ಓಕೆ, ನಮಸ್ತೆ. ಮಾತ ಬಿನ್ನ ನಕಲ ಮೋನೆ ತುನಕ ಮಸ್ತ್ ಖುಷಿ ಆಯ್ತು. ಅಖಿಲ ಭಾರತ ಒಕ್ಕೂಟದ ಅಧ್ಯಕ್ಷರನ್ನ ಮೋನೆ ತೋಜಂತುಂಡು ಅಂಚನೆ ಇವರೆಲ್ಲ ಬರ್ತೇರೆ ನಿಖಿಲ ಮಾತ ಅಪ್ಪಣೆದ ತೊಂದು ಇತ್ತೆ ಕಾರ್ಯಕ್ರಮ ನಮ್ಮ ಸುರುಮಲ್ಪುಗೊಂಡು ನಿಖಿಲ ಭಿನ್ನ ಮಲ್ತೊಂದುಳ್ಳೆ ಇತ್ತೆ ನಂಗೆ ಇದು ಪೊರ್ತಗೆ ಆರಂಭ ನೂತನ 40 ಜನ ಸೇರ್ತಾರೆ. ಮಸ್ತ್ ಖುಷಿತ ವಿಷಯ. ಒಂದು 500 ಗಡಿಲ ದಾಂಟಡು ಪಂತ ಕೇಳಂತು ನಮ್ಮ ಒಬ್ಬೇ ಕೆಲಸ ಮಾಡ್ಕೊಂಟ್ಲ ದೇವರನ ಒಂಜಿ ಸ್ತುತಿ ಬಹಳ ಮುಖ್ಯ. ನಂಗೆ ನಮ್ಮ ಕರಾವಳಿತ ಜನಕ್ಲನ್ನು ಪಂಡಿರ ಬಾರಿ ಪೆರ್ಮೆ ಹಾಕೊಂಡ್ ಎಂಕ್ಲೆಗೆ ಕರಾವಳಿಂದ ಪಂಡಿಗುಳ್ಳ ಎಂಕ್ಲೆಗೆ ನೆನಪು ಬರ್ಪಣೆ ಯಕ್ಷಗಾನ. ನಮ್ಮ ದೇವತಾ ಅರ್ಚನೆ ದೇವತಾ ಪೂಜೆ ಮಾಲ್ತಲ ನಮ್ಮ ಯಕ್ಷಗಾನ ರೂಪತ್ಲ ಕುಂಡಾಪ್ನ ಒಂಜಿ ಮಲ್ಲ ಕೆಲಸ ನಮ್ಮ ಮಲ್ತಂದುಳ್ಳೋ ಆ ದಿಶೆಟ್ ಇತ್ತೆ ನಮ್ಮ ಸುಗಿಪ್ಪು ಇತ್ತೆ ಆ ಒಂಜಿ ಪೊರ್ಲಟ್ ಮಲ್ಪೊಡುಂದುಳ್ಳೋ ಕುಮಾರಿ ಸನ್ನಿಧಿ ರೈ ಪೆರ್ಲ ಆರೆಟ್ಟ ಈ ಸುಗಿಪ್ಪುಗೇನು ಕೇಳೊಂದುಳ್ಳೆ ಆರೊಟ್ಟಿಗೆ ಚೆಂಡಗೆ ಸಾಧಿಸಿ ಬರ್ಪುನಾರು ಅದಿತಿ ಪನ್ಪುನಾರು ಆರು ಚೆಂಡೆಲ ಮದ್ದೆಲ್ಲ ರಡ್ಡೆಕ್ಲ ಧ್ವನಿ ಹಾಪೇರು ಈಗ ಮಾತ ತುಳುವೆರೆ ಮೋಲೆ ಅರಳಡು ದಾಯ್ಕೊಂಡ ಸಂತೋಷದ ಕ್ಷಣ ಇತ್ತೆ ನಮ್ಮ ಕುಮಾರಿ ಸನ್ನಿಧಿ ರೈ ಪೆರ್ಲ ಆಡ್ನ ಸುಗಿಪ್ಪುಗಲೆ ತೊಂದುಳ್ಳೆ.
ಬಾರಿ ಪೊರ್ಲುತ ಒಂಜಿ ಪ್ರಾರ್ಥನೆ ಅಡ್ಡ ಬೂರಂತ ಭಗವಂತ ಕಂಡು ಪಂಚನಂಚಿನ ಕುಮಾರಿ ಸನ್ನಿಧಿ ಡಿ ಪೆರ್ಲ ಆರ್ನ ಒಂಜಿ ಎಲ್ಲಿಯ ಪ್ರಾಯಡ್ಲ ಮಸ್ತ್ ಸಾಧನೆ ಮಲ್ತಿನಾರು ಬಜಿ ಯಕ್ಷಗಾನದ ಭಾಗವತಿಗೆ ತಟ್ಟು ಕವನ ಇಪ್ಪು ಬುಕ್ಕೊಂಜಿಪ್ಪಡು ಮಾತ ಪುದರ್ ಮಲ್ತಿನಾರು ಆದಿತ್ಯ ಬರಗೆರೆ ಆರು ಮೃದಂಗಟ್ಲ ಚೆಂಡೆಟ್ಲ ರಡ್ಡೆಟ್ಲ ಸಹಕಾರ ಕೊಡ್ತಾರೆ ಕುಮಾರಿ ಸನ್ನಿಧಿ ಡಿ ರೈಪ ಅಂತ ಶ್ರೀಮತಿ ರಾಜಶ್ರೀ ರೈ ಅಡಿಗೆರೆ ಅಕಲ್ 2 ಜನಲ ತೆಂಕವೇಲು ತಿರುಮಲೇಶ್ವರ ಶಾಸ್ತ್ರಿಗಳನ್ನ ಶಿಷ್ಯರ್ನಕ್ಲು ಆದಿತ್ಯ ಬರಗೆರೆಲ್ಲ ಸನ್ನಿಧಿಲ 2 ಜನಲ ಒಂಜೇ ಗುರುಕುಲ್ನ ಶಿಷ್ಯರ್ನಕ್ಲಕ್ಲೆ ವಾ ಈರ್ ಪಂಡ ಮಸ್ತ್ ಖುಷಿ ಅಂಡ್ ಈರ್ ಮಗಳ ಆಲಂದು ಪಣಿಯರ ಎಂಕ್ ಮಸ್ತ್ ಖುಷಿ ಆವಂತುಂಡು ಇಂಚನೆ ಆ ಜೋಕಲ್ನ ಕಲೆ ನಳ್ಳ ಮಿತ್ತಾದ ಪೋವಡಂತೆ ನಮ್ಮ ಭಗವಂತನ ಪ್ರಾರ್ಥನೆ ಮಾಡ್ತಂತುಳ್ಳ ಜೋಕ್ಲೆಗೆ ಸೊಲ್ಮೆ ಪಂಡೊತ್ತು ತುಂಬುತ ಕಾರ್ಯಕ್ರಮ ಪೋವಂತುಳ್ಳ ಮಸ್ತ್ ಬಿಂದೇರ್ನಕ್ಲು ಬರ್ತಂದುಳ್ಳೇರೆ ತುವಿನಗ ಮಸ್ತ್ ಖುಷಿ ಹಾಕೊಂಡು ತುಳುವ ಜಗತ್ತಿನ ನಮ್ಮ 191 ಜನ ಈ ಪೊರ್ತದ ಒಟ್ಟುಗೊಳ್ಳೊಂದು ಬಟ್ಟ ಅಡಿತು ಮಲ್ಲ ಖುಷಿದಾದ ಉಂಡು ಈತು ಮಲ್ಲ ಬಿನ್ನೆರ್ನಕ್ಲು ಮಾಂತ ಒಟ್ಟು ಸೇರ್ಸಾಯನಗ ಅಕ್ಕಿನ ಪೂರ ಮೋಕ್ಷಕ್ಕೆ ಎತ್ಕೊಳ್ಳೋಣ ನಮ್ಮ ಕರ್ತವ್ಯ ಬಿಂದೆರೆ ನಿಕ್ಲಿನ ಮಾಂತ ಎತ್ಕೊಳ್ಯಾರ ನಮ್ಮ ಕುಳ್ಳೇರೆ ನಮ್ಮ ಟೀಮ್ ಶ್ರೀ ರಮೇಶ್ ಶೆಟ್ಟಿಗಾರ್ ಅವರೊಂದು ಸಾಹಿತಿ ಕಾದಂಬರಿಗಾರರು ಅತ್ತಂತೆ ಅವರು ಪ್ರೊಫೆಷನ್ ಇತ್ತಂತ ಮಾಲ್ತರಿದ್ದಿಲ್ಲ ಮಿತ್ತು ಬತ್ತಿನಾರು ಇತ್ತೆ ನಿಕ್ಲ ದುಂಬು ಶ್ರೀ ರಮೇಶ್ ಶೆಟ್ಟಿಗಾರ್ ಮಾಲ್ತಿರಲ್ಲ ಮೋಕೆಟ್ ಎತ್ಕೊಳ್ಯಾರ ಶ್ರೀ ರಮೇಶ್ ಶೆಟ್ಟಿಗಾರ್ ಸೊಲುಮೇನು ಅಡಿಗೆರೆ ತುಳುರೆ ಚಾವಡಿದ ಪರವಾದ ಮಾತರೆಗ್ಲ ಎನ್ನ ಹೆಡ್ಡೆಪ್ಪಲು ಬಂದುಲೆ ತುಳುವೆರೆ ಚಾವಡಿದ ಈ ವರ್ಚುವಲ್ ವೇದಿಕೆಡ್ ನಡಪುನ ಜೋಕ್ಲೆ ಪದಕುಲಿನ ಉದಿಪನೆದ ಕಜ್ಜಡ್ ಪಾಲು ಪಡೆಯರೆ ಬತ್ತಿನ ಮಾತ ಗಣ್ಯರಿಗೆ ಅಂಚೆನೆ ಬಿನ್ನೆರೆಗೆ ಮೋಕೆಡ್ ಎದ್ಕೊಣ್ಯರೆ ಎಂಕ್ ಮಸ್ತ್ ಸಂತೋಷ ಆವಂದುಂಡು ಸುರುಕ್ಕ ಅದು ನಮ್ಮ ಇನಿತ್ತ ಈ ಕಜ್ಜೋಡು ಬತ್ತದು ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪಡು ಪಣ್ದು ಒಡಿಯೂರುದ ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ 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 ಗುರು ದೇವಾನಂದ ಸ್ವಾಮೀಜಿಲೇನೆ ಕೇಳ್ನಗ ಆರು ಸಂತೋಷಡು ಒತ್ತೊಂದು
ನಮ್ಮ ಈ ಕಾರ್ಯ ಎಡ್ಡೆ ರೀತಿಡ್ ಮೂಡುದು ಬರಿಯರೆ ನಮಕ್ ಆಶೀರ್ವಾಚನ ಮಲ್ಪೆರೆ ಉಳ್ಳಿರಿ. ಶ್ರೀ ಸ್ವಾಮೀಜಿಲೆಗೆ ತಗ್ಗಾದು ಆರಿನ ಆಶೀರ್ವಾದ ನಟ್ಟೊಂದು ತುಳು ಚಾವಡಿದ ಈ ವರ್ಚುವಲ್ ವೇದಿಕೆಗೆ ಆರಿನ ಎದುಕೊಂದಿಲ್ಲ. ನಮ್ಮ ಇನಿತ ಈ ಕಜ್ಜೋಡು ನಡಪುನ ಪ್ರಮುಖವಾಯಿನ ಕೆಲಸ ಬಂಡ ಜೋಕ್ಲೆ ಪದ ಸಾಹಿತ್ಯದ ಲೆಪ್ಪೋಲಿನಂತ ಉದೀಪನ ಈ ಒಂಜಿ ಎಡ್ಡೆ ಕಾರ್ಯನು ನಡಪಾದ ಕೊರಡು ಪಂದು ಎಂಕ್ಲ ಕರ್ನಾಟಕದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯಿನ ಮಾಮಲ್ಲ ವಾಗ್ಮಿ ಶ್ರೀ ದಯಾನಂದ ಕತ್ತಲ್ ಸರ್ ಆರೆಡ ಕೇನ್ನಗ ಆರು ಅಭಿಮಾನಡು ಒತ್ತೊಂದಿರು. ಶ್ರೀ ದಯಾನಂದ ಕತ್ತಲ್ ಸರ್ ಅಣ್ಣಗ ಎಂಕ್ಲನ ಈ ವರ್ಚುವಲ್ ವೇದಿಕೆ ಮೋಕೆಡು ಎದುಕೊಂದಿಲ್ಲ. ಇನಿತ ಈ ಕಜ್ಜೋಡು ನಮ್ಮ ಮಾತೆರ್ಲ ಕೆಬಿ ಅರ್ಲಾದ ಕೇಣುನ ಮುಖ್ಯ ವಿಷಯ ಪಂಡ ಜೋಕ್ಲಿನ ಸಾಹಿತ್ಯ ಪಿರೌಡಿ ಎಂಚ ಇತ್ತೆ ಎಂಚ ಉಂಡು ನನ್ನ ದುಂಬುಗೆ ಎಂಚ ಉಪ್ಪುಣು ಪಂಪಿನ ವಿಚಾರ. ಈ ಮಹತ್ವದ ವಿಚಾರದ ಬಗ್ಗೆ ಪಾತೆರಡು ಪಂಡದ ಎಂಕ್ಲ ಕೇನ್ನಗ ಐಕ್ ಸಂತೋಷಡೆ ಒತ್ತೊಂದಿರು ತುಳು ಸಾಹಿತ್ಯ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ತಿನ ವಿದ್ವಾಂಸರಾಯನ ಶ್ರೀ ಡಾಕ್ಟರ್ ಗಣನಾಥ ಶೆಟ್ಟಿ ಎಕ್ಕಾರ್. ಇನಿತ ಜೋಕ್ಲೆ ತುಳು ಪದಕುಲ ಬಗ್ಗೆ ಮದಿಪು ಕೊರ್ಪಿನ ಡಾಕ್ಟರ್ ಗಣನಾಥ ಶೆಟ್ರಿನ ತುಳು ಚಾವಡಿದ ಈ ಕಜ್ಜೋಗು ವರ್ಚುವಲ್ ವೇದಿಕೆಗೆ ಎಂಕ್ಲ ಗೌರವಪೂರ್ವಕವಾದ ಎದುಕೊಂದಿಲ್ಲ. ನಮ್ಮ ಇನಿತ ಈ ಕಜ್ಜೋಡು ನಮ್ಮ ತೆರೆಯೋಡಾಯನ ನನೊಂಜಿ ವಿಷಯ ಪಂಡ ಜೋಕ್ಲಿನ ಪದ ಸಂಗೀತ ಪದ್ಯ ರೂಪಡು ಜೋಕ್ಲಿನ ಆಕರ್ಷಣೆ ಮಲ್ಪಡಾಂಡ ಐತ ಸಂಗೀತ ಎಂಚ ಉಪ್ಪಡು ಪನ್ಪಿನ ವಿಷಯದ ಬಗ್ಗೆ ಪಾತರಿಯರೆ ನಮ್ಮ ತುಳುನಾಡಿದ ಪುಗರ್ತ ಸಂಗೀತ ನಿರ್ದೇಶಕರಾಯನ ಶ್ರೀ ವಿ ಮನೋಹರ್ ಅಣ್ಣನೆಂಕ್ಲ ಕೇನಂಡ ಆರು ಸಂತೋಷಡು ಈ ಬಗ್ಗೆ ಪಾತುರೆ ಪಣದು ಒತ್ತೊಂದಿರು. ನಮ್ಮ ಶ್ರೀ ವಿ ಮನೋಹರ್ ಅಣ್ಣನ್ ನಮ್ಮ ಈ ವರ್ಚುವಲ್ ವೇದಿಕೆಗೆ ಮೋಕೆಡು ಎದುಕೊಂದಿಲ್ಲ. ಅಂಚನೆ ನಮ್ಮ ಈ ಒಂಜಿ ಜೋಕ್ಲಿನ ಸಾಹಿತ್ಯದ ಕಜ್ಜದ ಉದಿಪನೆಗೆ ಪಾಲು ಪಡೆಯರೆ ಎಂಕ್ಲ ಕೇನ್ನಗ ಸಂತೋಷಡು ಒತ್ತೊಂದು ನಮ್ಮೊಟ್ಟಿಗೆ ದೇಶ ವಿದೇಶಡಿತ್ತಿನ ತುಳುಕಾದ ಬೆಂದಿನ ಮಾನಾದಿಗೆದ ಮಾಮಲ್ಲ ಬಿನ್ನಿರ್ನಕ್ಲು ಬೈದಿರು ಅಕ್ಲಿನ ಮಾತೆರ್ನೆಲ್ಲ ಗೌರವಪೂರ್ವಕವಾದ ಎಂಕ್ಲ ಎದುಕೊಂದಿಲ್ಲ. ತುಳುಕಾದ ಬೆಂದಿನ ಮಾಮಲ್ಲ ಶಕ್ತಿ ಶ್ರೀ ಸರ್ವೋತ್ತಮಣ್ಣ ಶೆಟ್ರು ಅಬುದಾಬಿಡ್ದು ಆರನ್ ಎದುಕೊಂದಿಲ್ಲ. ಕೇರಳ ತುಳು ಅಕಾಡೆಮಿದ ಗುರುಕರಾಯಿನ ಶ್ರೀ ಉಮೇಶ್ ಎಂ ಸಾಳಿಯಾನ್ ಆರೆನ್ಲ ನಮ್ಮ ಎದುಕೊಂದಿಲ್ಲ. ಕತಾರಡಿತ್ತೊಂದು ಮಾಮಲ್ಲ ತುಳು ಸಂಘಟಕರಾಯಿನ ಡಾಕ್ಟರ್ ರವಿ ಶೆಟ್ರು ಮುಡಂಬೈಲು ಆರೆನ್ಲ ನಮ್ಮ ಎದುಕೊಂದಿಲ್ಲ. ಬೊಂಬಾಯಿದ ತುಳು ಸಂಘಟಕರಾಯಿನ ಶ್ರೀ ಧರ್ಮಪಾಲ್ ಅಡಿಗೆರು ಆರೆನ್ ಎದುಕೊಂದಿಲ್ಲ. ತುಳುವೆರೆ ಚಾವಡಿದ ಸ್ಥಾಪಕಾಧ್ಯಕ್ಷರಾಯಿನ ಶ್ರೀ ಪ್ರಕಾಶ್ ಆಳ್ವಿರು ಆರೆನ್ಲ ಎದುಕೊಂದಿಲ್ಲ. ದೂರದ USA ದೇಶಡಿತ್ತದು ತುಳುಕಾದ ಬೆಂದಿನ ಶ್ರೀ ಭಾಸ್ಕರ್ ಶೇರಿಗಾರ್ ಆರೆನ್ ನಮ್ಮ ಎದುಕೊಂದಿಲ್ಲ. ಬೆಂಗಳೂರು ತುಳುತ್ತ ಭೀಷ್ಮರು ಪಂದು ಖ್ಯಾತಿ ಪಡೆಯಿನ ಸಾಹಿತಿ ಧಾರ್ಮಿಕ ಚಿಂತಕರಾಯಿನ ಶ್ರೀ ಉದಯ ಧರ್ಮಸ್ಥಳ ಆರೆನ್ ಎದುಕೊಂದಿಲ್ಲ. ದೂರದ USA ದೇಶಡಿತ್ತೊಂದು ತುಳುಕಾದ ಬೆಂಪಿನ ಶ್ರೀ ಅವಿಲ್ ಡಿಸೋಜಾ ಆರೆನ್ ನಮ್ಮ ಎದುಕೊಂದಿಲ್ಲ. ಅಂಚನೆ ಶ್ರೀವಲ್ಲಿ ಮಾರ್ಟೆಲ್ USA ಬೈದರು ಆರೆನ್ ನಮ್ಮ ಎದುಕೊಂದಿಲ್ಲ. ನಮ್ಮ ದೇಶದ ರಾಜಧಾನಿ ಹಿಡಿತದು ತುಳುಕಾದ ಬೆನ್ಪಿನ ಶ್ರೀ ವಸಂತ ಶೆಟ್ರು ಬೆಳ್ಳಾರೆ ದೆಹಲಿ ಆರು ಬೈದರು ಆರೆನ್ ನಮ್ಮ ಎದುಕೊಂದಿಲ್ಲ. ಒಮಾನ್ ದೇಶಡು ಇತ್ತದು ತುಳು ಸಂಘಟಕರಾಯಿನ ಡಾಕ್ಟರ್ ರಮಾನಂದ ಶೆಟ್ರು ಆರೆನ್ ನಮ್ಮ ಎದುಕೊಂದಿಲ್ಲ. ರಾಜ್ಯದ ರಾಜಧಾನಿ ಬೆಂಗಳೂರದ ತುಳುಕೂಟದ ಗುರಿಕರಾಯಿನ ಶ್ರೀ ದೇವೇಂದ್ರ ಹೆಗಡೆ ಅಂಚನೆ ತುಳುಕಾದ ಬೆನೊಂದಿತ್ತಿನ ಶ್ರೀ ನಿಟ್ಟೆ ಶಶಿಧರ್ ಶೆಟ್ರು ಕುಡ್ಲ. ಬೆಂಗಳೂರು ತುಳುವರೆಂಕರದ ಗುರಿಕಾರ ಶ್ರೀ ವೈ ಜಯಂತರಾವ್. ವಿದಾಯ ದೇಶಡಿತ್ತೊಂದೇ ತುಳುಕಾದ ಬೆನ್ಪಿನ ಶ್ರೀ ರಮೇಶ್ ಕೆದಿಯೂರು. ತುಳು ಕನ್ನಡ ಸಾಹಿತಿ ಶ್ರೀಮತಿ ಕವಿತಾ ಅಡೂರು. ಬೆಂಗಳೂರದ ದಕ್ಷಿಣ ಕನ್ನಡ ಸಂಘದ ಗುರಿಕಾರರಾಯಿನ ಶ್ರೀ ರಾಮಚಂದ್ರ ಉಪಾಧ್ಯಾಯ. ನಮ್ಮ ಊರದ ಪೆರ್ಮೆದ ಸಾಹಿತಿ ನಿರ್ದೇಶಕರಾಯಿನ ಶ್ರೀ ಬನ್ನಂಜೆ ಸುಧಾಕರ್. ನಟನೆ ನಿರ್ದೇಶಕನದ ಮೂಲಕ ಪ್ರಖ್ಯಾತಿ ಪಡೆಯಿನ ಶ್ರೀ ಶೋಭರಾಜ್ ಪಾವರು. ಈ ಮಾತ ಗಣ್ಯರೇನು ಎಂಕ್ಲ ಈ ವರ್ಚುವಲ್ ವೇದಿಕೆಗೆ ಗೌರವ ಪೂರ್ವಕವಾದ ಎದುಕೊಂದಿಲ್ಲ. ಮಾನ್ಯರೇ ಅತ್ತಂದೆ ಈ ವರ್ಚುವಲ್ ಕಜ್ಜೋಡು ಪಾಲ್ ಪಡೆಯರೆ ಉಮೇದಿಡು ಬೈದಿನ ಮಾತಾ ತುಳು ಸಂಘಟನೆದ ಗುರಿಕಾರ್ಯನು ಕಾರ್ಯಂತರೇನು ಬುಕ್ಕ ಸಮಿತಿ ದಕ್ಲೇನು ತುಳು ಅಭಿಮಾನಿಗಳೇನು ತುಳುವೆರೆ ಚಾವಡಿದ ಮಾತ ಕಾರ್ಯಕಾರಿ ಸಮಿತಿ ದಕ್ಲೇನು ಸರ್ವ ಸದಸ್ಯರೇನು ಅಂಚನೆ ಮುಲ್ಪೈತಿನ ಮಾತ ಬಿನ್ನೇರೇನು ನನರ ತುಳು ಚಾವಡಿದ ಈ ಕಜ್ಜಗು ಮೋಗೇಡ್ ಎದುಕೊಂದು ಎನ್ನ ಸ್ವಾಗತ ಭಾಷಣ ಮುಗಿತೊಂದುಲೆ ಮಾತೆರೆಗಳ ಸೊಲ್ಮೇಲು. ರಮೇಶ್ ಶೆಟ್ಟಿಗಾರ್ರೆ ಪತ್ತಿನ ಮಾತೆರೆಗಳ ಪತ್ರಿಕೆ ಮಲ್ಲ ಬಿನ್ನೇರಿನಕ್ಲು ಪೂರ ನೆನಪು ಮಾತಸೆ ಮೋಕೆಟ್ ಎದುಕೊಂತಾರೆ ಪೊರ್ಲುದ ಪಾತ್ರೆಡ್ ಎದುಕೊಂತುಳ್ಳಾರೆ ಅಂಟ ಅಂದೇನ ಮಧ್ಯೋಟ್ಲ ಮಸ್ತ್ ಜನ ಐತೆ ಸೇರ್ತಾ ಇರದಂತೆ ಅಂಟ ಉಳಿಯೋ ಜನ ಪುದರ್ ನಾರ್ತು ಬತ್ತೀರ ಬಾರಿ ಕಷ್ಟ ಹಾಕೊಂಡು
ಅಂಚನೆ ದೇವೇಂದ್ರ ಹೆಗ್ಡೇರ್ ಉಳ್ಳರು, ಒಡಿಯೂರ್ ಶ್ರೀ ಅಪ್ಪಗನೆ ಬತ್ತತ್ ಉಳ್ಳರು, ಆಯುಷ್ ಶೆಟ್ಟಿ ಉಳ್ಳರು, ಭಾಸ್ಕರ್ ಶೇರಿಗಾರ್ ಉಳ್ಳರು, ದೀಪಕ್ ಜೈನ್ ಉಳ್ಳರು, ಧರ್ಮಪಾಲ್ ದೇವಾಡಿಗರ್ಲ ಸೇರ್ತು ಮಸ್ತ್ ಜನ ಉಳ್ಳರು ಅಂಟ ಇತ್ತೆ ಈತ ಪೊರ್ತಗೆ ನಂಕ್ 228 ಜನ ಉಳ್ಳೇರು ಪಂಟ 10 ಜನ ನಾಡ್ದು ಬರ್ತಾರೆ ಕಷ್ಟ ಹಾಕೊಂಡು ನಿಖಿಲ್ ಮಾತ ಎಂಕ್ಲು ಅಪ್ಪಗ ಸ್ಕ್ರೀನ್ ಬರ್ಕ್ಲಿಕ್ಕೋ ಮೋಕಿಟ್ ಎದ್ಕೊಂಡಿರ ಉಳ್ಳೊಂದು ಪಣಿಯರ ವಿಷಯ ಹಾಕೊಂಡು ಬತ್ತಿನಕಲ್ ಮಸ್ತ್ ಎಣ್ಣಂತು ಕಾರ್ಯಕ್ರಮನು ದುಂಬಿಕೊಂಡಾವತ್ತುಳ್ಳ ಇನ್ನಿತ್ತ ಒಂದು ಈ ಕಾರ್ಯಕ್ರಮ ಒಟ್ಟು ಈ ಕಾರ್ಯಕ್ರಮದ ಚಿಂತನೆ ಮಂಥನ ಅಂದು ಮಲ್ತ ವಾರಿದಿ ಬತ್ತು ಬಂತ ಸುಮಾರು ಐನಾಜಿ ಸರ್ತಿ ನಮ್ಮ ಸಭೆ ಸೇರುತ್ತೋ ಐನ ಬಗ್ಗೆ ಸುಮಾರು ಕವಿಗಳು ನಮ್ಮ ಒಟ್ಟಿಗಾತೇರು ಅಂಚನ ಐನ ಚಿಂತನೆ ಮಸ್ತ್ ಮಲ್ತೋ ವಾರಿಸಿ ಕೊಂಡು ಹೋಗೋದು ದಾನದಾಯ್ತ ಒಂದು ರಡ್ಡು ಪೂಜಿ ದಿನಟ್ಟು ಮಲ್ಪುನ ವತ್ತು ಮಸ್ತ್ ದಿನ ಗೋಡಾಪುಂಡು ಪಂಡ ಚಿಂತನೆಟ್ ಐನಾಜಿ ಸಭೆ ಮಲ್ತಿ ಬೊಕ್ಕ ಇನಿ ಉದ್ಘಾಟನೆ ಒಂಜಿ ದಿನ ದಿವಂತ ಅನ್ಕೋ ದೇನ ನೆನಪು ಬತ್ತಿನ ನಂಕ್ ಸತೀಶ್ ಅಕ್ಪಲ್ ಇರ್ತಾವ್ರ ಆ ಬಗ್ಗೆ ಪನ್ಪುಂಟ ತುಳು ಭಾಷೆ ಒರಿಯೊಡಿ ಬುಳಪವಡು ಅಂಟ ಅಪ್ಪೆ ಭಾಷದ ಮಿತ್ ಮೋಕೆ ಬರೋಡು ಅವು ಜೋಕ್ಲು ಪುನಗನೆ ತೆರಿಪ ಅವಳುಂದುಡು ಎಲ್ಲೆ ಜೋಕ್ಲು ನನಗೆ ಏನಗವು ಬರೋಡ ಅಂಟ ತೆಳಿತೊಂದು ನಲಿತೊಂದು ಪದ ಪನೋಡು ಅಂಚಾತು ಸಾಹಿತ್ಯ ಬರೆತು ಪದನು ನವ ಹೊರ ಪಿರ ಹೊರ ತೇನುಕ ಲೆಕ್ಕ ಆದ ಪದತ ಒಟ್ಟಿಗೆ ಬಾಲೆಲ ಬುಳೆವೋಡು ಪಂಪಿನ ನೆನಪೊಡುದೀತು ಇನಿ ನಡಪುನ ಕಜ್ಜ ಕೊಟ್ಟಿಯೋಡು ವಿದ್ವಾಂಸರು ಸಾಹಿತಿಗಳು ತೆರಿನಾಗ್ಲಿ ತೆರಿಪವರ ಮಸ್ತ್ ಜನ ಉಳ್ಳೇರು ಮಾತ ತುಳು ಬಂದಲು ಈ ಕೂಡೋಡು ಪಾಲು ಪಡೆತು ಉಮದು ಹೊರಡು ಸುರುಕೆ ನಿಕ್ಲಡ ಪೇಣ್ಣಂತುಳ್ಳೆ ಇಂದು ಎಂಚಾಂಡು ಪಂಟ ಸತೀಶ್ ಅಕ್ಪಲ ನಮ್ಮ ಇಂಚನೆ ಪಾತ್ರೊಂದಿಟ್ನಾಗ ಆರು ಪಂಡಿರು ಅಂದು ಮಾಂತ ವಿಷಯ ಎಟ್ಲ ಸಾಹಿತಿಗಳು ಬತ್ತೊಂದುಳ್ಳೆರೆ ಕನ್ನಡ ಇಂಗ್ಲಿಷ್ ಮಾಂತ ರೀತಿಯ ಭಾಷೆಗಳ ಬತ್ತೊಂದುಂಡು ಅಂಟ ನಮ್ಮ ಜೋಕ್ಲು ನಮ್ಮ ಭಾಷೆಗೆ ಕಲ್ಪೊಂಡು ಐಕ್ ಬೋಡೈನ ಒಂಜಿ ಪ್ರಯತ್ನ ಮಲ್ಪಲೆಂದು ಪಂಡಿರು ಅವು ಎಂಚ ಪ್ರಯತ್ನ ಮಲ್ಪೊಳಿ ಪಂಡಾಕ್ಲ ಆರ್ನ ತಿಳುವಳಿಕೆ ಇರ್ತಾರ ಆರು ತೆರಿನ ಒಂಜಿ ವಿಷಯ ಇರ್ತಾರ ಅವು ಯೋಚನೆಗೆ ಒಂಜಿ ಸಾರ್ಥಕ ಅಂಡ್ ಐನ ನಮ್ಮ ಮಾಲ್ತ ಸಮಿತಿ ತಗಲು ಒಟ್ಟು ಸೇರ್ತೆ ವಿಮರ್ಶೆ ಮಾಲ್ತಿನಕ ಐಕ್ ಬೋಡನ ವ್ಯವಸ್ಥೆ ಮಲ್ಪ ಬಂದ್ಪಂಟೇನೆ ತೂಯೋ ಎನ್ನ ಬೆರ್ಪಡಿ ತೋಜಂತಿ ಜೋಕುಲು ಗೊಬ್ಬುಣಂಚಿನ ಈ ಗೊಬ್ಬುಣ ಮಾಲ್ತ ತುಳು ಭಾಷೆದ ಮೂಲಕ ಆವಡನ್ನು ಪಂಡಿತ ಕೇಂತ ಸತೀಶ್ ಎರಡೆ ಮಾಲ್ತ ಎಲ್ಲ ಪಂಡಿತ ಅಪ್ಪಣೆ ಐನ ಬಗ್ಗೆ ನಮ್ಮ ಯೋಜನೆ ಪಾಡಿಯೋ ಅವು ಎಂಚ ದಾನೆ ಐನ ಯೋಜನೆಗಳು ಎಂಚ ಉಂಟೇನೆ ಸತೀಶರ್ ನಿಕ್ಲೆ ತೆರಿಪವರುಳ್ಳೆ ಅಂಚನೆ ಸತೀಶರ ಬಗ್ಗೆ ಪಂಡೋಡದ ಅಂಟ ಆರ ಬಗ್ಗೆ ನಮ್ಮ ಮಸ್ತ್ ತೆರಿಯೋಡ ಹಾಕೊಂಡು ಅವು ಎಂಚ ಪಂಡ ಆನ್ಲೈನ್ ಸ್ಪೋಕನ್ ತುಳು ಕ್ಲಾಸ್ ಪ್ರತಿ ಭಾನುವಾರ 6 ಮಲ್ಪೇರು ಆನ್ಲೈನ್ ತುಳು ಲಿಪಿ ಕ್ಲಾಸ್ಲ ಈಸಿ ಕಲ್ಪನೆ ರೀತಿ ಮೆಮೊರಿ ಮೆಥಡ್ ಮಲ್ತಂತು ತುಳು ಕಲ್ಪ ಅವಂತುಳ್ಳೇರು ಆನ್ಲೈನ್ ಇಕೋಸಿಸ್ಟಮ್ ಫಾರ್ ತುಳು ಸ್ಪೋಕನ್ ಲಿಪಿ ಲರ್ನರ್ಸ್ ವಿಷಯಟ್ಲ ಆರು ಕ್ಲಾಸ್ ಎತ್ತಂತುಳ್ಳೇರು ತೆಂಕು ಬಡಗು ಯಕ್ಷಗಾನ ಕ್ಲಾಸ್ ಎಲ್ಲ ಮಲ್ತಂತುಳ್ಳೇರು ಅటు ವಿಶೇಷವಾದ ಭಾಗವತಿಕೆ ನಾಟ್ಯ ಚೆಂಡೆ ಮದ್ದಲೆ ಹಸ್ತಗಾರಿಕೆ ಮೇಕಪ್ ಇದೇ ಪೂರಾರು ಆನ್ಲೈನ್ ಕ್ಲಾಸ್ ಮಲ್ತೊಂದುಳ್ಳೇರು ತುಳು ಬೊಕ್ಕ ಭಾರತದ ಮಾಂತ ಭಾಷೆಗಳ ಏಕರೂಪಡು ಕೀಬೋರ್ಡ್ ಕಾನಾದ ಫೋನೆಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಅಂತ ಐಕ್ ಬಂದಾಡ ಕೀಬೋರ್ಡ್ ಸಮೇತ ಆರು ವ್ಯವಸ್ಥೆ ಮಾಡ್ತೇವೆ ಅವ್ರನ್ನ ತುಳುತ್ತ ಮನಸ್ಸು ಮಸ್ತ್ ಉಂಟು ನಂಕ್ ತುಳುತ ವಿಷಯ ಒವ್ವೇದಕ್ಲ ಸಾಕಾರ ಕೊರಿಯರ್ ದುಂಬುವತ್ನ ಸತೀಶರು ಈ ವಿಷಯ ಇನಿ ಮಾಲ್ತರಿಕ್ಲ ತೆಲಿಪಾರುಳ್ಳೇರು ಈ ಉದ್ದೇಶದಾಯಿಗೆ ಬೈದಿಂಡು ಐನ್ ಎಂಚ ಮುಂದುವರ್ಸೋಡು ಜೋಕ್ಲಿ ಸಾಹಿತ್ಯ ಪಂಡ ಇಂಚಿನ ಪದಕ್ಲ ಇಂಚಿನ ಪಂಟನೇನೆ ಆರ್ನ ಮನಸ್ಸರಿತ್ತೇನೆ ನಿಕ್ಲೆ ತುಂಬುದಿ ಬಂತುಳ್ಳೇರು ಕೇಳ್ಕೊತೆ ಸತೀಶ್ ಅಕ್ಪಲ್ ಬಳಿ ಇದೇ ಕಾದು ವೇದಿಕೆ ಮಾತ್ರೆಗಳ ಉಡಲದಿಂಜಿ ನಮಸ್ಕಾರ ಮೂಲು ಮಸ್ತ್ ಹಿರಿಯರ್ಗಳು ಸ್ವಾಮೀಜಿಗಳು ಇಲ್ಲಿನ ಮಾತೆಲ್ಲ ಹಿರಿಯಾಗ್ಲನ್ನ ಆಶೀರ್ವಾದ ನಟ್ಟೊಂದು ಕಿರಿಯಾಗ್ಲನ್ನ ಒಂದು ಎಂಟೆಪ್ಪನು ಬಯಕ್ಕೊಂದು ಈ ರಡ್ಡು ಪಾತ್ರ ಚಿಂತನೆ ಅದಕ್ಕ ವ್ಯಕ್ತಪಡಿಸೋರು ಇಷ್ಟಪಡೋದಿಲ್ಲ ಬಾಲ ಸಾಹಿತ್ಯ ಜೋಕ್ಲೇನ ಸಾಹಿತ್ಯ ಪ್ರತಿಯೊಂದು ಭಾಷೆಯ ಒಂದು ಪ್ರಮುಖವಾದ ಒಂದು ಅಂಗವು ಓಕೆ ಇತ್ತೆ ನಮ್ಮ ಎಂಚ ಕೊನಲ್ಲಿ ಪಂಡ ನಮ್ಮ ತುಳುಟ್ಟು ಇತ್ತ ಕಂಗ ತಾಯದ ಕುಬೆ ಕರಿಂಚಿನ ನಮ್ಮ ಓಲ್ ತೋಡು ನಮ್ಮ ಮುದಲ್ ತೋಡು ಹಾಕೊಂಡು ಇಂದು ನಮ್ಮ ಭಾಷೆಗಳ ಅಪ್ಲೈ ಹಾಕೊಂಡು ನಮ್ಮ ಭಾಷೆ ಮಿತ್ತಲೆಗಳು ಕರಪ್ಟ ಒಂದು ಪೋನಾಗ ಅದಕ್ಕೆ ಅಡಿಟ್ ನಂಗೆ ಸರಿಯಾದ ತಿಕ್ಕ ಜೀ ಇತ್ತ ನಮ್ಮ ಇತ್ತದ ಜನರೇಷನ್ ನಾರ್ಮಲ್ ಆಗ 30-40 ವರ್ಷಗಳು ನಮ್ಮ ಜನರೇಷನ್ ಚೇಂಜ್ ಹಾಕೊಂಡು ಆ ಜನರೇಷನ್ ಚೇಂಜ್ ಆನಾಗ ಅಲ್ಪದ ಟೆಕ್ನಿಕಲ್ ವ್ಯವಸ್ಥೆ ಚೇಂಜ್ ಹಾಕೊಂಡು ಸಮಾಜದ ಒಂಜಿ ತರ ಬದಲಾವಣೆ ಗೊತ್ತಾಕೊಂಡು ಪ್ರಕೃತಿ ಚೇಂಜ್ ಹಾಕೊಂಡು ಆಲ್ಮೋಸ್ಟ್ ನಮ್ಮ ಪ್ರಕೃತಿನ ಲಗಡ್ ಎತ್ತಿಪ್ಪಂತೆ ಬುಕ್ಕ ನಂಗೆ ಸರಿಯಾದ ಬುಕ್ಕ ಕಾಂಪಿಟೇಷನ್ ದ ಲೆವೆಲ್ ಬೇತೆ ಬೇತೆ ಭಾಷೆ ಗೊತ್ತು ಸ್ವಲ್ಪ ಸೇರ್ಬ ಹೆಚ್ಚಿನ ವ್ಯವಸ್ಥೆ ನಮ್ಮ ಅಪ್ಪೆ ಭಾಷೆನ ವಾರಿ ನಮ್ಮ ಜೀವನ ಬಾ ಬೊಳೆಪ್ಪ ನಮ್ಮ ಇತ್ತ ನಮ್ಮ ತುಳು ಒರಿಯೋಡು ಬೊಳೆಯೋಡು ಬಂದಿದ್ದು ನಮ್ಮ ಮಸ್ತ್
ಪ್ರಯತ್ನ ಪಡೋದಿಲ್ಲ. ಓಕೆ ಬೊಳಿಪ್ಪಗುನ ಬುಕ್ಕ ಒರಿಪ್ಪಗುನ ಒಂದು ರಡ್ಲ ಬೇತೆ ಬೇತೆ ನಮ್ಮ ಮನ್ಪಣ ಉದ್ದೇಶ. ಓಕೆ ಮಾತ ಬೇರೆ ಉತ್ಪನ್ನ ವೇಲತ್ತೆ ನಮ್ಮ ಒಂಜಿ ಬೇಲಿಲ ಬುಕ್ಕ ನಮ್ಮ ಕೃಷಿಲ ನಮ್ಮ ಖಾಲಿ ಬೇಲಿ ಕಟ್ಟುನ್ನ ಯಾರ್ಜಿ ನಮ್ಮ ಕೃಷಿಲ ಮನ್ಪೋಡು ಪಂಡ ತುಳುಕು ಸಂಬಂಧಪಟ್ಟನಾಗ ನಮ್ಮ ಜೋಕ್ಲೆ ಸ್ವಲ್ಪ ಸ್ವಲ್ಪ ಕೃಷಿ ಆಗ ಜೋಕ್ಲೆಗೆ ಸರಿಯಾಯಿನ ಎಲ್ಲ ಬಾಲ ಸಾಹಿತ್ಯ ತಿಕ್ಕೊಡು ಪನ್ಪಣ ಒಂಜಿ ಉದ್ದೇಶ ಅಂತೆ ಒಂಜಿ ಪ್ರಾಕ್ಟಿಕಲ್ ಓರಿಯೆಂಟೆಡ್ ಐಡಿಯಾ ದೀನಾಗ ನಮ್ಮ ತುಳುವೆ ಚಾವಡದ ಬೊಕ್ಕ ಸಮ್ಮಾನ ಮನಸ್ಕರ ಮಸ್ತಿನ ಬುಕ್ಕ ಅಧ್ಯಕ್ಷ ರೈತ ಬಗ್ಗೆ ಸಮಾನ ಚಿಂತನೆಗೆ ಇಂಚೆ ಕಾರ್ಯ ಮನ್ಪಡು ನೆತ್ತ ಅವಶ್ಯಕತೆ ಉಂಡು ಪಂಡದು ಶ್ರುತ ಪೆಜ್ಜ ದೀವೊಂದಿಲ್ಲ ನೆತ್ತ ಅವಶ್ಯಕತೆ ಇಂಚಿನ ಇತನಿಗ್ಲು ತೂದಿಪ್ಪರು ನಮ್ಮ ಇತ ಅಪ್ಪೆರ್ಲು ಇವನ್ ಜೋಕ್ಲೆಗ್ ಒಂಜಿ ಬಾಯಿಗೆ ಒಂಜಿ ಎರಡು ತುತ್ತು ಮಾಡ್ರ ರೈಮ್ಸ್ ಇತ್ತ ಕಂಪಲ್ಸರಿ ಆಗ್ತಾನೆ. ಆ ರೈಮ್ಸ್ ಇತ್ತ ಓ ಭಾಷೆ ಉಂಡು, ಇಂಗ್ಲಿಷ್ ಉಂಡು ಅಥವಾ ಕನ್ನಡ ಉಂಡು, ನಮ್ಮ ತುಳುತ್ತ ಭಾಷೆ ಇಜ್ಜಿ ಪಂಡ ನಮ್ಮ ಬೇರೆಡೆ ನಮ್ಮ ಅಪ್ಪೆ ಭಾಷೆನ ಕೊರೊಂದಿಜ್ಜ ಜೋಕ್ಲು ಮ್ಯೂಸಿಕ್ ರೆಸ್ಪಾನ್ಸ್ ಜಾಸ್ತಿ ಮನ್ಪೇರು. ಆ ಮ್ಯೂಸಿಕ್ ಆ ಭಾಷೆ ತಿಕ್ಕೊಂಡಂತ ಜೋಕ್ಲೆಗೆ ಅಪ್ಪೆ ಇತ್ತಿದ ಅಪ್ಪೆ ಮೇಲೂ ಪಂಡ ದುಂಬುದ ಹಿರಿಯಗಳ ಲೆಕ್ಕ ಜೋಗುಲ ಪಾಡ್ನ ಬೊಕ್ಕ ಬಾಲ ಸಾಹಿತ್ಯ ಪನ್ಪುನ ಕತೆ ಪನ್ಪುನ ಪೂರ ಆಲ್ಮೋಸ್ಟ್ ಇತ್ತು ಪೋತನ ಆ ಪ್ಲೇಸ್ ಟೆಕ್ನಾಲಜಿಕಲ್ ಆದ ಅವು ಜಾಗದ ಹೋಗ್ತದೆ. ಆ ಟೆಕ್ನಿಕಲ್ ಜಾಗೋಡು ಯೂಟ್ಯೂಬ್ ಆಡು ವಿಡಿಯೋ ಆಡು ಅಲ್ಪ ನಮ್ಮ ದಾಲೆಜ್ಜಿ ಅಲ್ಪ ಸೊ ನಮ್ಮ ಎಲ್ಲಿ ಜೋಕ್ಲಿಗೆ ವಿಲಾಯ್ತದ ನೆಟ್ಟು ಬೊಳಿಪ ಒಂದುಲ್ಲ ಅಂಡದು ಇಂದು ಈ ಜೋಕ್ಲೆ 10-30 ವರ್ಷ ಆನಾಗ ಜವಣೆರಪೇರು ನಮ್ಮ ತುಳುತ್ತ ಯುವಕರಪೇರು ಆತನಾಗ ದಾನಪುಂಡು ಒಂಜಿ ಕಲ್ಚರಲ್ ಸೆನ್ಸಿಟಿವ್ ಆಡು ಭಾಷೆದ ಸೆನ್ಸಿಟಿವ್ ಆಡು ಆಗ್ಲಿಗೆ ಹತ್ತು ಹೋಗ್ಕೊಂಡು ಬುಕ್ಕ ಇನ್ನು ಬೊಳೆಪ ಬಾರಿ ಭಂಗ ಹಾಕೊಂಡು ಅವತ್ತಂದ ಇತ್ತ ಪಿದಾಯಿ ಊರು ಇತ್ತನಾಗ್ಲಿಗೆ ಊಟದಾಗ್ಲಿಗೆ ನಮ್ಮ ಜೋಕ್ಲೆಗೆ ಬೊಳೆಪವರ ಆಲ್ಮೋಸ್ಟ್ ಆಗ್ಲಿಗೆ ಒಂಜಿ ಪರಿಸರ ಈಸಿ ಆಗ್ಬೋದು ಆಂಡ ತುಳುನಾಡು ಪಿದಾಯಿ ಪೋಯಿನಾಗೆ ಇನ್ನೊಂದು ಚಾಲೆಂಜ್ ಅಪ್ಪೆ ಭಾಷೆಡು ಆಗ್ಲಿ ಜೋಕ್ಲೆಗೆ ಒಂಜಿ ಮಾತೆರ ಕಲ್ಪವನ ಮಾತೆರೆಗಳ ಚಾಲೆಂಜಸ್ ಮಾತೆರ ಐತವಾಗಿ ಒಂಜಿ ವಿಶೇಷವಾದ ಎಫರ್ಟೇ ಪಡೋಡು ಹಾಕೊಂಡು ಪಂಡ ಮೈಕ್ರೋ ಫ್ಯಾಮಿಲಿ ಬತ್ತ ರಡ್ಡೆ ಪುನ ಬೊಕ್ಕ ಪಾತೆರಜ್ಜಿ ಅಜ್ಜಿರಜ್ಜಿರ ಫ್ಯಾಮಿಲಿ ಇಜ್ಜಿ ಅಂಚ ಅತನಾಗ ದಾನೆ ಹಾಕೊಂಡು ಅಲ್ಪ ಓ ಡಾಮಿನೇಟ್ ಲ್ಯಾಂಗ್ವೇಜ್ ಇಪ್ಪುಂಡು ಅವನು ಪಾತೊಂದು ಹೋಗ್ಪೇರು ನೀತ ಮಾತಾಡೈತೆ ನಿಮಗೆ ಬ್ಯಾಂಗ್ಳೂರ್ ಆಡು US ಸೈಡ್ ಆಡು ಪಿದಾಯಿಪ್ನಾಗ್ಲಿಗೆ ಇನ್ನೊಂದು ಸಮಸ್ಯೆನೇ ಐಕ್ಯತೆ ನಮ್ಮ ದಾನೆ ಮಾಡ್ಕೊಂಡ ಈ ಬಾಲ ಸಾಹಿತ್ಯನು ಎಲ್ಲೆಡೆ ಕೊರಡು ಪಂಪಣವು ಐದುಕ್ಕ ನಮ್ಮ ತಂತ್ರಜ್ಞಾನ ಒಂಜಿ ಭಾಷೆ ಪಿರವರಿಯೋಡ ಉಂಡ ನಮ್ಮ ತಂತ್ರಜ್ಞಾನವನ್ನು ಅಡಾಪ್ಟ್ ಮಾಡ್ತಿದ್ದೆಲ್ಲ ನಮ್ಮ ಭಾಷೆ ಪಿರವರಿಪುಂಡು ಅತ್ತಿಂದ ಬುಕ್ಕ ಬೇತೆ ನಮ್ಮ ಸರೌಂಡಿಂಗ್ ಭಾಷೆ ಉಂಡ ಇಂಗ್ಲಿಷ್ ಆಡು ಕನ್ನಡ ಆಡು ಅವು ತಂತ್ರಜ್ಞಾನ ಮಸ್ತ್ ತುಂಬು ಗೊತ್ತ ಸೊ ಆತನಾಗ ದಾನೆ ಅಲ್ಟಿಮೇಟ್ ಆಟೋಮೆಟಿಕ್ ಆದ ನಮ್ಮ ಭಾಷೆ ತಿರ್ತು ಬುರುಂಡು ಐಕ್ ನಮ್ಮ ಪ್ಯಾರಲ್ ಆದ ಕಾಂಪಿಟೇಷನ್ ಕೊರ್ಜಿಂಡ ಅಥವಾ ಐತ ಲೆಕ್ಕನೆ ನಮ್ಮ ಆವರೆ ಪೋಯ್ಜಿಂಡ ನಿಗ್ಲಿ ತೂದಿಪ್ಪಾರೆ ಯೂಟ್ಯೂಬ್ ನಮ್ಮ ದಾಲೆಜ್ಜಿ ದಾಯ ಪಂಡ ನಮ್ಮ ಟೆಕ್ನಿಕಲ್ ಲೆವೆಲ್ಗೆ ಎತ್ತೋಡಂಡ ಅವು ಸುಲಭದ ಕೆಲಸ ಹತ್ತವು ಒಂಜಿ ವಿಡಿಯೋ ಮನ್ಪೈತೆ ಮಸ್ತ್ ಜನ ಮೀಡಿಯಾ ಫೀಲ್ಡ್ ವರ್ಕ್ ಮಂತನಗಳು ಒಂಜಿ ಅನಿಮೇಷನ್ ವಿಡಿಯೋ ಮನ್ಪಡ ಮಸ್ತ್ ಭಂಗ ಉಂಡು ಬುಕ್ಕ ಇನ್ನು ಇತ್ತ ಟೆಕ್ನಾಲಜಿ ಬತ್ತುಂಡು ಆಂಡ ನಿನ್ನೊಂಜಿ ವ್ಯವಸ್ಥಿತವಾದ ಕೊಡು ಮಣ್ಪೋಡು ಪನ್ಪೊಂಜಿ ಉದ್ದೇಶ. ಈ ಉದ್ದೇಶ ನಮ್ಮ ಒಂಜಿ ಈ ಚಿಂತನೆ ನಮ್ಮ ಗುರಿಯಾದದೆ ತಂದು ಪಂಡ ಪ್ರತಿಯೊಂಜಿ ಇಲ್ಲಗಳ ಪ್ರತಿಯೊಂಜಿ ಬಾಲೆಗಳ ಈ ಬಾಲ ಸಾಹಿತ್ಯ ಸುಲಭ ರೀತಿಡ್ ರೀಚ್ ಆವಡು ಇತ್ತ ನಮ್ಮ ಮಾತಿನ ಮೊಬೈಲ್ ಉಂಡು ಮೀಡಿಯಾ ಉಂಡು ಟೆಕ್ನಾಲಜಿ ಉಂಡು ಇತ್ತ ಇಂಗ್ಲಿಷ್ ಕನ್ನಡ ತೂಪೇರ ಅಂಚನೆ ನಮ್ಮ ಅಪ್ಪೆ ಭಾಷೆ ತೂಪಲೆಕ್ಕ ಅವಡು ಒಂಜಿ ಬುಕ್ಕ ನೆತ್ತ ಬಗ್ಗೆ ಈತ ಮನ್ಪಡನಾಗ ನಂಗೆ ಮಸ್ತ್ ಅವೇರ್ನೆಸ್ ಎಲ್ಲ ಮನ್ಪಡ ಜನಕ್ಲೆಗೆ ನೆತ್ತ ಬಗ್ಗೆ ಅಗತ್ಯ ಉಂಡು ಪಂಡದು ಐಕೆ ಇನ್ನಿತ್ತ ಪ್ರೋಗ್ರಾಮ್ ಮೇಯ್ನ್ ಆದ್ ಒಂಜಿ ಅವೇರ್ನೆಸ್ ಪ್ರೋಗ್ರಾಮ್ ಲೆಕ್ಕ ಪೋಪುಂಡು ಇತ್ತ ಫಸ್ಟ್ ನಮ್ಮ ಗಣನಾಥ ಏಕರ್ ಸರ್ ಪಾತಿರ್ಬೇರು ಅಗ್ಲ ಒಂಜಿ ನಮ್ಮ ಇನ್ಫಾರ್ಮೇಶನ್ ಕೊರ್ಪೇರು ಐ ನಮ್ಮ ಅಡಾಪ್ಟ್ ಮನ್ಪುಲೆಕ್ಕ ಅಂಚನೆ ಬುಕ್ಕ
ಮನೋಹರ್ ಸರ್ ಬರ್ಪೇರು ಆರ್ಲ ನಮ್ಮ ತುಳುಕ ಪದ್ಯ ಸಾಹಿತ್ಯ ಎಂಚ ಬರೆಪುನ ಎಂತ ಮೇಯ್ನ್ ಅದು ಫಸ್ಟ್ ಎಂಕ್ಲೆನ ಒಂಜಿ ಫಸ್ಟ್ ಎಂಟು ಮಲ್ಲ ಪ್ರಾಜೆಕ್ಟ್ ಮಾಡಿದಾಗ ಒಂಜಿ ಸ್ಟೆಪ್ ಬೈ ಸ್ಟೆಪ್ ನಮ್ಮ ಅಚೀವ್ಮೆಂಟ್ ಪ್ಲಾನ್ ಮಾಡ್ಕೊಳ್ಳಿ ಸುರುಕಾದ ನಿನ್ನ ಬುಕ್ ಅಥವಾ ಸಾಹಿತ್ಯನ ಪುಸ್ತಕವಾದ ಪ್ರಕಟಣೆ ಮಾಡ್ಕೊಣ ಈ ಪ್ರಕಟಣೆ ಮಾಡ್ಕೊಂಡಾಗ ನಾವು ಆಲ್ರೆಡಿ ನಮ್ಮ ದುಂಬುದಾಗಲು ಮಂತ್ರಿನ ಇಪ್ಪ ನಮ್ಮ ಜನಪದ ಸಾಹಿತ್ಯ ತುಂಬಾ ಉಂಟು ಮಸ್ತ್ ಉಂಡು ಸೊ ಪ್ರಕಟಣೆ ಮಂತು ಸುಲಭ ರೀತಿಯ ಇಂಚ ಜನಗಳಿಗೆ ರೀಚ್ ಮನ್ಪೊಲಿ ಒಂಜಿ ಬೊಕ್ಕ ಹೊಸ ಬರೆಪುನಗಲ್ ನಮ್ಮ ತುಳುತ ಸಾಹಿತ್ಯಗಳ ನಮ್ಮ ಬಾಲ ಸಾಹಿತ್ಯಗಳ ಒಂಜಿ ಪ್ರಮುಖವಾಯಿನ ಒಂಜಿ ರೆಕಗ್ನಿಷನ್ ತಿಕ್ಕೊಡು ಇವನ್ ಮೀಡಿಯಾ ಅವಾರ್ಡ್ ಪುಸ್ತಕ ಅವಾರ್ಡ್ ಅಕಾಡೆಮಿ ಲೆವೆಲ್ ಅವಾರ್ಡ್ ಪೊಲಿಟಿಕಲ್ ಲೆವೆಲ್ ಅವಾರ್ಡ್ ಬಾಲ ಐದು ಬುಕ್ ಪುಸ್ತಕ ಬಿಡುಗಡೆ ನಮ್ಮ ಡಿಜಿಟಲ್ ಮೀಡಿಯಾ ಉಂಡು ಐತ ಮುಖಾಂತರವಾದಲ ನಮ್ಮ ಐಕೆ ಇತ್ತು ನಮ್ಮ ಫಸ್ಟ್ಗೆ ಪುಸ್ತಕ ರಿಲೀಸ್ ಮಾಡ್ತಂದಿಲ್ಲ ಆ ಪುಸ್ತಕ ರಿಲೀಸ್ ಮಾಡ್ಕೊಂಡಾಗ ಐತೊಟ್ಟಿಗೆ ಆತ ನಂಗೆ ವರ್ಕ್ ಮಾಡ್ಕೊಂಡು ಒಂದೇ ಲ್ಯಾಂಗ್ವೇಜ್ ಇರುತ್ತೆ ಬೇತೆ ಲ್ಯಾಂಗ್ವೇಜ್ ಇಲ್ಲ ನಮ್ಮ ತುಳುರು ಇಡೀ ಪ್ರಪಂಚದ ಮಾತಾಡಿಗಳು ಬಾಂಬೆ ಉಳ್ಳೇರು US ಉಳ್ಳೇರು ಗಲ್ಫ್ ಉಳ್ಳೇರು ಮಾತ್ರೆಲ್ಲ ಕನ್ನಡ ಬರ್ಪೂಜಿ ಆತನ ಇದಾನ ಕೂಡ ಬಂದು ಆಗ್ಲಿನ ಭಾಷೆ ಉಂಡು ಐಕೆ ನಮ್ಮ ಲಿಪ್ಯಂತರ ಅಂತ ಕೊರಡಾಕೊಂಡು ಅವು ಒಂಜಿ ಆ ಪ್ರಾಜೆಕ್ಟ್ ನಮ್ಮ ನೆಕ್ಸ್ಟ್ ಲೆವೆಲ್ ಹೋಗ್ಕೊಂಡು ಅವರ ಪದ್ಯ ಕಲೆಕ್ಟ್ ಆಗಿರೋದು ಬುಕ್ಕ ಐದು ಕೈ ನಮ್ಮ ಮ್ಯೂಸಿಕ್ ರೂಪ ನಮ್ಮ ಕೊರಡಾಕೊಂಡು ಅವಳ ಬೇಲೆ ಫಸ್ಟ್ ಲೆವೆಲ್ ಆಗಿ ಸೆಕೆಂಡ್ ಲೆವೆಲ್ ಹಾಕೊಂಡು ಐದಕ್ಕೆ ನಮ್ಮ ಇನ್ನು ವಿಡಿಯೋ ರೂಪ ಅಂತ ಕೊರಡಾಕೊಂಡು ಐಕೊಂಜ 10 ಜನಕ್ಕೆ ನಮ್ಮ ವಿಡಿಯೋ ಕಾಂಪಿಟೇಷನ್ ಲಿಪ್ಪಣ ಅಥವಾ ಮನ್ಪದ ಮನ್ಪುಣ ಅಂಚಪುರ ಐದಕ್ಕೆ ಅನಿಮೇಷನ್ ಇತ ಜೋಕ್ಲಿಗೆ ಸುಲಭ ರೀಚ್ ಆಪನ ಅನಿಮೇಷನ್ ಬಟ್ ಅನಿಮೇಷನ್ ಒಂಜಿ ಟಫೆಸ್ಟ್ ಚಾಪ್ಟರ್ ಆಕ್ಚುಲಿ ಮಾತ್ರ ನಮ್ಮ ಒಟ್ಟು ಸೇರಿನ ಮಾತ್ರ ಈ ಬೇಲೆ ಆಪುಂಡು ಪ್ಯಾರಲ್ ಅದು ನಮ್ಮ ಬಾಕಿ ನಮ್ಮ ಸೋಷಿಯಲ್ ಮೀಡಿಯಾ ಬಾಕಿದ ಲ್ಯಾಂಗ್ವೇಜ್ ಸ್ಥಾನಲ್ಲ ಅವೆಲ್ಲ ನಮ್ಮಲ್ಲ ರೀಚ್ ಅವಲ್ಲಿ ನೆಕ್ ಮಾತ್ರ ನಮ್ಮ ಮಾತಿರಲ್ಲ ಒಟ್ಟು ಸೇರಿಗೆಡಿ ಈ ಬೇಲೆ ಅವಡು ಅವೊಂಜಿ ಅದಕ್ಕ ನಮ್ಮ ಲಿಪ್ಯಂತರ ಪಂಡೇನೆ ಭಾಷಾಂತರ ನಮ್ಮ ಯೂಟ್ಯೂಬ್ ನೆಟ್ ಬರ ತೂಪ ಜಾನಿ ಎಸ್ ಪಾಪ ಅಂದ ತೂಪ ಓಕೆ ಐನು ನಮ್ಮ ತುಳು ಟೆಂಚ ಐತ ಲೆಕ್ಕನೆ ಭಾಷಾಂತರ ಅಂತ ಕೋರೋಲಿ ಬಂದದ್ದು ಅವೇ ಟೋನೋಡು ಅವೇ ನೆಟ್ ಅವು ಪುರ ಸುಲಭದ ಒಂದು ಐನು ಪುರ ನಮ್ಮ ಭಾಷಾಂತರ ಅಂತದಲ್ಲ ಕೋರೋಲಿ ಇನ್ನೊಂದು ಟೋಟಲ್ ಈತ್ ಪ್ರಾಜೆಕ್ಟ್ ಸ್ಟೆಪ್ ಬೈ ಸ್ಟೆಪ್ ಮಂತಂದು ಮಾತೆಲ್ಲ ಸೇರಿಗೆಡು ಮಂತಂದು ಪೋಂಡ ಎಡ್ಡೆ ಬಂಡದು ನೆಟ್ ಭಾಷೆ ಓರಿಪುಂಡು ಬುಕ್ಕ ಜೋಕ್ಲೆಗ್ ಭಾಷೆ ವಿದಾಯ ಊರದಾಗಲೇ ಮಸ್ತ್ ಸುಲಭ ಇತ್ತದ ಅಪ್ಪೆರ್ಲಾಗೆಲ್ಲ ಮಸ್ತ್ ಸುಲಭ ಬುಕ್ಕ ನಮ್ಮ ಅವೇರ್ನೆಸ್ ಕೊರಡಾಪುಂಡು ಒಂದು ಇತ್ತದ ಫ್ಯಾಮಿಲಿದಾಗ್ಲೆಗೆ ಜೋಕ್ಲೆ ನೆಂಚಂದು ಮನ್ಪೋಡು ನಮ್ಮ ರೆಡಿ ಪುರ ಆಕ್ಟಿವ್ ಇತ್ತು ನನಗೆ ಅವು ಕಲ್ಪನಾಗ್ಲೆಲ್ಲ ಸುಲಭ ಆಪುಂಡು ಅಪ್ಪೆರ್ಲೆಗೆಲ್ಲ ಒಂಜಿ ಪಂಡದ ಇತ್ತ ಅಪ್ಪೆರ್ಲೆಗ್ ಕಲ್ಪಡ್ ಬಂದಲ್ಲ ಒಂಜಿ ಆತ ಸಿಸ್ಟಮ್ ತಿಕ್ಕುಜಿ ನಂಗೆ ಒಂದು ಪುರ ನಮ್ಮ ರೆಡಿ ಮಂತ್ ಕೊರ್ನ ಡಿಜಿಟಲ್ ಮೀಡಿಯಾಡ್ ಭಾಷೆ ಬೆಳವಣಿಗೆ ಬಾರಿ ಒಂದು ಪೂರಕವಾದ ಉಂಡು ಅಂತ ಇಂಕ್ಲ ನನ್ನ ಅಭಿಪ್ರಾಯ ಅವೇ ನೆಟ್ ಮಸ್ತ್ ಬೇಳೆ ಬರ್ಬೋದು ಆಕ್ಚುಲಿ ಒಂದು ಲೇಸ್ ಇರ್ದಿಲ್ಲ ನಮ್ಮ ಪ್ರಾಕ್ಟಿಕಲ್ ವರ್ಕ್ ನೆಟ್ ಮಾತಿರ್ಲ ಕೂಡು ಕಟ್ಟದ ವರ್ಕ್ ಮನ್ಪುನ ಅವಶ್ಯಕತೆ ಉಂಡು ಮಾತೆರ್ಲ ಕೂಡುದು ಕಟ್ಟದ ವರ್ಕ್ ಮನ್ಪು ನೆಟ್ ಸಕ್ಸಸ್ ಆಪುಂಡು ಅಂಚ ನಿಗ್ಲಿನ ಮಾತೆರ್ನಲ್ಲ ನೆಟ್ ಸಹಭಾಗಿತ್ವ ಬೋರ್ಡು ನಿಗ್ಲೆ ಮಾತೆರ ಬ್ಲೆಸ್ಸಿಂಗ್ ಮಾತೆರ್ಲ ನೆಟ್ ಅಗ್ಲ ರೀತಿ ನಂಗೆ ಸಹಕಾರ ಕೊಡಲಿ ನೀನು ಪಬ್ಲಿಸಿಟಿ ಮನ್ಪುನಾಡು ಅಥವಾ ಒಂಜಿ ಪದ್ಯ ಉಂಟು ಏನು ಬೇತೆ ಮೀಡಿಯಾ ರೀಚ್ ಮನ್ಪುನಾಡು ಬುಕ್ ಬರ್ತೇನೆ ರಿಲೀಸ್ ಬರ್ತೇನೆ ಅಂಚ ಬೇತೆ ಟೈಪ್ ಜೋಕ್ಲೆಗ್ ರೀಚ್ ಮನ್ಪುನ ನಿಗ್ಲಿನ ಅಭಿಪ್ರಾಯ ತಿಳಿಸಪುನ ಅಥವಾ ನಿಗ್ಲಿನ ಪದ್ಯ ಬರೆದು ಕಡಪುಡ್ನ ವಿಡಿಯೋ ಮಂತ್ ಕಡಪುಡ್ನ ಆಡಿಯೋ ಮಂತ್ ಕಡಪುಡ್ನ ಅಂಚ ಮಾತೆಲ್ಲ ಒಟ್ಟು ಸೇರಿಕಿಡೆ ನಾವು ಮನ್ಪುಣ ನಿಗ್ಲಿನ ಒಂದು ಉದ್ದೇಶ ಹಂಗೇನೆ ನಮ್ಮ ತುಳುವೆ ಚಾಟದಾಗಲಿ ಮುತ್ತುವರ್ಜಿಡೆ ದುಂಬುಕೊಂದೊಂದುಲ್ಲೇರಿ ಅಂಚ ನೆಕ್ಸ್ಟ್ ಈ ಪ್ರೋಗ್ರಾಮ್ ಮೇನ್ ಆದ ಇನ್ಫಾರ್ಮೇಟಿವ್ ಪ್ರೋಗ್ರಾಮ್ ಹೇಳಿದಾರ ನಮ್ಮ ವಿದ್ವಾಂಸರು ನಮ್ಮ ಒಟ್ಟಿಗೆ ನಮ್ಮ
ನಮ್ಮ ಇಂಚ ಡೌಟ್ ಇತ್ತು ಇತ್ತ ಪದ್ಯ ಇಂಚ ಬರೆಯೋಡು ಅಥವಾ ಮ್ಯೂಸಿಕ್ ಇಂಚ ಕಂಪೋಸ್ ಮಾಡ್ಬೋಡು ಅದ್ರ ಬಗ್ಗೆ ಪಾತೆ ಬೇರೆ ಪಿರ ನಂಗೆ ಡೌಟ್ ಇತ್ತು ನಮ್ಮ ಕ್ವಶನ್ ಕೇಂದ್ರ ನಮ್ಮ ಬಗೆಹರಿಸಲಿ ಆಯ್ನತ್ ನೇನು ಈ ಪ್ರೋಗ್ರಾಮ್ ಈ ಪ್ರಾಜೆಕ್ಟ್ ನಮ್ಮ ಪ್ರಾಕ್ಟಿಕಲ್ ಆದ್ಕೊಂಡು ನಮ್ಮ ಇಂಟೆನ್ಷನ್ ಉಂಡ ಜೋಕ್ಲೆಗ್ ಸುಲಭವಾದ ನಮ್ಮ ಬಾಲ ಸಾಹಿತ್ಯ ತಿಕ್ಕೊಡು ಬೊಕ್ಕ ಬಾಲ ಸಾಹಿತ್ಯ ನಮ್ಮ ತುರುಟು ಒಂಜಿ ಪ್ರಮುಖವಾದ ಒಂಜಿ ಮಾತೆಲ್ಲ ಅವೇರ್ನೆಸ್ ಕ್ರಿಯೇಟ್ ಆದ್ ಒಂಜಿ ಅಗತ್ಯತೆ ಉಂಡು ದುಂಬು ಥ್ರೂ ಔಟ್ ನಮ್ಮ ಭಾಷೆ ಓಡ ಅತನ ಬಾಲ ಸಾಹಿತ್ಯಗೆ ಇಂಪಾರ್ಟೆಂಟ್ ಹೊರಡು ಅನ್ಕೊಂಡ ಒಂಜಿ ಉದ್ದೇಶ ನಮ್ಮ ಸೇರಿದು ದುಮ್ಮು ಕೊಂದೋಡು ಬಂಡದು ಎಂಗ್ಲ ನಂಜಿ ಮಾತ್ರೆಗಳ ಸೊಲ್ಮೇಲು ಅಡಿಗೆರೆ ಓಕೆ ಗೊತ್ತಾನೆ ಹಲೋ ಸತೀಶರ್ ಈತ್ ಪೊರ್ತು ಪಂಡಿನ ವಿಷಯದ ಆಯ್ದ ಬಂಡ ನಮ್ಮ ಇಡ್ಲಿ ಮೂಲಕ ಒಂಜಿ ಕಾರ್ಯಕ್ರಮ ಅಡಿಗೆ ಮುಗಿಪಣ ವಿಷಯ ಈ ಒಂಜಿ ಕೆಲಸ ಏತು ಮಲ್ಲೆ ಉಂಡು ಪಂಪನೇರೆ ಹಂತ ಅದು ತೋಜಾತ ಕೊಡ್ತೇವೆ ಆ ಹಂತ ಎಂಚ ಪಂಟ ಪ್ರತಿ ಹಂತೋಟ್ಲ ಸಾಹಿತಿಗಳಿಗೆ ಕಲಾವಿದರಿಗೆ ಮ್ಯೂಸಿಷಿಯನ್ಸ್ಗೆ ಎಡಿಟಿಂಗ್ ತಗಳಿಗೆ ಪದ್ಯ ಪಂಪನಗಳಿಗೆ ಪ್ರತಿಯೊಂದು ನೆಟ್ಟಿ ಕೆಲಸ ಬರ್ಕೊಂಡು ಈ ತುಳುತ್ತ ಬೆನ್ನಿಟ್ಟು ಮಾತೆಲ್ಲ ಒಟ್ಟಿಗಾವಡು ನೆಟ್ಟು ಏನೇನಿಗೆ ಆಸಕ್ತಿ ಉಂಡೋ ಅಷ್ಟು ಮಾತ್ರ ನಮ್ಮನ್ನ ಜೊತೆ ಸೇರಲಿ ಎಂದು ಈ ಸಮಯಕ್ಕೆ ಕೇರಂದುಳ್ಳ ನಿಖಿಲ ಪ್ರೊಫೆಷನ್ ಆಗ್ತದೆ ಎತ್ತೊಂದಿಪ್ಪಾರು ಐನು ನಮ್ಮೊಟ್ಟಿಗೆ ಪಟ್ಟುಳ್ಳೆ ತುಳು ಒಪ್ಪನ ಬೆನ್ನಿ ಬೇಲೆ ಪಂಡಿತು ಎಂಕ್ಲು ಏರುಳ್ಳೆಂದು ಗೊತ್ತಾಪುಜಿ ನಿಖಿಲು ಮಾತ್ರ ಎಂಕಟ ಪಳ್ಳೆ ಈ ಬೇಲೆಟು ನಿಖಿಲಟ್ಟು ಉಳ್ಳೊಂದು ಪಂಪನ ವಿಷಯ ಅಂಚನೆ ಬುಕ್ಕ ಮೂಲೆ ತೂಯಿನಾಗ ಪಾತೆರ್ನಾಗ ಕೆಲವರು ಅನ್ಮ್ಯೂಟ್ ಮಾತ್ರ ಪಾತೆರ ತುಳ್ಳೆರು ಕೈ ಮುಗಿತಿಗೆ ಹೆಣ್ಣೊಂದುಳ್ಳೆ ಕಾರ್ಯಕ್ರಮದ ಅಖಿರಿ ಮುಟ್ಟ ನಿಖಿಲು ಪಾತೆರ ಮಾತ್ರ ಅನ್ಮ್ಯೂಟ್ ಮಾಡ್ಕೊಳ್ಳೆ ಇಜ್ಜಂಟ ಮ್ಯೂಟ್ ಟಿಪ್ಲೆ ಕಾರ್ಯಕ್ರಮ ತೊಂದರೆ ಬರ್ಕೊಂಡು ಏನಾರ ಪನೇರ ಏನೇ ಕಷ್ಟ ಹಾಕೊಂಡು ಆಟ್ಲ ಪನೋಡೆ ಹಾಕೊಂಡು ಸತೀಶರೇ ಈರ್ನ ಪ್ರಾಯ ಕಿಂಯಾತಿಪ್ಪು ಅಂಟ ತಿಳುವಳಿಕೆ ಬಾರಿ ಮಲ್ಲೆ ಈರ ಯೋಚನೆ ಮಲ್ಲೆ ಐನು ಅನುಷ್ಠಾನ ಮಾಡ್ತಾರ ನಮ ಸೇರ್ತೋ ಆ ನಮ್ಮೊಟ್ಟುಗುಂಡತೆ ಇನ್ನು ಸುಮಾರು 250 ಜನ ಇತ್ತೇನೆ ಸೇರ್ತೇವೆ ಆಯ್ತಾರೆ ಈ ಕಾರ್ಯಸಿದ್ಧಿಗೆ ಖಂಡಿತ ಶುಭ ಸೂಚನೆ ಎಂದು ಐನು ದುಮ್ಮು ಮತ್ತೊಂದು ಪೋಪಂದು ಪಣಿಯರ ಐದು ದುಂಬು ಭಗವಂತಗೆ ನನ್ನ ಕೂಡವರ ದೀಪ ಅರಳುನ ಕೆಲಸ ದೀಪ ಕೊತ್ತಾನೆ ಪ್ರಜ್ವಲನೆ ಮಲ್ಪನ ಕೆಲಸ ಆವಡು ಭಗವಂತನ ಕೃಪೆಟ ನಮ್ಮ ಕೊಡಾಕೊಂಡು ನಮ್ಮ ಗೌರವ ಅಧ್ಯಕ್ಷರಾದಂತ ಶ್ರೀ ಪುರುಷೋತ್ತಮ ಚಿಂಡ್ಲೇರು ಆ ಕೆಲಸನ ಮಾಡ್ಕೊಡಿ ಇಂತ ಗುರಿ ಕರ್ಮೆ ವಯಸ್ಸಾಪ್ನಾರು ಸದಾ ಜನಕ್ಕೆ ಚಿಂತನೆ ತುಳು ಸಂಖ್ಯೆ ನೆಟ್ಟಿದೆ ಉದರ್ ಹೋಗಿನಾರು ಶ್ರೀ ಪುರುಷೋತ್ತಮ ಚಿಂಡ್ಲೇರೆ ದೀಪ ಅರಳ್ಪಾರ ನಮಸ್ಕಾರ ಮಾತಿರಲ್ಲ ಪೂಜ್ಯ ಸ್ವಾಮೀಜಿಲ ಪಾದಸ್ಪರ್ಶ ಬಂತೊಂದು ಬತ್ತಿನ ಹಿರಿಯ ಕಳೆದ ಮಾತಿರ್ಲ ಒಪ್ಪಿಗೆ ಪಡೆಯೊಂದು ನಮ್ಮ ಈ ಜೋಕ್ಲ ಚಾವಡಿದ ಉಜ್ಜಿ ಲೇಸಿನ ಉದಿಪನ ಮನ್ಪುನಂಚಿನ ಜವಾಬ್ದಾರಿ ಹೆಂಗ್ ಕೊಡ್ತೀರಿ ಇಕ್ಲ ಮಾತ ಸಮ್ಮುಕೊಡು ದೇವರನ್ನ ಪ್ರಾರ್ಥನೆ ಮಂತೊಂದು ದೀಪ ಬೆಳಗಿಸೋದಿಲ್ಲ ಚೆಂಡ್ಲೆರೆ ಸಂಸಾರದೊಟ್ಟಿಗೆ ಭಕ್ತಿ ಬಾವಟು ದೀಪ ಕೊತ್ತಾತು ಈ ಕಾರ್ಯಕ್ರಮ ಕೊಂಜಿ
ಹೊರನತ ಒಂಜಿ ತಿರುವು ಕೊರಿಯಾರು ಸಂಸಾರ ಸಮೇತ ನಿಕ್ಲಿ ಒಳ್ಳುಲ್ಲಾರು ನಿಕ್ಲೆ ಮಾತೆರೆಗಳ ದೆಡ್ಡೆ ದೇವ್ರ ಎಡ್ಡೆ ಮಲ್ಪಡು ಅಂಚನೆ ಈ ಕಜ್ಜೋಲ ಎಡ್ಡೆ ಅವಡನ್ನು ಪಂಟೊಟ್ಟಿಗೆ ಪುರುಷನ ಚೆಂಡ್ಲೆ ಇದು ದೀಪ ಬಿಳ್ಚಾಯನಕ್ಕೆ ಇರಗೆ ಮೇಲು ಕಾರ್ಯಕ್ರಮವನ್ನು ಮುಂದುವರಿಸುವಂತ ಹೋಗ್ತುಳ್ಳ ಬುಕ್ಕೊಂಜಿ ವಿನಂತಿ ಮಾಲ್ತೆರೆಗ್ಲ ಎಂಕ್ಲ ಲೆಪ್ಪುನಕ ಒರಿಯೊರಿಯಕ್ಕೆ ಲೆತ್ತು ದಿಪ್ಪೋ ಅಂಟ ಈ ಕಜ್ಜೋ ಜೋಕ್ಲೆಗ್ಲ ಸೇರ್ಸಾತ ಮಲ್ತಂದುಳ್ಳ ಕೆಲವ್ರನ್ನ ತೂಯ ಕುಟುಂಬ ಸಮೇತ ಉಳ್ಳಾರು ದೀಪ ಗೊತ್ತಾನಕ್ಲ ಕುಟುಂಬ ಸಮೇತ ಇರ್ತಾರೆ ನಿಕ್ಲ ಇಲ್ಲಲೆ ಕಾರ್ಯಕ್ರಮ ತೂವಂತಿಪ್ನ ಇರ್ತಾರ ನಿಕ್ಲೆ ಕುಟುಂಬ ತಗಲೆಲ್ಲ ಮಾಲ್ತ ಒಟ್ಟಿಗೆ ಉಳ್ಳಾತು ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ಪೆಂದು ಕೇಂದಂತು ಇತ್ತೆ ದುಂಬುತ ಕೆಲಸ ದುಂಬುವಂತುಳ್ಳ ಒವ್ವೇ ಕೆಲಸಗ್ಲ ಸ್ವಾಮೀಜಿ ನಗಲ್ನ ಹಾರೈಕೆ ಇತ್ತಂಟ ಐತ್ ಮಲ್ಲ ಓವುಲ ಎತ್ತು ಇನಿ ನಮ್ಮೊಟ್ಟುಗುಳ್ಳೇರು ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲು ಕೊಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಆರ ಬಗ್ಗೆ ಇತ್ತೆ ಪರಿಚಯ ಮಾಡ್ಕೊಳ್ಳೇರು ನಮ್ಮ ಈ ಸಮಿತಿ ಟಿಪ್ನಂತ ಶ್ರೀಮತಿ ರಾಜಶ್ರೀ ರೈ ಪೇರ್ಲ ಗೌರವಾದರಟ್ಟು ಆ ಸ್ವಾಮಿಗಳನ್ನ ಪರಿಚಯ ಮಲ್ತುಕೊರೊಂದು ಶ್ರೀಮತಿ ರಾಜಶ್ರೀ ಪೇರ್ಲ ಅರಡ ಎನ್ನುತ್ತಲೇ ಸರ್ವೇರೆಗ್ಲ ಸ್ವಾಗತ ಮಲ್ತೊಂದು ತುಳುವೆರೆ ಚಾವಡಿ ಗಟ್ಟಿ ಬಾತಿರ್ಲೆ ಜೋಕುಲೆ ಚಾವಡಿಡ್ ಜೋಕುಲೆ ಪದಕುಲೆ ಉದಿಪ್ಪನ ಕಜ್ಜಗು ಪತ್ತು ಸೇರೊಂದಿನ ಮಾತ ಬಂಧು ಮಿತ್ರರು ಇಷ್ಟೆರೆಕ್ ಸುರುಕಾದ ಕುಡ್ಡಿಯೊಂಡೆ ಇನಿ ಈ ಪೊರ್ಲ ಪೊರ್ತುಡು ನಮ್ಮ ಪತ್ತೆರು ಕೈಪಾಡಿನಂಚಿನ ಗನಸ್ತಿಗೆದ ಕಜ್ಜಗು ಎಟ್ಟೆ ಒಂಜಿ ಸುರು ಆಶೀರ್ವಚನ ಕೊರಿಯರೆಗಾದ ದಿವ್ಯ ಉಪಸ್ಥಿತಿಡು ಉಲ್ಲೆರು ತುಳುನಾಡದ ಒತ್ತೆ ಒಂಜಿ ನಂಚಿನ ದಕ್ಷಿಣ ಗಾನಗಾಪುರ ಒಡಿಯೂರು ಶ್ರೀ ಕ್ಷೇತ್ರದ ಪೂಜ್ಯ ಸ್ವಾಮಿಲಾಯ್ನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಧಾರ್ಮಿಕ ಗುರುಕುಲೆಗೆ ವಾರಿದಿಡು ಸಾಮಾಜಿಕ ಸಾಂಸ್ಕೃತಿಕ ಸಾಹಿತ್ಯಿಕ ಕ್ರಾಂತಿ ಮಲ್ಪೊಲಿ ಪನ್ಪಿನದು ಸಾರ್ಧ ತೋಜಾಯಿನಂಚಿನ ವ್ಯಕ್ತಿತ್ವ ಪೂಜ್ಯ ಶ್ರೀಗುಲ್ಲೆನವು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಆರ್ಥಿಕ ಸಾಂಸ್ಕೃತಿಕ ಪನ್ಪುನ ಪಂಚಮುಖಿ ಸೇವಾ ಖಜ್ಜನು ಸಾಕಾರ ರೂಪಗ ಕನತಿನಂಚಿನ ಮೇರೆ ಸಂಸ್ಕಾರ ಸಹಕಾರ ಸಂಘಟನೆ ಸಮೃದ್ಧಿ ಪನ್ಪಿನ 4 ಮುಖ್ಯ ತಾದಿಡು ತುಳುನಾಡದ ಮೂಲೆ ಮೂಲೆ ಅತ್ತಂದೆ ಪರವುರುಡು ಇತ್ತಿ ನಮ್ಮಕ್ಲೆನ ಗೇನದ ಒರುಟು ನಮ್ಮಕ್ಲೇನು ಗೇನದ ಒರುಟು ಊಂದಾದು ಲಕ್ಕಾಯಿನಾರು ಸ್ವಾಮಿಲೆನ ಬಗೆಟ್ ಪನೋಡು ಪಂಡ ಅವು ಆತು ಬೇಗ ಪಂಡು ಮುಗಿಯುನ ಆತ್ ಆಡಲ ಆರು ತುಳುಕಾದ ಮಲ್ತಿನ ಮಲ್ಲ ಬೇಲೆನು ಸಮಯಡು ಯಾನು ನೆಂಪು ಮಲ್ತೊಂದೆ ತನ್ಕುಲೆನ ಆಧ್ಯಾತ್ಮಿಕ ಸಾಧನೆ ದೊಟ್ಟುಗು ಅಪ್ಪೆ ಭಾಷೆ ಆಯ್ನ ತುಳುತ ಐಸಿರೋನು ಊರೊರ್ಮೆ ಮೆರೆಪಾಯಿನಾರು ಪೂಜ್ಯ ಧರ್ಮಗ್ಲ ಸಾಹಿತ್ಯಗ್ಲ ವಾನ ಮುನೆದ ಕೈತಲ್ದ ಸಂಬಂಧ ಪನ್ಪುನೆನು ನೆಂಪು ನೆಗಪು ನಂಚ ಕೃತಿಟ್ಟು ಮಲ್ತು ತೋಜಾಯಿನಾರು ಉಂದೆಕ್ ಸಾಕ್ಷಿ ಪಂಡ ಒಡಿಯೂರುಡು 2001 ನಡದಿನ ತುಳು ಸಾಹಿತ್ಯ ಸಮ್ಮೇಳನ 2007 ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸೇರಿಗೆಡು ಶ್ರೀ ಕ್ಷೇತ್ರಡು ದತ್ತ ಜಯಂತಿದ ಸಂದರ್ಭಡು ತುಳು ಐಸಿರೋ ಪನ್ಪಿ ಮೂಜಿ ತಿನತ ಕಜ್ಜ ನಡಪಾಯಿರು ಶ್ರೀ ಸಂಸ್ಥಾನದ ಬೊಲ್ಲಿ ಪರ್ಬದ ವಿಜಯ ರಜತ ಸಂಭ್ರಮದ ಪೊರ್ತುಡು ತುಳುವ ಕೊಡಿ ಕಡೆಡ್ತು ತೇರು ವೈಪಿನ ಅಂಚಿನ ತುಳುನಾಡದ ಜಾತ್ರೆ ಬಲೆ ತೇರು ವೈಪುಗ ಪನ್ಪಿ ಆಂದೋಲನನೆ ಮಲ್ತದು ಕೂರೊಂದಿತ್ತಿನಂಚಿನ ನಮ್ಮ ಕುಲಿನ ಕೋರ್ದು ಲಕ್ಕಾಯರು ಮೂಡಾಯಿ ತೇರು ತೆನ್ಕಾಯಿ ತೇರು ಬಡಕಾಯಿ ತೇರು ದೇಶ ವಿದೇಶಡು ಇತ್ತಿ ನಮ್ಮ ಕ್ಲೇನು ಒಂಜಿ ಮಲ್ತಂಡು ಈ ತೇರು ಪಾಡ್ತನ ಮೇಲದೊಟ್ಟುಗು ಊರಿಡಿಕ ಕೋಂಡು ಜನವರಿ 5 2014 ಕುಡ್ಲ ಜ್ಯೋತಿ ಸರ್ಕಲ್ ತೇರು ಪೂರ ಸೇರ್ದು ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಪಂಚ ದೀಟಿಗೆನು ಅರ್ಲಾದ್ ತುಳುವ ಕಜ್ಜಗು ಚಾಲನೆ ಕೊರಿಯರು ಪೇಜಾವರ ಶ್ರೀಗಳು ಉದಿಪನ ಪೊಕ್ಕ ಧರ್ಮಸ್ಥಳದ ಕಾವಂದರೆ ಅಧ್ಯಕ್ಷದಿಡು ಮಲ್ಲ ಲೇಸು ನಡತುಂಡು ಈ ಜಾತ್ರದ ನೆಂಪುಗು ಪ್ರತಿ ವರ್ಷಲ ಶ್ರೀ ಸಂಸ್ಥಾನದ ರಥೋತ್ಸವದ ಸಂದರ್ಭಡ್ ತುಳುನಾಡ ಜಾತ್ರೆ ಅಟ್ಟನೆ ಆವೊಂದುಂಡು ಆನಿದ ದಿನ ತುಳು ವಿದ್ವಾಂಸರೆಡ್ದು ಗೋಷ್ಠಿಲು ತುಳು ಸಾಹಿತ್ಯ ವೈಭವ ಅಂಚನೆ ಭಾಷೆದ ಬುಳೆಚ್ಚಿಲಿಗು ಬೆಂದಿನಂಚಿನ ಹಿರಿಯರೆಗು ಅಂಚನೆ ಕಿರಿಯರೆಗು ಮಾನಾದಿಗೆದ ಪೊರ್ಲುಡು ತುಳುವಪ್ಪೆನ ಮೆರೆಪಾಟನು ನಮಕ್ ಕ್ಷೇತ್ರಡು ಕಣ್ಣು ದಿಂಜಾವನೊಲ್ಲಿ ಕ್ಷೇತ್ರಡು ತುಳು ಭಕ್ತಿ ಗೀತೆ ವಚನಲು ಕಾವ್ಯ ನಾಟಕ ಅಧ್ಯಯನ ಸಾಹಿತ್ಯ ಅನುವಾದ ಅನುಭವಾಮೃತ ಇಂಚ ಮಾತ ನಮೂನೆದ ಗ್ರಂಥ ಪ್ರಕಟಣೆ ನಡತಿಂಡು ತುಳು ಆಡಿಯೋ ಸಿಡಿಲು ಬಿಡುಗಡೆ ಆತಂಡು ಈ ವರ್ಷಲ ತನ್ನ ಅಜಪನೆ ಪುಟ್ಟುವ ಪರ್ಭದ ಸಂದರ್ಭಡು ಜ್ಞಾನವಾಹಿನಿ ಪನ್ಪಿ ಧ್ಯೇಯ ವಾಕ್ಯ ದಿವೊಂದು
ಸಮಾಜದ ಸಂಸ್ಕಾರದ ಪುನರುತ್ಥಾನ ಮಲ್ಪೆರೆ ಪಿದಡಿನಂಚಿನ ಕ್ಷೇತ್ರದ ಭಕ್ತ ವೃಂದದ ಉಮೇದಿಗೆ ಸೂಕ್ತ ಮಾರ್ಗದರ್ಶನದ ನಿರಲಾದ ಉಂತಿನಾರು ಶ್ರೀ ಪೂಜ್ಯರು. ತುಳು ಲಿಪಿಟ್ ಪೊರ್ಲು ಬರೆಪಿನಂಚಿನ ಶ್ರೀಗಳು ತುಳುಕಾದು ಬೆಂತಿ ಪ್ರತಿಯೊರಿಯಲ್ಲ ತಾಂಗು ನಂಚಿನಾರು. ಇನಿ ನಮ್ಮ ಪಿದಡಿನ ಕಜ್ಜಗು ಅಪ್ಪೆ ಮನಸ್ಸದ ಅರೆ ಆಶೀರ್ವಾದ ಅಂಜನೆ ಆರೆ ಸಾಧಿ ತೆಲಪು ತಿಕ್ಕುನ ಮಲ್ಲ ಭಾಗ್ಯ ಅತ್ತಂದೆ ತುಳು ಸಾಹಿತ್ಯ ಕ್ಷೇತ್ರಗ್ ಏನನ್ನು ಪರಿಚಯ ಮಲ್ತಿನಂಚಿನ ಪೂಜ್ಯರೆ ಬಗೆಟ್ ಎಂಕರಡ್ ಪೊಲಬುದ ಪಾತೆರ ಪನೇರೆ ಇಡ ದಿಕ್ಕಿನವು ಎನ್ನ ಭಾಗ್ಯ ವಂಡ್ ಯಾನಿ ಎನ್ನೊಂದೆ ಆತಿರೆಗ್ಲ ಸೊಲ್ಮೆನು. ಶ್ರೀಮತಿ ರಾಜಶ್ರೀ ನೀರು ಸ್ವಾಮಿಗಳ ಬಗ್ಗೆ ಭಾರಿ ಪೂರ್ವದ ವಿವರಣೆ ಕೊರಿಯಾರೆ. ಸ್ವಾಮಿಗಳ ಸುಮಾರು ಪಾತ್ರೆಗಳು ಎಲ್ಲ ಕೇಳ್ತೆ ಬದಿಯ ಕಡೆಯಿನ ಮಲ್ಲ ಕಾರ್ಯಕ್ರಮ ಆರ ಸಾನ್ನಿಧ್ಯ ಅಲ್ಪ ಬಾರಿ ಒಂಜಿ ಪಲಸ್ ಕೊರ್ತಿತ್ತುಂಡು. ಅಂಚಿನ ಸ್ವಾಮಿ ಆರಿಗೆ ಒಂಜಿಯನ್ನ ನಮಸ್ಕಾರ ಪಾದ ತಡಿಕ ಕೊರಂತು ಆರೆನ ಆಶೀರ್ವಚನ ದುಂಬು ಆರೆಕಿತ್ತೆ ಪುಷ್ಪಹಾರ ಮಲ್ಪೆರ ಏನಿತ್ತೆ ಅಜಿತ್ ಕುಮಾರ್ ಶೆಟ್ಟಿ ಮುಳಿ ಹಿತ್ಲು ಆರನೇ ಕೇಳಂತುಳ್ಳೆ ಸ್ವಾಮೀಜಿ ಈರೆ ಪಾತ್ರ ಆಶೀರ್ವಚನ ದುಂಬು ಇಲ್ಲಿ ಕೊಂಚ ಹಾರ ಮಲ್ಪೆರ ಕೇಳಂತುಳ್ಳೆ ಐದು ಮುಖ ಈರ್ನ ಆಶೀರ್ವಚನ ಮಲ್ಪೊಂದು 5-7 ಸಾರಿ ಕೇಳಂತುಳ್ಳೆ. ಇತ್ತೆ ಅಜಿತ್ನಾಥ್ ಶೆಟ್ಟಿ ಮುಳಿ ಹಿತ್ಲು ಆರು ಮಾಲಾರ್ಪಣೆ ಮಾಡ್ತದೆ ಸ್ವಾಮಿಗಳನ್ನ ಗೌರವಿಸ್ಕೊಂಡ ಅವರನ್ನು ಕೇಳಂತುಳ್ಳೆ. ಇತ್ತೆ ಸ್ವಾಮೀಜಿಗಳು ಆಶೀರ್ವಚನ ಮಲ್ಪೊಡೊಂದು ಕೇಳಂತುಳ್ಳೇನೆ. ಪಾಂಡುರಂಗಂ ಶೂಲಹಸ್ತಂ ಕೃಪಾನಿಧಿಂ ಸರ್ವ ರೋಗಹರಂ ದೇವಂ ದತ್ತಾತ್ರೇಯಮಹಂ ಭಜೆ. ಆಂಜನೇಯಮಧಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತ ತರುಮೂಲವಾಸಿನಂ ಭಾವಯಾಮಿ ಓಮಾನಂದಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ. ಪ್ರೀತಿದ ಭಗವದ್ಭಕ್ತರೇ, ಮಾತಾ ತುಳುವರಿಗಳ ಎಡ್ಡೆಪ್ಪು ಈ ಸಂದರ್ಭದಲ್ಲಿ ಬಯಕೊಂಡಿಲ್ಲ. ಬಾರಿ ಪೊರ್ಲುದ ಒಂಜಿ ಲೇಸದ ಅಟನೆ ಮಂತು ನಂಚಿನ ಪೊರ್ಲು ಪೊಳಮಂತುನಗ ಒಂಜಿ ಶಿಸ್ತು ಸಂಯಮ ನೆಟ್ಟೆಂಗಿಲಕ್ಕ ತೋಜೊಂದುಂಟು. ತುಳುನಾಡುಗೊಂಜಿ ಭವಿಷ್ಯ ಉಂಡಿನಿಪಿನ ದೆರ್ತು ತೋಜವನ ನಿಕ್ಲೆಗ್ ಕುಡೋರ ಎಡ್ಡೆಪ್ಪು ಈ ಸಂದರ್ಭಡಿಯಾನ್ ಬೈಕೊಂದುಲ್ಲೆ. ಜೋಕ್ಲಿ ಇಂಪಿನವು ಬಾರಿ ದುಂಬುದ ಪೀಳಿಗೆ ಎಂದು ಪಂಡೇರು. ನಮ್ಮ ಎಡ್ಡೆಪ್ಪನ್ ತೋಡುಂದಾಂಡ ಜೋಕ್ಲಿನ್ ತೋಡಿಗೆ ಅಕ್ಲು ಚಂಡಿ ಗೋಡೆಗೆ ತಲ್ಲುದಕ್ಕಲ ಆ ಗೋಡೆ ಚಂಡಿ ಗೋಡೆ ತಲ್ಲದಕ್ಕನ ಪಕ್ಕ ಪತ್ತೋಡು ಅಂಚನೆ ಎಲ್ಲೆಪ್ಪುನಾಗ ಕೆಲವು ವಿಚಾರಗಳಿನ ಅಕ್ಲೆಗೆ ತೆರಿಪಾಂಡುಂದಾಂಡ ಬಹುಶಃ ದುಂಬುದ ಅಕ್ಲಿನ ಬದುಕಿಗೂ ಬೊಲ್ಪಾವಿಂತಿನ ಬಗೆಟ್ ಗಾನ ಜೋಕ್ಲೆ ಬಗೆಟ್ ಲೇಸದ ಕೂಟ ಅವು ಜೋಕ್ಲೆ ಚಾವಡಿ. ಈ ಬೆಂಗಳೂರದ ಮಲ್ಲ ನಗರದ ಒಂಜಿ ತುಳು ಚಾವಡಿದಕ್ಲು ಈ ಒಂಜಿ ಕಜ್ಜಗು ಕೈಪಾಡ್ದು ನಾವು ಒಪ್ಪಿಗೆದ ವಿಚಾರ. ನಮ್ಮ ಒರಿಪುಂಡ ಆ ಜೋಕ್ಲಿಡ್ದ ಇನ್ನು ಒರಿತೊಂದು ಬರ್ಪಂಜಿ ಕಾರ್ಯ ಆವಡು ಐತೆ ಒಟ್ಟಿಗೆ ನಮ್ಮಲ ಒಂತೆ ತಿರಿದು ಕೊಡಿಂಪಿನ ವಿಚಾರಗಳು ಉಂಟು. ಇತ್ತೆ ಯಾಂತ್ರಿಕ ಯುಗ. ಯಾಂತ್ರಿಕ ಯುಗೊಟ್ಟು ಮಾತ ಯಂತ್ರ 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 ಐದು ಬಿಡ್ದ ಆಲಜ್ಜಿ ಇತ್ತೆ ನಮ್ಮನಿಕ್ಲು ಮಾತ ಪಾತಿರೊಂದುಲ್ಲಂಡ ತೋಜೊಂದುಲ್ಲ ಅಂಡ ಇದು ಯಂತ್ರ ಯುಗ. ಯಂತ್ರ ಯುಗೊಟ್ಟು ನಂಗೆ ಐಕೊಂಡರೆ ಇಂಟರ್ನೆಟ್ ಇದ್ದರೆ ವಿಶ್ವವನ್ನು ನೋಡಬಹುದು. ವಿಶ್ವನೇ ನಂಗೆ ತೂವಳಿಗೆ ಇಂಟರ್ನೆಟ್ ನಂಗೆ ತೂವರೆಗೆ ಸಾಧ್ಯತೆ ಆಗ್ತದೆ ಅಂಡ ಈ ವಿಶ್ವನ್ ತೂವಲಿ ಲೋಕನ್ ತೂವಳಿ ಅಂಡ ನಂಗೆ ವಿಶ್ವನಾಥನ್ ತೂವರೆಗೆ ಆಪುಂಡ ಇದನ್ನ ಲೋಕನಾಥನ್ ನಂಗೆ ತೂವರೆಗೆ ಆಪುಂಡ ಭಗವಂತನ್ ನಂಗೆ ತೂವರೆಗೆ ಆಪುಂಡ ಅಂತ ಖಂಡಿತ ಆಪುಜಿಂದು ಉತ್ತರ ಬರ್ತದೆ. ಆ ಭಗವಂತನ ತೋಡುಂದಾಂಡ ನಮ ಇಂಟರ್ನೆಟ್ ಓಪನ್ ಮಾಡ್ತೇವೆ. ಐಕ್ ನಮ್ಮ ಮಾತ ಪಂಪೇರತೆ ಮಾತ ಫ್ರೀ ಆದ ರಾಮ ಕೃಷ್ಣ ಗೋವಿಂದ ಮಾಧವೇನ ಪುದರ್ ಪಂಡೊಂದಿತ್ತ ಇಂಟರ್ನೆಟ್ ಕನ್ನಾತೆಗೆ ಓಪನ್ ಆಗ್ತದೆ. ಆ ಭಗವಂತನ ದರ್ಶನ ನಂಗೆ ಸಾಧ್ಯತೆ ಒಂಜಿ ಪಾತ್ರ. ಯಂತ್ರ ಈಗೊಟ್ಟು ನಮ್ಮ ಯಂತ್ರ ಗಂಟೊಂದು ದುಪ್ಪೊಡು ಇತ್ತ ಒಂಜಿ ಎಣ್ಣೆ ಇತ್ತ ಬಗೆಟ್ ಪಂಡೇರು ಜೋಕ್ಲೆಗೆ ನೇನು ಮಾತ ತಿರಿಪಾವಡುಂದಾಂಡ ಯಂತ್ರ ಯುಗತೊಟ್ಟಿಗೆ ನಮ್ಮ ಬಲಿಪೊಡು ಖಂಡಿತ ನಮ್ಮ ಬಲಿಪೊಡಾಯ್ತು. ಕೋಣಗ ಆಧ್ಯಾತ್ಮನು ಮರಪೆರಿಗೆ ಬಲ್ಲಿ ಇಂಪಿನ ಪಾತ್ರ ನೆಟ್ಟ ತಿರವಡು ಬೋಡು ನಮ್ಮಡ ಜೋಕ್ಲೆಗೆ ಒಂಜಾತಿ ಪದ ಪಂಪವನ ಮೂಲಕ ಭಾಷೆನ ಒರಿಪಾವಳಿ ಭಾಷೆಂತಿನ ಬಹಳ ಶ್ರೇಷ್ಠವಾಯಿತು. ಭಾಷೆನ ಒರಿಪಾವಡುಂದಾಂಡ ಸಾಹಿತ್ಯಗಳು ಬೋಡು ನಂಗೆ ಐಕೊಂಡ್ರೆ ಕಲೆ ಸಾಹಿತ್ಯ ಸಂಗೀತ ನಾವು ನಮ್ಮ ದೇಶದ ಮಲ್ಲ ಪೊರ್ಲು ಒಂದು ಪಂಡ ತಪ್ಪಾವೆ
ಐತ ಮೂಲಕ ನಂಗೆ ತಿಳಿದು ಬರ್ಬೋದು ಎಂಚುಂಟು ದಾನೆಂಡು ನಮ್ಮ ಊರು ದೇಶ ಎಂಚುಂಟು ತಿಳಿಯದ ಸಾಧ್ಯತೆ ಉಂಟು. ಸಾಹಿತ್ಯದ ಬಗ್ಗೆ ಇಟ್ಟು ಬಂದ್ಕೊಂಡು ಅಂಡ ಭಾರತ ದೇಶದ ಉಡಲು ಸಹಿಷ್ಣುತೆಯನ್ನು ಉಂಡು ಅಂದ ಐನ್ ಬುಡೆಪಾವನು ಸಾಹಿತ್ಯ. ಆ ಸಾಹಿತ್ಯ ಇತ್ಯದ ಜೋಕ್ಲಡ ದಾನಾಯತನ ಕೆಂಡ ಪಡ್ಡೇದ ಭಾಷೆಡು ನಮ್ಮ ಉಳ್ಳ ಬೋಡು ಮಾತ ಭಾಷೆಲ ನಮ್ಮ ಕಲ್ಪು ಭಾಷೆದ ಬಗ್ಗೆ ನಮ್ಮ ಜನರದ ಅಲೆಂಜಿ ಐತೆ ಮಿತಿ ಗೌರವ ಇಂಕಲ ಉಂಟು. ಭಾಷೆಯನ್ನು ನಮ್ಮ ಅಪ್ಪೆ ಭಾಷೆಯನ್ನು ಮರಪಂದೆ ಅನ್ಯ ಭಾಷೆಯನ್ನು ನಮ್ಮ ಗೌರವ ಮಲ್ತ ಈಗ ಪಂಡೇರು ನಮ್ಮಡ ಪಾತೆರ ಭಾಷೆ ಬೇತೆ ಬೇತೆ ದೇಶಕ್ಕೂ ನಮ್ಮ ಪೋಡುಂದಾಂಡ ಈ ಭಾಷೆಗಳ ಅಗತ್ಯತೆ ಉಂಟು. ಅಂಚಾಂದ್ ಅಪ್ಪೆ ಭಾಷೆ ಒರಿಪಿನ ಜವಾಬ್ದಾರಿ ನಮ್ಮ ಕರ್ತವ್ಯ ಆಗುತ್ತೆ. ಈ ಜೋಕ್ಲೆಗೆ ನಮ್ಮ ತಿರುಪಾ ಬಂದಾಂಡ ದುಂಬುದ ಒವುಳ ಗಿತ್ತ ಬಾಲಕೆ ಇಂಚಾನ್ ಗೆಂಡ ವಾಟ್ ಮಮ್ಮಿ ವೈ ಮಮ್ಮಿ ಅಂತ ಕೇಳಿ ಅಂದ ತುಳೆ ಅದು ನಾಡ ಒತ್ತು ನೋಡಿ ವಾಟ್ ಮಮ್ಮಿ ವೈ ಮಮ್ಮಿ ಇದಕ್ಕೆ ಉತ್ತರ ಕೊಟ್ಟು ಇಂಚನಮ್ಮ ವಾಟ್ಗಲ ವೈಗಲ ನಮ್ಮ ಉತ್ತರ ಕೊರಿಯರ ಒಂದ ಕತ್ತನ್ ನಾಂಡ ಇನ್ನೆತ್ತನ ಎಲ್ಲ ಕೊಡ್ಗಿಂದಾಂಡ ಅದ್ಲ ನಮ್ಮ ಬದುಕು ವಹಿವಾಟ ಆ ವಹಿವಾಟು ಆ ಒಂದು ಲೆಕ್ಕ ತೋಡುಂದಾಂಡ ಇನಿಡ್ದೆ ಇತ್ತಿಡ್ದೆ ನಂಗೆ ಆ ಜೋಕ್ಲಿಗೆ ಸಂಸ್ಕಾರದ ಪಾಠ ತಿರುಪವನ ಕಜ್ಜ ಆಂಡುಂದಾಂಡ ಮಾತ್ರ ಇನಿದೆ ತೊಂದ್ರೆ ನಿಕ್ಲು ಕಾರ್ಯ ಕಜ್ಜು ಬಹುಶಃ ಎಡ್ಡೆ ಒಂಜಿ ಕಾರ್ಯ ಅಂದಿ ಅಂತಿದ್ದೆ ಆ ಕಜ್ಜಗೂ ಬಲ ಉಂಟು. ಜೋಕ್ಲೆಡ ನೀನು ಉರಿಪಾವನ ಉದಿಪಾವನ ಒಂಜಿ ಕೆಲಸ ಆಗುದು ಪದಗಟ್ಲೆ ಪದ ಪಾಲನೆ ಐಕೆ ಸಂಗೀತ ಸೇರ್ಪಲೆ ನಂಜು ಮನ್ಪಲೆ ಎಂಗ್ಲ ಖುಷಿ ಆತನ ಎಂಗ್ಲ ಊರ್ದ ಮನೋಹರಗಳು ಜನಪ್ರಿಯರಾದ ಮನೋಹರ ಅಂದ್ಕೊಂಡಾಗ ಬಾರಿ ಖುಷಿ ಅವಡು ಒಂದ್ ರೀತಿಯ ಆರ್ನ ಸಂಗೀತ ಅಂದ್ಕೊಂಡ ಜನಕ್ಕೆ ಅಚ್ಚುಮೆಚ್ಚಿಗೆ ಮಾತಾಡು ಐದು ಒತ್ತೊಂಡು ನಾಕಿ ಅರ್ನ ಮೂಲಕ ಐಕೊಂಜಿ ಜೀವ ಕಳೆ ಕೊಟ್ಟು ನಂಗೆ ಕಾರ್ಯ ಮತ್ತೊಂದುಲ್ಲ ಬಾರಿ ಎಟ್ಟೆ ವಿಷಯ. ದುಂಬುದ ಈ ಪದಕುಲೆ ಬಗೆಟ್ಟು ಹೆಂಗ್ ಪಕ್ಕ ನೆನೆಪಾಂಡು ದುಂಬುಡು ವಿವೇಕಾನಂದ ತನ್ನ ಪೂರ್ವದ ಕುದರ್ ನರೇಂದ್ರ ನಿಕ್ಲಿಕ್ಕೆ ಎಂದು ಪೆರಿಯ ಆರ್ನ ವಿವೇಕಾನಂದರ ಆಪಣಿಕ್ ದುಂಬುದ ಕೆಲವೊಂದು ಎಲ್ಲೆ ಘಟನೆ ಅಪ್ಪೆ ಕೈತಾಲುಪ್ಪುನಾಗ ಅಮ್ಮಿರ್ದಾನೆ ಅಂತೇಳಿ ಈ ದಾದ ಆವಡುಂದುಲ ಅಂತ ಕೇಳಿ ಈ ದಾದ ಆವಡುಂದುಲ ಅಂತ ಕೆಣ್ಣಗ ಅಮ್ಮಿರ ವಕೀಲರು ವಿಶ್ವನಾಥ ದತ್ತೇರು ಎಂದು ಪುದಾರೆ ಅಪ್ಪೆ ಭುವನೇಶ್ವರಿ ದೇವಿ ಅಂತ ಅಮ್ಮೇರು ಕೆಣ್ಣಗ ಈ ಬಾಲೆ ಪಂಡ್ಕೊಂಡು ಯಾನು ಕುದುರೆ ಗಿಡಪ್ನಾಯಿ ಯಾನು ಕುದುರೆ ಗಿಡಪ್ಪೆ ಎಂದು ಪಂಡ ವಕೀಲೆ ರೆಡ್ ಬುಡಿಯರಿಗೆ ಈ ಎನ್ನ ವಕೀಲರನ್ನ ಮಗೆ ಆದಿ ಕುದುರೆ ತೀರ ದಾದ ನಿನ್ನ ಬೇಲೆ ಎಂದು ಅದ್ ಕೊಡ್ತಾನ ಬಾರಿ ಬೇಜಾರಾಂಡ್ ಬಾಲೆ ಬುಡ್ತುದು ಅತ್ತೆ ಸೆರಂಗುಂಡು ಪಣರಿಗೆ ಸಾಧ್ಯತೆ ಇತ್ತು ಅಪ್ಪಗದ ಆ ಭುವನೇಶ್ವರಿ ದೇವಿನ ಸೆರಂಗಿಡು ದೆಂಗಿಂದು ಬಾಲೆ ಕಣ್ಣೀರು ಒಚ್ಚೊಂಡು ಅಂಡ ಬಾಲೆನು ಅರಾದು ಬರ್ತದೆ ಅಪ್ಪೆ ಸಮಾಧಾನ ಮಂತರಿಗೆ ಓಡಿಪಾಡ ಪಂಡು ಸಮಾಧಾನ ಮಂತ್ರ ತರೆ ಪೂಜೆ ದುಂತಾಯರಿಗೆ ಅಮ್ಮೇರ್ ಮೆಲ್ಲ ಪೋಯಿನೆಂಡು ಬುಕ್ಕ ಬಾಲೆನ್ ಮೆಲ್ಲ ಸರಂಗಿಡ್ದು ಬುಡುಪ ತಿರ್ತದೆ ಈ ಕುದುರೆನೇ ದೇರುಡು ಮಗ ಈ ಪಂಟನೆ ಸತ್ಯ ಅಂದು ಇಲ್ಲದ ದೇವರ ಕೊನೆಗೆ ಲೆತ್ತೊಂದು ಹೋಗ್ತರಿಗೆ ಲೆತ್ತೊಂದು ಹೋದು ಅಲ್ಪೊಂಜಿ ಚಿತ್ರವನ್ನು ತೋಯ್ಪವರಿಗೆ ಐದು ದಾನೆತ್ತನೊಂದು ಬಂಡ ಕೃಷ್ಣ ದೇವಿಯರು ಕುದುರೆ ದೇವರು ನಿಂತೋಯ್ಪ ಕುದುರೆ ದೇರೊಂದುಳ್ಳೇರು ಪಿರವಡ್ದು ಅರ್ಜುನ ಇಂಪಿನ ಆ ಜೀವಾತ್ಮೇಲೆ ಒಂದೊಂದುಂಡು ಎದುರುಡು ಕೃಷ್ಣ ಇಂಪಿನ ಪರಮಾತ್ಮನ ತೋರಿಸ್ತಾನೆ. ಆ ಚಿತ್ರವನ್ನು ತೋಯ್ಪದ ಮಗ ಈ ಗಿಡಪ್ಪ ಅಂದಾಂಡ ಕುದುರೆ ದೇರ್ಬ ಅಂದಾಂಡ ಅಂಚಿಂಚಿದ ಕುದುರೆಯನ್ನು ಮಾತ್ರ ದೇವ್ರನ್ನ ಒಡ್ಚಿ ನಿಜವಾದ ಭಾರತದ ಪಂಡ ಭಾರತ ಅನ್ಕೊಂಡ ಈ ಭಾರತ ರಥತ ಕುದುರೆ ದೇವ್ರನೇ ಕೆಲಸವನ್ನು ಕೂಡ ಅರ್ಥಾತ್ ನಮ್ಮ ಸಂಸ್ಕೃತಿಗೆ ಈ ಸಾರಥ್ಯ ಅವಡು ಅನ್ಕೊಂಡೆ ಒಂದು ಮೆಚ್ಚುಗೆದ ವಿಷಯ. ನಮ್ಮ ಜೋಕ್ಲೆಲ್ಲ ಇಂಚಿನ ವಿಚಾರವನ್ನು ಮನಸ್ಸಿಗೆ ದಿಂದಾಂಡು ಅಂದಾಂಡ ಭವ್ಯ ಭಾರತದ ಸತ್ಪ್ರಜೆಗಳಾಪನ ಒಟ್ಟಿಗೆ ಭಾರತ ರಥದ ಸಾರಥಿಗಳಾಯ ಒಂದು ಸಾಧಿಮಂತ ಕೊಡ್ಲೇಕಾವು ನಮ್ಮ ಅಪ್ಪೆಲ್ಲಗೆ ಜವಾಬ್ದಾರಿ ಹೆಚ್ಚು ಜೋಕ್ಲೆಗೆ ಈ ತುಳಿತ ಬಗ್ಗೆ ತೆರಿಪಾನಾಗ ಯಾನ್ ಬಂದ್ಪಣೆ ಅವಳು ಮೂಳು ಪಾತ್ರನ ಪಿದಾಯ್ಡು ವಾ ಭಾಷೆಗಳ ಪಾತ್ರಲ್ಲ ರಾಳ ತೊಂದರೆ ಐತಿ ಅಂದ ಇಲ್ಲದವಳು ನಮ್ಮ ಜೋಕ್ಲೆಡ ತುಳುಪು ಪಾತ್ರ ನಮ್ಮ ಮೂಲಕ ಒರಿಪೆರ ಒಂದು ಮಲ್ಲ ಸಾಧ್ಯ ಆ ಒಂದು ಎನ್ನ ಒಂಜಿ ತಿಳುವಳಿಕೆದ ಪಾತ್ರ ನಿಕ್ಲೆಡ ಪಂಡು ಉಂಟು ಯಾನ ಬತ್ತನ ಜೋಕ್ಲೆಡಲ್ಲ ಹೆಚ್ಚ ಪಾತ್ರ ಇದೆ ಸುರುಕಾಗಲ ಇಂಗ್ಲಿಷ್ ಮತ ಪಾತ್ರ ಎರಡು ತುಳುಟು ಪಾತ್ರ ಒಪ್ಪದಾಗ್ಲ ಕಡಪುಂಡಿ ಬೇಲೆ ಯಾನ ಮುಳ್ಳ ಮಂತೊಂದುಲ್ಲೆ ಬತ್ತನ ಜೋಕ್ಲೆ ಹೋಲ್ತು ಬರ್ತಾರೆ ತಾನೇ ಬರ್ತಾರೆ ಅದೇ ತಾಪುಡು ಈ ಒಂಜಿ ಕೊರ್ಲುದ ಕಾರ್ಯಕಜ್ಜು ಎಂಕ್ ದಿಂಜ ಉಡಾಲ್ ದಿಂಜಿದ ಪೈ ಶುರು ಟೆಂಕ್ ಮಹೇಂದ್ರನಾಥ್ ಶಾಲೆತ್ತಲು ಒಂಜಿ ಲೆಪ್ಪು ಕೊರಿಯರು ಸ್ವಾಮಿಲೆ ಇಂಚೊಂಜಿ ಬೆಂಗಳೂರು ತುಲಕೋಟ ದಕ್ಕೊಂದು ಕಾರ್ಯ ಮಂತೊಂದುಲ್ಲೆ ಎಂಕ್ಲ ದಿಂಜ ಖುಷಿ ಆಂಡ್ ಐದು ಬುಕ್ಕ ಪುರುಷೋತ್ತಮ್ ಚೆಂಡ್ಲೆ ಮೇರ್ನ ಒಂಜಿ ಲೆಪ್ಪುಲ ಬರ್ತದೆ
ಎಂಗದಿಂಜ ಸಮಾಧಾನ ಅಂಡು ಆ ಬಾಗೋಡ್ಲ ಇಂಚಿನ ತುಳು ಒರಿಪು ಮಲ್ಲ ಪ್ರಯತ್ನ ಮಾಡ್ತಿರೋದಾಂಡ ನೀಕ್ ಎಂಕುಲ ನಿಕ್ಲೊಟ್ಟಿಗೆ ಬೆರಿಸಾಯಿ ಪಂಡು ಒಂದುಲ್ಲೆ ಬಾರಿ ಎಡ್ಡೆ ಒಂಜಿ ಕಜ್ಜೆ ಒಂದು ಎಡ್ಡೆ ಪಾತ್ರೆಗಳಾಯ್ತು ಸಮಾಜಕ್ಕೂ ತಿಕ್ಕಡು ಈ ಸಂದರ್ಭ ಪಂಡೊಂದು ಕಲ್ಪನ ಜೋಕ್ಲೆಗ್ ಕಲ್ಪನೊಂಜಿ ಕೆಲಸ ಕಲ್ಪವನೊಂಜಿ ಕೆಲಸ ಈಗ ಪಂಪಣೆ ತುಳು ಭಾಷೆ ಒರಿಯೋಡುಂದಾಂಡ ಜೋಕಡ ಒಂಜಿ ರೀತಿಲಿ ಆ ಪದತ್ತ ಮೂಲಕ ಎಡ್ಡೆ ಆಲೋಚನೆ ಬೈದಿದ್ದು ನೆಟ್ಟೇರ ಎಡ್ಡೆ ಒಂದು ಕೆಲಸ ಅಂತಂದ್ರೆ ಎಂಕ್ಲ ತೋರಿದ ಆ ಮೂಲಕ ಉರಿಪುನೊಂಜಿ ಕೆಲಸ ಖಂಡಿತ ಆವಡು ಈ ಸಂದರ್ಭ ಪಂಡೊಂದು ಸೇರಿಂಚಿ ಜೋಕ್ಲೆಡ್ ಎಡ್ಡೆ ಉಮೇದು ಆ ಉಮೇದಿಗೆ ಅಡ್ಡಿ ಆವಂದಿಲ್ಲ ನಮ್ಮ ತಿರಿಪಾದು ಉರಿಪಾವನ ಮೇಲೆ ನೆನಾತು ನಡಪಾಡು ಈ ಸಂದರ್ಭ ಪಂಡೊಂದು ಮಾತ ಆತ್ಮೀಯರು ಯಾನ್ ಅಕ್ಕಲು ಮಕ್ಕಳು ಕುದರ್ ಪಂಡೊಂದಾಂಡ ಮಸ್ತ್ ಪಾತೆಯಲ್ಲಿ ಸಮಯಸಿ ನಡುವಂತೆ ಪೂಜೆದ ಕೊಡ್ತಿದ್ರೆ ಅಂತ ಅವರ ಎಂಕ್ ಇಂಚ ತೋಜಿನ ಪಣ್ಣಗ ಮಲೋಡು ಸ್ವಾಮಿತನು ಬೊಡೆ ಪಾದಿ ಸಿದ್ಧಿದ ಸಾದಿ ಶುದ್ಧ ಮರ್ತು ನೋಡು ನಮ ಸೈರ ಪುನ ಕಂಡ ಮನಸ್ಸು ಬೆನ್ಪುನರೈತೆ ಪಾಪ ಪುಣ್ಯದ ಬಿತ್ತು ಕೊಡಿ ಕುತೂಲ ದಕ್ಕನಂಚಿನ ಬಿತ್ತು ಕೈ ಕುರಲಿಡು ಅರ್ಲುಂಡು ಪಾಪದ ಕುಚ್ಚಣನು ಜಾಗದೀಲ ಬಹುಶಃ ಈ ಯೋಚನದ ಲೈಡ್ ರಡ್ಡು ವಿಚಾರಗಳ ಉಂಟು ಇದಾಯ್ದ ಕೃಷಿಲ ಮಲ್ಪುಗ ಉಡಲ್ಡು ಅಂತರಂಗದ ಆಧ್ಯಾತ್ಮಿಕ ಕೃಷಿಲ ಮಲ್ಪುಗ ಅಂತಂದು ಜೋಗುಳೊಟ್ಟಿಗೆ ಸೇರಲು ಸಾಧ್ಯ ಅಂಡ ತುಳುತ್ತ ಒರಿಪು ನಮ್ಮ ಪ್ರಯತ್ನ ಮಲ್ಪುಗ ಈ ಸಂದರ್ಭ ಪಂಡೊಂದು ಮಲ್ಲ ಅಟ್ಟನೆ ಮಂತ್ರ ನಿಕ್ಲೆಗೆ ಪೂರ್ವರೆಗಿಲ್ಲ ತುಳುವರೆಗೆ ಎಡ್ಡೆ ಈ ಸಂದರ್ಭಗಳು ಬಯಕೊಂದು ಬೇರೆ ದೇಶದಕ್ಕಲ ಒಳ್ಳೇದು ನೆಟ್ಟು ಒಟ್ಟು ಸೇರೊಂದುಳ್ಳೇದು ಅಲ್ಪ ಅಲ್ಪ ಇತ್ತನ ತುಳುವರನ್ನು ಒಟ್ಟು ಮಂತ್ನ ಕಜ್ಜಲ ಒಂದು ಆಂಡೊಂದಿ ಅಂತ ತೆರಿಯೊಂದೆ ಎಂಕ್ಲ ಎಡ್ಡೆ ಉಡಲ್ ದಿಂಜಿನ ಬರ್ತದೆ ಪೂರೆರೆಗಳ ಕುಡೋರು ಎಡ್ಡೆ ಪುಲ್ ಬಯಕೊಂಡು ಅಲ್ಪ ಅಲ್ಪ ಇಂಚಿನ ಕಾರ್ಯಕರ್ತೆಗಳು ಆಂಡೊಂದಾಂಡ ಒಂದು ರೀತಿಯ ಒರಿಪಾಯದ ಸಾಧ್ಯತೆ ಉಂಟು ಪಂಡೊಂದು ತುಳು ಅಪ್ಪೆಗೆ ಗೆಲ್ಕ ಯಾವಡು ಪಂಡದು ನೆನ ಮಾಡ್ತಿಂಚಿ ಕಾರ್ಯಗಳು ಒಂಜಿ ವಿಚಾರ ತೆಲಿಕೆಗೆ ಮಾತ್ರ ಏನ್ ಪಂಡೊಂದಿಲ್ಲ ಒಂಜಿ ಟೊಪ್ಪಿದ ಕತ್ತಿ ಎಲ್ಲ ಒಂಜಿ ನಾಲಿಗೆ ಟೊಪ್ಪಿನ ತುಂಬರಿ ಟೊಪ್ಪಿ ಮಾರುಣ ಏನ್ ಹೋಗಿತ್ತೆಗೆ ಮಾರಾಟ ಮಂತೊಂದಿತ್ತೆ ಮರತ ಮೊದಲು ಉಂಡುದ ಅದು ಜತ್ತೊಣ್ಣೆ ಜತ್ತಿನ ಹಿಡಿದು ಬುಕ್ಕ ಒಂದೆಡ್ಡೆ ನಿದ್ರೆ ಬಣ್ಣಾಗ ಆನೆ ಟೊಪ್ಪಿದ ಕಟ್ಟಣ ತಲೆ ತಡಿಕಿದ್ದ ಜಪ್ಪು ಮಿತ್ತಿದ ಮೆಲ್ಲ ಮಂಗನಗಳು ಜಪ್ಪ ಜತ್ತದು ಮೆಲ್ಲ ಒಂಜೊಂಜಿ ಟೊಪ್ಪಿನ ದೆಪ್ಪ ಜತ್ತದ ಮಾತ ಒಂಜೊಂಜಿ ಟೊಪ್ಪಿ ಪಾಡೊಂದು ಒಂದುಪ್ಪ ಕಡೆಗೆ ಒಂಜಿ ಟೊಪ್ಪಿನ ತರ ಇಟ್ಟಿತ್ತು ನಾವು ಒರಿದು ಹೋಗ್ತು ಐನು ಮುಟ್ಟುಜಿ ಅಂಡ ಗೊತ್ತು ಲಗ್ನ ಹಿಡಿದು ಬುಕ್ಕತುನ ಕಟ್ಟ ಮಾತ ಖಾಲಿ ಆಗ್ತದೆ ಅಂದಾಜ ಆಂಡು ನೀನು ಜೊತೆ ನೋಡಿದಾನೆ ಒಂದು ಉಪಾಯ ಉಂಟು ನಮ್ಮ ಒಯ್ಯಿನ ದಕ್ಕ ನಾಯಿ ಪಿರ ದಕ್ಕೊಂಡು ಅಂತ ಲೆಕ್ಕ ಉಂಟು ಮಂಗನಕ್ಲ ಒಂಜಿ ಬಿಟ್ಕೊಂಡು ಒಂಜಿ ಟೊಪ್ಪಿ ದಕ್ಕೆ ಒಂಜಿ ಮಂಗೆ ಪಿರ ದಕ್ಕಂಡು ಕುಡಿಯಿಂದ ಹಾಕೊಂಡು ಮಾತ್ರ ಟೊಪ್ಪಿ ಬರ್ತಂದು ಕಟ್ಟಾಗ ಕಟ್ಟಗಳೇನ್ ಮಾತ್ರ ಕಟ್ಟಿ ಬೀದಿ ಜೆತ್ತೆ ಆಂಡ ಭತ್ತನ ಮಂಗನಕ್ಕೆ ಮಾತ್ರ ಒಂಜೊಂಜಿ ಟೊಪ್ಪಿನ ಕೊಂಡೋಂಡು ಕದೇಕ ದಾನ ಹೆಣ್ಣು ಕೇಂಡ ಅಮ್ಮೆ ಮಂತ ಲೆಕ್ಕನೆ ಒಂಜಿ ಟೊಪ್ಪಿನ ಒರಿಜಿನ ಟೊಪ್ಪಿನ ದೆತ್ತು ದಕ್ಕಿ ಆಂಡಗ ಆ ಮಂಗೆ ದಾನೆ ಅಂತಂದ್ರೆ ಪತ್ತೊಂದು ಆನೆ ತರಕ್ಕೆ ಒಂದ್ಕೊಂಡು ಬಾರಿ ಎಡ್ಡೆ ಆಂಡು ಅಂಡ ಅವಾಗ ಪಂಪಣಿಗೆ ಅಮ್ಮೆರೆ ಕಾಲೋಡು ಎಂಕ್ಲೆನ್ ಮಂಗೆ ಒಂದ್ ಆಂಡು ಇತ್ತೆ ಈ ಎಂಕ್ಲೆನ್ ಎಲ್ಲೆಕ್ಳುಳ್ಳ ಎಂಕ್ಲೆಗೆ ದುಂಬೆ ಬೀಲ ಎತ್ತನಾಗ್ಲೆ ಎಂಕ್ಲೆ ಬೀಲಲ್ಲಿ ಬೋಡ್ಚಿ ಇದು ಅಲ್ಪ ಪಂಡರಿಗೆ ದಾದ ಅರ್ಥ ಹಾಕೊಂಡ ನಮ್ಮ ಸಂಸ್ಕೃತಿದ ಒರಿಪುಗು ನಮ್ಮ ಏತು ಪ್ರಯತ್ನ ಮಾಡ್ಕೊಡಿ ಜೋಕ್ಲೆ ಕಲ್ಪ ಅನ್ನಗ ಒರಿಪಿದ ವಿಚಾರ ತೆರಿಪಾಂಡ ಒರಿಯರಿಗೆ ಸಾಧ್ಯತೆ ಉಂಟು ಭಾಷೆ ಇಂಪಿನ ಬಾರಿ ಶ್ರೇಷ್ಠವಾಯಿ ನಾವು ನಮ್ಮ ಪಾತ್ರನಾಗ ನಮ್ಮ ಭಾಷೆದ ಪಾತ್ರ ಬಾರಿ ಮುಟ್ಟಾಪೇರು ಜನರು ಅಂಡ ಭಗವಂತಡ ಪಾತ್ರರು ನಾಂಡ ಉಡಲ್ದ ಭಾಷೆ ಪಾತ್ರರು ಹೃದಯ ಭಾಷೆ ಅಂತರಂಗಿಕ ಭಾಷೆ ಕಂಡೊಂದು ಪೂರ್ಯರಿಗೆ ಎಡ್ಡೆ ಪುದಿಪಾಡು ಈ ಸಂದರ್ಭ ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನ రెండు ಪಾತ್ರೆಗಳು ಬಿಂದು ದೀಪೆ ಒಂದೇ ಇದು ಅನುಕೂಲ ಮಂತುಗಳು ಪೂಜೆದ ಪ್ರೋತ್ಸಾಹನ ಕಾರಣ ಒಂದೇ ಅಗಪ್ಪೆ ಮಿಕ್ಲಿನ ಮಾತ್ರ ವಿಚಾರವೇ ಅಂತಾರೆ ಕೇನೊಂದು ಏನು ಪಂಡೊಂದು ಎನ್ನ ಪಾತ್ರೆ ಮುಂತಾನೆ ಅವನು ಚಿಂತನೆ ಗುರುಗಳ ಈ ಆಶೀರ್ವಾದ ಮಾತ್ರ ಅತ್ತು ಕೆಲವು ಸೂಕ್ಷ್ಮಗಳ ಕಂಡು ಕೊರಿಯಾರು ತುಳುವೇರಿ ಜನಕ್ಕೆ ಎಂಚೆ ಪುರಡು ಪಡ್ಪಣ ಆಶೀರ್ವಚನ ಮೂಲಕ ಇರ್ತೀರಿ ಪತ್ತು ಕೊರಿಯಾರು ಈಗಿನ ಉಪಸ್ಥಿತಿ ಈ ವೇದಿಕೆಗೆ ಮಲ್ಲ ಗೌರವ ಕೊಂಡದ್ದು ಬರ್ತದೆ ತುಳುವರಿಟ್ಟಿಗೆ ಸದಾ ನಿಗ್ಲಿ ಇಪ್ಪಲೆ ಪಂಡೊತ್ತು ನಿಗ್ಲಿ ಆಶೀರ್ವಾದನ ಕರೆದೊತ್ತುಳ್ಳೆ ಇಂಚನೆ ಸದಾ ತುಳುವರೆ ಮನಸ್ಸಿಗೆ ಈ ಇತ್ತೊಂತು ಸದಾ ತುಳು ನಾಡುತ್ತಾ ಎಲ್ಮೇಲೆ ಬಯಸೋದಕ್ಕೆ ಏನೊಂದು ಈ
ಅವರ ಸೋಲ್ಮೆ ಸಂದಾವತುಳ್ಳೆ ಆಶೀರ್ವಚನಕ್ಕೆ ಏನಂತ ನಮಸ್ಕಾರ. ಇತ್ತೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಯಾನಂದ ಜಿ ಕತ್ತಲ್ ಸರ್ ಆರು ಬಸ್ ತೆರನೆನತೆ ಬಹುಶಃ ಉಳ್ಳೆರನೆನತೆ ಏರಂಟ್ಲ ಕನ್ಫರ್ಮ್ ಅಲ್ಲಿ ಕೊಡೋದಕ್ಕೆ ಏನಂತಿಲ್ಲ. ದಯಾನಂದ ಕತ್ತಲ್ ಸರ್ ಬತ್ತಿರತ್ತ ಓಕೆ ಓಕೆ. ಆರು ಕೋಡೆ ರಾತ್ರಿ 11 ಗಂಟೆ ಮುಟ್ಲ ಆರು ಪಾತ್ರೆ ಕೇಳಂತು ತುಳು ನಾಡುತ್ತ ಜನಕ್ಲ ಬಗ್ಗೆ ಆರೋಗ್ಯನ ಪೀಪಿದಾದ 6 ಎಂಚ ಜನಕ್ಲು ಎಂಚ ಸೇರೋಡು ಅಂತ ಕೋಡೆ ರಾತ್ರಿ ನಮ್ಮ ರಾಜಾರಾಮ್ ಶೆಟ್ಟಿ ನಡತಿನ ಒಂದು ಕಾರ್ಯಕ್ರಮ ಒಟ್ಟು ಆರು ಪಾತ್ರೆನ ಟೆಂಗ್ಲೆ ಗೊತ್ತಾಂಡ್ ಅಂಡ ಏನ್ ಈತು ಪಂಡಿತ ಯಾವೊಂದು ಆರ ಬಗ್ಗೆ ಪರಿಚಯ ಮಾಡ್ತೀರ ಶ್ರೀಮತಿ ಕುಶಾಲಾಕ್ಷಿ ಕಣ್ವತೀರ್ಥ ಖ್ಯಾತ ಸಾಹಿತಿ ನಮ್ಮ ತಂಡೋತ ಕಾರ್ಯಕಾರಿ ಸಮಿತಿತ್ಲ ಉಳ್ಳೇರು ಆರೇನೆ ಕೇಳಂತುಳ್ಳೆ ದಯಾನಂದ ಕತ್ತಲ್ ಸರ್ ಒಂಜಿ ಪರಿಚಯ ಪೊರ್ಲೆ ಮಲ್ತು ಪೊರ್ಲೆ ಅದು ತುಳುವೆರೆ ಚಾವಡಿ ಬೊಕ್ಕ ತುಳುವೆರೆ ಚಾವಡಿದ ಸಾಧ್ಯ ಬಲ್ಪುಡು ಜೋಕ್ಲೆ ಪದು ಸಾಹಿತ್ಯ ಈ ಲೇಸಿಡ್ ಬತ್ತದ ನಮಕ್ ಆಶೀರ್ವಾದ ಮಂತಿನಂಚಿನ ಗುರು ಕಲೆನ ಪಾದಗ ಅಡ್ಡಬುರೊಂದು ಅಂಚಿನ ಬತ್ತಿಂಚಿ ಮಾತಾ ಮಲ್ಲ ಬಿನ್ನೆರೆಗ್ ಪುಡ್ಯ ಪಾಡೊಂದು ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್ ಮೇರ್ನ ಕೊಲಬು ಇಂಚ ಉಂಡು. ದಿವಂಗತ ಗುರುವಪ್ಪ ಬಂಗೇರ ಪುತ್ತ ಭವಾನಿ ಪೆರ್ಗಡರ್ನ ಮಗೆ ಅದು ಜುಲೈ 11ನೇ ತಾರೀಕು 1970 ಗುರು ಪುಣ್ಯಮೆದ 8 ದಿನ ತಾನಿ ಪುಟ್ಟಿನ ಬೊಳ್ಳಿ ಬೇರು. ಶ್ರೀ ವಾಣಿ ವಿಲಾಸ ಅಯ್ಯರ್ ಪ್ರೈಮರಿ ಶಾಲೆಡ್ ತನ್ನ ಜೋಕುಲಾಟಿಕೆದ ಬರವನು ಕಲ್ತದ್ದು ಬೊಕ್ಕ ಶ್ರೀ ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜಿದ ಹೈಸ್ಕೂಲ್ ಬೊಕ್ಕ ಕಾಲೇಜಿದ ಬರವನು ಕಲ್ತೇರು. ಮೈಸೂರು ವಿಶ್ವವಿದ್ಯಾಲಯ ನಿಲಯಡ್ ಕನ್ನಡದ ಡಿಪ್ಲೊಮಾ ಮಂತಿನಾರು. ಎಲ್ಲೆಡೆ ಭಜನೆ ನಾಟಕ ಆಟ ಲೇಸು ಸುಧಾರಿಕೆ ತಾಳಮದ್ದಲೆಡ್ ಅರ್ಥಗಾರಿಕೆ ಇಂಚಿತ್ತಿನೇನು ಮನ್ಪನೆಟ್ ಬಾರಿ ಉಮೇದಡ್ ತುಂಬು ಬತ್ತಿನ. ನಮ್ಮ ಟಿವಿ ಚಾನಲ್ ದೈವದ ನಡೆ ಚಾವಡಿ ಲೇಸನ ಮಲ್ತೊಂದುಪ್ಪನಾರು ತುಳುನಾಡದ ಇಲ್ಲದ ಪೆರ್ಮೆದ ತುಳು ಅಪ್ಪೆ ನಮಗೆ 92.7 ಬಿಗ್ FM ಆರ್ಕೆ ಅದು ಬೊಳ್ಳಿ ಬಲ್ಪು ಪಾನ್ಪಿನ ಲೇಸನ್ ಒಡ್ಕ ಇದ್ದಂದೆ 5 ವರ್ಷ நடப்பாது ಬಿಗ್ ಅವಾರ್ಡ್ ಉಗರ್ತೆಲ್ಲ ಪಡೆಯೊಂದೇರು. ಕುಡ್ಲ ಆಕಾಶವಾಣಿದು ಗಾಂಪಣ್ಣನ ತಿರ್ಗಾಟ ಪಂಪಿ ವಿಶೇಷ ಕಾರ್ಯಕ್ರಮಗಳು 25 ಬರವಳಿಯನ್ನು ಕೊರ್ತಿನ ಪೆರ್ಮೆ ಅರೆಗೊಂಡು ನಮ್ಮ ಕುಡ್ಲ ಡೈಜಿ ವರ್ಲ್ಡ್ ಚಾನೆಲ್ ಕಾರ್ಯಕ್ರಮ ಮಲ್ತೊಂದುಪ್ಪೇನು. ಅಂತಾರಾಷ್ಟ್ರೀಯ ಲಯನ್ಸ್ ಕೂಟದ ಅಂತಾರಾಷ್ಟ್ರೀಯ ಲಯನ್ಸ್ ತುಳುನಾಡು ಜನಪದ ವಾಚಸ್ಪತಿ, ರಾಷ್ಟ್ರೀಯ ಲೋಕ ಕಲಾ ಪುರಸ್ಕಾರ, ಬೆಂಗಳೂರು ಸಮಾಜ ಸೇವಾ ಸಂಸ್ಥೆ, ಸೃಷ್ಟಿ ಎಂಟರ್ಟೈನ್ಮೆಂಟ್ಸ್ ಮುಕುಲು ತುಳುವ ಬೊಳ್ಳಿ ಸುಧಾರಿಕೆದ ಬಿಸ್ಸೆ ಪನ್ಪಿಂಚಿ ಸುಮಾರು ಬಿರ್ದು ಬಲ್ಮನೆ ಪಡೆಯೊಂದಿನ 6 ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಉಗಾರ್ತೆಲ್ಲ ಪಡೆಯೊಂದಿನ 6 ಪನೆರೆ ಸಂತೋಷ. ಧರ್ಮಸ್ಥಳ ಜನಜಾಗೃತಿ ವೇದಿಕೆ ಕದ್ರಿ ವಲಯಡ್ ಕುರ್ಕರ್ಲ ಅದು ಪಂಬದ ಯುವಜನ ಸೇವಾ ಟ್ರಸ್ಟ್ ಪದುಕೆರ ಅದು ಐಟ ಗುರ್ಕರ್ಲ ಅದು ತುಳುನಾಡ ದೈವಾರಾಧನಾ ರಕ್ಷಣಾ ಚಾವಡಿದ ವ್ಯವಸ್ಥಾಪಕರ್ಲ ಕಾರ್ಯಂತೆರ್ಲ ಅದು ಶ್ರೀ ಧರ್ಮಶಾಸ್ತ್ರ ಮಂದಿರ ಟ್ರಸ್ಟ್ ರಿಜಿಸ್ಟರ್ ನೆತ್ತವರಿ ಪೆರ್ಮೆದ ಟ್ರಸ್ಟಿ ಅದು ಸಮಾಜಗಾರನ ಸೇವೆನ ಸಂದ ಹೊಂದುಳ್ಳೆ. ಕಡಲಾಯರದ ಬೆಹರಿನ್ ಕುವೆಟ್ ನಡತಿನಂಚಿನ ತುಳು ಸಮ್ಮೇಳನ ತುಳು ಭಾಷೆದ ಬಗ್ಗೆ ಪಾತೆರ್ದು ಪರವೂರದ ತುಳು ಎರ್ನವು ಉಡಲ್ಗೆಂದಿನಾರು. ಕುವೆಟ್ ತುಳು ವಿಶ್ವ ಸಮ್ಮೇಳನದ ಸವ್ಯಸಾಚಿ ಪಂಪಿನ ಪುಗಾರ್ತೆನ ಪಡೆಯೊಂದೇರು. ಅಂಚನೆ ಡಾಕ್ಟರ್ ವಾಮನ್ ನಂದವರ್, ಡಾಕ್ಟರ್ ಅಶೋಕ್ ಆಳ್ವಾ, ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರು, ಜಪಾನ್ದ ಮಿಹೋ ಈಶಿ ನಂಚಿತ್ತಿನ ಪೆರಿಯ ಸಾಹಿತಿ ನಕಲೆಗ್ ಜನಪದ ಸಾಹಿತ್ಯ ಪ್ರಾರ್ಥನಾ ಕತೆ ಸಂದಿಲೇನು ಕೊರ್ತಿನ ಪೆರ್ಮೆಲಾರೆಗು ಆರು ಬರೆತಿನ ಆಟಿ ಪನ್ಪಿನ ಮಸ್ತಿರೆಕ್ ಸುರೂತ ಪಾತ್ರ ಬರೆತಿನ ಏರಿಯ ಲಕ್ಷ್ಮೀನಾರಾಯಣ ಪೆರಿಯ ಸಾಹಿತ್ಯಲು ಒಂಜಿ ತುಳುನಾಡ ಪೆರ್ಮೆದ ಬರವು ಪಂತೇರು. ಪಿಂಗಾರ ನೆಂಪು ಪನ್ಪಿಂಚಿ ಬರವುದ ತಂಚಿಲೆಗ್ ಸಂಪೊಲಿಗೆ ದಾರಾದು ಬೆನೊಂದು 150 ಹೆಚ್ಚ ಧಾರ್ಮಿಕ ಭಾಷಣಲೇನು ಮಂತನಾರು. ಸರ್ವಧರ್ಮ ಸಮ್ಮೇಳನಡು ಕನ್ನಡ ಬೊಕ್ಕ ತುಳುತ ಪಾತೆರದ ಪೊಲಬುನು ಪಟ್ಟಿನಾರು. ಅವೇತೋ ಕವಿಗೋಷ್ಠಿಲೇಡು ಪಾಲು ಪಡೆಯೊಂದಿನ ಪೆರ್ಮೆ ಅರೆಗೊಂಡು ಮತ್ತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ಲು ಅದು ತುಳು ಲಿಪಿ
ಬುಳಿಚಿಲು ತುಳು ಭಾಷೆಗೆ ತಾನಮಾನ ತುಳುನಾಡದ ಆಚಾರ ವಿಚಾರ ಸಾಹಿತ್ಯ ಸಂಸ್ಕೃತಿಯನ್ನು ಒರಿಪಾರೆಗಾದು ಬೆನೊಂದುಪ್ಪಿನ ಆರು ಮನ್ಪಿಂಚಿನ ಕಾರ್ಯಡು ಕಜ್ಜಲೆಡು ತುಳುನಾಡೋರ್ಮೆ ಪುಗರ್ತೆನ್ ಪಡೆಯೊಂದಿನ ಮಾತೆರ್ನಲ ಮೋನೆಡು ನೆಲಿಕೆ ಬಾಯಿ ನೆಲಿಕೆ ಪಾತೆರ ಮನಸ್ಸು ನೆಲಿಕೆ ಮೋಕೆನು ಪಟ್ಟೊಂದುಪ್ಪನ ದಯಾನಂದ ಕತ್ತಲ್ ಸರ್ ಜೋಕುಲ ಚಾವಡಿಡು ಲೆಪ್ಪೋಲೆ ಬಿಡುಗಡೆ ಮಂತೊಂದುಲ್ಲೇರು ಅರೆನ ಬಗ್ಗೆ ಪನಿಯರೆ ಪೋಂಡ ಮಸ್ತ್ ಉಂಡು ಅಂಡ ಅರೆನ ಈ ಪರಿಚಯನ ಪನಿಯರೆ ಬಗ್ಗೆ ಅವಕಾಶ ತೆಕ್ಕೊಂಡು ಅಂಜನೆ ಈ ಸರ್ತಿದ ತುಳು ಸಾಹಿತ್ಯ ಅಕಾಡೆಮಿದ ಬುಕ್ಕುದೈನ ಅರ್ನಕಾಯ್ದೆ ದೆತೊನ್ ನಂಜಿನ ಭಾಗ್ಯಲ ಒದಗದು ಬೈದಲು ಇಂಚಿತ್ತಿನ ಸಂದರ್ಭದಲ್ಲಿ ನಾನು ಅರೆನ ಪರಿಚಯನ ಇತ್ತಂದು ಪನೊಂದು ನಮ್ಮ ಮಾತೆರ್ನೊಟ್ಟಿಗೆ ಅದು ಪನೊಂದು ಮಾತಾಡಿದ್ಲ ಸೊಲ್ಮೆ ಶಿಲಾಶೇಕ್ಷ ಭಾರಿ ಪೊರ್ಲುತ ಪರಿಚಯ ಮಾಡ್ತಾರೆ ಆರ್ನ ಪರಿಚಯ ಮಲ್ಪೇರ ದಿನಲ ಯಾವಂದು ಊಟಗಟ್ಲೆ ವಿಷಯ ಇಪ್ಪುಂಡು ಅಂಟ ಆರೆ ಪರಿಚಯ ಆರ ಪಾತ್ರನೇ ಮಲ್ಕೊಂಡು ಪಂಟಿದ್ದೇನೆ ಆರ ಪಾತಿರಂಟ ನಂಗೆ ಆರೆ ಪರಿಚಯ ಆತೇ ಪೊರ್ಲಾಪುಂಡು ಅಂಚಿನ ದಯಾನಂದ ಕತ್ತಲ್ ಸಾರ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವ ఆయన ಅಧ್ಯಕ್ಷರಾಯ್ನಾರು ನಮ್ಮೊಟ್ಟಿಗೆ ಇಪ್ಪನೇ ನಂಗೆ ಕೊಂಚ ಖುಷಿತ ವಿಷಯ ಆರ ಬಗ್ಗೆ ಆರ ನಾವು ಕೈರ್ತೀರು ಪುರಸ್ಕಾರಲ ದೆತ್ತೊಂತಾರ ಬಂಟ್ ನಾವು ನಳ್ಳ ಮಲ್ಲ ಖುಷಿತ ವಿಷಯ ಇರ್ನೆಲ ಜೀವನ ಉಜ್ವಲ ಅತಿ ಪಡ್ಕೊಂಡಂತೂ ಈತೆ ದಯಾನಂದ ಕತ್ತಲ್ ಸಾರ್ ಆರಿಗೆ ಪತ್ರಿಕೆ ಬಿಡುಗಡೆ ಉದ್ಘಾಟನೆ ಮಾಡ್ತೀರ ಏನು ಕೇಳುತ್ತಲೆ ಸತೀಶ್ ಅಕ್ಪಲ್ ಆರಿಗೊಂತೆ ಜೊತೆ ಆವಡೊಂದು ಕೇಳುತ್ತಲೆ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ದಯಮಾಡಿ ವೇದಿಕೆ ಬರೋದು ಕೇಳುತ್ತಲೆ ಮಾತರಿಗಳ ನಮಸ್ಕಾರ. ಸತೀಶ್ ಅಕ್ಬರಲ್ಲೇ ಆರೆಗೆ ಅವನಿಗೆ ಉದ್ಘಾಟನೆ ವ್ಯವಸ್ಥೆಗೆ ದಾಲ ವ್ಯವಸ್ಥೆ ಇತ್ತಿಂದ ತೋಜಪಾರ ಅಧ್ಯಕ್ಷರ ಅನುಮತಿಡು ಅನುಮತಿಡು ಇಂಕ್ಲೊಂಜಿ ಸುತ್ತೋಳೆ ಮಂತದ ವಿಜ್ಞಾಪನೆ ಬಂದದ ನಮ್ಮ ಪದ್ಯನು ಕಲೆಕ್ಟ್ ಮನ್ಪಾರ ಐನ್ ಏನ್ ಅನುಮತಿ ಪ್ರಕಾರ ಇಂಕ್ಲ ಇತ್ತೆ ರಿಲೀಸ್ ಮನ್ಪ ಇನ್ನ ಅನುಮತಿ ಬೋರ್ಡ್ ಅಧ್ಯಕ್ಷರ ಖಂಡಿತ ಐಕೆ ಏಪಲ ಅನುಮತಿ ಇತ್ತೇನು ಓಪನ್ ಮಂತು ಇಪ್ಪದೆ ವರ್ಚುವಲ್ ಟೈಮ್ ಹೇಳ್ತಾರೆ ಇಂಚನೆ ಮಲ್ಪಡೋದು ಬರ್ತದೆ ವಿದ್ಯಾರ್ಥಿಗಳ ಕೈರ್ತೆ ಮಲ್ಪಾತ್ವ ಅಧ್ಯಕ್ಷರೇ ಏನ ಅಮೃತ ಹಸ್ತೋಡು ಬಿಡುಗಡೆ ಆವಡೊಂದು ಕೇಳೊಂದುಳ್ಳೆ ಅಧ್ಯಕ್ಷರೇ ಪಾತ್ರ ಮುಂದುವರಿಸ್ತಾರೆ ಇರನ ಪಾತ್ರ ಗಣ್ಯರ ಕಾತಂತುಲೇರೆ ಮಾತಾ ತುಳುವೇರ ಅಪ್ಪೆ ಮಿರಪೀರದ ಪೆರ್ಪು ಕಡೆಬಾಯಿಡ ಅರಿಯೊಂದು ಪುನಗ ಅಪ್ಪೆ ಪನ್ಪಿನಿ ಅಲಮಗಾವು ನಿನ್ನ ಅಮ್ಮೆ ಲೋಕುಡು ನಮಕ್ ಮಾತೆರ್ಲ ಪಣಪನ ಪಾತ್ರೆಂಡು ಅಪ್ಪೆ ಅಮ್ಮೆ ಭಯಭಕ್ತಿ ದೈವ ದೇವತೆ ಇನಿಕ್ ನಂಕ್ ದೇವರನ ತೊಜಪಾಯಿ ನನ್ ಚಿತ್ತನ ಸೂಕ್ತ ಶಕ್ತಿ ಅಪ್ಪೆ ಪೆದ್ದಿನನ್ ಚಿತ್ತನ ಅಪ್ಪೆಗೆ ತುಂಬಿನನ್ ಚಿತ್ತನ ಭೂಮಿಗೆ ಸಂಸ್ಕಾರ ಕೊರ್ನನ್ ಚಿತ್ತನ ಗಿರ್ಕಲೆಗೆ ನಮ್ಮ ಮಾತೆರ್ಲ ತರೆತಗ್ಗಾದೆ ಬೆರಿಬಗ್ಗಾದೆ ಇನಿ ಈ ತುಳುವ ನೆಲದ ಮೆತ್ತೆನದ ಮಣ್ಣದ ಕಾರ್ಮಿಕದ ಶಕ್ತಿಲ್ನ ಅನುಗ್ರಹ ನಂಗೆ ಪ್ರಾಪ್ತಿಯಾವಡನಂಡ ಐಕ್ ಸುಮುಕ್ತ ಗುರುವಾದ ಅಪ್ಪೆನ ಕೊಂಚ ನಿವೇಲ ಬಾರಿ ಅಗತ್ಯ ನಮ್ಮ ಮಾತೆರ್ಲ ಒಟ್ಟಾದ ನಮ್ಮ ಪೆದ್ದಿನನ್ ಚಿತ್ತನ ಅಪ್ಪೆಗೆ ಸಂಸ್ಕಾರ ಕೊರ್ನನ್ ಚಿತ್ತನ ಗಿರ್ಕಲೆಗೆ ಆತ ಮಾತ್ರ ತಂದೆ ಈ ನೆಲಟ್ಟು ನಮ್ಮನ್ನ ತಾಂಕಂಡ ತಮ್ಮಲೆ ಆತ ಪೆತ್ತಂಡ ಅಪ್ಪೆ ಅದೇ ಕಾಪುದೀದು ಕಾತೊಂದು ಬರ್ಪನನ್ ಚಿತ್ತನ ಕಾರ್ಣಿಕದ ಚಿತ್ತೊಳಗೆ ನೀಟಪ್ಪ ಅಡ್ಡ ಬರು ಬಂದುಡೆ ಯಾನ ಏಕಲ ಪನ್ರೆಂಡು ಇನಿತ ದಿನ ಜಗತ್ತು ಅವು ಬಾರಿ ಸುಸಂಸ್ಕೃತವಾಯಿ ನಂಚಿತ್ತಿನ ಸುದೃಢವಾಯಿ ನಂಚಿತ್ತಿನ ಕೊಂಚ ರಾಷ್ಟ್ರ ನಿರ್ಮಾಣ ಆವಡುಂದಂಡ ಐಕ್ ನಮ್ಮ ಸಂಸ್ಕಾರ ಬಾರಿ ಪ್ರಾಮುಖ್ಯ ಅಪ್ಪಗ ಈ ಸಂಸ್ಕಾರ ಕೊರ್ಪನೆ ಒಲ್ತುರ್ದು ನಮ್ಮ ಜೋಕ್ಲಿಡ್ದು ಈ ಸಂಸ್ಕಾರ ಶುರುವಾಗು ಎನೇಪಲ ಪನ್ನಗ ಈ ಕಡೆ ಪಣ್ಪೆ ದಾದಂದು ಕೇಂಡ ಹಿರಮಗಳೂರು ಕಣ್ಣನ್ ಮಾಮ ಪಣ್ಪನ ಪಾತೆರ ಪಣ್ಪೆ ನಮ್ಮ ಒವೇ ಪಾಠ ಇತ್ತಂಡ ಜೋಕ್ಲೆಗೆ ಕೊರಡು ಆರು ಪಣ್ಪೆ ಒಂಜಿ ಕಡೆ ಕನ್ನಡಡು ಮಕ್ಕಳ ತಲೆಯೊಳಗೆ ಏನುಂಟು ಕಂದ ಮುಂಜಾನೆಯ ಹೂವಿನೊಳಗ ನಮ ಕರಂದ ಹಿರಿಯರ ತಲೆಯೊಳಗೆ ಏನುಂಟು ಹೇಳು
ಸರಸರನೆ ಹರಿಯುತ್ತಿದೆ ತರತರದ ಚೇಳು, ಆದ್ದರಿಂದ ಮಕ್ಕಳಿಗೆ ಹೇಳು. ಅಪಗ ನಮ್ಮ ಜೋಕುಲೆಗೆ ಅಕ್ಕಲಿಗೆ ಹಿತ ಆಪನಕ ನಮ್ಮ ಸಂಸ್ಕೃತಿದ ನಮ್ಮ ಪರಂಪರೆದ ಒಂಜಿ ಚರಿತ್ರೆಲೆನದು ಆ ರೀತಿ ತೆರಿಪವಡು ಅಕ್ಕಲಿಗೆ ಒಗ್ಗು ನಲ್ಕ ಅಕ್ಕುಲ ಮೆಚ್ಚು ನಲ್ಕ ನಮ್ಮ ತೆರಿಪವನಂಚಿತ್ತನ ಅಗತ್ಯತೆ ಉಂಟು. ಐಕ್ಯಬೋಡಾದು ನಮ್ಮ ಈ ಜೋಕುಲೆಗೆ ಖುಷಿ ಕೊರ್ಪನಂಚಿತ್ತನ ವಿಚಾರ ಹೋಗುಂದಕ್ಕೆ ಅಂತ ಒಂಜಿ ಅಜ್ಜಿ ಕತೆ ಬುಕ್ಕೊಂಜಿ ಈ ರೀತಿದ ಮಾನವನಂಚಿತ್ತನ ಪದ. ಈ ಬಾಲ್ಯ ಮಾನವನಂಚಿತ್ತನ ಪದ ಜೋಕುಲೆಗೆ ಖುಷಿ ಕೊರ್ಪಣದು ಕೇಂದ್ರ ಅಪ್ಪನ ಮಟ್ಟೆಲ್ಡಾದಿಪ್ಪು ಅತ್ತನ ಅಜ್ಜಿನ ನಿಟ್ಟೆಲ್ಡಾದಿಪ್ಪು ಅತ್ತಂಡ ನಮ ಬೇತೆ ಬೇತೆ ಹೊರಟು ತುಂಕನಂದ ತೊಟ್ಟಿಲ್ಡ ಜೆತ್ತಿನಂಚಿತ್ತನ ಬಾಲೆಗೆ ಅಪ್ಪೆನ ಕಂಠ ಸಿರಿಟ ಬರ್ಪುನಂಚಿತ್ತಿನ ಆ ಮಾನಾದುನ ಬದುಕುಲಾದಿಪ್ಪು ಆ ಬಾಲೆಗೆ ಅತನೇಟ ತೆಲ್ತೊಂದು ಅಡೇಗೆ ಕಣ್ಣು ಮುಚ್ಚಿದು ಜಪ್ಪುನಂಚಿತ್ತನ ಸ್ಥಿತಿ ಬರುವ ಅತ್ತು ಅಪ್ಪೆ ತಿಗಲಿಗೆ ಬಾಲೆನ ಜಪ್ಪುಡಾದು ಅಪ್ಪೆ ತಿಗಲದ ಬೆಚ್ಚ ಬೆಪ್ಪುಗು ಬಾಲೆ ಕಣ್ಣು ಕರ್ಕ ಮುಚ್ಚಿದ್ದು ಜಪ್ಪುಡು ನಂಡ ಅಪ್ಪೆ ಪಣಪುನಂಚಿತ್ತಿನ ಈ ಬಾಲೆ ಮಾನವನಂಚಿತ್ತನ ಪದ ಭಾರಿ ಪ್ರಾಮುಖ್ಯ. ತುಲೆ ಎಲ್ಲಿಯೊಪ್ಪುನಗ ಎಂಕುಲು ಪಣಪುನಂಚಿತ್ತಿನ ಎಂಕ್ಲು ತೂತಿನಂಚಿತ್ತಿನ ಎನ್ನ ಅಕ್ಕನ ಜೋಕುಲೆನ ಎನ್ನ ಅಮ್ಮ ಆದಿಪ್ಪು ಅಕ್ಕನ ಅಕ್ಕಲಾದಿಪ್ಪು ಮಾನನಗ ತೂತೆ ದಯಗೆಂಡ ಅಪಗ ಎನ್ನೆ ಎನ್ನ ಅಮ್ಮ ಎನ್ನ ಅಜ್ಜನ ಮಾನದಿಪ್ಪೇರು ಜಕ್ಕೆಳ್ಳು ಕುಲ್ಲದು ತರೆತ್ತ ಬೆರ್ತಲೊಂಜಿ ಕೈಪತ್ತದು ಬಂಜಿದಲ್ಪ ಬಾಲೆದ ಕೈಪತ್ತದು ಎದುರು ಪಿರವ ಆಡ ಒಂದು 12 ಆನೆ ಬಾಲೆ ಆನೆ ಆನೆ ಬಾಲೆ ಆನೆ ಎಂದು ಮಾನವನಂಚಿತ್ತನ ಕ್ರಮ. ಆನೆ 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 ಬಂದಾಗ ಬಾಲೆಗೆ ಖುಷಿ ಆಪುಂಡು ಬಾಲೆ ಕಿಸ್ಕ ತೆಲಿಪೆರಂಡು ಆ ತೆಲಿಪುನಗ ಬಾಲೆಗೆ ಅಪ್ಪೆ ಮುತ್ತ ಕೊರಿಯರು. ಈ ಒಂಜಿ ಕೊಂಡಾಟ ಅವಿನ ನಂಕ್ ಕಣ್ಣಿಗೆ ಬಾರಿ ರಮ್ಯ. ಅಂಚೆನೆ ನಮ್ಮ ಆ ಪರಿಸರದ ಬಾಲ್ಯದ ಮಿತ್ತು ಮಮತೆ ದಾಂತಿನಗಳು ಏರ್ಲೆಪ್ಪು ಅವು ಒಂಜಿ ನಂಕ್ ತಲ್ಮೆನ ಹಾಕೊಂಡು ಯಾನ ಈ ಇನಿತ ಈ ಬಾರಿ ಪೊರ್ಲ ಕಟ್ಟದ ತುಳುವೆರೆಂಕುಲು ಬೆಂಗಳೂರದ ದೂರದ ಕೆಂಪೇಗೌಡ ನಾಡದ ನಮ್ಮ ತುಳುವಪ್ಪನ ಜೋಕುಲು ಕಟ್ಟುನಂಚಿತ್ತನ ಈ ಕಾರ್ಯಕ್ರಮಕ್ಕೂ ಬರಡುಂದಂಡ ಈ ಜೋಕುಲೆ ಪದಕ್ಕುಲೆ ಈ ಪೊರ್ಲ ಕಟ್ಟದ ಕಾರ್ಯಕ್ರಮಕ್ಕೂ ತುಳುವೆರೆ ಚಾವಡಿದ ಮಲ್ಪುನಂಚಿತ್ತನ ಕಾರ್ಯಕ್ರಮ ಬರಡುಂದಂಡ ಎಂಕಲ್ನ ಸಾಯಿಗೀತ ಅಕ್ಕಡೆನ ಪಾತಿರ್ದು ಒಂಜಾತ್ ಪದಕ್ಕುಲೇನ ಅತ್ತಂಡ ನೆತ್ತ ಬಗ್ಗೆ ದಾಖಲೆನ ದೆತ್ತೊಂದು ಬತ್ತೆ ಎಂಕ್ ಆಶ್ಚರ್ಯ ಆಪುಂಡು ತಾಯ್ಕೆಂಡ ತುಳುಟೊಂಜಿ ಏತೊಂಜಿ ಜೋಕುಲೆ ಪದಕ್ಕುಲುಲ್ಲ ಇನಿ ಈ ಪದಕ್ಕುಲೆನ ಜೋಕುಲೆಗೆ ಎಲ್ಲೆಡೆ ಕಲ್ಪವನಂಚಿತ್ತನ ಕೆಲಸ ನಮ್ಮಡ ಪಂಡ ಅಮ್ಮರದು ಸುರುವಾಯಿನಂಚಿತ್ತೆ ನಮ್ಮ ಮಾತ ಒಂಜಿ ಕೂಡು ಕುಟುಂಬಡು ಒಂಜಿ ಬತ್ತುನಂದಂಡ ಅವೊಂಜಿ ಬಾರಿ ಅದ್ಭುತ ಅವು ತುಲೆ ಇನಿ ಒಂದು ಮದೆ ಆಪುನಂಚಿತ್ತಿನ ಪೊರ್ತುಡು ತುಳುವೆರೆ ಚಾವಡಿ ಒಟ್ಟುದು ಲಕ್ಕಾಂಡು ಆತ ಮಾತ್ರ ತಂದೆ ನಮ್ಮ ತುಳುವಪ್ಪೆನ ಸಂಸ್ಕೃತಿ ನಮ್ಮ ಅವು ನೆಗತ್ತು ಬರಡೊಂದಂಡ ಅವು ನಮ್ಮ ಮೂಲಗು ನೀರು ಮೈಪು ಪಣಪನಂಚಿತ್ತಿನ ಒಂಜಿ ಎಡ್ಡೆ ಚಿಂತನೆದೊಟ್ಟಿಗೆ ನಿಕುಲ್ ಮಲ್ತೆನಂಚಿತ್ತನ ಕಾರ್ಯಕ್ರಮ ಒಂದು ಬಾರಿ ಅದ್ಭುತ. ಐಕ್ಯಬೋಡಾದ ಜೋಕುಲೆಗೆ ಈ ಜೋಕುಲ್ನ ಪದಕುಲ್ನ ಬಗ್ಗೆ ಒಂಜಿ ಜಾಗೃತಿ ಮೂಡಿಸವನಂಚಿತ್ತನ ಅತ್ತಂಡ ಒಂಜಾತ್ ಕವಿಕುಲ್ನಕಲು ಜೋಕುಲೆ ಪದ ಬರೆದು ಇದ್ದದ ಕೊಡ್ತುಡು ಅಪ್ಪೆಲ್ಲೆಗೂ ಕೊಡ್ದು ಅತ್ತಂಡ ಎಡೆಡ್ಡೆ ಗಾಯಕಿರೆಗೂ ಕೊಡ್ತು ಅವೇನು ತುಳು ಪದದ ಮಾಲೆ ಕೋಪಿಲೇನು ಕಟ್ಟದು ಒಂಜಾತು ಕೊರುಂಡ ನಿಚ್ಚು ಬಾಯಿಡು ಲಕ್ಕಿ ಮೆಟ್ಟಿಗೆ ಪದ ಬರ್ಪುನಲ್ಕ ಆಪುನ ಹೊರಟು ಬತ್ತಂಡ ತುಂಬುದ ದಿನೊಕ್ಕಲಿಡು ತುಳು ಭಾಷಾ ಸಾಹಿತ್ಯ ಅದ್ಭುತವಾದ ಬೆಳೆಯರೆ ಸಾಧ್ಯತೆ ಉಂಟು. ಯಾನ ದುಂಬು ಪೂನಗ ನಮ್ಮ ಪಣ್ಪನ ತೂತ ಒಂಜಿ ಜೋಕುಲು ಎಲ್ಲಿಯಪ್ಪುನಗ ಬೆಬ್ಬೆ ಪಣ್ಪನಂಚಿತ್ತನ ಪಾತೆರೆಗೆ ಬಳ್ಳೊಳ್ಳ ಪಣ್ಪನ ಶಬ್ದಗಳು ಎನ್ಕೇನುವ ಆಂಡ ಕ್ರಮೇಣ ಮಲ್ಲ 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 ಅನಗ ಬಾಲೆ ಭಾರಿ ಪೂರ್ಣುಡು ಪಾತೆರೆ ಕಲ್ಪುಂಡು ಬಂಡ್ರೆಂಡು ಹಿರಿಯಾಕುಲ ಅಪ್ಪೆ ಜೋಕುಲು ಬಾಲ್ಯದ ಕಿನ್ನಿನಾಲೆಗೆ ಬಜೆ ಮುಟ್ಟವನಂಚಿತ್ತನ ತೂತ ಎಡೇನ ಪಾತೆರನಗಲೇ ಬಂಡ್ಬೇರು ಅಪ್ಪೆ ಎಡ್ಡೆ ಬಜೆ ಮುಟ್ಟದಿರ ಎಂಕಲ ಮಸ್ತ್ ಜನ ಬಂತೇರು ಕತ್ತಲ್ ಸರ್ ಎಡ್ಡೆ ಇವನ ಅಪ್ಪೆಲ ಅಜ್ಜಿಲ ಬಜೆ ಮುಟ್ಟದಿರ ನಮ್ಮ ಪಣ್ಪುನೆ ಆ ಎಲ್ಲಿಯೊಪ್ಪುನಗ ಆ ಜೋಕುಲು ಆತ ಪೊರ್ಲು ಪಾತಿರುಳುಂದಂಡ ಐಕ್ ದುಂಬುದಕ್ಕುಲು ಇತ್ತೆ ಎಂಚಿನ ಆಂಗ್ಲೋಡು ಕಂಡ ಇಂಗ್ಲಿಷ್ ಟಂಗ್ ಟ್ವಿಸ್ಟರ್ ಎಂಚಿನ ಪಣ್ಪನ ಅಂಚಿತ್ತಿನ ಕೆಲವು ಸಾಹಿತ್ಯಗಳನ್ನು ಬರೆದಿರು ಜೋಕುಲೆ ಪದಕುಲೆಯನ್ನು ಬಂತೇರು ಅವು ಎಂಚಿನವು
ಬಲೊಟ್ಟು ಬೆಲ್ಲ ಬೆಲ್ಲೊಡು ಬಲೊಟ್ಟು ಬಲ್ಲ ಬಲ್ಲೊಡು ಬೆಲ್ಲ ಬೆಲ್ಲೊಡು ಬಜಿಲು ಬಲ್ಲೊಡು ಬಜಿಲು ಬಜಿಲಿಡು ಪಿಜಿನ್ ಪಿಜಿನು ದೆತ್ತದು ಬಜಿಲು ತಿನ್ನೋಡು ಒಂದು ಪಂಡ ಚಿತ್ತನ ಪದಕೇನುವ ಏತು ಪುರುಳುಂಡು ತೋಲೆ ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲಿಗೆ ಬೆಲ್ಲ ಬೆಲ್ಲೊಡು ಪಿಜಿನ್ ಪಿಜಿನು ದೆತ್ತದು ಬಜಿಲು ತಿನ್ನೋಡು ಪಂಡ ಚಿತ್ತನ ಪದ ಮುಂದೇನು ಬೀಸ ಬನೋಡು ಬೀಸ ಜೋಕುಲಿಡ ಪನ್ಪೋಡು ಜೋಕುಲು ಬೀಸ ಪಂಡದಾನಗ ಆ ಜೋಕುಲ ನಾಲೈ ಬರ್ತೆ ಅವು ಕುಡೊಂಜಿ ನಮ್ಮ ಒಂಜಾತ್ ಒಂತೆ ಮಲ್ಲಾನಗ ಜವಣರಿಗೆ ಟಂಗ್ ಟ್ವಿಸ್ಟರ್ ಪದವು ಒಂದು ಕೇಂಡ ಒಂಜಿ ಒಕ್ಕಣೆ ಮನ್ಪನ ಕೇಂಡ ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು ಒಂದು ಬೀಸ ಬನ್ನಗ ಆ ಕುಪ್ಪುಲು ಕೆಂಪು ಮನ್ಪನಡೆ ಅಡೆಗೆ ಐಟ ತಮಾಷೆಂದು ಎನ್ನೊಡ್ಚಿ ಅಪಶಬ್ದಂದೆ ಅಪದ್ದಂದೆ ಎನ್ನೊಡ್ಚಿ ಕಕ್ಕೆ ಕಪ್ಪು ಕುಪ್ಪುಲಿ ಕೆಂಪು ಪಣಪನಂಚಿತ್ತನ ಬಾಯಿಡೆ ಬನ್ನಗ ಹೊರ ತಾಟಿ ಬಡು ತೆಲ್ಪೇರೆ ಮಾತೆಲ್ಲ ಸೇರಿದ್ರು ಇಂಚ ಉಂದುಲ ನಮ್ಮ ನಾಲೈದ ಪರ್ತೇನೆ ಹೆಚ್ಚಾಗುನಂಚಿತ್ತಿನ ಬದುಕುಲಾದಿಕೊಂಡು ಮುಂದೇನು ಪೂರ ನಮ್ಮ ದಾಖಲೆ ಮಲಪುನಂಚಿತ್ತಿನ ಅವಶ್ಯಕತೆ ಅತ್ತಂಡ ಹೊಸ ಹೊಸತ್ತೆ ಬದುಕುಲೇನು ಬರ್ಪುನಂಚಿತ್ತೆ ಬರೆಪುನಂಚಿತ್ತ ಅಗತ್ಯತೆ ಉಂಟು ಶಕುಂತಳ ಬಟ್ಟೆ ನೇರ್ಲ ನಮ್ಮ ಜೋಕುಲೇನ ಬದುಕುಲೇನ ಬರೀತೀರೆ ಅಂಚನೆ ನಮ್ಮ ತೂಪುಂಡ ಏರು ಪೂರ ಉಂಜಿ ತುಳುತ್ತ ಜೋಕುಲೆ ಪದಕುಲೇನ ಬರೀತಿರಂದಿಕೆಂಡ ಇತ್ತೆ ನಾರಾಯಣ ಕಿಳ್ಳೆನ ಬರಿತಿನಂಚಿತ್ತಿನ ಜೋಕುಲೆ ಪದ ಆದಿತ್ತು ಪುತ್ತಿಗೆ ಈಶ್ವರ ಭಟ್ರು ಬರಿತಿನಂಚಿತ್ತಿನ ಶಿವಳ್ಳಿ ತುಳುಟು ಬರಿತಿನಂಚಿತ್ತಿನ ಮಾನಿಗ್ ಎರಡು ಪಾತೆರ ಆದಿಪ್ಪು ಜೋ ಬಾಲೆ ಕೇಕೆ ಗಟ್ಟಿ ಬರಿತನಾದಿಪ್ಪು ಕಕ್ಕೆರ್ದು ಕಲ್ಪುಡು ಪಣಪನ ರಘು ಇರ್ತದು ಬರಿತನಾದಿಪ್ಪು ಕಾಜಿ ಪಣಪನಂಚಿತ್ತನ ಪದ ಕುಮಾರಿ ಮೀನಾ ಪುತ್ತೂರು ಬರಿತನಾದಿಪ್ಪು ಪದಿಪ್ಪು ಪಣಪನಂಚಿತ್ತನ ತದೆ ಜೋಗಿನಾಡು ಬರಿತನಂಚಿತ್ತನಾದಿಪ್ಪು ಓಡೆ ಪೊಪ್ಪ ಮುಂಗುಲಿಯ ಪಣಪನಂಚಿತ್ತನ ತುಕಾರಾಮ ಎಕ್ಕಾರು ಬರಿತನ ಪದ ಆದಿಪ್ಪು ರಂಗಿಲೋ ಮಂಗಿಲೋ ಪಣಪನ ಗೌರವಾನ್ವಿತ ಶಿವಾನಂದ ಕರ್ಕೇರಿ ಬರಿತನಾದಿಪ್ಪು ಮೂಜಿ ಮಂಗಿಯಲ್ಲೂ ರಾಮದಾಸ್ ಸುವರ್ಣರು ಬರಿತನಾದಿಪ್ಪು ಶಕುಂತಳ ಭಟ್ಟಾಳ ಅಂಗಡಿ ಬರಿತನಂಚಿತ್ತನ ಬೇಷ ಪಂಡ ಪಣಪನಂಚಿತ್ತನ ಬದುಕಲಾದಿಪ್ಪು ಇಂಚ ದೇಶದ ಸಿಪಾಯಿಲು ಚಿತ್ರಾಪುರತ್ತಪ್ಪ ಒಂಜಿ ತುಳು ಕವಿತೆ 6ನೇ ಪದೋ ಮಾಪಿ ಪಣಪನ ಕೆಪಿ ಮಂಗಳೂರು ಬರ್ತನವು ದಾಯ ಪಣಪನ ಜಗದೀಶ್ ಶೆಟ್ಟಿ ಬರ್ತನಾದಿಪ್ಪು ಸುಮಂಗಳ ಎನ್ ಶೆಟ್ಟಿ ಬರ್ತನ ಮಕ್ಕಳ ಹಾಡು ಪಣಪನ ಜೋಕುಲ್ನ ಪದ ಆದಿಪ್ಪು ಕನರಾಡಿ ವಾದಿರಾಜ ಭಟ್ರು ಬರ್ತನಂಚಿತ್ತನ ಬಾಲೆ ಪಣಪನಂಚಿತ್ತನ ಪದ ಆದಿಪ್ಪು ಇಂಚ ಮಸ್ತ್ ಬದುಕುಲುಲ್ಲ ಶ್ರೀನಿವಾಸ ಎಕ್ಕಾರ ಬರ್ತನಂಚಿತ್ತನ ಎರಡು ಮಕ್ಕಳ ಹಾಡು ಚಿತ್ತನ ಜೋಕುಲ್ನ ಪದಕುಲೆಡೆ ಅಗ್ರಾಳ ನಾರಾಯಣ ರೈಕುಲು ಬರೀತಿನ ಬಾಲೆ ಬನ್ನಗ ಪದಕುಲೆ ನಮ್ಮ ಪುರ ತೂಪ ಬಂದುಳೆ ಮುಂದಿನ ದಾಯ ಪಂಡ್ಪಂದು ಕೇಂಡ ಕೆಲವೊಂಜಿ ಸಾಹಿತ್ಯೊಳೆಗೆ ಸಂಗೀತ ಕೂಡದ ಪನ್ನಗ ಐಕೊಂಜಿ ಅವು ಜನಕುಲ್ನ ನಾಲೈಡು ನಿರರ್ಗಳವಾದ ಪಂಪೈರೆ ಐಕು ಬೋಡದೆ ನಮ್ಮ ಇದಕ್ಕೊಂಜಿ ಪ್ರಸ್ತುತ ನಮ್ಮ ಕೂಟದ ಮಲ್ಪನಂಚಿತ್ತಿನ ಎಡ್ಡೆ ಕೆಲಸ ಒಂಜಾತ ಸಂಪುಲ್ತುದು ಐಕೊಂಜಾತ ಸೊರಕೊರ್ಪನಕ್ಲೇನೆ ಸೇರ್ಸಾತ ಕೊಂಚ ಹೊಸ ದೇಕಿ ಕೊರ್ಪನಂಚಿತ್ತಿನ ಕಜ್ಜೋ ಈ ತುಳುವೆರೆಂಕುಲ್ನ ಬೆಂಗಳೂರು ಕೂಟದಕಲು ಮಲ್ಪುನವು ಬಾರಿ ಅಗತ್ಯ ಉಂಡು ನಮ್ಮ ತುಲೆ ನಮ್ಮ ಕಿಲ್ಲೆರ್ನ ಪಂಪುನ ಬದುಕುಲು ತೂಂಕುವೆ ತೊಟ್ಟಿಲು ಮಾನಾವೆ ಬಾಲೆ ತೇಂಕಳ ನರಳೆಡ ಓಯನ್ನ ಸೇಲೆ ಜೋ ಜೋ ಬಂಡೊಂದು ತಟ್ಟಿದು ನಿಟ್ಟಿಲು ಜಾರದು ಇತ್ತೆ ತೊಟ್ಟಿಲು ತೊಟ್ಟುದು ಜೊತ್ತಿನ ಪಾಂತೆ ಅಟ್ಟದ ಗುಟ್ಟುನು ತೂಪನ ಒಂತೆ ತಟ್ಟಿದು ಗಟ್ಟಿದು ಗುಣಿಪಡ ಮುತ್ತೆ ಜೋ ಜೋ ಬಂಡದ ಪಣಪನವು ಬೇನೆದ ಬಂಜಿಗ್ ಹರಿನೈ ದ್ವೀಪೆ ನಾನೆದ ಕುದುರೆದ ಪುದರನು ತುರಿಪೆ ಮೋನೆಗ ಗರ್ಗದ ಕೊಡಿಮೈ ಬರೆಪೆ ವಾನದ ಬೊಲ್ಲಿಯೇ ಕತೆಕೇನ ಪಣ್ಪೆ ಈ ನೆಲ ತುಂಬುದಿ ಸತ್ಯದ ಕಾಲ ತಾನಾದ ನೆನೆತಿನ ತಲನಾಡು ತೂಲ ಆನಿಗು ತಲಬೇರು ನಮನಮ್ಮ ಪಂಪಿನ ಆತೆರ ತೆರಿಲ ಐಟ್ಲ ಬಾರಿ ಮುಖ್ಯವಾದ ಒಂದು ಒಕ್ಕಣೆಂದು ತುಲೆ ಬಾರಿ ಪೊರ್ಲುದ ಪಿಂಗಾರದ ಪುರ್ಪ ಬೆಮ್ಮೇರು ಕೊರಿನ ಸಿಂಗಾರದ ಸಿರಿ ತುಂಬುವು ನಿನ್ನ ತಿಂಗುಲು ದಿನ ದಿನ ದಿಂಜುನ ಬಣ್ಣ ಮಂಗಳ ಮಾನದ ನಿನಮೋಕೆ ಎನ್ನ ಇಂಚ ಅಪ್ಪೆ ಒಂಜಿ ಬಾಲೆನು ಎತ್ತವರಿಗೆ ಹೆಗ್ಗಣ ಮುದ್ದೊಂದು ಪಂಪನಲ್ಕ ಒಂಜಿ ಅಪ್ಪೆಗೆ ಬಾಲೆರ್ದ ಮಿತ್ತುವ ಸರ್ವಸ್ವರಜ್ಜಿ ಆ ಬಾಲೆನು ಕೊಂಡಾಟೋಡು ಮಾನಾದ ಪಣಪನಂಚಿತ್ತನ ಪದಕ್ಕುಲು ಅಪ್ಪೆ ಬಾಲೆದ ಅಂಚನೆ ಅಪ್ಪೆಲೆ ಕಂತುನಂಚಿತ್ತನ ಈ ಭೂಮಿದ
ಅತ್ತಂಡ ನಮ್ಮ ಆ ಬಾಲ್ಯದ ತುಂಬದ ದಿನದ ಸಂಸ್ಕಾರವನ್ನು ಕಟ್ಟರೆ ಕಾರಣ ಅತ್ತಂಡ ಈ ಒಂಜಿ ಉಪಾಧಿ ಈ ಒಂಜಿ ಸೋಪಾನ ಈ ತುಳು ಜೋಕುಲೆ ಪದಕುಲು ಆಪುಂಡು ಪಣಪನಂಚಿತ್ತನ ಪಾತೆರ ಪಂಡೊಂದು ಸರಿಯತೂಲೆ ಚಲನಚಿತ್ರೋಡು ಬರಪುನಂಚಿತ್ತಿನ ಒಂಜಿ ರಡ್ಡು ಪದೋನಿಯಾನ ಉಲ್ಲೇಖ ಮಲ್ಪಡು ಆ ಪದ ಕೇಳಿನಾಗ ನೀ ಇರ್ಮೇನಾಪುನ ಪದ ಪಂತಿನಕುಲು ಪದ ಬರತಿನಕ್ಲೆಗೆ ಮಲ್ಲ ನಮಸ್ಕಾರ ಎಂಕವು ಏರು ಬರತೀನಿ ಗೊತ್ತಿತ್ತನ ನಿಕಲ್ ಬೊಕ್ಕ ಬನೋದು ಜೋ ಬಾಲೆ ಜೋ ತುಳುನಾಡ ತುಡರು ತೆಲಿ ನೀರ ಒಸರು ಕುಮಾರ ಬಾಲೆ ಜೋ ಬಾಲೆ ಜೋ ಎತ್ತು ಶೋಕದ ಪದ್ಯ ಕುಡಂಜಿತುಲೆ ಪಕ್ಕಿಲು ಮೂಜಿ ಒಂಜೇಗೂಡು ಬದುಕೊಂದುಂಡುಗೆ ಐಕ ಒಂಜಿ ಕಿನ್ನಿಗರಂಕೆ ಪುಟ್ಟೊಂದುಂಡುಗೆ ಇಂಚಿತ್ತಿನ ಎಡೆಡ್ಡೆ ಬದುಕುಲಿನ ನಮ್ಮ ಚಲನಚಿತ್ರೋಡು ಏತು ಪೊರ್ಲು ಕೊಂಡಾಟೋಡು ಕೇನರೆ ಆಪುಂಡ ಇಂಚನೆ ಹೊಸ ಹೊಸ ಬದುಕುಲಿನ ಬರೆದು ಅವಿನ ಭಾರಿ ಪೊರ್ಲ ಕಂಟಿಡ ಮುತ್ತುದ ಲೆಕ್ಕ ತುರಿದು ನಮ್ಮ ಜೋಕುಲೆಗೆ ದಿಟ್ಟಿ ಮನಿ ಪಾಡು ನಲ್ಕ ನಮ್ಮ ಜೋಕುಲ್ನ ಕಂಟೆಲ್ಗೆ ಪಾಡ್ದು ತೂಂಕರಂದ ತೊಟ್ಟಿಲ್ದ ಜೋಕುಲಿನ ಜೆಪ್ಪಡಾದ ಮಾನವಡು ಆ ಮಾನವಡು ಅವು ನಮ್ಮ ತುಳುವತ್ತೆಗೆ ಕೊಂಡಾಟ ಆವಡು ಗೌರವಾನ್ವಿತ ಚೇಂಡ್ಲರಿಗೆ ಅಜ್ಜನೆ ಅಗ್ಪಾಲರಿಗೆ ಅಜ್ಜನ ಇಡೀ ಕೂಟದಕ್ಕಳಿಗೆ ನೆಟ್ಟಿತ್ತಿನ ಮಾತೆರಿಗಲ ಜನ ಒರಿಯೂರಿನ ಪುದರ ಬಂಡ ಒರಿಯನ ಪುಂಡ ಒರಿಯಾಗ ಬಂಗಾಪುಂಡು ಅಂಜಾದ ಮಾತೆರಿಗಲ ಯಾನ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸುಲ್ಮೆಲಿನ ಸಂದಾದ ಈ ಒಂಜಿ ಸಂಗ್ರಹ ಮಲ್ಪಲೆ ದಯಮಲ್ತದು ಉದೇನ ಪೂರ ಸಂಗ್ರಹ ಮಲ್ಪಲೆ ಉದೇನ ಪ್ರಕಟಣೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ಪುನಂಚಿತ್ತನ ಕೆಲಸ ನಮ್ಮ ಮಲ್ಪುಗ ನಮ್ಮೊಟ್ಟಿಗೆ ಸಂಗೀತ ನಿರ್ದೇಶಕರು ಅರನ ಸೋನಗ ಕೊಂಡಟಾಪುಂಡು ಯಾಕಂಡ ಅರೆಗೆ ಯಾನಂಜಿ ನಡುಮೂಜಿ ಪದ ಬರೆದು ಕೊಡ್ತೆ ಮದಿಪು ಬಣ್ಣಪನಂಚಿತ್ತನ ಚಲನಚಿತ್ರಗೆ ಆರು ಕೊಲ್ಲದ ಕೊಂಡಾಟೋಡ ಪಂತಿನ ಉಂಟು ಆ ಪಡ್ತ ಅಪ್ಪೆ ಬಾಲ್ಯದ ಸಂಬಂಧದನೆ ಪದಕಲಿ ನಾನು ತುರಿದಾರಿಗೆ ಕೊಡ್ದಿತ್ತೆ ಅದೇ ತುಳುನಾಡದ ಬಗ್ಗೆ ಕೊಡ್ದಿತ್ತೆ ಅಜ್ಜ ಯಾನು ಪಣಪನೆ ಮುಂದೇನು ಪೂರ ಸಂಗ್ರಹ ಮಲ್ಪಲೆ ಸಂಗೀತ ನಿರ್ದೇಶಕರು ಇಲ್ಲೇರು ನಮ್ಮೊಟ್ಟಿಗೆ ಗಾಯಕಿಯರು ನಕಲು ಇಲ್ಲೇರು ಮುಂದೇನು ತುರಿದು ನನ್ನ ತುಂಬುದ ದಿನೋಕ್ಲಿಡೆ ತುಳುವಪ್ಪೆನ ಮಟ್ಟೆಲ್ದ ಆ ಮಾತ ಜೋಕುಲಿಗೆ ನನ್ ಪಂಡ ಹೊಸ ತೆಗಿಲಿಗೆ ಎತ್ತಾವು ನಂಚಿತ್ತನ ಕೆಲಸ ಅವಡು ಪಣದ ಪಂಡೊಂದು ಆಯ್ತ ಒಟ್ಟಿಗೆ ಯಾನಿಕಲ್ಡ ಕೈ ಮುಗಿದ ನಟ್ಟು ಕೊಟ್ಟುಡು ಏರು ಪೂರ ಈ ಬೀದ ಪ್ರಸಾರುಡು ತೂವೊಂದುಳ್ಳರ ನಿಗಳೊಂಜಿ ಭಿನ್ನಪ ತುಲೆ ಮಾತ ಜೋಕುಲೆಗಿ ಪದ ತೊಟ್ಟಿಗೆ ಮುಂಚೆನ ಪದ ಕೊರ್ಲೆ ಯಾವ ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಳು ಅವು ಎನ್ಮನೆ ಪರಿಚಯದಗು ಸೇರುಡು ಪಣಪನ ಚಿತ್ತಿನ ಆ ಗೇನ ಬೊಕ್ಕಲ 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 ಉತ್ಕರ್ತ ಬರ್ಪನಲ್ಕ ನಮ್ಮ ಕಲ್ಪವನಂಚಿತ್ತನ ಕಜ್ಜಾವಡೆ ಐಕ್ ದೂರದ ಕೆಂಪೇಗೌಡ ನಾಡದ ಬೆಂಗಳೂರದ ಈ ತುಳುವೆರೆ ಸಹಿತ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪಡೆ ಪಡೆದ ಬಂಡೊಂದು ಇನಿತ ಏನನ ಈ ಲೇಸಿಗೆ ಏನ ಲೆತ್ತದು ಒಂಜಾತೆ ಬುಡುಗಡೆ ಮಲ್ಪನ ಚಿತ್ತನ ಜಬದ್ದಾರಿನ ಎಂಕು ಕೊಡ್ದು ನಿಖಲ್ನ ಬಿಸಲೆಡ್ ಎನ್ನ ತೊಗರ್ಸೊಲೈ ಬೇಯ್ಪೇರೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕ್ ಬೋಡಾದು ಏನೊಂಜಿ ಗುರುತಿಸದು ಏಕಲ್ಲ ಅಕಾಡೆಮಿ ಅಧ್ಯಕ್ಷರ ಬಣ್ಪನಂಚಿತ್ತನ ಒಂಜಿ ಸ್ಥಾನಮಾನ ಕೊಡ್ದು ನಿಖಲೊಂಜಿ ಎಡ್ಡೆ ಕಾರ್ಯಕ್ರಮ ಜೋಡಣೆ ಮಾಡ್ತೇನೆ ನಿಖಲಿಗೆ ನನೂರ ಬುಕ್ಕರ ತುಳುವೆರೆ ಚಾವಡಿದ ಮಾತ ಏಂಡ್ಲೆರ ಸಹಿತವಾದ ಮಾತ ಗಣ್ಯರಿಗಳ ತರತಕ್ಕವೆ ಯಾನು ಕುಡರ ನೆನಪು ಮಲ್ಪೆ ಮೊರನೆ ಬೆಂಗಳೂರು ನಡತಿನಂಚಿತ್ತಿನ ಎಂಕಲ್ನ 3 ವರ್ಷದ ಪ್ರಶಸ್ತಿ ಪ್ರದಾನ ಆ ಲೇಸ್ಗೆ ನಮಕ್ ನಮ್ಮ ಈ ಕೂಟ ಮಸ್ತ್ ಭಂಗವಾಗಿದೆ ನಮ್ಮೊಟ್ಟಿಗೆ ಚೇಂಡ್ಲೆರ ಕೂಟ ಮಾತಿಲ್ಲ ಮಸ್ತ್ ಭಂಗವಾಗಿದೆ ಕೂಟದ ಮಾತೆರೆಗಳ ಯಾನಲ್ಲ ಸೊಲ್ಮೆಲಿನ ಕೃತಜ್ಞತೆದೊಟ್ಟಿಗೆ ಸೊಲ್ಮೆ ಸಂದೈತ ಮಂತೊಂದು ಯಾನ ಅಕ್ಕೇರಿಗೆ ಪಣಪುನೇತೆ ತುಳುನಾಡದ ಮಣ್ಣ ಕಮ್ಮೆನ ಪರಡು ಒಮ್ಮೆನ ಅಪ್ಪೆ ಮಣ್ಣದ ಮೈಮೆ ಕೀರ್ನಗ ಮೇಯ್ ಮನಸವು ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪಂಪೆ ಕೇನಲೆ ತುಳುವ ನಾಡದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೇಲೆಂಡಿಗೆ ಭೂಮಿ ಓರಿಂಡಿಗೆ ಕುಂಚೋದ ಮನ್ನಾಂಡಿಗೆ
ಸತ್ಯ ನ್ಯಾಯಕ್ಕೂ ನೀತಿ ಧರ್ಮಗೂ ಈ ಮಣ್ಣು ಕರ್ನಾಟಕ ಬಂದದ್ದು ನನ್ನರ ಬೊಕ್ಕರ ತುಳುವರೆಂಕುಲ ಕೂಟದ ಮಾತ ಸದಸ್ಯರಿಗಳ ಯಾನ ನಂಬನಂಚಿತ್ತನ ಧರ್ಮದೈವ ಅನ್ನಪ್ಪ ಪಂಜಿರ್ಲಿ ಕಿನ್ನಿವ ಜಲದ ಒರಿಬೆಮ್ಮೆರೆ ಮೋರೆಲ್ಲ ಹಾಕಲು ಅಂಚೆನೆ ನಮ್ಮ ತುಳುವಪ್ಪೆ ಎಡ್ಡೆಪ್ಪಡೆ ಬಂದದ್ದು ಎನ್ನ ಪಾತ್ರೆಗಳು ಮುಗಿತಲು ಚುಕ್ಕಿದೀಪೆ ಮಾತೆರೆಗಳ ಸೊನ್ನೆ ಅಧ್ಯಕ್ಷರೇ ಪರಮ ಪೂಜ್ಯ ಒಡಿಯೂರದ ಶ್ರೀ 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 ಗುರುದೇವಾನಂದ ಸ್ವಾಮಿಗಳು ಆಶೀರ್ವಚನ ಕೊಡ್ತೇನೆ ಆದ್ರೆ ನಮಕ್ ಒಂಜಿ ರೀತಿಯ ಅಪ್ಪೆ ಲೆಕ್ಕ ಒಂಜಿ ರೀತಿ ಆರನ ಪಾತೆರ ಬಾಲ್ಯದ ಲೆಕ್ಕ ಓಕೆ ನಮಸ್ತೆ ಅಕಾಡೆಮಿಕ ಅಧ್ಯಕ್ಷರೇ ಈಗಿನ ಪಾತೆರ ಮಲ್ಲೆ ಉದ್ಘಾಟನೆ ಮಾಡ್ತಾರೆ ಪತ್ರಿಕೆತ ಅಂಚೆನೆ ಎಡ್ಡೆ ಪಾತೆರ ಪಂಡರ್ ಐನ್ ಆಚರಣೆ ಕೊಂಡು ಬರಡು ನಮ್ಮ ಈ ಕೆಲಸ ನಮ್ಮ ಕೆಲಸ ಅತ್ತಂತೆ ಅಕಾಡೆಮಿಕ ಮಲ್ಲ ಕೆಲಸ ಸುಮಾರು ಉಂಡು ನಿಗ್ಲೆ ಸಹಾಯಕ ತೀರೆ ಪಾತೆರಕು ಎಂಗ್ಲೆ ಸೊಲ್ಮೆ ಸಂದವಂತ ಏತು ಪುರ್ಸೋತುಂಡೋ ಆತ ಎಂಗ್ಲೆ ಕಾರ್ಯಕ್ರಮದ ಅಕೆರಿ ಮುಟ್ಟ ತಿನ್ಲ ಎಂಗ್ಲೆ ಮಸ್ತ್ ಖುಷಿ ಹಾಕೊಂಡು ಮಾಡ್ತಾರೆ ಖುಷಿ ಹಾಕೊಂಡು ಇತ್ತೆ ಸಂಗೀತ ನಿರ್ದೇಶಕ ಶ್ರೀ ಮನೋಹರ್ ಯಾರು ಬರ್ತಾರೆ ಸರ್ ಈರು ಪಾತೆರ ದುಂಬುಡಿಗೆ ಪದ್ಯಕ್ಕೆ ಅವಕಾಶ ಕೊಡ್ಪಾರ ಅಕ್ಷತಾ ಉಡುಪೇರ ನಂಜಿ ಪದ್ಯ ಪನೊಳ್ಯ ಆ ವಾಯ್ ಕೂಡ್ಲೆ ಈರಿನ ಪಾತೆರ ಪಾಪೆ ಈರಿನ ವಾಯ್ಸ್ ಕೇಳುಜಿ ಅನ್ಮ್ಯೂಟ್ ಮಾಡ್ಕೊಡು ಕೇನುಡು ಮಾತೆರೆಗ್ಲ ಸೊಲ್ಮೇಲು ಯಾನೆ ಲೇಟ್ ಆದ್ರೆ ಜಾಯಿನ್ ಆಯ್ಕೆ ಮಾಪ್ ಮಲ್ಪೋಡು ಮಾತಾರಲ್ಲ ಯಾನಂಜಿ ಎಡಿಟಿಂಗ್ ಇತ್ತೆಲ್ಲ ಒಳ್ಳೆ ಮಧ್ಯೋಡು ಅಂತ ಬರ್ತದ ಪಿರ ಬರ್ಪು ಜಾಯಿನ್ ಆಪೆ ಇತ್ತೆ ಪದ್ಯ ಕೆಣೇರಿ ಎಂಕ್ಲ ಆಸಕ್ತಿ ಉಂಡು ಪದ್ಯ ಪನಡೆ ಮತ್ತೆ ಪದ್ಯ ಕೆಣೇರಿ ಇಪ್ಪೋರ ಇಜ್ಜಂಟ ಪಾತೆರ ಪಾಪೆ ನಮಸ್ಕಾರ ನಮಸ್ತೆ ಕೋಟೆ ನಿಮ್ಮನ್ನು ಮತ್ತೆ ವೇದಿಕೆ ಕರೀಲಿಕ್ಕಿದ್ದೀವಿ ಬಹಳ ಸಂತೋಷ ಆಗಿದೆ ಇರು ಬತ್ತಿನ ಮಸ್ತ್ ಖುಷಿ ಆತಂಡೆ ಈರ್ನಲ ಒಂಜಿ ಸ್ವರ ಕೈನರ್ ಇಷ್ಟ ಉಂಡು ಐತರ ಇತ್ತ ಈರು ಪಂಪದ ಬುಕ್ ಈರ್ನ ಒಂಜಿ ಪದ್ಯ ಅವಳು ಈರ್ನ ಪದ್ಯ ಅವಳು ಬರ್ತದೆ ಸರಿ ಮನೋಹರ್ ಸರ್ ಆಯ್ ಕೂಡ್ಲೆ ಶಶಿಧರ ಕೋಟೆ ಪದ್ಯ ಮನೋಡೆ ಮನೋಹರ್ ಸರ್ ಅಂಚೂರು ಬಿಸಿ ಖಂಡಿತ ಕೊರ್ಪೆ ಮನೋಹರ್ ಸರ್ ಈರು 5 ನಿಮಿಷ ಪುರ್ಸೋತುಂಡ ಇರಾಗೆ ಈರು ಪಿದಾಯಿ ಕೋಪಿಲ ಕೈಜಿ ಪದ್ಯ ಕೇಂದ್ರ ಪೋಯತ್ತ ಅಪ್ಪ ಶಶಿಧರ ಕೋಟೆ ಇರ್ತೇವೆ ಶಶಿಧರ ಕೋಟೆ ಇರ್ತ ಒಂಜಿ ಪದ್ಯ ಕೇನ್ಕೊ ಸರ್ ಕೋಟೆ ಶಶಿಧರ ಕೋಟೆ ಬತ್ತಿನ ಬಾರಿ ಒಂಜಿ ಸೌಭಾಗ್ಯ ಅಂಕ್ಲೆಗೆ ಈರಿನ ಧ್ವನಿ ಕೇಳಿರ ಮಾತೆಲ್ಲ ಇಷ್ಟಪಡ್ತಾರೆ ಕೋಟೆನ ಬಗ್ಗೆ ಪರಿಚಯನೇ ಬೋರ್ಸಿ ಆ ಒಂಜಿ ಆತ್ಮೀಯರನ್ನ ಭದ್ರ ಕೋಟೆ ಕಟ್ಟಿನಾರಿ ಈರು ಸಂಗೀತ ಕ್ಷೇತ್ರದ ಮಲ್ಲ ಪುದರ್ದಿರ್ತಾರ ಶಶಿಧರ ಕೋಟೆ ತುಳುತ ಮಾಂತ ಕಾರ್ಯಕ್ರಮಕ್ಕೆ ಲೆಪ್ಪಿನಾಗ ಪೂರ ಬತ್ತಿನಾರು ಬಜಿ ದೂರವಾಣಿ ಕಾರ್ಯಕ್ರಮ ತುಳುವೆರೆ ಪಾತ್ರೆಗೆ ಕೆಬಿ ಕೊರ್ಪುನಾರು ಮನೋಹರ್ ಸರ್ ಅಂಚೆನೆ ಶಶಿಧರ ಕೋಟೆ ಅಂಚೆನೆ ಸರ್ ಶಶಿಧರ ಕೋಟೆ ಒಂಜಿ ಪದ್ಯ ಪನಡಿತ್ತೆ ಈ ರಿಪೋರ್ಟ್ ಕೇಳೋದು ಶ್ರೀ ಗುರುಭ್ಯೋ ನಮಃ ಜೈ ತುಳುವಪ್ಪೆ ಜೈ ಜೈ ತುಳುವಪ್ಪೆ ತುಳುವೆರೆ ಚಾವಡಿಗೆ ಜೈಕಾರ ಪಟ್ಟೊಂದುಳ್ಳೆ ಮಾತ ಬಂಧುಲೆಗಲ ಎನ್ನ ಪ್ರೀತಿದ ಸೊಲ್ಮೇಲು ಪರಮ ಪೂಜ್ಯ ಒಡಿಯೂರು ಸ್ವಾಮೀಜಿ ಅರ್ನ ಪಾದಾರವಿಂದಗೂ ಭಕ್ತಿದ ನಮನ ಅಡಿಗೆರೆ ಈರನ ಅಭಿಮಾನಗೂ ಶರಣು ಇದೊಂದು ಎನ್ನ ಸೌಭಾಗ್ಯ ಭಾರಿ ಖುಷಿಯ ಒಂದುಂಡು ನಮ್ಮ ಯಾದವ್ ಕಲ್ಲ ಪಾರುಂಜಿ ಒಂಜಿ ಪದ್ಯ ಕೊಡ್ತಾರೆ ಜೋಕ್ಲೆಲ್ಲ ಬಾರಿ ಖುಷಿ ಇನ್ನು ಸ್ವೀಕಾರ ಮಲ್ಪೇರ ಒಂದು ವಿಶ್ವಾಸ ಉಂಟು ಯಾರೀಗ ಮಾರ್ಗದರ್ಶನ ಕೊರಿತಿನಾರು ಮಹೇಂದ್ರನಾಥ್ ಸಾಲೆತ್ತೂರ್ ಮಾತರೆಗಳ ಎಡ್ಡೆ ಅವಡು ಪ್ರೀತಿದ ಸೊಲ್ಮೇಲು ಮಾತರೆಗಳ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ತೂಲೆ ಮುಗಲಿಡು ಗೊಬ್ಬಂದುಲ್ಲೆ ಚಂದಮಾಮ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ತುಲೆ ಮುಗಲಿಡು ಗೊಬ್ಬಂದುಲ್ಲೆ ಚಂದಮಾಮ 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 ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ತುಲೆ ಮುಗಲಿಡು ಗೊಬ್ಬಂದುಲ್ಲೆ ಚಂದಮಾಮ ಕತ್ತಲೆಗು ಬೊಲ್ಪು ಆಯೆ ಚಂದಮಾಮ ಕತ್ತಲೆಗು ಬೊಲ್ಪು ಆಯೆ ಚಂದಮಾಮ ಎಕ್ಕಲಿದು ತುವಂದುಲ್ಲೆ ಚಂದಮಾಮ ಎಕ್ಕಲಿದು ತುವಂದುಲ್ಲೆ ಚಂದಮಾಮ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ ಬಾನೋಡು ಮೂಡ್ದು ಬತ್ತೆ ಚಂದಮಾಮ
ಬುಗಲೇಡು ಗೊಪ್ಪೊಂದುಲ್ಲೆ ಚಂದಮಾಮ ಸಾಮಗಾರಿಸ ಪಾಸ ನೀದಪ ಸಾಮಗಾರಿಸ ನೀದಪ ಮಗರಿಸ ಕಡಲೇಡು ಸೆರೆಕುಲು ಲಕ್ಕೊಂದುಲ್ಲ ಕಡಲೇಡು ಸೆರೆಕುಲು ಲಕ್ಕೊಂದುಲ್ಲ ಆಹಾ ಸಂಪೂದ ಗಾಳಿ ಮೂಲು ಬೀಜೊಂದುಲ್ಲ ಕಡಲೇಡು ಸೆರೆಕುಲು ಲಕ್ಕೊಂದುಲ್ಲ ಆಹಾ ಸಂಪೂದ ಗಾಳಿ ಮೂಲು ಬೀಜೊಂದುಲ್ಲ ಬಂಗಾರದ ಬೊಳ್ಳಿಲು ತೋಜೊಂದುಲ್ಲ ಬಂಗಾರದ ಬೊಳ್ಳಿಲು ತೋಜೊಂದುಲ್ಲ ಆಹಾ ಮುಯ್ಯೆರುಲು ಎದುರುಲು ಪಾರೊಂದುಲ್ಲ ಬಾನೋಡು ಮೂಡು ಬತ್ತೆ ಚಂದಮಾಮ ಬಾನೋಡು ಮೂಡು ಬತ್ತೆ ಚಂದಮಾಮ ತುಲೆ ಮುಗಲೇಡು ಗೊಬ್ಬೊಂದುಲ್ಲೆ ಚಂದಮಾಮ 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 ಚಂದಮಾಮ. ನಮಸ್ಕಾರ. ಓಕೆ, ಈಗ ನಾವು ಈ ಪ್ರೀತಿತ ಪದ್ಯ ನಮ್ಮ ಉದ್ದೇಶಕ್ಕೆ నేను మల్తతో ఐక పూరకవాతుండు జోక్లి బోడేనే చందమామ కల్లాపు బరిన పద్యాల చందమామ ಧ್ವನಿ ಕೊರತೆ ಸಾಹಿತ್ಯ ರಚನೆ ಮಾಡ್ತದೆ ಐಕು ಕೊರ್ನಾಡಿ ಮನೋಹರ್ ಥ್ಯಾಂಕ್ ಯು ಮನೋಹರ್ ಎಂಕ್ ತುಂಬಾ ಅವಕಾಶ ಕೊರನೇಕ ಮನೋಹರ್ ಥ್ಯಾಂಕ್ ಯು ಇಂಚನೆ ಇಪ್ಲೆ ಬುಡುವನಗ ಬುಕ್ಕ ಜಾಯಿನ್ ಆಲೆ ಓಕೆ ಸೊಲ್ಮೇಲೆ ಓಕೆ ಸರ್. ಇತ್ತೆ ನಮ್ಮ ಸಂಗೀತ ನಿರ್ದೇಶಕರಾದ ಶ್ರೀ ವಿ ಮನೋಹರ್ ಅವ್ರನ ಬಗ್ಗೆ ಪರಿಚಯ ಮಾಡ್ತಾರ ಶ್ರೀ ರಘುವೀರ್ ನಾಯ್ಕರ್ನ ಕೇಳೋದಿಲ್ಲ. ನಮಸ್ಕಾರ. ಉಡಿಯೂರು ಸ್ವಾಮೀಜಿಲೆಗೆ ಡಬರುಂದು ಬತ್ತಿನ ಮಾತ ಬಿನ್ನೆರೆಗಲ ಕೈಮಿಗಿಯೊಂದು ವಿ ಮನೋಹರ್ ಮೇರನ ಒಂಜಿ ಪರಿಚಯ ಮಲ್ತೊಂದುಲ್ಲೆ. ವಿ ಮನೋಹರ್ ಮೇರೆ ಮಾತೆರೆಗಲ ಗೊತ್ತಿತ್ತಿನ ವ್ಯಕ್ತಿ ಆಂಡಲ ಇನಿತ್ತ ಈ ಲೇಸಿಡ್ ಜೋಕುಲ ಪದಕುಲೆಗೆ ಸಂಗೀತ ಈ ಬಗೆಟ್ಟು ಮದಿಪು ಕುರಿಯರೆ ಉಳ್ಳೇರು ಮನೋಹರ್ ಅಂಚಾದ ಆರನ ಬಗ್ಗೆ ಒಂಜಿ ಎಲ್ಲಿಯ ಕಿನ್ಯ ಪರಿಚಯ. ವಿ ಮನೋಹರ್ ಮೇರನ ಪುದರ್ ಕೇನಂದಿನ ತುಳುವಿರಾವಡು ಕನ್ನಡಿಗರಾವಡು ಏರ್ಲ ಇಜ್ಜಿಂದೇ ಪನುಳಿ ದಾಯಪಂಡ ಆರು ಸಿನಿಮಾ ಕ್ಷೇತ್ರಡು ಮಾಮಲ್ಲ ಪುಗರ್ತೆ ಪಡೆಯಿನ ಪೆರ್ಮೆದ ಮೋಕೆದ ತುಳುವೆ ಆರು ಪುಟ್ಟು ಬಲತ್ತಿನ ಊರು ವಿಟ್ಲ ರಾಜಬೂಡುಗು ಬತ್ತದು ಕನ್ನಡ ಸಿನಿಮಾ ರಂಗೋಡು ಪುಗರ್ತದ ಸಂಗೀತ ನಿರ್ದೇಶಕರ ಪಂಡದು ತುಳುವೇರ್ನ ಉಡಲ್ ಗೆಂದಾದಿನಾರು ಕನ್ನಡ ಚಿತ್ರರಂಗೋಡು ಸುಮಾರು ಸಿನಿಮಾಗಳಿಗೆ ಸಂಗೀತ ನಿರ್ದೇಶನ ನಿರ್ದೇಶನ ಮಾಡ್ತೀರ ಆರ್ನ ಸುರೂತ ತುಳುತ ಸಿನಿಮಾ ನಿರ್ದೇಶನ ಮಾಡ್ತಿನ ಸಿನಿಮಾ ಮಾರಿಬಲೆ ಒಕ್ಕ ಕೋಟಿ ಚೆನ್ನಯ್ಯ ಚಾಲಿಪುಲಿಲು ಪತ್ತರಾಜೆ ನೇಮದ ಬುಲ್ಯ ಏರೆಗಾವು ಕಿರಿಕಿರಿ ಇಂಚ ತುಳು ಸಿನಿಮಾ ರಂಗೋಡು ಚಿತ್ರ ಸಾಹಿತ್ಯದ ಸಂಗೀತ ನಿರ್ದೇಶನ ಮಲ್ತಿದ್ದೀರಿ. ಮೇರೆನ ಸಾಧನೆ ಗುರುತಿಸಾದ ರಾಜ್ಯ ಪ್ರಶಸ್ತಿ ವಿಡಿಯೋಕಾನ್ ಪ್ರಶಸ್ತಿ ಅಂಚನೆ ಕೆಲವೊಂಜಿ ಪ್ರಶಸ್ತಿ ಏತು ಬಿರ್ದು ಸನ್ಮಾನ ಪಡೆತಿನ ಪೆರಮೆದ ಮನೋಹರನಿಗೆ ಸಂದುಂಡು. ಸಿನಿಮಾಗು ಸಂಗೀತ ನಿರ್ದೇಶನ ಅತ್ತಂದೆ ಆರು ನಟನೆ ಸಿನಿಮಾ ನಿರ್ದೇಶನ ಕಾರ್ಟೂನಿಸ್ಟ್ ಆದ ಬೆನ್ನಿ ಬೆಂದಿನ ಪುಗರ್ತದ ಮನೋಹರಣ್ಯರೇ ಈ ಪೊರ್ತು ಆರೆಗೆ ಮನೋಹರಣ್ಯರೇ ಇಂಚಿಪ್ಪ ರಿಯಾಲಿಟಿ ಶೋ ಮಜಾ ಟಾಕೀಸ್ಲ ಆರ್ನ ಒಂಜಿ ಭಟ್ರನ ಒಂಜಿ ಅಭಿನಯ ಪಾತ್ರನು ತೋಜ್ಪಾದ ಆ ಆರ್ನ ಒಂಜಿ ದಿನ ತೋಜ್ಪಾದ ಕೊಡ್ತೀರ ಆರ್ನ ಒಂಜಿ ಕಲಾ ಸೇವೆನ ಆರ್ನ ಒಂಜಿ ದಿನ ಅಂಚಿತ್ತಿನ ಮನೋಹರಣ್ಯರು ಮಾತೆರೆಲ್ಲ ಆರ್ತಿ ಪ್ರೀತಿಡು ಪಾತಿರುನ ಪೊರ್ಲುದ ಉಡಲ್ದ ಮನೋಹರಣ್ಯರು ನನಲಾತು ತುಳು ಕನ್ನಡ ಚಿತ್ರರಂಗೋಡು ಅವಕಾಶ ಬರಡು ಕಲಾ ಸೇವೆನ ಮಲ್ಪಡುಂದು ಬೆಂಗಳೂರು ತುಳುವೆರ ಚಾವಡಿದ ಪರವಾದಿ ಎಡ್ಡೆಪ್ಪನು ಬಯಕುವೆ ಅವೇ ರೀತಿ ಇನಿತ ಈ ಕಜ್ಜದ ಸುರೂತ ಪೆಜ್ಜಡು ಆರು ನಮ್ಮನ ಈ ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮಗೂ ಆ ರೀತಿದ ಸಲಹೆ ಕೊರಲಿ ಎಂಚ ಮನ್ಪೊಳಿ ನನ್ಪುಣಂಚನ ಒಂಜಿ ಪಾತೆರನು ನಮ್ಮ ಮುಂದೆ ನಮಕು ತೋರದುಲ್ಲೇರು ಇತ್ತೆ ಆರೆಗೆ ಆರೆನ ಈ ವೇದಿಕೆಗೆ ಲತ್ತೊಂದಿಲ್ಲ ಎಂಕ ಆರ್ನ ಪರಿಚಯ ಮಲ್ತಿರ ಅವಕಾಶ ಕೊರನೇಕೆ ಸೋಲ್ಮೇಲು ನಮಸ್ಕಾರ.
ರಘುವೀರ್ ಬಾರಿ ಪೊರ್ಲದ ಪರಿಚಯ ಮಾಡ್ತಾರೆ. ಆ ಪರಿಚಯ ತೊಟ್ಟಿಗೆ ಮೋಕೆನ ಒಂದು ತೋಜಾಮದಿತ್ತಾರೆ ಇದು ದಯಪಟ್ಟ ನಮ್ಮ ಮನೋಹರ್ ಪಂಟ ಮಾಂತರಿಗಳ ಮುಲ್ಪ ಉಕ್ಕುಣಾರ ಸಹನೆ ತಾಳ್ಮೆ ಸಜ್ಜನಿಕೆ ಎಂದು ಪಂಟ ನಮ್ಮ ಆರಡ ತೋದು ಕಲ್ಪಾವಡು ಏತು ಬಿಸಿ ಶೆಡ್ಯೂಲ್ ಇರ್ತೀರಾರು ಆಟ್ಲ ನಂಗೆ ಕೊಂಚ 10 ನಿಮಿಷ ಟೈಮ್ ಕೊಡ್ತು ಮಧ್ಯಡು ಬರ್ತೇರು ಅರ್ಲ ಅರ್ಜೆಂಟ್ ಉಳ್ಳೇರು ಆಯ್ತಾರ ಆರಡ ಪಾತೇರು ಪಾಕೋಯ್ತೆ. ಶ್ರೀ ಮನೋಹರ್ ಸರ್ ನಮಸ್ಕಾರ. ಅಡಿಗೆ ಜೋಕ್ಲೆ ಪದಕಕ್ಕೆ ಸಂಗೀತದ ಬಗೆಟ್ ಮದಿಪು ಇತ್ತೆ ಈರ ಕಡೆ ಬರೋಡೊಂದು ಕೆಣ್ಣತ್ತುಳ್ಳೆ ಪಾತರ್ಬೆ ಫಸ್ಟ್ ನಮ್ಮ ಒಡಿಯೂರು ಫ್ಯಾಮಿಲಿಗೆ ಸಾಷ್ಟಾಂಗ ಪ್ರಣಾಮಲು ಐದು ಬುಕ್ಕ ದಯಾನಂದ್ ಕತ್ತಲ್ ಸರ್ ಆರ್ ಪಾತೆರ್ನ ವಿಷಯ ಮಸ್ತ್ ಬಾರಿ ಶೋಕಡು ಪಾತೇರಿ ಐಟ್ ಆರು ಜೋ ಬಾಲೆ ಜೋ ಪಂಡದೊಂದು ಆ ಪದ್ಯ ಎಂಕಲ ಬಾರಿ ಖುಷಿ ಆಯ್ತು. ಇಡೀ ತುಳುನಾಡದಕ್ಲಿಗೆ ಖುಷಿ ಆಯ್ನ ಪದ್ಯವು ತುಲೆ ಅವೊಂಜಿ ಸರಿಯಾಯಿನ ಒಂಜಿ ಜೋಕ್ಲೆ ಸಾಂಗ್ ಅವು ಜೋಕ್ಲೆ ಪದ್ಯಗು ಒಂಜಿ ಎಡ್ಡೆ ಉದಾಹರಣೆ ಅವು. ಆ ಐದುಕ್ಕ ಇತ್ತೆ ನಮ್ಮ ಶಶಿಧರ್ ಕೋಟೆ ಒಂಜಿ ಎಡ್ಡೆ ಪದ್ಯ ಪಂಡರೆ ಐಟ್ ಯಾದವ್ ಕಲ್ಲಾಪು ಆರು ಬರೀತೇವೆ ಜೋಕ್ಲೆಗೆ ಆಪ್ಟ್ ಆದ ಈ ಜೋಕ್ಲೆಗೆ ಖಂಡಿತ ಅವು ಬಾರಿ ಸಿಂಪಲ್ ಆದ ಬರೀತಾರೆ. ಜೋಕ್ಲೆಗೆ ಆಕ್ಚುಲಿ ಇಂಚನೆ ಸಿಂಪಲ್ ಆದ ಎಪ್ಪಡು ಇತ್ತೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಬೇರೆ ನಮ್ಮ ವಿವೇಕ ರೈಗಳು ಕೋಟಿ ಚೆನ್ನೈಡ್ ಬರುತ್ತಾರೆ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅದುಲೆ ಐಟು ದಾಲ ದಾಲ ಕ್ಲಿಷ್ಟವಾಯಿನ ಕಷ್ಟವಾಯಿನ ವಾ ಒಂಜಿ ಪದ್ಯ ಪದಕ್ಲು ಇಜ್ಜಿ ಬಾಯಿಗೆ ಬೇಗ ಬರ್ಪಣೆ ಜೋಕ್ಲೆ ಬಾಯಿಗೆ ಬೇಗ ಬರಡಂಡ ಮಾತ ಸರಳವಾದ ಇಪ್ಪಡು ಅಂಡ ಐಟು ಒಂಜಿ ಅರ್ಥ ಜೋಕ್ಲೆಗೆ ಅರ್ಥ ಹಾಕ್ಲಿಕ್ಕೆ ಇಪ್ಪಡು. ನಮ್ಮ ಕಬ್ಬಿಣದ ಕಡ್ಲೆ ಜೋಕ್ಲೆ ಕೊರ್ರಬಲಿ ಅವು ಬುಕ್ಕ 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 ಹಾಕ್ಲಿಕ್ಕೆ ಒಂತೊಂದಂತ ನೆಬಂಡ ಒಂತೊಂತನೇ ಸ್ಪೂನ್ ಫೀಡಿಂಗ್ ಮಲ್ತದ ಬುಕ್ಕ ಹಾಕ್ಲಿಗೆ ತರಕ್ ಪೋಡು. ಸೊ ಜೋಕ್ಲೆಗ್ ಎಂಚ ಬಂಡ ಆ ಪಾಠದಲ್ಲಿ ಆಟ, ಆಟದಲ್ಲಿ ಪಾಠ, ಪಾಠದಲ್ಲಿ ಆಟ, ಗೊಬ್ಬದ್ ಹಾಕ್ಲಿಗೆ ಪದ್ಯೋಡು ಹಾಕ್ಲಿಗೆ ಈ ನೀತಿ ಕತೆ. ಫಾರ್ ಎಕ್ಸಾಂಪಲ್ ಪಂಚತಂತ್ರ ನಮ್ಮ ದೇಶದ ಪೆರ್ಮೆದ ಒಂಜಿ ಸಾಹಿತ್ಯ ಪಂಚತಂತ್ರ ಅಂಚಿನ ಕತೆಕ್ಲೇನು ಪದ್ಯೋಡು ಬುಕ್ಕ ನಮ್ಮ ಊರ್ದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಹೆಮ್ಮೆ ಪಡಪನ ಪೆರ್ಮೆ ಪಡಪನ ಅಂಚಿನ ವಿಷಯಲು ಮಸ್ತುಂಡು. ಐನ ಜೋಕ್ಲೆಗ್ ಪದ್ಯದ ಮೂಲಕ ಪನ್ನಡ ಅಕ್ಲೆಗ್ ಅವು ನೆನಪಲ್ಲ ಇಪ್ಪುಂಡು. ನಮ್ಮ ಎಲೆಪನಾಗ ಕನ್ನಡೋಡು ನಮ್ಮ ಈ ಮೇಷ ವೃಷಭ ಮಿಥುನ ಬುಕ್ಕ ನಕ್ಷತ್ರಗಳು ಇಂದೇನು ಪೂರ ನೆನಕ್ಲೆ ಪಣ್ಣೊಂದಿತ್ತಾರೆ. ಅವು ಐನ್ಲ ಎಲ್ಲ ಪದ್ಯ ಮನ್ಸಿಜಾರ ಅಂಡ ನಮ್ಕಿತ್ತ ಒಂಜಿ ಪೊಸತ್ತ ನಮೈತ ಶುರು ಮಾಡ್ತದ ಜೋಕ್ಲೆಗ್ ತುಳುನಾಡದ ಜೋಕ್ಲೆಗ್ ಇಂಚ ಒಂಜಿ ನಮ್ಮ ಕಲ್ಚರ್ ತೆರಿಪಾರ ಎಂಚಿನ ಮಲ್ಪಡುವಣದ ನೆಟ್ ಇತ್ತ ನಂಗೆ ಎಡ್ಡೆ ಅವಕಾಶ ಉಂಡು. ನೆಟ್ ನಂಕ್ ನಿಕ್ಲಿ ಮಾತೆರ್ಲ ತೆರಿ ನಕ್ಲಿ ನಿಕ್ಲಿಗೆ ಮಾತೆರ್ಲ ಗೊತ್ತುಂಡು. ನಿಕ್ಲಿಗೆ ಈ ಜೋಕ್ಲೆಗ್ ಪದ್ಯ ಎಂಚ ಬರಡು ಸಿಂಪಲ್ ಆದ ಸರಳ ಸಾಹಿತ್ಯ ಮಾತ ಈಸಿ ಆದ ಜೋಕ್ಲಿಗೆ ಅರ್ಥ ಹಾಕ್ಲಿಕ್ಕ ಬರೋಡು ಇಂದು ಮುಖ್ಯ. ಬುಕ್ಕ ಐಕೊಂಜಿ ಎಡ್ಡೆ ರಾಗ ಬುಕ್ಕ ಸಾಮಾನ್ಯವಾದ ಜೋಕ್ಲಿಗೆ ಎಂಚಿನ ಮ್ಯೂಸಿಕ್ ಇಷ್ಟಪಡ್ ಮಂಡ ನಲಿಪುನ ಮ್ಯೂಸಿಕ್ ಇಷ್ಟಪಡು. ಸ್ಲೋ ಮ್ಯೂಸಿಕ್ ಹಾಕ್ಲಿಗೆ ಹಾಕ್ಲಿಗೆ ನಲಿಪಡು ಡ್ಯಾನ್ಸ್ ಮಲ್ಪಡು. ಬುಕ್ಕ ಅವು ಒಂಜಿ ರಡ್ಡ್ ಬೆನಿಫಿಟ್ ಉಂಡು. ಡ್ಯಾನ್ಸಿಂಗ್ ನಂಬರ್ದ ನಮ್ಮ ಪದ್ಯ ಮಲ್ತಂಡ ಎಲ್ಲಿ ಹಾಕ್ಲಿ ಸ್ಕೂಲ್ ಡೇಡ್ಲ ಪಂಡ್ಪೇರ್ ಹಾಕ್ಲಿ ಸ್ಕೂಲ್ ಡೇಡ್ ಆ ಜೋಕ್ಲೈಕ್ ಡ್ಯಾನ್ಸ್ ಎಲ್ಲ ಮಲ್ಪೇರೆ ಅದನ್ನಾಗ ಅವು ಪಾಪ್ಯುಲರ್ ಹಾಕೊಂಡು ಪಾಪ್ಯುಲರ್ ಆಗಿ ಲೆಕ್ಕನೆ ಆ ಮ್ಯಾಟರ್ ಉಂಡತೆ ನಮ್ಮ ಎಂಚಿನ ಬರೆತ್ತೋ ಅವು ಜನಕ್ಲಿಡ್ ಉಂತುಂಡು ಮೈಂಡೆಡ್ ಉಂತುಂಡು. ಇಂದೊಂಜಿ ಎನ್ನ ಎಂಕ್ ತೆರಿನಂಚಿನ ಒಂಜಿ ಐಡಿಯಾ ಆತೆ ಇಂದೊಂಜಿ ನಿಕ್ಲೆ ಕೆಬಿಕ್ ಮಾಡಿದೆ ಇಂದು ನಿಕ್ಲೆ ಮಂಥನ ಮಲ್ತದು ನಿಕ್ಲೆಗ್ಲ ಗೊತ್ತಾಗ್ಬಿಡು. ನಿಕ್ಲೆ ಸುಮಾರು ಸಲಹೆ ಕೊರ್ಪನಕ್ಲಿ ಮಸ್ತ್ ಜನ ಉಳ್ಳೇರು ಪಾತ್ರನಕ್ಲಿ ಎನ್ನ ಎಂಕ್ ತೆರಿನ ಮಟ್ಟಿಗೆ ಇತ್ತೆ ಈತ್ ಪಂಡೆ ನನ್ನ ಒಂತ ಪೊರ್ತಿತ್ತದು ಯಾನು ಪಿದೈ ಪೋದು ಪಿದ ಜಾಯಿನ್ ಆಪೆ ಎಂಕೊಂಜಿ ಅವಕಾಶ ಕೊರಡು ಒಂಜಿ ಪರ್ಮಿಷನ್ ಕೊರಡು ನಿಕ್ಲೆ ಅಂದು ಎನ್ನ ವಿಷಯ ಯಾವ್ದಾರೆ ಇರು ಬಾರಿ ಶೋಕ ಬರೀತಾರೆ ಪದ್ಯ ಸಿಂಪಲ್ ಆದ ಎಡ್ಡೆ ಮೀನಿಂಗ್ ಇಪ್ಪುನಂಚಿನ ಎಡ್ಡೆ ಅರ್ಥ ಇಪ್ಪುನಂಚಿನ ಪದ್ಯ ಬರೀತಾರೆ. ಬಾರಿ ಖುಷಿ ಅಂಡ್ ಕೇಂಡದು ಬೇರೆ ನಮ್ಮ ಶಶಿಧರ್ ಕೋಟೆ ಬಾರಿ ಶೋಕುಡೆ ಪಂಡೇರು ಐಕ್ ಎಡ್ಡೆ ಎಕ್ಸ್ಪ್ರೆಷನ್ ಕೊರ್ದು ಬೊಕ್ಕ ನಮ್ಮ ಅಂದೆಂದು ನಿಕ್ಲೆ ಮಾತೆರ್ಲ ಒಂಜಿ ಎಡ್ಡೆ ಒಂಜಿ ಅವಕಾಶ ಅಂದು ಸುಮಾರು ವಿಷಯ ಥ್ಯಾಂಕ್ ಯು.
ಮಸ್ತ್ ಉಡಲ್ಜಿನ ಸೊಲ್ಮೆನ್ ಸಂದವನಲ್ಲೇ ಇರ್ನ ಈ ಬಿಸಿ ಶೆಡ್ಯೂಲ್ ಇಲ್ಲ ಇರ್ ಬರ್ತದ ಎಂಕಲ್ನ ಕಾರ್ಯಕ್ರಮ ಪೊರ್ಲು ಮತ್ತು ಕೊರಿಯಾರೆ ಇವರಿಗೆ ಚಾವಡಿ ಪರವಾದ ಉಡಲ್ಜಿನ ಸೊಲ್ಮೆನ್ ಸಂದವನಲ್ಲೇ ಅಂಚನೆ ಶಶಿಧರ್ ಕೋಟೆ ಸರ್ಗೆಲ್ಲ ಎನ್ನ ಚಾವಡಿ ಪರವಾದ ನಮಸ್ಕಾರ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಯಾನಿತ್ತೆ ಹೋದ ಬೀರ ಜಾಯಿನ್ ಆಪೆ ಅಂತ ಬರ್ತದೆ, ಯಾನಂತ ಬರ್ತಾ ಜಾಯಿನ್ ಆಪೆ. ಹೌದು ಸರ್, ಹೌದು ಸರ್, ತೊಂದ್ರೆ ಅಡಿಗೆರೆ ಮ್ಯೂಟ್ ಉಳ್ಳಾರು. ಜೈ ತುಳು ಅಪ್ಪೆ ಮಾತಾಡಿ. ಓಕೆ, ನಮಸ್ತೆ ಸರ್. ಮನೋಹರ್ ಸರ್, ಇಂಚನೆ ನಮ್ಮ ಈ ಕಜ್ಜೋಟು ಏಪಲ ಒಟ್ಟಿಗೆ ಇರ್ಲ ಶಶಿಧರ ಕೋಟೆ ಇರ್ಲ ನಿಗ್ಲೆ ಮಾಲ್ತ ಜಿಂಜ ಕೆಲಸ ಉಂಟು ನಿಗ್ಲೆಗೆ ನಿಗ್ಲದ ಪ್ರಾರ್ಥನೆ ಮಾಲ್ತಂತು ನನ್ನ ಕಾರ್ಯಕ್ರಮ ದುಂಬು ಪೋಂತುಳ್ಳ ಇತ್ತೆ ಇತ್ತೆ ಏತ್ ಪೋರ್ತಾ ಹಾಕೊಂಡು ಇಕ್ಲೆ ಸರ್ ಬುಕ್ಕ ನಮ್ಮೊಟ್ಟಿಗೆ ಸೇರ್ಲೆ ಪಂಡು ಕಾರ್ಯಕ್ರಮ ದುಂಪು ಮಾಡಪ್ಪ ಇತ್ತೆ ಅಕ್ಷತಾ ಉಡುಪ ಆರೋಜಿ ಮಲ್ಲ ಸಿಂಗರ್ ಮಸ್ತ್ ಅರ್ನ ಪದ್ಯಗಳು ಪಿದಾಯಿ ಬೈದಂಡು ಇರಿಗೆ ಎತ್ತಂಡ ಇಜ್ಜಂದು ಗೊತ್ತಿಜ್ಜಿ ಅಂಚನೆ ಅದು ಸಿಡಿಗಳು ಬೈದಂಡು ಮ್ಯೂಸಿಕ್ ಸ್ವರ ಸಂಯೋಜನೆ ಮಾಡ್ತಾರೆ. ಅದ್ರ ಮಿನಿ ಸ್ಟುಡಿಯೋ ಉಂಡು ಐಟಾರ್ ಐಕ್ ಬೋರ್ಡನ ಮಾಲ್ತ ವ್ಯವಸ್ಥೆ ಎಲ್ಲ ಮಾಡ್ತಾರೆ. ದುಂಬುಗಿರಿಗೆ ಪರಿಚಯ ಮಲ್ಪಾಪೆ ಇತ್ತೆ ಆರೇಡ್ತೊಂಜಿ ಒಂಜಿ ಪದ್ಯ ಐತೆ ಅಕ್ಷತಾ ಉಡುಪ ಬಲೆ ವೇದಿಕೆ ಅಡಿಗೆರೆ ಯಾನಾರೆ ಪದ್ಯ ಕೇಂದ್ರದ ಪಾಪೆ ವಾ ಮಲ್ಲ ಮನಸ್ಸು ಅಕ್ಷತಾ ಉಡುಪ ಖುಷಿ ಆಯ್ತು ಸರ್, ಖುಷಿ ಆಯ್ತು. ಮಾತರೆಗ್ಲ ನಮಸ್ಕಾರ. ಚಾಪ್ಟರ್ ಪನ್ಪಿನ ಒಂಜಿ ಸಿನಿಮಾದ ಒಂಜಿ ಪದ್ಯ ಪನೊಂದುಲ್ಲೆ. ನಿರೆಲಾದ ಕೋಯಲ್ ಯಾದ ನಿನ್ನ ನಿಲೆಯಾದ ಕೋಯ ಕನ್ನಡೆಲ್ಲ ಕೆಬಿನೀದ ಕೀನಿತ್ತೆ ಎನ್ನತಿಗಲಿದ ಪಾತೆರ ಪ್ರತಿ ಪೊರ್ತು ನಿನ್ನ ನೆಂಪು ಮನ್ಪು ಗಡಿಯಾರ ಮನಸದ ಕೊಡಿಟಿನಿ ಪೂವಾತಂಡು ಉಡಲದ ಕನವುಲು ಐತಾತಂಡು ಕುಸಿಟಿನಿ ಕನ್ನುಲು ನಲ್ತೊಂದುಂಡು ಬಡವುಗು ಬಿಮ್ಮಲು ಬೆಗರೊಂದುಂಡು ಮೂಕಿನ ಮೆಂತಿನಿ ಪನುವನ ಮೆಂತಿನ ಕಾರಣ ಮೈಡ ಕೆತ್ತಕ್ಕೆಲ ನಿನ್ನನೇ ಮಾಯನ ತೆಲಿಕೆ ತೆಲ್ತೊಂದು ಮಾನಾದು ಎನ್ನ ಮನಸ್ಸು ಕಂಡೊಂದು ಪೋಯತ್ತ ಕನೊಟು ತುಂಗೇನ ಉಚ್ಚಾಲು ಈಯನ ನಿರಲಾದ ಪೋಯೆ ಯಾದ ನಿನ್ನ ನಿಲೆಯಾದ ಪೋಯ ಕನ್ನಡೆಲ್ಲ ಬೀಜನ ಗಾಲಿಗ ತಾಗುಂದು ಬಾನಡು ಪಕ್ಕಿಲ ರಾಲಗ ಮಾಯುದ ಮನಸ್ಸದ ಅಂಗುಲು ತೋಯನ ನಿನಗೆ ಪೋಲ ಇನ್ನೊಂದು ನಿನ್ನ ಕುಸಲ ಕೊಂಡೊಟೊಗುವ ಜೊಂದು ದಿಲುಲ ನಿಕ್ಕಾದ ಒಂತೊಂತೆ ಸೂತನ ನಿರಲಾದ ಪೋಯೆ ಯಾನ ನಿನ್ನ ನಿಲೆಯಾದ ಪೋಯ ಕನ್ನಡೆಲ್ಲ ಕೆಬಿದೀದ ಕೇನೆ ಇತ್ತ ಎನ್ನತಿಗಲಿದ ಪಾತೆರ ಪ್ರತಿ ಪೊರ್ತು ನಿನ್ನ ನೆಂಪು ಮನ್ಪು ಗಡಿಯಾರ ಕೆಬಿದೀದ ಕೇನೆ ಇತ್ತ ಎನ್ನತಿಗಲಿದ ಪಾತೆರ ಪ್ರತಿ ಪೊರ್ತು ನಿನ್ನ ನೆಂಪು ಮನ್ಪು ಗಡಿಯಾರ.
मस्त थँक्स ऑपॉर्च्युनिटी करण्याक ಅಡಿಗ ಸರ್ ಅಂಚನೆ ಮನೋಹರ್ ಸರ್ ಶಶಿಧರ್ ಕೋಟೆ ಸರ್ ಒಂದು ಈ ಚಾನ್ಸ್ ಎಂಕ್ ತಿಕ್ಕಿನೈಕ್ ಮಸ್ತ್ ಖುಷಿ ಅಂಡ್ ಇರ್ನ ಎದುರು ಪದ್ಯ ಪಂಪಿನ ಚಾನ್ಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವೆರಿ ಮಚ್. ಅಕ್ಷತಾ ಯಾದವ್ ಕಲ್ಲಾಪನ ಸಾಹಿತ್ಯ ತಂದು ಯಾದವ್ ಕಲ್ಲಾಪು ಸಾಹಿತ್ಯ ಲೋಕಗುಡ್ಲ ಆಗ್ಲ ನಮ್ಮಾರೆ ಅಕ್ಷತಾ ಇರೆಗೆ 8 ದಿನಕ್ಕೂ ಜಾಸ್ತಿ ಪಡೆದು ಕೇಳಂತು ಹಿರಿಯರ್ನ ಉಪಸ್ಥಿತಿ ಇರಿನ ಪದ್ಯ ಕೇಂಡೆ ಇಂಚನೆ ಇರಿನ ಸಂಗೀತ ಸೇವೆ ಮುಂದುವರಿಯಾಡು ಎತ್ತಿನ ಬರ್ತಾರೆ ಮತ್ತು ಖುಷಿ ಅಂಡ್ ಇಂಚನೆ ಎಡ್ಡೆ ಟಿಪ್ಲೆಂದು ಕೇಳಂತು ಇತ್ತೆ ದುಂಬುತ ಕಾರ್ಯಕ್ರಮಟ್ಟು ನಮ್ಮ ಶ್ರೀ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿಗಳನ್ನ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರ ಮಾನಿಲ ಆಡ್ನ ಒಂಜಿ ಆಶೀರ್ವಚನ ನಂಗೆ ಇತ್ತೆ ತೋಜಾವರ ಒಳ್ಳೆಯರು ಸತೀಶ್. ತುಳುವೆರೆ ಚಾವಡಿ ಬೆಂಗಳೂರು ಜೋಕ್ಲೆಗಾದು ಪದ ಸಾಹಿತ್ಯದ ಜೋಕ್ಲೆ ಚಾವಡಿ ಪನ್ಪುನ ಒಂದು ಸಂಭ್ರಮದ ಕೂಟಾಡು ಇನಿ ನಮ್ಮ ಊರ ಪರವೂರು ಪಾಶ್ಚಾತ್ಯ ರಾಷ್ಟ್ರಗಳ ಈ ತುಳುವೆರೆ ಚಾವಡಿದ ಕಾರ್ಯಕ್ರಮಗಳು ಬೇತೆ ಬೇತೆ ಪೊಲಬುಲು ನಿರಂತರವಾಗಿ ನಡಪೊಂದು ಪುನಂಚಿನ ಒಂದು ಮಾಮಲ್ಲ ತುಳುವೆರ್ನ ಪ್ರೀತಿದ ಒಂದು ಅಭಿಮಾನಿ ಒಳಗ ಈ ನೆಟ್ಟಡು ಆ ತುಳುವೆರೆ ಚಾವಡಿದಕ್ಲೆ ಇತ್ತೆ ಕೊರೋನಾ ಬತ್ತದ ಜೋಕುಲು ಪುರ ಪಾಠ ಇಜ್ಜಂದೆ ಇಲ್ಲಡು ಕುಲ್ಲು ನಂಚಿನ ಸಂದರ್ಭಡು ತುಳು ಪೊಲಬುನೊಂಜಿ ಪುಟ್ಟಾವನಂಚಿನ ಕಾರ್ಯಕ್ರಮದೊಟ್ಟಿಗೆ ತುಳು ಸಾಹಿತ್ಯದ ಅಭಿರುಚಿನ ಪುಟ್ಟಾವನಂಜಿ ಒಂದು ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಇನ್ನು ಜೋಕುಲು ಪೂರ ನಮ್ಮ ತುಳುನಾಡದ ಈ ಪರಶುರಾಮ ಸೃಷ್ಟಿಡು ವಿಶೇಷವಾದ ಬೇತೆ ಬೇತೆ ದೈವಾರಾಧನೆಲು ಅಂಚನೆ ಪುರಾಣ ಮಹಾಪುರುಷರ್ನ ಚರಿತ್ರೆಲು ಬಾರಿ ಪುರ್ಲುಡು ಸಂಧಿಪಾರ್ಧನದ ಪೊಲಬುಡು ಈ ತುಳು ಅಪ್ಪೆನ ಮಡಿಲುಡು ಸೇರೊಂದಿತ್ತುಂಡಲ ನಮ್ಮ ತುಳು ಅಪ್ಪೆ ಜೋಕ್ಲೆಗವೆ ಮುಟ್ಟೋಡು ಪನ್ಪುನಂಚಿನ ಬೇತೆ ಬೇತೆ ದೀತಿದ ಪೊಲಬುಂದಿ ಈ ಒಂದು ಜೋಕ್ಲೆನ ಒಟ್ಟು ಸೇರಾವನೊಟ್ಟಿಗೆ ಜೋಕ್ಲೆಗ್ಲ ಒಂಜಿ ಅಭಿರುಚಿ ಪುಟ್ಟವನೊಟ್ಟಿಗೆ ಜೋಕ್ಲೆಗ್ಲ ತುಳು ಭಾಷೆದ ಮಹತ್ವದ ಪ್ರೀತಿದ ಪೊಲಬುನು ಪುಟ್ಟವನಂಚಿನ ಒಂಜಿ ವಿನೂತನ ಕಾರ್ಯಕ್ರಮಡು ಇನಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಒಂದು ದೀಪ ಪ್ರಜ್ವಲನೆ ಈ ಉಚ್ಚಯ ನಡಪೆರುಂಡು ಈ ನಡಪುನಂಚಿನ ಈ ಕಾರ್ಯಕ್ರಮಡು ಪೂರೆರ್ಲ ಶ್ರೋತೃಲ ಉಕ್ಲಂಕ್ಲ ಇಲ್ಲಾಡು ಜೋಕ್ಲೆಗ್ಲ ಒಂಜಿ ಅಭಿರುಚಿ ಪುಟ್ಟವನ ಈ ಕಾರ್ಯಕ್ರಮದೊಟ್ಟಿಗೆ ಆ ಪೊಲಬುನು ನಿರಂತರವಾದ ತುಳು ಭಾಷೆಗೋಸ್ಕರ ತುಳು ಸಾಹಿತ್ಯಗೋಸ್ಕರ ತುಳು ಸಾಹಿತ್ಯದ ಗರಿಮೆಗೋಸ್ಕರ ಅವೇನು ಬೊಕ್ಕಾತ್ ಸಮಾಜಗೂ ಕೊರ್ಪುನಂಚಿನ ಕೆಲಸ ಈ ತುಳುವರೆ ಚಾವಡಿಡು ಬೊಕ್ಕ ಈ ತುಳು ಜೋಕ್ಲನ ಚಾವಡಿಡು ಈ ಕಾರ್ಯಕ್ರಮ ನಡಪೆರುಂಡು ಐಕ್ ಪೂರ ರೀತಿದ ಔಚಿತ್ಯಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಅದು ಮೂಡುದು ಬರಡು ನನಾತ್ ಜೋಕ್ಲೆಗೆ ಅಭಿರುಚಿ ಪುಟ್ಟವನಂಚಿನ ನಮ್ಮ ಇತಿಹಾಸಡಿತ್ತಿನಂಚಿನ ಏತೋ ತುಳು ಭಾಷೆದ ಪೊಲಬುನು ಬೊಕ್ಕ ತುಳುದ ಆಚಾರ ವಿಚಾರನು ತುಳುದ ಮಹತ್ವನು ತುಳುತ ಸತ್ಯದ ಮೈಮೆದ ಮಹತ್ವನು ತೆರಿಯುನಂಚಿನ ಪೊಲಬು ನನಲಾತ್ ಈ ಜೋಕ್ಲೆಗೆ ಪೊನಬು ಪುಟ್ಟವನಂಚಿನ ಕೆಲಸ ಆಯ್ನಾತ್ ನನಲಾತ್ ಹೆಚ್ಚ ಕಾರ್ಯಕ್ರಮಗಳು ಆಪುಲೆಕ್ಕ ದೇವರು ಶಕ್ತಿ ಕೊರಡು ತುಂಬದ ದಿನೊಟ್ಟು ಭವಿಷ್ಯತ್ತು ಐಕ್ಯಬೋಡಾಯಿನಂಚಿನ ಅವಕಾಶನು ಬೊಕ್ಕ ಈ ದೇಶದ ಪ್ರತಿ ಒಂಜಿ ವಿಶ್ವಮಾನ್ಯವಾಯಿನಂಚಿನ ತುಳು ಭಾಷೆದ ಪೊಲಬುದ ಒಟ್ಟಿಗೆ ಜೋಕುಲ್ನ ಚಾವಡಿದ ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪಡೆಂದು ಪ್ರಾರ್ಥನೆ ಮಂತೊಂದು ತುಳುವೆರೆ ಸೊ ಮಾಡಿನ ಸ್ವಾಮೀಜಿಗಳನ್ನ ಶುಭಾಶೀರ್ವಾದಟ್ಟು ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೂ ಒಂಜಿ ಮಲ್ಲ ಬೊಳ್ಪುಪೂರಿ ಲೆಕ್ಕಂಡು ಇಂಚಿನ ಸ್ವಾಮಿಗಳನ್ನ ಆಶೀರ್ವಚನ ನಮ್ಮ ಮಿತ್ತು ಏಪಕ್ಲ ಪಡೆದು ಕೇಳುವಂತು ನನ ಇತ್ತೆ ನಮ್ಮ ಮಲ್ಲ ವಿದ್ವಾಂಸರಾಯನ ಶ್ರೀ ಗಣನಾಥ ತೆಕ್ಕಾರ್ ಆರು ಮಲ್ಲ ಒಂಜಿ ಜಾನಪದ ವಿದ್ವಾಂಸರು ಆರನ ಪಾತ್ರ ಕಂಡಿನಂಕ ನೆನಪುಂಡು ಬೆಂಗಳೂರು ಒಂಜಿ ನಮ್ಮ ತುಳುವೆರನ ಮಲ್ಲ ಕಾರ್ಯಕ್ರಮ ಆಯ್ನಕ ಆರನ್ನ ಲೆತ್ತತಿತ್ತೋ ಅಪಗಾರು ಬತ್ತು ಪಾತೆರನ ವಿನಿಲೆಕ್ಕ ಕೇಳಂತುಂಡು ಆರನ ಒಂಜಿ ಪೊರ್ಲುದ ಪರಿಚಯ ಶ್ರೀ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಪುತ್ತೂರು ಮತ್ತು ಬೇರೆ ಬಾಯ್ತೆ ಕೇಣಿಯರ ಖುಷಿ ಪಡೋದು ಶ್ರೀ ಪ್ರಸಾದ್ ಕುಮಾರ್ ಏನೊಂದು ಹಲೋ ಅಂದಕ್ಕೆ ಪೂಜ್ಯ ಸ್ವಾಮೀಜಿಲೆನ ಪದತಾಮರೆಗ್ ಅಡ್ಡಬೂರೊಂದು ಇನಿತ್ತ ವರ್ಚುವಲ್ ಲೇಸಿಡ್ ಪಾಲ್ಪಡೆಯಿನ ಪುಗರ್ತೆದ ತುಳು ಜನಪದ ವಿದ್ವಾಂಸರಾಯಿನ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಮೇರೆನ ಕಿರು ಪರಿಚಯ. ಡಾಕ್ಟರ್ ಎಕ್ಕಾರ್ ಮೇರೆ ಕುಡ್ಲ ತಾಲೂಕುದ ಎಕ್ಕಾರ್ ಪನ್ಪಿನ ಊರುಡು ಪುಟ್ಟು ಬಲತಿನಾರು. ಮಂಗಳೂರು ಸಂತ ಅಲೋಶಿಯಸ್ ಕಾಲೇಜ್ PUC ಮುಗಿತದು. SDM ಕಾಲೇಜ್ ಉಜಿರೆಡು ಪದವಿ ಪಡೆಯರು. ಮುಂಬೈ ವಿಶ್ವವಿದ್ಯಾನಿಲಯಡು
ಕನ್ನಡ MA ವಿಭಾಗಡು ಸುರುತ ರ್ಯಾಂಕ್ ದೊಟ್ಟುಗು ಬಂಗಾರದ ಪದಕನು ಪಡೆತಿನ ಪೆರ್ಮೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ತುಳುನಾಡಿನ ಜಾನಪದ ಆಟಗಳು ಪಂಪಿನ ವಿಷಯಡು ಡಾಕ್ಟರೇಟ್ ಪದವಿ ಪಡೆಯಿರು. ವ್ಯಕ್ತಿ ವಿಕಸನಡು ಡಿಪ್ಲೊಮಾ ಪಡೆತಿನ ಪುಗರ್ತೆಲ ಉಂಡು. ಮಂಗಳೂರು ಸೈಂಟ್ ಅಲೋಶಿಯಸ್ ಕಾಲೇಜ್, ಶಂಕರನಾರಾಯಣ ಕಾಲೇಜು ಉಪನ್ಯಾಸಕರಾದ, ಸರ್ಕಾರಿ ಕಾಲೇಜು ಕಾವೂರುಡು ಪ್ರಾಂಶುಪಾಲರಾದ 4 ವರ್ಷ ಸೇವೆ ಮಲ್ತಿರು. ರಾಜ್ಯ NSS ವಿಭಾಗಡು ರಾಜ್ಯ ಅಧಿಕಾರಿಯಾದ, ಸರ್ಕಾರಿ ಪದ ನಿಮಿತ್ತ ಜಂಟಿ ಕಾರ್ಯದರ್ಶಿಯಾದ ಆಜರೆ ವರ್ಷ ಕಜ್ಜ ಮಲ್ತಿನ. ಅಂಚನೆ ಸಂಘಟನಾ ಕ್ಷೇತ್ರಡು ಸೇವೆ ಮಲ್ತಿನ ಮಹಾಮಲ್ಲ ಪೆರ್ಮೆದ ತುಳುವೆ ನಮ್ಮ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಸರ್. ಸಾಹಿತ್ಯ ಸೇವೆಡು 10 ಗ್ರಂಥೊಲೆನು ಪ್ರಕಟ ಮಲ್ದಿರು. ತುಳುನಾಡಿನ ಜನಪದ ಆಟಗಳು, ಮಾಮಿ ಮರ್ಮಲ್, ಮದಿಪು ಲೇಖನಲು ಇಂಚ ಮಾತ ಅರ್ನ ಕೈಟ್ ಬರೆಯಿನ ಗ್ರಂಥಲು. ಸಮಾಜ ಸೇವೆಡ್ಲ ತನ್ನನೇ ಆಯಿನ ಕೊಡುಗೆನು ಈ ಸಮಾಜಕ್ಕೂ ಕೊಡ್ತಿರು ಡಾಕ್ಟರ್ ಎಕ್ಕಾರ್. ರಾಜ್ಯ, ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ವಿಚಾರ ಸಂಕಿರಣಡು ಸಂಪನ್ಮೂಲ ವ್ಯಕ್ತಿಯಾದ ಭಾಗವಹಿಸಿನ ಪೆರ್ಮೆ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಸರ್ಗ್. ಅರೆಗ್ ಬತ್ತಿನ ಬಿರುದು ಸನ್ಮಾನ ಅವೇತೋ ಅವಿಟ್ ಕೆಲವು 2013-14 ಇಸವಿಡು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇತಿಹಾಸದ ಸುರುತ ಸರ್ತಿ ದೇಶದ NSS ಶ್ರೇಷ್ಠ ವಿಶ್ವವಿದ್ಯಾನಿಲಯ ಪ್ರಶಸ್ತಿ ದೊಟ್ಟುಗು ಡಾಕ್ಟರ್ ಎಕ್ಕಾರ್ ಮೇರೆಗೆ ಶ್ರೇಷ್ಠ ಸಂಯೋಜನಾಧಿಕಾರಿ ರಾಷ್ಟ್ರ ಪ್ರಶಸ್ತಿನ ಅಪಗದ ಗೌರವಾನ್ವಿತ ರಾಷ್ಟ್ರಪತಿ ಆಯ್ನ ಶ್ರೀ ಪ್ರಣಬ್ ಮುಖರ್ಜಿ ಮೇರೆನ ಕೈಡ್ದು ಪಡಿತೀರಿ ನಮ್ಮ ಎಕ್ಕಾರ್ ಸರ್. 2000 ಇಸವಿಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಶ್ರೇಷ್ಠ ಗ್ರಂಥ ಪ್ರಶಸ್ತಿ ಒಂದು ಪ್ರಮುಖವಾಯಿನ ಸನ್ಮಾನಲು. ಡಾಕ್ಟರ್ ಎಕ್ಕಾರ್ಗ್ ಪದ್ರಾಡಿಡ್ಲ ಹೆಚ್ಚಿನ ಬಿರುದು ಸನ್ಮಾನ ಬೇತೆ ಬೇತೆ ಸಂಸ್ಥೆಲಿಡ ಬೈದರು. ಡಾಕ್ಟರ್ ಎಕ್ಕಾರ್ ಸರ್ ನಮ್ಮ ಪೆರ್ಮೆ. ಡಾಕ್ಟರ್ ಎಕ್ಕಾರ್ ಇತ್ತೆ ತೆಂಕನಿಡಿಯೂರು ಕಾಲೇಜಿಡ್ ಪ್ರಾಂಶುಪಾಲರಾದ, ಸಂಗಾತಿ ಪ್ರಾಂಶುಪಾಲೆ ಲೇಖಕಿ ಡಾಕ್ಟರ್ ನಿಕೇತನ ಮೇರ್ನೊಟ್ಟುಗು ಪೊರ್ಲ ಜೀವನ ಮಲ್ತೊಂದುಲ್ಲೆರು. ಇತ್ತೆ ನಮ್ಮ ಜೋಕ್ಲೆ ಪದ ಸಾಹಿತ್ಯದ ಮದಿಪುಗಾದ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಇರೆಗ್ ವೇದಿಕೆ ಸೋಲ್ಮೇಲೆ ಪ್ರಸಾದ್ ಬಾರಿ ಪೊರ್ಲದ ಪರಿಚಯ ಮಾಡ್ತಾರೆ. ಇನ್ನ ಧ್ವನಿ ಕೇಳಿರ ಮಸ್ತ್ ಖುಷಿ ಹಾಕೊಂಡು ನಮ್ಮ ಕೋರ್ ಟೀಮ್ ಈ ಉಳ್ಳರ್ ಪಣ್ಪುಣಕ್ಕೆ ಸಂತೋಷದ ವಿಷಯ. ಇತ್ತೆ ನಮ್ಮ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಆರೆ ಪಾತ್ರೆಗೂ ನಮ್ಮ ಕೆಬಿ ಹಾಕೋ ಶ್ರೀ ಗಣನಾಥ್ ಎಕ್ಕಾರ್ ವೇದಿಕೆ ಇರೇಕಾತ್ ಮಾತೆರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಪರಮ ಪೂಜ್ಯರಾಯನಂಚಿನ ಒಡೆಯೂರು ಗುರುದೇವಾನಂದ ಸ್ವಾಮೀಜಿಗಳಿಗೆ, ಪರಮ ಪೂಜ್ಯರಾಯನ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿಲೆಗ್ ಅತ್ತಂದೆ ಬಾರಿ ಪೊರ್ಲ ಕಂಟಡ್ ಒಂದೇನು ಉದೀಪನ ಮಲ್ತ ಪಾತೇರ್ನಂಚಿನ ಶ್ರೀ ದಯಾನಂದ ಕತ್ತಲ್ ಸರ್ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ. ಅಂಚನೆ ನಮ್ಮ ಮಾಮಲ್ಲ ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರಾಯಿನ ಶ್ರೀ ವಿ ಮನೋಹರ್ರೆ, ಮೂಲು ದೇಶ ವಿದೇಶದ ಕವಿಕುಲು, ಲೇಖಕರು, ರಂಗಭೂಮಿ ಕಲಾವಿದರು, ನಿರ್ದೇಶಕರು, ಸಂಘಟಕರು ಇಂಚ ಭಾರಿ ಜನ ಸೇರ್ದೇರು. ಅಂಚಾದ ಒರಿಯನ ಪುದರ್ ಪನ್ಪೆ ಒರಿಯನ ಪುದರ್ ಪನ್ಪುಜಿಂದ ಆವೆರ ಬಲ್ಲಿ ಮಾತ ಸಮದಾರಿಕೆ ಮಲ್ತೊಂದು ರಡ್ಡು ಪಾತೆರನು ನಿಕಲ್ನ ಎದುರು ದೀವೆರೆ ಯಾನು ಬಾರಿ ಪೆರ್ಮೆ ಪಡ್ಪೆ. ಭಾರಿ ಒಂಜಿ ಎಡ್ಡೆ ಕಜ್ಜ, ಬಾರಿ ಪವಿತ್ರವಾಯಿನ ಕಜ್ಜ. ದಾಯಿಗೆ ಪವಿತ್ರವಾಯಿನ ಕಜ್ಜ ಪಂಡ ಅವನೇನು ಪನಡುಂದ ಅಂಡ. ಮಹಾಕವಿ ಬೇಂದ್ರೆ ಒಂಜಿ ವಿಚಾರನು ಪಂತೇರು, ಒಂಜಿ ಪದ್ಯ ಪಂತೇರು, ಒಂಜಿ ಪದ್ಯನು ಬರೆತೇರು. ಇಂಚಿನ ಪಂಡ ಕುರುಡು ಕಾಂಚಾನ ನಲ್ತೊಂದುಂಡು ಕಾರುಡು ತಿಕ್ಕಿನಕ್ಲೇನು ದೊಂಕೊಂದುಂಡು, ಕುರುಡು ಕಾಂಚಾನ ನಲ್ತೊಂದುಂಡು ಕಾರುಡು ತಿಕ್ಕಿನಕ್ಲೇನು ದೊಂಕೊಂದುಂಡು, ಎಲ್ಲಿ ಆ ಜೋಕ್ಲೇನ ಕಣ್ಣುದ ಪಾಪೆದ ಕಂಪುದ ಮಾಲೇನು ಕೆಕ್ಕಿಲಿಡು ಉಂಡು. ಅಂದ್ರೆ ಯಾನ್ ದಾಯಿಗೆ ಈ ಪದ್ಯನು ಪಂಡೆ ಪಂಡ ಜೋಕ್ಲೆಗ್ ಭಾಷೆ ಕೊರ್ಪಿನಿ ಪಂಡ, ಭಾಷೆನು ತೆರಿಪಾವನು ಪಂಡ, ಜೋಕ್ಲೆಗ್ ಶಿಕ್ಷಣ ಕೊರ್ಪಿನಿ ಪಂಡ, ಅವು ಕಣ್ಣು ಕೊರಿಲೆಕ್ಕ ಅಂಚಾದು ಪುನಗ ಎಂಚಿನ ಇನಿ ತಮ್ಮ ತುಳುವ ಚಾವಡಿದಕ್ಲು ಮಲ್ಪೆರ ಪಿದಾಡದೆ ಅಂತಿನ ಈ ಮಹಾ ಕಜ್ಜ
ಜೋಕ್ಲೆಗಾದ ಪದ ಸಾಹಿತ್ಯ ಪನ್ಪಿನಂಚಿನ ಈ ಕಜ್ಜ ಎಂಚಿನ ಉಂಡು ಅವು ಪವಿತ್ರವಾಯಿನ ಕಜ್ಜ ಪಂಡದ ಆ ಕಾರಣಗಾತ್ರ ಯಾನು ಪನೊಂದುಲ್ಲ ಪಾತ್ರೆ ದಿಂಜ ಉಂಡು ಅಂಡ ಸಮಯ ಕಡಿಮೆ ಎತ್ತಿನ ಹತ್ರ ಯಾನು ಪನೋಡಾಯನನ್ನು ಕೆಲವೇ ವಾಕ್ಯಲೋಡು ಪಂಡದು ಈ ಕಜ್ಜೋಗೆ ಎನ್ನ ಬೆರಿಸಾಯನು ಕೊರೊಂದುಲ್ಲ ಎನ್ನ ಪಾತೆರೋನು ಜೋಕುಲ ಪದೆಕುಲು ದಯ ಪಂಡ ಪದುಕುಲುಂಡು ಎಕಡ ಪನ್ಲೆಕ್ಕನೆ ಅಕಾಡೆಮಿ ಅಧ್ಯಕ್ಷರು ಏನು ಪಂಡರು ಜನಪದ ಕಥೆಕುಲುಂಡು ಒಗಟುಲುಂಡು ಗಾದೆಲುಂಡು ಬೇತೆ ಬೇತೆ ಗೊಬ್ಬುಲುಂಡು ಐಕ್ ಸಂಬಂಧಿಸಿನ ಪದ್ಯಲುಂಡು ಅವೇನು ಇನ್ನ ಮಾತೆನ್ನ ಪನಂದೆ ಡ್ಯಾಗ್ ದುಂಬುಗು ಬಹುಶಃ ಎತ್ತ ಬಗ್ಗೆ ಪೂರ ತರಬೇತಿನ ಕೊರಿಯರ ಸಾಧ್ಯ ಉಂಡು ಅಂಚಾದು ಪುನಗ ಯಾನು ಎನ್ನ ಪಾತೆರು ಜನಪದ ಎಂಚ ಜೋಕ್ಲೆಗ ಬರವಣಿಗೆ ಜೋಕ್ಲೆ ಸಾಹಿತ್ಯದ ಬರವಣಿಗೆ ಸಹಾಯ ಮಲ್ಪುಣು ಪನ್ಪಿನೇನು ಕೆಲವು ಪಾತೆರನು ಪನೊಂದುಲ್ಲ 1900 ಅಶ್ಪೋಡು 47ನೇ ಸಾಹಿತ್ಯ ಸಮ್ಮೇಳನದ ಅವು ಮಣಿಪಾಲ ನಡೆತಿನಂಚಿನ 47ನೇ ಸಾಹಿತ್ಯ ಸಮ್ಮೇಳನದ ಅಂಚಿನ ವಿಚಾರಗೋಷ್ಠಿ ಪಡುಕೋಣೆ ರಮಾನಂದರಾಯರು ಕನ್ನಡದ ಮಲ್ಲಪುದರ್ ಕನ್ನಡ ಸಾಹಿತ್ಯದ ಮಲ್ಲಪುದರ್ 6 ಒಂಜಿ ವಿಚಾರ ಪನೊಂದುಲ್ಲೆ ಎಂಚಿನ ಪಂಡ ಆಧುನಿಕ ಕನ್ನಡ ಸಾಹಿತ್ಯದ ಮುಖ್ಯ ಅಂಗವಾದ ಮಕ್ಕಳ ಸಾಹಿತ್ಯವು ಮಾತ್ರ ಕನ್ನಡದಲ್ಲಿ ಇನ್ನೂ ಶಿಶು ಸಾಹಿತ್ಯವಾಗಿಯೇ ಉಳಿದಿರುವುದು ಬೇಸರದ ಸಂಗತಿ. ಮಕ್ಕಳ ತಂದೆ ತಾಯಿಯಂದಿರು ವಯಸ್ಕರು ಸಾಮಾನ್ಯವಾಗಿ ಮಕ್ಕಳ ಸಾಹಿತ್ಯ ಓದುವುದಿಲ್ಲ, ಅದು ಅವರಿಗೆ ಬೇಕಾಗಿಲ್ಲವೋ ಏನೋ. ಆದರೆ ಕನ್ನಡದಲ್ಲಿ ಅಲ್ಪ ಸ್ವಲ್ಪವಾದರೂ ನಿರ್ಮಿತವಾದ ಸಾಹಿತ್ಯವನ್ನಾದರೂ ತಮ್ಮ ಮಕ್ಕಳಿಗೆ ಒದಗಿಸಿಕೊಡಬಾರದೆ. ಇದರಿಂದಾಗಿ ಮಕ್ಕಳ ಸಾಹಿತ್ಯ ಇನ್ನೂ ತಬ್ಬಳಿಯಾಗಿಯೇ ಉಳಿದಿದೆ. ಯಾನು ದಾಯಗುಂದೆನು ಓದಿಯ ಪಂಡ ಬಹುಶಃ ತುಳುತ್ತ ಜೋಕುಲ್ನ ಸಾಹಿತ್ಯದ ನೆಲೆಟ್ಟು ನಮ್ಮ ಯೋಚನೆ ಮಲ್ತಂಡಲ ಇನಿ ಅವೇ ಸ್ಥಿತಿ ಉಪ್ಪುನೆ ನಮ್ಮ ತೂವೆರ ಸಾಧ್ಯ ಉಂಡು. ನೆಟ್ಟು ಕೃಷಿ ಆತಜಿಯಿಂದ ಯಾನ್ ಪನೊಂದಿಜ್ಜಿ ಬೊಡಾಯಿನ ತಾತಂಡು ಅವು ಬೇತೆ ಬೇತೆ ರೀತಿದ ಆತಂಡು. ಇತ್ತೆ ತುಳು ಸಾಹಿತ್ಯದ ಅಕಾಡೆಮಿದ ಅಧ್ಯಕ್ಷರು ಭಾಷಣ ಮಲ್ಪನಾಗ ಪುದರನು ಪನೊಂದು ಪೋಯರು. ಆ ಮಾಮಲ್ಲ ಸಾಹಿತ್ಯಲು ಪೂರ ಈ ಕಜ್ಜನು ಮಲ್ದೇರ್ ಆಂಡಲ ಯಾವುಜಿ ದಾಯಗ್ ಯಾವುಜಿ ಪನ್ಪಿನ ನೆತ್ತ ಅಗತ್ಯ ಎಂಚಿನ ಪನ್ಪಿನೇನು ಒಂಜಿ ರಡ್ಡು ಪಾತರ ಪನೋಡ ಆಯ್ನ ಬಾರಿ ಅಗತ್ಯ ಇನಿ ಉಂಡು ಪನ್ಪಿನನು ಯಾನು ಪನ್ಪ ಒಂಜಿ ತುಳು ಕಲ್ಪ ಅವನು ಎಂಚ ಮಾತೆಲ್ಲ ಪನ್ಪೆರೆ ಏಪಲ ಎಂಕಲ್ನ ನಮ್ಮ ಸಂಸ್ಕೃತಿ ಹಾಳಾವೊಂದುಂಡು, ನಮ್ಮ ಸಂಸ್ಕೃತಿ ಪೋವೊಂದುಂಡು, ಪರ ಸಂಸ್ಕೃತಿ ನಮ್ಮ ಮಿತ ಆಕ್ರಮಣ ಮಲ್ತೊಂದುಂಡು, ನಮ್ಮ ಜೋಕುಲು ನಮ್ಮ ಸಂಸ್ಕೃತಿ ಹಿಡಿದು ದೂರ ಪೋವೊಂದುಲ್ಲೇರು ಪನ್ಪಿನೆ ನಮ್ಮ ಪನೊಂದುಲ್ಲ. ಯಾನು ಕೆಲವು ಕೋಡಿಡಿಕೆಂದಿನಂಚಿನ ಪ್ರಶ್ನೆ ಎಂಚಿನ ಪಂಡ ನಮ್ಮ ಸಂಸ್ಕೃತಿನ ಜೋಕುಲೆಗ್ ಜವನರೆಗ್ ಕಲ್ಪ ಉನಕುಲು ಏರು ಅವು ಮುಖ್ಯ ಪ್ರಶ್ನೆ. ಇತ್ತೆದ ಜೋಕುಲು ದುಂಬುದ ಜನಾಂಗ ಪನ್ಪಿನ ಒಂಜಿ ಪಾತರ ಕ್ಲೀಶ ಎಂದ ನಿಖಲಿಗೆ ಎನ್ನುಂಡಲ ಐಟೊಂಜಿ ಮಹತ್ವವಾಯಿನ ಅರ್ಥ ಉಂಡು. ಅಂಚಾದು ಪದತ್ತ ಮೂಲಕ ಎಲ್ಯಕಥತ ಮೂಲಕ ಜೋಕುಲೆಗ್ ತುಳು ಕಲ್ಪ ಅವರೆ ಸಾಧ್ಯ. ಅಂಚಾದು ನಿಜವಾದಲ ತುಳು ಸಂಸ್ಕೃತಿನ ಒರಿಪೊಡು ತುಳು ಭಾಷೆನ ಒರಿಪೊಡು ಪನ್ಪಿನಂಚಿನ ಒಂಜಿ ಪೆರ್ಮೆ ಎರೆಗಾಂಡಲ ಇತ್ತುನುಂದಾಂಡ ಖಂಡಿತವಾದಲ ಇಂಚಿನ ಕಜ್ಜುಗು ಮಹತ್ವ ಕೊರಡು. ಐಕಾತ್ರ ಯಾನು ಒಂದು ಭಾಷೆ ಒರಿಪುನ ಸಂಸ್ಕೃತಿ ಒರಿಪುನಂಚಿನ ಒಂಜಿ ಪವಿತ್ರವಾಯಿನ ಕಾರ್ಯ ಅಂದ ಪಂತೆ. ಭಾಷೆ ಖಾಲಿ ಭಾಷೆ ಅತ್ ಅವು ಕನ್ನಡ ಉಪ್ಪಡು, ಇಂಗ್ಲಿಷ್ ಉಪ್ಪಡು, ತುಳು ಉಪ್ಪಡು, ಮಲಯಾಳಂ ಉಪ್ಪಡು, ತೆಲುಗು ಉಪ್ಪಡು, ತಮಿಳು ಉಪ್ಪಡು. ಭಾಷೆ ಒಂಜಿ ಖಾಲಿ ಭಾಷೆ ಅರ್ಥ. ಭಾಷೆ ದೊಟ್ಟುಗು ನಮ್ಮ ಸಂಸ್ಕೃತಿನ ಸಂವಹನ ಮಲ್ಪುವ ಸಂಸ್ಕೃತಿನ ಕಲೆ ಕೊರ್ಪ ಅವು ಬಹಳ ಮುಖ್ಯ. ಸಾಮಾಜೀಕರಣದ ಪ್ರಕ್ರಿಯೆ ಎಂದು ಪನ್ಪನಮ ಅವು ಭಾಷೆದ ಮೂಲಕ ನಡಪುನಂಚಿನ ಒಂಜಿ ಪ್ರಕ್ರಿಯೆ ಯಾಂದಾದ ಪನೊಂದುಲ್ಲ ಪಂಡ ದುಂಬಾಂಡ ತುಳು ಬದುಕದ ಒಟ್ಟುಗು ನಂಕ್ ನಿಕಟವಾಯಿನ ಸಂಬಂಧ ಇತ್ತಂಡು. ಯಾನೆಲ್ಲಿಪ್ಪನಾಗ ಒಂಜಿ 40-50 ವರ್ಷೋಡ್ ದುಂಬು ಎಂಕುಲು ಆ ಸಂಸ್ಕೃತಿದ ಪೆರ್ಮೆನ ಅನುಭವಿಸಿದ ದುಂಬು ವೈದಿನಾಕು ಆಂಡ ಇರ್ತೆ ಒಂಜಿ ಆಧುನೀಕರಣ ಒಂಜಿ ಹೊಸ ಸಂಸ್ಕೃತಿ ನಮ್ಮ ಮಿತ್ತು ಬೈದಿನ ನಮ್ಮ ತೂವೆರ ಸಾಧ್ಯ. ಅಂಚಾದ ಉಪ್ಪುನ ಈ ಕಾಲಡು ನಮ್ಮ ತುಳು ಭಾಷೆನು ತುಳು ಸಂಸ್ಕೃತಿ ಒರಿಪೊಡುಂದ ಅಂಡ ಅವು ತುಳು ಪದತ ಮೂಲಕ ಸಾಧ್ಯ, ತುಳು ಕಥೆಕುಲ ಮೂಲಕ ಸಾಧ್ಯ, ಅವೇನು ಜೋಕುಲೆಗ ಕೊಂಪಿನ ಮೂಲಕ ಅವೇನು ಒರಿಪೆರ ಸಾಧ್ಯ. ಅಂಚಾದು ತುಳು ಚಾವಡಿದಕಲು ಮಲ್ಪುನಂಚಿನ ಈ ಕಜ್ಜ ಉಂಡತೆ ನೆಕ್ ಬೆರಿಸಾಯ ಕೊರ್ಪಿನಂಚಿನ ಪ್ರತಿ ಒರಿಯನ್ಲ ಯಾನ ಮೂಲ ನೆನಕೆ ಮಲ್ತೊಂದುಲ್ಲ ಒಂದು ಬಹಳ ಪವಿತ್ರವಾಯಿನ ಕಾರ್ಯ ಅಂದ್ ಐಕ ಪನೊಂದುಲ್ಲ.
ರಡ್ಡನೆ ಆದಿಯಾನ ಪನನುಪ್ಪುನ ಮಲ್ಲ ವಿಚಾರದಾದ ಪಂಡ ಓದರೆ ಬರೆಯರೆ ಕಲ್ಪಾವುನು ಕಲ್ಪಾವೆರ್ಲ ಒಂದು ಒಂಜಿ ಸಾದಿ ದಾಯ ಪಂಡ ಅನಿವಾರ್ಯವಾದ ನಂಕ ಇನಿ ಕನ್ನಡ ಮಾಧ್ಯಮ ಭಾಷೆ ಆತಂದು ಇಂಗ್ಲಿಷ್ ಮಾಧ್ಯಮ ಭಾಷೆ ಆತಂದು ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರಯತ್ನೋಡ್ದ ಆತ್ರ 5ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟ ಕಲ್ಪಾವನ ಒಂಜಿ ಭಾಷೆ ಆತಂದು ಕುಡ್ಲ ವಿಶ್ವವಿದ್ಯಾನಿಲಯಡು MA ಒಂಜಿ ಪಠ್ಯ ಆದ್ಲ ನಮ ಅತ್ರ ಒಂಜಿ ಪೇಪರ್ ಆದ್ಲ ಅವನ್ ಕಲ್ತೊಂದುಲ್ಲ ಅಂಚಾದುಪ್ಪನಾಗ ಓದೊಡುಂದ ಅಂಡ ತುಳು ಓದರೆ ಕಷ್ಟ ಅಂತ ಪನ್ಪೇರು ಖಂಡಿತ ಅತ್ ಎಂಕವ ಅನುಭವ ಉಂಡು ನಮ್ಮ ಪ್ರಯತ್ನ ಮಲ್ತಂದ ಅಂಡ ಮಂದಾರ ರಾಮಾಯಣ ತುಳುತ್ತ ಮಹಾಕಾವ್ಯ ಮಂದಾರ ರಾಮಾಯಣ ಅವೇನು ಹೊರ ನಮಕ್ ಕುಲ್ದು ಓದಿಯ ಅಂದ ಅಂಡ ತುಳು ಏತು ಸುಲಭ ಓದರೆ ಅಂತ ನಂಗೆ ಗೊತ್ತಾಪುಂಡು ಅಂಚಾದು ತುಳು ಓದವನಂಚಿನ ಕಜ್ಜ ಉಂಡತ್ತೆ ಅವು ಜೋಕುಲ ಪದಕುಲೆಡು ಸಾಧ್ಯ ಆಪುಂಡು ಜೋಕುಲು ಪದತ ಮೂಲಕ ನಮ ತುಳು ಕಜ್ಜುನು ಕಲ್ಪವರೆ ಸಾಧ್ಯ ಉಂಡು ಪನ್ಪಿನೇನು ಯಾನ ಮೂಲಕ ಪನ್ಪಿನೇನು ಐಕಾತ್ರ ಒಂಜಿ ಮಲ್ಲ ಕೆಲಸ ಅಂತ ಯಾನ ಪನೊಂದುಲ್ಲ ಓದರೆ ಬರೆಯರೆ ಒಂಜಿ ಸಂವಹನವಾದ ಪದ ಅತ್ತದ ಕತೆ ಅತ್ರ ಮಕ್ಕಳ ಸಾಹಿತ್ಯ ಜೋಕುಲ ಸಾಹಿತ್ಯ ನಮ್ಮ ಎಂಜ ಪನ್ಪ ಅವೇನ್ ಪನ್ಪೆ ಜಾನಪದ ಒಂಜಿ ಔಪಚಾರಿಕ ಶಿಕ್ಷಣ ಕೊಡ್ತುಂಡು ಜೋಕ್ಲೆಗೆ ದುಂಬುದ ಕಾಲಡು ಎಂಕಲ್ನಂಚಿನ ಕಲೆಗೆ ಎಲ್ಲಿಪ್ಪುನಗ ಜಾನಪದ ಒಂಜಿ ಔಪಚಾರಿಕವಾಯಿನ ಶಿಕ್ಷಣ ಕೊಡ್ತುಂಡು ಉದಾಹರಣೆಗೆ ಪನಡು ದಾಂಡ ರಾಮಕ್ಕ ಮುಗೇರ್ತಿಯಿಂದ ನಿಗಲ್ ಪುದರ್ಕೆ ಎಂದು ಪಡ ಅರೆಗೆ ಜಾನಪದ ಅಕಾಡೆಮಿದ ಪೆರ್ಮೆದ ಇನಾಮುಲ ತಿಕ್ಕದಂಡು ಯಾನ್ ದಾದ ಪನೊಂದುಲ್ಲ ಪಂಡ ಯಾನು ಸುಮಾರು 30 ವರ್ಷೋಡು ದುಂಬು ಆರ್ನ ಇಲ್ಲಡು ಪೋನಾಗ ಜೋಕ್ಲೆನು ಕುಲ್ಲಾದು ಜೋಕ್ಲೆಗೆ ಪದ ಪನೊಂದಿಕ್ತೇರು ಅವು ಎಂಚಿನ ಪದ ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ಲವೇ ಲಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ಪುಚ್ಚೆಲು ಬೂರ್ದು ಸಹಿತ ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ಲಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ನಾಯಿಲು ಬೂರ್ದು ಸಹಿತ ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ಲವೇ ಲಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ಗಿಲಿಕುಲು ಬೂರ್ದು ಸಹಿತ ಇಂಚ ಒಂಜಿ ಐವೇಡ್ದು ಅಜಿಪ ಪ್ರಾಣಿಲ್ನೆ ಪುದರ್ನು ಪನ್ಪೇನು ಅವು ಅತ್ತಂದೆ ಕಂಚಿಗಾರ ಮಾಗೆ ಕಂಚಿ ಕೊನದು ಪೋನಾಗ ಬನ್ನಾಗ ತೂಯಾರ ಪೊನ್ನುಲೆ ಲೆತ್ತುಡ್ಯಾರ ಕಂಚಿಗಾರ ಮಾಗೆ ಕರಿಮನಿ ಕಣೋದ್ ಬನ್ನಾಗ ತೂಯಾರ ಪೊನ್ನುಲೆ ಲೆತ್ತುಡ್ಯಾರ ಕಂಚಿಗಾರ ಮಾಗೆ ಕೋಪು ಕಣದು ಬನ್ನಾಗ ತೂಯಾರ ಪೊನ್ನುಲೆ ಲೆತ್ತುಡ್ಯಾರ ತುಲೆ ಮೂಲು ಇಂಚೆನೆ ಬಂಗಾರದ ಒಡವೆದ ಪ್ರಾಣಿ ಪಕ್ಷಿಲನ ಮಾತ್ರ ಅತ್ತು ಗಿಡ ಮರಕಲ್ನ ಫಲಪುಷ್ಪದ ಪುದರನು ಜೋಕ್ಲೆಗೆ ಪದತ್ತ ಮೂಲಕ ಕಲ್ಪವನಂಚಿನ ಒಂಜಿ ಜಾನಪದ ಶಾಲೆನು ನಮ್ಮ ತೂವರ ಸಾಧ್ಯ ಇತ್ತೆ ಆ ಶಾಲೆ ಇಜ್ಜಿ ಇತ್ತೆ ನಮ್ಮ ಔಪಚಾರಿಕವಾಯಿನ ಅನೌಪಚಾರಿಕವಾಯಿನ ಅಂಚಿನ ಶಾಲೆ ಇಜ್ಜಿ ಇತ್ತೆ ಅಂಚಾದುಪ್ಪನಾಗ ಪ್ರಜ್ಞಾಪೂರ್ವಕವಾದ ನಮ್ಮ ಈ ಕೆಲಸವನ್ನು ಮಲ್ಪಡಾಪುಂಡು ಪ್ರಜ್ಞಾಪೂರ್ವಕವಾದ ದಾಯಿ ಈ ಕೆಲಸವನ್ನು ಮಲ್ಪಡಾಪುಂಡು ನಮ್ಮ ಪಂಡ ಜೋಕುಲೆಗ್ ಕಲ್ಪಾವಡು ತುಳುನು ಒರಿಪೊಡು ತುಳು ಸಂಸ್ಕೃತಿನ ಒರಿಪೊಡು ಅಂಡ ಇತ್ತ ಎಂಚಿನ ತುಳುವ ಚಾವಡಿದಗಳು ಪಿದಾಡ್ದೇರು ಆ ಕೆಲಸನು ಮಾತೆರ್ಲಾ ಮಲ್ಪೊಡಾಯಿನಂಚಿನ ಅಗತ್ಯ ಉಂಡು ಪನ್ಪಿನೇನು ಯಾನು ಮಾತೆರಡಲ ಮೂಲು ಪನೊಂದುಪ್ಪುನ ಆ ಕಾರಣ ಗಾತ್ರ ಅಂಚಾದುಪ್ಪನಗ ಇತ್ತೇನೆ ನೆತ್ತ ಕೆಲಸ ಆತುಜಾ ಪಂಡ ಐತ ಒಂಜಿ ಇಲ್ಯ ಒಂಜಿ ಚರಿತ್ರೆನು ತುಳು ಸಾಹಿತ್ಯದ ಅಕಾಡೆಮಿದ ಅಧ್ಯಕ್ಷರು ಪಂಡೇರ್ 1930 1929 1930 ಮುಟ್ಟ ತುಳು ಚಳವಳಿ ಪನ್ಪಿನಂಚಿನ ಒಂಜಿ ಚಳವಳಿ ನಡತ ನಕಲೆ ಮಾತ್ರ ಗೊತ್ತುಂಡು SU ಪನಿಯಾಡಿಯರ್ನ ನೇತೃತ್ವಡು 10 ವರ್ಷದ ಕಾಲ ಆರ್ ಪನೊಂದಿತ್ತೇರು ಎಂಕಲ್ನ ಚಳವಳಿ ಕೆಲವರು ಪಂಪೆರ ಕನ್ನಡದ ವಿರುದ್ಧ ಕೆಲವರು ಪಂಪೆರ ಕೊಂಕಣಿದ ವಿರುದ್ಧ ಅವು ಕೊಂಕಣಿದ ವಿರುದ್ಧಲ ಆತ್ ಕನ್ನಡದ ವಿರುದ್ಧಲ ಆತ್ ಅವು ತುಳುತ ಸ್ವಾಭಿಮಾನದ ಚಳವಳಿಯಿಂದಗಳು ಪನೊಂದಿತ್ತೇರು 10 ವರ್ಷದ ಕಾಲ ತುಳುಟೇ ಭಾಷಣ ಮಲ್ಪಲೆ ತುಳುಟೇ ಪಾತೆರ್ಲೆ ತುಳುಟೇ ಏದೇ ಪುಸ್ತಕನು ಕಂದೇರು ಆ ಸಂದರ್ಭಡು ನಾರಾಯಣ್ ಕಿಲ್ಲೆರ್ ಉಪ್ಪಡ್ ನಾರ್ಕಳ ಮಾರಪ್ಪ ಶೆಟ್ರು ಉಪ್ಪಡ್ ಮುಕುಲು ಕೆಂಪೂರು ದೊಡ್ಡಣ್ಣ ಶೆಟ್ರು ಉಪ್ಪಡ್ ಮುಕುಲು ಪೂರ ಬರೈನಂಚಿನ ಪದಕುಲು ಉಂಡತೆ ಅವು ತುಳುನು ಒರಿಪೆರ ಸಾಧ್ಯ ರಂಗಭೂಮಿಡವಿನ ಪ್ರಯೋಗ ಮಲ್ಪನ ಮೂಲಕ ಜನಕಲ ಮುಟ್ಟ ತುಳುನು ಕೊನ್ಪಿನಂಚಿನ ಸಂಸ್ಕೃತಿನ ಕೊನ್ಪಿನಂಚಿನ ಕೆಲಸನು ಮಲ್ಪನಂಚಿನ ನಮ್ಮ ತೂರ ಸಾಧ್ಯ ಅಂಚಾದ
ದುಮ್ಮುಲ ಈ ಕೆಲಸವನ್ನು ಮಲ್ತದು ಪ್ರಜ್ಞಾಪೂರ್ವಕವಾದ ಮಲ್ದಿನ ನಮ್ಮ ತೂವರ 29 30 ಇಸುವಿ ಊಟ ಈ ಕೆಲಸವನ್ನು ಪ್ರಜ್ಞಾಪೂರ್ವಕವಾದ ಮಲ್ದಿರು ಅಂಚಾದ ನಮ ಆ ಕೆಲಸವನ್ನು ದುಂಬರ್ಪನಂಚಿನ ಅಗತ್ಯ ಉಂಡು. ಮಲಮಲ್ಲ ಸಾಹಿತ್ಯಲು ನೆಟ್ಟು ಕೆಲಸ ಮಲ್ದಿರು ಅಮೃತ ಸೋಮೇಶ್ವರನ ಅಂಚಿನ ಕ್ಲುಪ್ಪು, ಸುನೀತಾ ಶೆಟ್ಟರ್ ಅಂಚಿನ ಕ್ಲುಪ್ಪು, ಪಾಲ್ತಾಡಿ ಅಂಚಿನ ಕ್ಲುಪ್ಪು, ವಾಮನಂದಾವರನ ಅಂಚಿನ ಕ್ಲುಪ್ಪು, ಕನ್ನರಾಡಿ ವಾದಿರಾಜ ಭಟ್ರನ ಅಂಚಿನ ಕ್ಲುಪ್ಪು, ಅತ್ರ ನಾರಾಯಣ್ ಕುಕ್ಕುವಲ್ಲಿ ಅಂಚಿನ ಕ್ಲುಪ್ಪು, ಕಲ್ಯಾಣಿ ಬೆಳತಂಗಡಿ, ತಿಲಕನಾಥ್ ಮಂಜೇಶ್ವರ, ವಿಶ್ವನಾಥ್ ಶೆಟ್ಟಿ ವಿಟ್ಲ, SP ಮಂಚಿ, ಲೀಲಾವತಿ ಇತ್ತೆಲ್ಲ ಜವನೇ ರಘು ಇಟ್ಕೋದು ನಂಚಿನಕ್ಲು ಎತೋ ಜನ ಗೋಪಾಲ್ ಶೆಟ್ಟಿ ಉಪ್ಪು, ಅಮೃತಾ ಶೆಟ್ಟಿ ಅತ್ರಾಡಿ ಉಪ್ಪು, ಭಾಸ್ಕರ್ ಯಾಂದ ಪದರು ಪನೊಂದು ಕೊಂಡ ಮಲ್ಲ ಒಂಜಿ ದುವೆ ತಿಕ್ಕೊಂಡು ಅವೆ ನಾನು ಪನೊಂದು ಪೋಪುಜಿ ಯಾನು ಪನ್ರೆ ಉಪ್ಪುನ ಮೂಲದ ಅದ ಪಂಡ ಅವು ಅತ್ತಂದ ಎತೋ ಪತ್ರಿಕೆಲು ತುಳು ಪತ್ರಿಕೆ 1972 1970 71 ತುಳುಕೂಟ ಪತ್ರಿಕೆ, 1980 ತುಳುವ ಪತ್ರಿಕೆ, 1981 ತುಳುನಾಡು ಪತ್ರಿಕೆ, 1983 ಯಾನ್ ಸಂಪಾದಕ ಆತಿನ ರಾಶಿ ಪತ್ರಿಕೆ, ತುಳುವೆರೆ ತುಡರ 1991 ತುಳು ಬೊಳ್ಳಿ 1994 ಮದಿಪು ತುಳು ಸಾಹಿತ್ಯ ಅಕಾಡೆಮಿದ 1996 ಬೊಕ್ಕ 5 ಬೊಕ್ಕ ಪೂವರಿ ಪತ್ರಿಕೆ ಇಂಚಿನ ಏತೋ ಪತ್ರಿಕೆಲೆಡು ಜೋಕುಲ ಪದಕುಲೆನು ಬರೆಪಾದು ಅವೇನು ಪಟ್ಟಿದಿನೇನು ನಾಮ ತೂವೆರ ಸಾಧ್ಯ ಉಂಡು. ಅಂಚಾದ ಉಪ್ಪುನಾಗ ಯಾನಿತ್ತ ಪಾತೆರ್ರ ಉಪ್ಪುನು ಜೋಕುಲ ಸಾಹಿತ್ಯ ಎಂಚೊಪ್ಪುಡು ಅಕಾಡೆಮಿ ಬೋಡಾಯಿನಾಥ್ ಕಜ್ಜ ಮಲ್ದನ್ ನೆಟ್ ತುಳು ಸಾಹಿತ್ಯ ಅಕಾಡೆಮಿ ತರಬೇತಿ ಕೊರ್ಪಿನಂಚಿನ ಕೆಲಸ ಆಯ್ತಾ ಒಂಜಿ ಮಲ್ಲ ಪಟ್ಟಿಯೇ ಏನಡ ಉಂಡು ಅವೆ ನಾನು ಕೂಡ ಓದು ಪಂಡ್ರೆ ಇಷ್ಟ ಪಡ್ಪುಜಿ ದಯ ಪಂಡ ಸಮಯ ಆಯ್ನ ಹಿಡ್ದಾತ ನಾನು ಹೆಚ್ಚಿ ಪಾತೆರ್ರೆ ಇಷ್ಟ ಪಡ್ಪುಜಿ ಒಂಜಿ ಎಕಡೆ ಮನೋಹರ್ ಸರ್ ಪನ್ಲೆಕ್ಕನೆ ಸರಳವಾಯಿನ ಭಾಷೆ ನಮ ಜೋಕುಲಾವಡು ಅವು ಮುಖ್ಯ ಯಾನ್ ಪನ್ಪಿನ ಜೋಕುಲೆಗೆ ಅರ್ಥಾಪುಡ ಇಜ್ಜ ಪನ್ಪಿನಂಚಿನ ಒಂಜಿ ವಿಷಯ ಒಂಜಿ ಸಾಹಿತ್ಯಡು 4 ಅಂಶಲುಂಡು ಅವೇನ್ ಯಾನ್ ನಿಕಲ್ನ ಗಮನ ಪನ್ಪೆ 4 ಅಂಶಲುಂಡು ಒಂಜಿ ಸಾಹಿತ್ಯಡು 4 ಅಂಶಲು ಪಂಡ ಕಲ್ಪನಾಂಶ ಉಂಡು, ಭಾವಾಂಶ ಉಂಡು, ರೂಪಾಂಶ ಉಂಡು, ಬೌದ್ಧಿಕಾಂಶ ಉಂಡು. ಇತ್ತ ಒಂಜಿ ಕವನ ಬರಪೆಯಾನು ಒಂಜಿ ಪದ ಬರಪೆ ಜೋಕುಲೆ ಪದ ಬರಪೆ ಒಂಜಿ ಪದ ಒಂಜಿ ಜನಪದ ಪದ ಉಂಡು. ಅಳುವ ಕಂದನ ತುಟಿಯು ಹವಳಾದ ಕುಡಿಯಂಗ ಇದು ಕೇಂದ್ರ ಬಾಳಿ ಜನಪ್ರಿಯವಾಯಿನ ಪದ್ಯ ಅವೇ ನಾನು ತುಳುಟು ಬುಲಿಪು ಬಾಳೆದ ತುಟಿ ಹವಳಾದ ಕುಡಿ ಲೆಕ್ಕ ಕುಡಿಪರ್ಪು ಬೇವ್ರೇದ ಎಸಳು ದಂಚ ಕೊಡಿಪರ್ಪು ಬೇವುದ ಬೇವ್ರೇದ ಎಸಳು ದಂಚ ಕನ್ನೋಟ ಶಿವನ ಕೈಟಿತ್ತಿ ತ್ರಿಶೂಲದಂಚ ತುಲೆಮೂಲು ಬಾಲೆ ಬುಳಿಪು ನೆಟ್ಟು ಸೌಂದರ್ಯನು ತೂಪಿನಿ ಬಾಲೆ ಬುಳಿಪುನು ಎಲ್ಲಿಯ ಬಾಲೆ ಬುಳಿತೊಂದುಂಡು ಐಟ್ಲ ಕವಿ ಸೌಂದರ್ಯನ್ ತೂಪೆ ನಮ್ಮ ಸಾಮಾನ್ಯ ಭಾಷೆಡ ಇಂಚ ಪನೋಲಿ ಬಾಲೆ ಬುಳಿತೊಂದುಂಡು ಐತ ತುಟಿ ಇಂಪಾದು ತೋಜೊಂದುಂಡು ಐತ ಪುರ್ಬು ಬಾರಿ ಪೊರ್ಲಾದು ತೋಜೊಂದುಂಡು ಅತ್ರ ಅವು ಕಣ್ಣು ಅಂಚಿಂಚಿ ಪಿಳಿ ಪಿಳಿ ಮಲ್ತೊಂದುಂಡು ಇಂಚ ನಮ್ಮ ಅವಿನ ವರ್ಣನೆ ಮಲ್ಪೊಲೆ ಆಂಡ ಉರಿ ಅವೆನ್ ಕವಿತುಲೆ ಬುಲಿಪು ಬಾಲದ ತುಟಿ ಅವಳಗೂ ಅವೇನು ಹೋಲಿಕೆ ಮಲ್ಪುವೆ ಪುರ್ಬುನು ಬೇವ್ರೆದ ಎಸಲ್ಗು ಆಯ ಹೋಲಿಕೆ ಮಲ್ಪುವೆ ಐತ ಕಣ್ಣು ತುಂಟತನ ಉಂಡು ಅವೇನು ಪತ್ತುಂಡ ಐತ ಅಳು ಕೂಡ್ಲೆ ಉಂತುಡು ಬಾಲೆನ್ನಿಕು ತೂತಾರ ಪತಿ ಸಾತ್ಗೆ ಬುಳಿಪುನ ಉಂತುಡು ಕೆಲವು ಸಲ ತೆಲ್ಪರ ಶುರು ಮಲ್ಕೊಂಡು ಬಕ್ಕಾವು ಅಂಚ ಶಿವನ ಕೈಯಡಿತ್ತಿನಂಚಿನ ತ್ರಿಶೂಲದ ಲೆಕ್ಕ ಉಂಡು ಅಂಚು ಓಪಿನಿ ಇಂಚು ಓಪಿನಿ ಅಂಚ ಹೊಳೆಯ ಒಂದುಂಟು ತುಲೆ ಅವಳು ಬಳಕೆ ಮಲ್ದಿನಂಚಿನ ಶಬ್ದ ಅವಳು ಬಳಕೆ ಮಲ್ದಿನಂಚಿನ ರೂಪಕೊಲು ಅವಳು ಬಳಕೆ ಮಲ್ದಿನಂಚಿನ ಅಲಂಕಾರಲು ಬಳಕೆ ಮಲ್ದಿನಂಚಿನ ಧ್ವನಿ ಒಂದು ಪೂರ ಮುಖ್ಯ ಆಪುಡು ಅಂಚಾದುಪ್ಪುನಾಗ ಕಲ್ಪನಾಂಶ ಪಂಡ ಒಂಜಿ ಕಲ್ಪನೆ ಮಲ್ಪೋನಾಮ ಒಂಜಿ ಒವೇ ಒಂಜಿ ಪದೊಂದು ತೊಂಡಳ ಇಟ್ಟು ಒಂಜಿ ಕಲ್ಪನೆ ಉಂಡು ತಿತ್ತಿರಿ ತಿತ್ತಿರಿ ಮಜಲಡು ಪಂತಿ ಎರ್ಕಂಡ ತಿತ್ತಿರಿ ತಿತ್ತಿರಿ ಮಜಲಡು ಪಂತಿ ಎರ್ಕಂಡ ದಾಯ ಎರ್ಮೆ ಪಂತಿ ಮೇಯಿಜ ದಾಯ ಎರ್ಮೆ ಪಂತಿ ಮೇಯಿಜ ಇರೇ ಕೆಲಸ ದಾಯೆ ಬುಡಂದಿನಕ್ಕೆ ಯಾನು ದಾನೋಡು ಇರೇ ಕೆಲಸ ದಾಯೆ ಬುಡಂದಿನಕ್ಕೆ ಯಾನು ದಾನೋಡು ದಾಯ ಕೆಲಸದಾಯ ದಾಯ ಬುಡುಜ ದಾಯ ಕೆಲಸದಾಯ ದಾಯ ಬುಡುಜ ಇರೇ ದೆತ್ತಿ ತೆಲಿ ಮೈಪಂದಿನಕ್ಕೆ ಯಾನು ದಾನೋಡು ಇಚ್ಚನೆ ಇಂಜ ದುಮ್ಮು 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 ಕೋಪಡು ಮೂಲು ಒಂಜಿ ಕಲ್ಪನೆ ಉಂಡು ದೆತ್ತಿ ಒಂಜಿ ಇಲ್ಲದ ಕೆಲಸದ ಒಂಜಿ ಪರಿಸರದ ಕಲ್ಪನೆ ಉಂಡು ತುಳು ಸಂಸ್ಕೃತಿದ ಪರಿಕಲ್ಪನೆ ನಮ್ಮ ತೂವೆರ ಸಾಧ್ಯ ಉಂಡು
ಐಡ್ದು ಬೊಕ್ಕ ಭಾವನೆದ ಅಭಿವ್ಯಕ್ತಿ ಖಾಲಿ ಕಲ್ಪನಾಂಶ ಮಾತ್ರ ಅರ್ಥ ಭಾವನೆನ ಅಭಿವ್ಯಕ್ತಿ ಮಲ್ಪನ ಶಕ್ತಿ ನಂಕ ಬೋಡಾಣ ದಯ ಪಂಡ ಅವು ಎಂಚಿನ ಪಂಡ ಒಂಜಿ ಸಾಹಿತ್ಯಡು ಎನ್ನ ಭಾವನೆನು ಒಂಜಿ ಬಾಲೆಗೆ ಅರ್ಥ ಆಪಿಲೆಕ ಎನ್ನ ಭಾವನೆ ನಿಖಿಲಿಗೆ ಅರ್ಥ ಆಪಿಲೆಕ ಒಂಜಿ ಬಾಲೆಗೆ ಅರ್ಥ ಆಪಿಲೆಕ ಅವಿನ ಕೊರ್ಪಿನಂಚಿನಂಚಿನ ಒಂಜಿ ಶಕ್ತಿಲಾ ನಂಕ್ ಅಗತ್ಯವಾದ ಬೋಡಾಪುಡು ಎತೋ ಉಂಡು ಆನೆ ಬತ್ನು ಆನೆ ಉಡುಪಿ ಮಠ ತಾನೆ ಸಾದಿ ಪುಡ್ಲೆ ಆನೆ ಬತ್ತುಂಡ ಆನೆ ಉಡುಪಿ ಮಠ ತಾನೆ ತಿನರೆಗ್ ಬೆಲ್ಲ ಕೊರ್ಲೆ ಉಡುಪಿ ಮಠ ತಾನೆ ಇಡಗ್ ಜಾಯ ಬತ್ನು ಒಂದು ಶಿವಳ್ಳಿ ಭಾಷೆಡುಂಡು ಇಡಗ್ ಜಾಯ ಬತ್ನು ಸಾದಿ ತತ್ವದ ಬತ್ನು ಸೋಜಾಲಪ್ಪ ಆನೆಗೆ ಸಾದಿ ಸೋಜಾಲೆ ಆಡ ಒಂದು ಮಾಲೊಂತು ಆನೆ ಬತ್ನು ಆನೆ ಉಡುಪಿ ಮಠ ತಾನೆ ಮುತ್ತುಲೆ ನಿಕರು ಭಾವಾಂಶ ಉಂಡು ಐದು ಬಕ್ಕ ಮೂಜಿನಾದ ಒಂಜಿ ರೂಪಾಂಶ ಉಂಡು ಇತ್ತ ಒಂಜಿ ಪದ ಬರೆನಗ ಒಂಜಿ ಸ್ಟ್ರಕ್ಚರ್ ಒಂಜಿ ರಚನೆ ಉಂಡೈತ ಖಾಲಿ ಒಟ್ಟು ಪದ ಬರೆಪಿನತ್ ಐತ ಲಯ ಉಂಡು ಐಕ್ ಪದೋಕ್ಲೆನ್ ಒಟ್ಟಾದ ಜೋಡಣೆ ಮಲ್ಪನಂಚಿನ ಒಂಜಿ ಕ್ರಮನು ಯಾನ ಮೂಲ ರೂಪಾಂಶ ಅಂತ ಪನ್ಪೆ ಅವು ಸುಲಭ ಅತ್ತು ಸುಲಭ ಅತ್ತು ಜೋಕ್ಲೆಗೆ ಮಲ್ಲ ವಿಚಾರನು ರಾಮಾಯಣದ ಕಥೆನು ಎಲ್ಲಿಯ ಜೋಕ್ಲೆಗೆ ಒಂಜಿ ಕಥೆಯಾದ ಪನ್ಪಿನಿ ಆತು ಸುಲಭದ ಕೆಲಸ ಆತ್ ಐಕ್ ಪ್ರತಿಭೆ ಬೋರ್ಡ್ ಹಾಕೊಂಡು ಅಂಚಾಂದ್ ಉಪ್ಪುನಾಗ ರೂಪಾಂಶ ಐದು ಬೊಕ್ಕ ಒಂಜಿ ನೀತಿ ಉಪ್ಪುಂಡ ಇಡ್ದಾದ ಅಂಡಲ ಖಾಲಿ ಮನರಂಜನೆ ಮಾತ್ರ ಆತ್ ಐತೆ ನೀತಿ ಉಪ್ಪುಂಡು ಯಾನ ಜನಪದ ಆಟೋಲ ಬಗ್ಗೆ ಯಾನು ಸಂಶೋಧನೆ ಮಲ್ದಿನ ಸುರೂಟ್ ಯಾನು ಗೊಬ್ಬುನು ದಾಯಗ ಪನ್ನಾಗ ಖಾಲಿ ಮನೋರಂಜನೆ ಗಾತ್ರ ಅಂದ್ ಎನ್ನದೆ ವಾಸ್ತವವಾದ ಗೊಬ್ಬುನು ಮನರಂಜನೆಗೆ ಮಾತ್ರ ಆತ್ ಗೊಬ್ಬುನು ಕೇವಲ ಮನರಂಜನೆಗೆ ಮಾತ್ರ ಆತ್ ಐಟ್ ತುಳು ಸಂಸ್ಕೃತಿನ ಸಂವಹನ ಮಲ್ಪನ ತುಳು ಸಂಸ್ಕೃತಿನ ಜೋಕುಲೆಗೆ ಕಲ್ಪಾವನಂಚಿನ ಶಕ್ತಿ ಉಪ್ಪನೆ ನಮ್ಮ ತೂವೆರ ಸಾಧ್ಯ ಅಂಚೆನೆ ಜೋಕುಲ ಪದಕುಲ್ದ ಬೌದ್ಧಿಕಾಂಶ ಅಂದೆ ನಾವೇನು ಪನ್ನಿ ತುಳು ಸಂಸ್ಕೃತಿನ ತುಳು ವಿಚಾರನು ತುಳು ಭಾಷೆನ ಜೋಕುಲೆಗೆ ಸಂವಹನ ಮಲ್ಪನಂಚಿನ ಶಕ್ತಿ ಅತಿ ಮುಖ್ಯ ಅಂಚಾದು ಪುನಗ ಕಲ್ಪನಾಂಶ ಭಾವಾಂಶ ರೂಪಾಂಶ ಬೌದ್ಧಿಕಾಂಶ ಈ 4 ಕಡೆಕ್ಲ ನಮ್ಮ ಗಮನ ಕೊರಡುವಾಯಿನ ಅಗತ್ಯ ಉಂಡು ಒಂದು ಬಹಳ ಮುಖ್ಯ ಅಂಚಾದು ಪುನಗ ಎಂಚ ಒಂದೇನು ಮಲ್ಪುನು ಯಾನು ಸುರೂಟ್ ಯಾನು ಜವನೆರಡ ಬರೆಪಿನ ಅಂಚಿನ ಕಲ್ಡ ವಿನಂತಿ ಮಲ್ತೋನು ಮುಲು ಬುರಾಯಿನಾತಿ ಹಿರಿಯರುಲ್ಲೇರು ಬಸವಣ್ಣ ಒಂಜಿ ಪಾತ್ರ ಮನ್ಪೆರು ಎನಗಿಂತ ಕಿರಿಯನಿಲ್ಲ ಶಿವಶರಣರಿಗಿಂತ ಹಿರಿಯರಿಲ್ಲ ಯಾನವೇನೆ ಬಾಳ ವಿನಯೋಡು ಪನಂದುಲ್ಲ ಎನ್ನಾದ್ ಎಲ್ಯ ಕುಲಿಜ್ಜರು ಮುಲ್ಪುನ ಮಹಾ ವ್ಯಕ್ತಿಲ ಹಿಡಿದು ಮಲ್ಲ ಕುಲಿಜ್ಜರು ಆ ವಿನಯೋಡೆ ಯಾನ ಪನೊಂದುಲ್ಲ ಬರೆಪಿನಂಚಿನ ಕುಲು ದಾದ ಮಲ್ಪೋಡು ಪಂಡ ಸುರುಟು ಓದೊಡು ಒಂಜಿ 5 ಜೋಕುಲ ಪದ ಓದುಲೆ ಕನ್ನಡ ಉಪ್ಪಡು ತುಳು ಉಪ್ಪಡು 50 ಜೋಕುಲ ಪದ ಓದುಲೆ ಸುರುಟು 5 ಕತೆಕ್ಲೇನು ಓದುಲೆ ಜೋಕುಲ ಕತೆಕ್ಲೇನು ಓದುಲೆ 5 ಬಕ್ಕ ಬರೆಲೆ ಯಾನ್ ದಾಯಕ್ ಪನ್ಪೆ ಪಂಡ ಇಂದು ಆತು ಸುಲಭದ ಕೆಲಸ ಅತ್ತು ತೂವೆರೆ ಬಾರಿ ಸರಳ ಅಂತ ತೋಜುಂಡು ನಂಕ್ ಓದು ನಗ ಬಾರಿ ಸರಳ ಅಂತ ತೋಜುಂಡು ಏತು ಸರಳ ಉಂಡು ಎಂಚ ಏತು ಸುಲಭಾದ ಬರೆಯರ ಸಾಧ್ಯ ಉಂಡು ಪನ್ಪಿನ ನಂಕ್ ತೂವೆರೆ ಸಾಧ್ಯ ಆಂಡ ಅವು ನಮ್ಮ ನೆಕ್ ಬರಡುಂದ ಅಂಡ ನಮ್ಮ ಮನಸ್ಸಿಗೆ ಬರಡುಂದ ಅಂಡ ನೋಡಿ ತೂಲೆ ಒಂಜಿ ಜನಪದ ಕಂಡು ಜಪ್ಪು ಜಪ್ಪು ಪೇನ್ ಜಪ್ಪು ಪೇನ್ ಮಿತ್ತ ಇಲ್ಲರ್ದು ತೀರ್ಥ ಇಲ್ಲಡೆ ಮಿತ್ತ ಇಲ್ಲರ್ದು ತೀರ್ಥ ಇಲ್ಲಡೆ ತೂಲೆ ಮು ತರೆಡ್ದು ಪೇನ್ ತಿರ್ತು ಜಪ್ಪೊಡು ಬರ್ಚೊಂದುಲ್ಲೇರು ಪೇನ್ ತಿತ್ತೊಂದುಲ್ಲೇರು ಆ ಪದ ಪನೊಂದುಲ್ಲೇರು ಎಂಚಿನ ಪದ ಪನೊಂದುಲ್ಲೇರು ಜಪ್ಪು ಪೇನ್ ಮಿತ್ತ ಇಲ್ಲಾರ್ದು ತೀರ್ಥ ಇಲ್ಲಾಗ ತೀರ್ಥ ಜಪ್ಪು ಪೇನ್ ಜಪ್ಪು ಮಿತ್ತ ಇಲ್ಲಾರ್ದು ತೀರ್ಥ ಇಲ್ಲಾಗ ಮಿತ್ತ ಇಲ್ಲಾಡು ಕೋರ್ದ ಕಜಿಪು ತೀರ್ಥ ಇಲ್ಲಾಡು ಮೀಂದ ಕಜಿಪು ತುಲೆ ಆ ಶಬ್ದಲೇನು ಐತೆ ಜೋಡಣೆ ಮಲ್ಪುನ ಒಂಜಿ ಪೇನು ಜಪ್ಪುನಂಚಿನ ಒಂಜಿ ಎಲ್ಲಿಯ ಕ್ರಿಯೆನು ಪೇನು ತರೆಡ್ದು ತಿರ್ತು ಜತ್ತೊಂದುಪ್ಪುನಂಚಿನ ಒಂಜಿ ಕ್ರಿಯೆಗೆ ಒರಿ ಕವಿ ಕೊರ್ಪಿನಂಚಿನ ಸೌಂದರ್ಯಾತ್ಮಕ ಕಲ್ಪನೆ ಎಸ್ಥೆಟಿಕ್ ಸೆನ್ಸ್ ಪನ್ಪ ಕಾವ್ಯೋಡು ಆ ಸೌಂದರ್ಯಾತ್ಮಕ ಕಲ್ಪನೆ ಉಂಡತೆ ಅವು ಸಾಮಾನ್ಯವಾಯಿನ ಅತ್ತು ಮಿತ್ತ ಇಲ್ಲಾಡು ಮೀಂದ ಕಜಿಪು ತೀರ್ಥ ಇಲ್ಲಾಡು ಕೋರ್ದ ಕಜಿಪು ತುಲೆ ಆ ಪೇನನು ಆಹ್ವಾನ ಮಲ್ಪನ ಒಂದು ಪೇನಿಗೆ ಪನ್ಪಿನ ಅತ್ತು ಜೋಕಲೆಗೆ ಪನ್ಪಿನಿ ಪಂಚತಂತ್ರದ ಬಗ್ಗೆ ಉಲ್ಲೇಖ ಮಾಡ್ತಾರೆ ಕಡೆ ಪಂಚತಂತ್ರದ ಕತೆದು ಪೂರ ಉಪ್ಪುನು ಪ್ರಾಣಿಲು ಆಂಡ ಅವು ಏರಿಗೆ ಪನ್ಪಿನಿ ಪಂಡ ನಂಕ್ ನೀತಿ ಪನ್ಪಿನಿ ಅವೇನ್ ನಮ್ಮ ತೆರೆಯುನು ಅಂಚಿನ ಅಗತ್ಯ ಉಂಡು ಅಂಚಾದ ಉಪ್ಪುನಾಗ ಯಾನು ಮಾತೆರಡಲ ವಿನಂತಿ ಮಲ್ಪುನು ದಾದಾ ಪಂಡ ನೆತ್ತ ಬಗ್ಗೆ
ನೆತ್ತ ಬಗ್ಗೆ ಸುರೂಟು ಓದುನ ಕೆಲಸ ಆವಡು ಓದುದು ಬರೆಯೋಡು ಅಪ್ಪ ಗೆಡ್ಡ ಸಾಹಿತ್ಯ ಗಟ್ಟಿ ಸಾಹಿತ್ಯನು ಕೊರಿಯರ ಸಾಧ್ಯ ಉಂಡು ಅವು ಬಹಳ ಬಹಳ ಮುಖ್ಯ. ಎರಡೇರಡು ವಾಕ್ಯಡು ವಾದಿರಾಜ ಭಟ್ರನ ಕೈಂಕ್ ಕೈಂಕ್ ತೆಮ್ಮ ದಾನ ಮಲ್ಪು ನಮ್ಮ ತುಲೆ ಇಲ್ಯ ಪಾತ್ರ ಬಾರಿ ಇಲ್ಯ ಕೈಂಕ್ ಕೈಂಕ್ ತೆಮ್ಮ ದಾನೆ ಮಲ್ಪು ನಮ್ಮ ತುಲೆ ಮೂಲ ಮಲ್ಪನಾಗ ಬೊಕ್ಕ ಕಿಂದರಿ ಜೋಗಿನ್ ನಿಕ್ಲಿಕೇಂದುಪ್ಪರ ಅವೇನು ತುಳುಟು ಜತ್ತಪ್ಪ ರೈಕಲು ಕೆದಂಬಾಡಿ ಜತ್ತಪ್ಪ ರೈಕಲು ತುಳುಟು ಬರೆಪೇರ ತುಲೆ ಕಿಂದರಿ ಜೋಗಿ ಕಿಂದರಿನು ಉರಿಪುನಾಗ ಎಂಚ ಮಾತ ಬತ್ತುಂಡು ತುಲೆ ಯಾವ ಎಲಿಕುಲು ಬರ್ತೆ ಅಪ್ಪೇಲಿ ಅಮ್ಮೇಲಿ ಮಾಮೇಲಿ ಮೈಮೇಲಿ ಅಕ್ಕೆಲಿ ಬಾವೇಲಿ ತಂಗಡಿ ಪುಲ್ಯಲಿ ಪೊಕ್ಕೆಡೇಲಿ ಮಾತಾ ಬತ್ತೋ ಪಾರೊಂದು ಬೂರೊಂದು ಜೋಗಿ ನುಡುಪಾಯೆ ಕಾಂತಗೋನು ಬತ್ತಾವು ತರತರ ಬಣ್ಣದ ಎಲಿಕುಲು ತುಲೆ ಪನ್ನಗ ಮೂಲು ಏತು ಪೊರ್ಲುದ ಶಬ್ದಲೇನು ಪುರ ಪ್ರಯೋಗ ಮಲ್ಪುವೆರು ಕವಿ ಅವೆನ್ನ ಮತ್ತು ಓಡಾಪಡು ಅಂಚಾದುಪ್ಪನಾಗ ನೆಕ್ ತರಬೇತಿಲಾವೋಡು ಖಂಡಿತವಾದಲ ಇನಿ ಒಂದೊಂಜಿ ಉದಿಪನ ಮಾತ್ರ ಒಂದೊಂಜಿ ಆರಂಭ ಮಾತ್ರ ಮೂಲು ಮಾಮಲ್ಲ ಕವಿಕುಲ್ಲರು ನೆಟ್ ಸಾಧನೆ ಮಲ್ದಿನಂಚಿನ ಸಾಧಕರುಳ್ಳರು ಆರಕಲು ದುಂಬುಗು ನಿಕ್ಲೆಗ್ ಖಂಡಿತವಾದಲ ಮಾರ್ಗದರ್ಶನ ಮಲ್ಪೋಯ್ರು ಅಂಚಾದುಪ್ಪುನಂಚಿನ ಈ ಸಂದರ್ಭಡು ಖಂಡಿತವಾದ್ಲ ಇಂಚಿನ ಪ್ರಯತ್ನ ಉಂಡತೆ ಅವು ಭಾರಿ ಮಲ್ಲಾ ಪಂಪಿನೆಲ್ಲ ಯಾನು ಮುಲ್ಪನೊಂದುಲ್ಲ ಅಂಚಾದುಪ್ಪನಾಗ ತರಬೇತಿ ಮಲ್ಪನಂಚಿನ ಒಂಜಿ ಕೆಲಸ ಆವಡು ಆ ತರಬೇತಿ ಇರ್ದ ಆತ್ರ ಖಂಡಿತವಾದ್ಲ ನಮ್ಮ ಜವನರು ಜೋಕ್ಲೆಗಾತ್ರ ನಮ್ಮ ಹಿರಿಯರು ಜೋಕ್ಲೆಗಾತ್ರ ಬರೆಯರ ಸಾಧ್ಯ ಉಂಡು ಜೋಕ್ಲೆನು ನಮ್ಮ ಸುರೂಟು ತೋಡ್ಯಾನ ಆರಂಭಡು ಪಂಪಿನ ಅವೇನೆ ಜೋಕುಲು ಭಾಷಾ ಕಲ್ಪುಜೇರು ಜೋಕುಲು ಸಂಸ್ಕೃತಿ ಕಲ್ಪುಜೇರು ನಮ್ಮ ಅಪವಾದ ಪಾಡೊಂದು ಉಪ್ಪುವ ನಮ್ಮದಾರ ಕ್ರಿಯೆ ಮಲ್ತೊಂದುಲ್ಲ ಅಂದು ಸಂವಿಧಾನದ ಪರಿಚೋದಡು ಸೇರ್ಸಾವಡು ತುಳುನು ಒಪ್ಪಿಗ ಆಂಡ ಅವೇ ನೀತೆಡು ನಾನು ತುಳುದ ಅಕಾಡೆಮಿದ ಸದಸ್ಯ ಆದಿತ್ತೆ ಆ ಸಂದರ್ಭಡು ತುಳುನು ಆಜನೇ ಕ್ಲಾಸ್ ದಿಂಚಿ ಸೇರವಡುಂಗನ ಎನ್ನ ಮಾರ್ಗದರ್ಶಕರ ಆಯ್ನ ಉದಯ ಧರ್ಮಸ್ಥಳ ಉಲ್ಲೇರು ಮೂಲು ಅರೆಲ್ಲ ಗೊತ್ತುಂಡು ಆರ್ನ ಕಾಲೋಡವನು ನೆಕ್ ಸೇರಾಯರು ಅಪಗ ಒಂಜಿ ನಂಬಿಕೆ ಐತೆ ಎಂಜ ಪಂಡ ಪರಿಚಯದಕ್ಕೆ ಸೇರಿದಿಡಾವೇನು ಶಾಲೆಡ್ ಸೇರ ಆಪುಜಿಂದ ಅಪಗ ಅಮೃತ ಸೋಮೇಶ್ವರ ಪಂಡ್ರ ಅಂಚದಾಲ ಇಜ್ಜಿ ಪ್ರಯತ್ನ ಮಾಡ್ತಾನೆ ಶಾಲೆಗೆ ಸೇರ್ಸಾಗರ ಆಪುಂಡು ಅವು ಪರಿಚಯದೋಡು ಸೇರಡುಂದಾಲ ಇಜ್ಜಿ ಪಂಪಿನ ಪಂಡಿರ ಇದ್ ಬೊಕ್ಕ ಆ ಪ್ರಯತ್ನ ಆಂಡ್ ಅಕಲ್ನ ಕಾಲೋಡವೇನು ಅನುಷ್ಠಾನ ಮಲ್ತೇರಿ ಯಾನ್ ದಾಯಗುನೇನು ಪನೊಂದುಲ್ಲೆ ಪಂಡ ಈ ರೀತಿದ ಪ್ರಯತ್ನ ನಮ್ಮ ಎದುರುಡು ಇಂಗ್ಲಿಷ್ ಉಪ್ಪು ನಮ್ಮ ಎದುರುಡು ತುಳು ಕನ್ನಡ ಉಪ್ಪು ತುಳು ಉಪ್ಪು ಕನ್ನಡ ಉಪ್ಪು ಇಂಗ್ಲಿಷ್ ಉಪ್ಪು ಆಂಡ ತುಳು ನಮ್ಮ ಅಪ್ಪೆ ಭಾಷೆ ಇನಿ ಮಲಯಾಳಂ ದಕ್ಕಲ್ದ ತೂದು ತಮಿಳ್ ದಕ್ಕಲ್ದ ತೂದು ನಮ್ಮ ಕಲ್ಪೊಡುಂದೇನು ದಾಯ ಕಲ್ಪೊಡು ಪಂಡ ಅಕ್ಲೆಗ್ ಅಕಲ್ನ ಭಾಷೆದ ಮಿತ್ತು ಉಪ್ಪುನ ಯಾನ್ ನಿಕ್ಲೆಗ್ ಒಂಜಿ ವಿಚಾರನು ಪಂಡ್ರೆ ಮೂಲು ಬಯಕುವೆ ಹೌದಾದ ಪಂಡ ನಮ್ಮ ತುಳು ಭಾಷೆಗ್ ಅವರು ಬರೆತಿನಂಚಿನ ಮಾಮಲ್ಲ ಸಾಹಿತ್ಯಲುಂಡು ಸುಮಾರು 500 ವರ್ಷದ ಇತಿಹಾಸ ಉಂಡು ಪುಡಂಜಿ ಪನಡುಂದ ಅಂಡ ತುಳು ಸಾಹಿತ್ಯ ಚರಿತ್ರೆ ಹಂಪೆ ವಿಶ್ವವಿದ್ಯಾನಿಲಯ ಪ್ರಕಟ ಮಲ್ದಡು ಸುಮಾರು 1100 ಪುಟತ್ತ ತುಳು ಸಾಹಿತ್ಯ ಚರಿತ್ರೆ ಉಂಡು ಐತು ಜೋಕುಲ್ನ ಸಾಹಿತ್ಯದ ಬಗ್ಗೆಲ್ಲ ಒಂಜಿ ಅಧ್ಯಾಯ ಉಂಡು ಯಾನ್ ದಾಯ ಪನೊಂದುಲ್ಲೆ ಪಂಡ ಅಂಚಿನ ಶಕ್ತಿ ತುಳುಕುಪ್ಪುನೇನು ಸಾಧ್ಯ ಉಂಡು ತುಳುಟು ರಾಮಾಯಣ ಬೈದಂಡು ತುಳುಟು ಮಹಾಭಾರತ ಬೈದಂಡು ತುಳುಟು ಭಾಗವತ ಬೈದಂಡು ನಮ್ಮ ಪ್ರಾಚೀನ ಕವಿಕುಲವೇನು ಬರೆದರೆ ಎತೋ ಜನಕ್ ಐತ ಬಗ್ಗೆ ಗೊತ್ತುಜ್ಜಿ ಎತೋ ಜನಕ್ ತುಳುತ ಸಾಹಿತ್ಯದ ಸಂಸ್ಕೃತಿಯ ಬಗ್ಗೆ ಅಂಚಾದು ಪೆರ್ಮೆ ಬರ್ರೆ ಸಾಧ್ಯ ಆಯಿಜಿ ಪೆರ್ಮೆ ಬರಡುಂದ ಅಂಡ ಅವೇನು ಜನಕಲೇ ಕೊಂಪಿನಂಚಿನ ಕೆಲಸನು ತುಳುವ ಚಾವಡಿದಂಚಿನ ಸಂಸ್ಥೆಲು ಮಲ್ಪೊಡು ಅವೇನು ಪ್ರಜ್ಞಾಪೂರ್ವಕವಾದ ವಿತ್ ಇಂಟೆನ್ಷನ್ ಅಂದ್ ಪನ್ಪ್ಯಾನ್ ಪ್ರಜ್ಞಾಪೂರ್ವಕವಾದ ಮಲ್ಪುನಂಚಿನ ಕೆಲಸ ಮಲ್ಪರಿ ಅನ್ ಮುರನ್ನಿಜಿ ತೂವೊಂದುಲ್ಲ ವಾಟ್ಸಾಪ್ ಗ್ರೂಪ್ ಮಲ್ದೇರು ಐದು ಬರ್ಪಿನಂಚಿನ ಪ್ರತಿಕ್ರಿಯೆ ಐದು ಸೇರಿನಂಚಿನ ಜನಕುಲು ಮಾತಾ ಸಾಹಿತ್ಯಲು ಮಾತೆಲ್ಲ ಉಲ್ಲೇರು ಅಕಲು ಮಾತ ಸೇರಿದು ನೀನು ದುಮ್ಮಂಚಿನ ಕೆಲಸ ಖಂಡಿತವಾದ್ಲ ಮಲ್ಪೊಡು ಪನ್ಪಿನನು ಯಾನು ಮೂಲು ಪನೊಂದುಲ್ಲ ಹೆಚ್ಚಿ ಸಮಯ ಉಪ್ಪಂದಿ ನೆಡ್ದಾತ್ರ ಬೊಡಾಯಿನಾತ್ ತಯಾರ್ ಮಲ್ತೊಂದು ಬೈದೆ ಅಂಡ ಅವೇನು ಪಂಡ್ರೆ ಮೂಲು ಸಾಧ್ಯ ಇಜಿ ಏನಲ್ಲ ಎಕ್ಕೊಡು ಒಂಜಿ ಪೀಠಿಕೆಯನ್ನು ಪಾಡಿಯೆ ಬಹುಶಃ ಅವೇನು ದುಂಬರ್ಪುನ ಕೆಲಸನು ತುಳುವ ಚಾವಡಿದಕ್ಲು ಮಲ್ಪುರು ಪನ್ಪಿನಂಚಿನ ಒಂಜಿ ಭರವಸೆಡು ತುಳು ಸಂಸ್ಕೃತಿ ಒರಿಪುನಂಚಿನ ಕೆಲಸನು ತುಳು ಭಾಷೆನ ಒರಿಪುನಂಚಿನ ಇಂಚಿನ ಕೆಲಸನು ಖಂಡಿತವಾದ್ಲ ಮಲ್ಪೊಡು
ಐಕೆ ಎನ್ನಲಾ ಬಿರಿಸಾಯ ಉಂಡು ಮಾತ ತುಳುನಾಡದ ಜನಕುಲು ನಿಕಲ್ನ ಪಿರವಡು ಉಲ್ಲರು ಪನ್ಪಿನ ಪನೊಂದು ಏನಂಕ್ ಈ ಅವಕಾಶ ಕೊರ್ನೆಕ್ ಉಡಲ್ ದಿಂಜಿನ ಸೋಲ್ಮೇಲೆ ಸಂದಾ ಒಂದು ಎನ್ನ ಪಾತ್ರನ ಉಂಟಾವೆ. ನಮಸ್ಕಾರ. ಸೋಲ್ಮೇಲೆ ಭಾರಿ ಪೊರ್ಲುದ ಪಾತೆರ ಪಂಡಾರಿರು ಏತೋ ವಿಷಯಕ್ಕೆ ನಮ್ಮ ತಿರುಪ್ಲೆಕ್ಕ ಮಾಡ್ತಾರೆ. ಅಯ್ಯೋ ಜೋಕಲ್ನ ಓದದ್ದು ಬುಕ್ಕ ಬರೆಯವರ ಸುರು ಮಲ್ಪಲೆಂದು ಪಂಡಾರು ಅಂಚನೆ ತರಬೇತಿ ಕೊರಲೆಂದು ಪಂಡಾರು ನಿಖಲೆ ಒಟ್ಟಕ್ಕೆ ಇಪ್ಪು ಎಂದು ಪಂಡಾರು ಅವು ಮಲ್ಲ ಪಾತೆರ ಇತ್ತು ಸುಮಾರು ಆಜಿ ಮೀಟಿಂಗ್ ಆಂಡ್ ದಿನ ಸಿದ್ಧತೆ ಕೊಡತ್ತು ಇಂದು ಒಂಜಿ ಉದ್ಘಾಟನೆ ತಲೆ ಕೊಂಜಿ ಮಲ್ತನಂಕ ದುಂಬುಕ್ಲ ನಿಖಲ ಸಲಹೆ ಸೂಚನೆ ಬೋರ್ಡು ಅಂಚನೆ ದಿನೊಟ್ಟು ಏರನ್ನು ಮಲ್ತ ಸೇರ್ಪಾವಳಿ ಪಂಟನಂಜಿ ಸೂಚನೆಲ ಈರೆ ಕಡೆ ಇರ್ತು ಬೋರಿ ಪಂಡೊಂದು ಪೋಯಿನಾಗ ಗೊತ್ತಾಂಡು ಸುಮಾರು ವಿದ್ವತ್ ಜನಕ್ಕೆ ಪುದರ್ ಪಂಡಾರೀರು ರಾಮಾಯಣ ಮಹಾಭಾರತ ಓ ವೈಜಿ ತುಳುಟು ಪುಣಿಚಿತಾರ ಐಕೊಡದು ಮಸ್ತ್ ಕೆಲಸ ಮಾಡ್ತಿದ್ದಾರೆ. ಅಂಚಿನ ವಿದ್ವಾಂಸರು ನಮ್ಮ ಮಧ್ಯೊಟ್ಟು ಮಸ್ತ್ ಜನ ಉಳ್ಳೇರು ಸುಮಾರು ಜನ ನೆನಪು ಮಾಡ್ತಾರೆ. ಈರ್ನ ಈ ಒಂಜಿ ಪಾತೆರಗು ನೀ ಮಲ್ಲ ಒಂಜಿ ಸೊಲ್ಮೆ ಪಂಡೊಂತು ಎಡ್ಡೆ ತಿಳುವಳಿಕೆತ ಮಾರ್ಗದರ್ಶನ ಕೊರಿಯಾರು ಇಂಚನೆ ಏಪೋಕ್ಲ ಸಹಕಾರ ಇಪ್ಪಾಡಂದು ಕೇಳಂತೂ ದುಂಬುತ ಸಾಧಿಪು ಅಂತುಳ್ಳ ಏಪಲ ಮಾಲ್ತೆರೋ ನೆನಪು ಇಪ್ನ ಪಾತೆರೋ ರೆಕಾರ್ಡ್ ಅವಂತುಂಡು ಇಂದುಲ ನಮ್ಮ 4 ಜನಕ್ಕೆ ಪಟ್ಟುಪ ಬುಕ್ ಅನ್ನು ಪಂಡಿತು ದುಂಬುತ ಕೆಲಸವ ದುಂಬು ಅಂತುಳ್ಳೆ ಸೊಲ್ಮೇಲ್ ಸರ್ ಇತ್ತೆ ಮಧ್ಯಟು ಒಂಜಿ ಭೂಮಿಕಾ ಪುತ್ತೂರು ಆರೇಳಿತು ಒಂಜಿ ಪದ್ಯ ಕೇಣುಕೋ. ಭೂಮಿಕಾ ಪುತ್ತೂರ್ ಉಳ್ಳರತಿ ಭೂಮಿಕಾ ಪುತ್ತೂರ್ ಭೂಮಿಕಾ ಪುತ್ತೂರು ಇಜ್ಜೆರ್ ಅವ್ರನ್ನ ವಿಡಿಯೋ ಪಾಡ್ಲೆ ಆರಿಗೆ ನೆಟ್ವರ್ಕ್ ಸಮಸ್ಯೆ ಇರ್ತದೆ ಪಾಡ್ಲೆ. ಜೋಕುಲು ಮಾತ ಒಟ್ಟಿಗೆ ಸೇರಿದೆಲ ಗೋರಿ ಗೊಬ್ಬು ಗೊಬ್ಬುಗನ ಜೋಕುಲು ಮಾತ ಒಟ್ಟಿಗೆ ಸೇರಿದೆಲ ಗೋರಿ ಗೊಬ್ಬು ಗೊಬ್ಬುಗನ ಬಚ್ಚಿನ ಮಾತ ಪೆಚ್ಚಿದ ಕನಸು ಅಂತರದಟ್ಟಿ ಒಯ್ಪುಗನ ಅಂತರದೊಟ್ಟಿ ಒಯ್ಪುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಕಾಕಚಿ ಮುದ್ದೆಗ್ ಬಲ್ಲನ ಸುಂದದು ಚೆಂಡದಲೆ ಕೊನೆ ಮನ್ಪುಗನ ಕಾಕಚಿ ಮುದ್ದೆಗ್ ಬಲ್ಲನ ಸುಂದದು ಚೆಂಡದಲೆ ಕೊನೆ ಮನ್ಪುಗನ ಚೆಂಡದ ಪೆಟ್ಟಿಗೆ ಬೂರಿನ ಬಚ್ಚೆನ ಪೆಟ್ಟನ ತಪ್ಪಾದ ಮುಟ್ಟುಗನ ಪೆಟ್ಟನ ತಪ್ಪಾದ ಮುಟ್ಟುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಅಟ್ಟಿನ ಉಂತಾದ ಕುಸಿಟ್ಟು ಒರನೆ ಲಗೋರಿ ಪಂಡದ ಕಲ್ಕಗನ ಅಟ್ಟಿನ ಉಂತಾದ ಕುಸಿಟ್ಟು ಒರನೆ ಲಗೋರಿ ಪಂಡದ ಕಲ್ಕಗನ ಕಾರಡು ಜಿಲ್ಲಂದೆ ತರೆದು ಗುಟ್ಟಂದೆ ಗೆಲ್ಮೆದ ಗೊಬ್ಬು ಗೊಬ್ಬುಗನ ಗೆಲ್ಮೆದ ಗೊಬ್ಬು ಗೊಬ್ಬುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಚೆಂಡನ ಪತ್ತೊಂದು ಗಿಡತೊಂದು ಬತ್ತುಂಡ ಬಿತ್ತಲು ಬಿತ್ತಲು ಬಲಿಪೂಗನ ಚೆಂಡನ ಪತ್ತೊಂದು ಗಿಡತೊಂದು ಬತ್ತುಂಡ ಬಿತ್ತಲು ಬಿತ್ತಲು ಬಲಿಪೂಗನ ಬಲ್ತುದು ಬಚ್ಚಿದು ಗೊಬ್ಬುಡು ಗೆಲ್ತುದು ನೀರೆಗೆದು ಕೂಲಾಗಿಗನ ನೀರಿಡು ಗೊಬ್ಬುಡು ಕೊಟ್ಟುನು ತೆಪ್ಪಂದೆ ಇಲ್ಲಡೆ ಬೇಗ ಎತ್ತುಗನ ಇಲ್ಲಡೆ ಬೇಗ ಎತ್ತುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಲಗಲಗಲ ಗೋರಿ ಗೊಬ್ಬುಗನ. ವಾ ಪೊರ್ಲದ ಸಾಹಿತ್ಯ ಜೋಕ್ಲೆ ಪದ ಬೋರ್ಡ್ ನಮ್ಮ ಕೇಳಿನ ತಿನ್ನಕ್ಕೆ ಸೂಕಾಯಿ ನಂಚಿನ ಪದ್ಯನೇ ಆಯ್ಕೆ ಮಾಡ್ತೀರಿ ಲಗೋರಿದ ಪದ್ಯ ಜೋಕ್ಲೆಗೆ ಲಗೋರಿ ಪಂಟ ಮಸ್ತ್ ಇಷ್ಟ
ಅಭಿವೃದ್ಧಿಯ ಕಾರ್ಯಕ್ರಮ ಇತ್ತೆ ನಮ್ಮ ಲೆಪ್ಪೋಲೆ ನಿಬಂಧದ ಬಗ್ಗೆ ಉಮೇಶ್ ಪೂಂಜಾ ಆರಿನ ಪಾತ್ರ ಬಗ್ಗೆ ಪದ್ಯದ ಬರೀತೀನಿ ಕುಶಾಲಕ್ಷಿ ಮೇಡಮ್ ಮತ್ತೆ ಅಂದ ನಾವು ಪನ್ನೀರ ಬಿಟ್ಟು ಅಡಿಗೆರೆ ಅವೊಂಜಿ ಪದ್ಯ ನಮ್ಮ ಕುಶಲಕ್ಷ್ಮಿ ಮೇಡಮ್ ಪನ್ನ ಇರು ಮ್ಯೂಟೆಡ್ ಉಳ್ಳಾರ್ ಕುಶಾಲಕ್ಷಿ ಆರು ಬಾರಿ ನಾವು ಪನ್ನೀರ ಬಿಟ್ಟು ನಮ್ಮ ಟೀಮ್ ಮೆಂಬರ್ ಯಾರು ಆಯ್ತಾರೆ ಆರೆ ಕೊಂಚ ಪೆರ್ಮೆತ ವಿಷಯವು ಐನು ಪಂಡಿತ್ ಇತ್ತೆ ನಮ್ಮ ಲೆಪ್ಪೋಲದ ನಿಬಂಧನ ಬಗ್ಗೆ ಉಮೇಶ್ ಪೂಂಜಾ ಆರ್ನ ಲೆಪ್ಪ ಒಡ್ಯೂರು ಶ್ರೀ ಮಾತ್ರೆಗಳ ಸೊಲ್ಮೇಲು ಒಡಿಯೂರದ ಗುರು ದೇವಾನಂದ ಸ್ವಾಮೀಜಿಗಳ ಪಾದ ಪತ್ತೊಂದು ಅಂಚನೆ ಮೋಹನ್ ದಾಸ ಪರಮಹಂಸ ಸ್ವಾಮಿಗಳನ್ನ ನೆಂತೊಂದು ಮುಳು ಸೇರಿನ ಮಾಂತ ಕವಿಕಲೇನು ವಿದ್ವಾಂಸರೇನು ಪೂರ ಜನಕಲ ಕೈ ಮುಗಿಯೊಂದು ತುಳುವೆರೆ ಚಾವಡಿ ಕರಿನ 23 ವರ್ಷದಿಂಚಿ ಬೆಂಗಳೂರುದಂಚದ ಊರುಡು ತನ್ನವೇ ಆಯ್ನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬುಧವಾರ ಆದಿಪ್ಪು ಆಟಿ ಒಂಜಿ ಕೂಟ ಆದಿಪ್ಪು ಆಟಿ ಒಂಜಿ ನೆಂಪು ಆದಿಪ್ಪು ಅಂಚನೆ ಈ ವರ್ಚುವಲ್ ಮೀಟಿಂಗ್ ಮನ್ನ ಪತ್ತನಾಜ್ಯದಂಚ ಕಾರ್ಯಕ್ರಮ ಅಂಚನೆ ಹಕ್ಕೊತ್ತಾಯದಂಚಿನ ಬಾರಿ ಕಾರ್ಯಕ್ರಮ ಮಲ್ತೊಂದು ಇನಿ ನಮ್ಮ ಜೋಕುಲೆ ಪದಕುಲು ಬಣ್ಣ ಒಂಜಿ ವರ್ಚುವಲ್ ಕೂಪೇಡು ನಮ್ಮ ಬೈದ ಒಂಜಿ ಭಾಷೆ ಸಾಹಿತ್ಯಿಕವಾದ ಸಾಂಸ್ಕೃತಿಕವಾದ ಬುಳೆಯೋಡು ಅಂಡ ಜೋಕುಲು ಎಲ್ಲೆಡೆ ಅಪ್ಪೆ ಭಾಷೆಡು ಜೋಕುಲೆ ಪದಕುలను ಕೇನುಡು ಪನೋಡು ಅಕ್ಲು ಬುಳೆಯೋಡು ಅಂಡ ಅಪ್ಪಗ ಅಕ್ಲಿಗೆ ಆ ಭಾಷೆದ ಮಿತ್ತು ಮೋಕೆ ಅಂಚನೆ ಭಾಷಾ ಜ್ಞಾನಲ ಬುಳೆಯೋಡು ಅಕ್ಲು ಬುಳೆನಂಚಿನ ಬೇತೆ ಬೇತೆ ಭಾಷೆలను ಕಲ್ಪೊಂಡ್ಲ ಅಪ್ಪೆ ಭಾಷೆನು ಮಾತ್ರ ಅಪ್ಪೆನಾತೆ ಅರ್ತಿಡು ಪ್ರೀತಿಡು ಕಾತೊಂದು ಬರ್ಪೇರು ಆಂಡ ನಮ್ಮ ತುಳು ಭಾಷೆಡು ಜೋಕ್ಲಿನ ಪದಕಗಳು ಇಜ್ಜಿ ತಿಕ್ಕೊಂದಿಜ್ಜಿ ಪಿರಾಕದಗಳು ಪಂಡಿನ ಪದಕಗಳಿಗೆ ಪ್ರಚಾರ ಇಜ್ಜಂದೆ ಮಾಜಿದು ಪೋತುಂಡು ಹೊಸತಾದ ಜೋಕ್ಲಿಗೆ ಪದ್ಯಗಳು ಬರೊಂದಿಜ್ಜಿ ಐತೊಟ್ಟಿಗೆ ತಾಂತ್ರಿಕವಾದ ಸಮಾಜದ ಬುಳಪಿನೊಟ್ಟಿಗೆ ಈ ಸಮಯಡು ನಮ್ಮೊಟ್ಟಿಗೆ ಇಪ್ಪಿನ ಭಾಷೆಲಾಯಿನ ಕನ್ನಡ ಇಂಗ್ಲಿಷ್ ಹಿಂದಿ ಭಾಷೆದ ಸಾಹಿತ್ಯಡು ತುಳು ಜೋಕ್ಲೆ ಮಿತ್ತು ಪ್ರಭಾವ ಬೀರೊಂದುಂಡು ಪಂಡ್ರ ಬೀರೊಂದುಂಡು ಇಂಚಾಂಡ ಎಲ್ಲ ಪ್ರಾಯಡೆ ತುಳುವೆರ ಜೋಕ್ಲು ಭಾಷೆದ ಜೋಕ್ಲೆನ ಪದಕುಲೇನು ತಿಕ್ಕಂದೆ ತುಳು ಭಾಷೆದ ಬೊಳಿಚಿಡ್ ಐಕ್ ಬೇರೆಡೆ ಪೆಟ್ಟು ಬೂರುಂಡು ಮನ್ಪುನಂಜ ಆ ಒಂದುಂಡು ಅಂತ ಎನ್ನೊಳಿನಿ ಅಂಚಾದು ನಮ್ಮ ಪೆರ್ಮೆದ ತುಳು ಭಾಷೆದ ಬುಳೆಚಿಲ್ಗೆ ಜೋಕ್ಲೆನ ಪದಕಲಿನ ಮೂಲಕ ಸೇವೆ ಮಲ್ಪಿನ ಉದ್ದೇಶದ ಈ ಒಂದು ಐನು ಎಂಚ ಜೋಕ್ಲೆಗೆ ಮುಟ್ಟಾವಣೆ ಐನು ಎಂಚ ಕಟ್ಟುನಿ ನೆಕ್ ಇತ್ತದ ತಾಂತ್ರಿಕತೆಲ್ಲ ಗಳಸೊಂದು ಎಂಚ ಪ್ರಚಾರ ಮಲ್ಪುನು ಪಂದು ಸಮಾನ ಮನಸ್ಕೇರು ಒಟ್ಟಾದ ಸೇರೊಂದು ಹಿರಿಯಕ್ಲಿನ ಮಾರ್ಗದರ್ಶನದ ತಂದು ದುಂಬರಿಯದ ಅಟ್ಟಣೆ ಅದು ಮಲ್ತೊಂದುಲ್ಲ ಅಂಚಾದ ಕೆಲವು ಕಾರ್ಯಯೋಜನೆ ಮಲ್ತೊಂದು ಮಲ್ಪೊಡು ಪಂಡದು ಯೋಚನೆ ಮಲ್ತದು ಉಳ್ಳ ಹಿರಿಯಕ್ಲಿನ ಅನುಭವ ಇತ್ತಿನ ಕವಿಕ್ಲಿನ ಜೋಕ್ಲಿನ ಪದಕುಲಿನ ಎಂಚ ಬರೆಪುನು ಪಂಡದು ಕಜ್ಜಕೂಟ ಮಲ್ಪುನ ಹೊಸ ಜೋಕ್ಲಿನ ಪದಕುಲಿನ ಬರೆದು ಸಂಕಲ್ಪನ ದುಂಬುದ ಜೋಕ್ಲೆಗ್ ಪದಕುಲಿನ ಸಂಕಲ್ಪನ ದುಂಬುದ ಜೋಕ್ಲಿನ ಪದಕುಲಿನ ಸಂಕಲ್ಪನ ಪದಕೂಟಗು ಪದಕುಲೆಗ್ ಮ್ಯೂಸಿಕ್ ವಿಡಿಯೋ ಮಲ್ಪಾದು ಆನ್ಲೈನ್ ಸೋಷಿಯಲ್ ಮೀಡಿಯಾ ಯೂಟ್ಲೈನಂಚಿನ ಯೂಟ್ಯೂಬ್ಡು ಫೇಸ್ಬುಕ್ಡು ಮೂಲಕ ತುಳುವೆರ್ನ ಜೋಕ್ಲೆಗ್ ಸುಲಭಡು ತಿಕ್ಕಲೆಕ ಮಲ್ಪುನಂಚಿನ ಒಂಜಿ ಅಂಗಳಪ್ಪು ಎಂಕ್ಲೆನ ಈ ನಿಟ್ಟಿಡು ಸುರುತ ಪದ್ಯ ಅದು ಜೋಕ್ಲಿನ ಪದಗಳನ್ನು ಬರೆಪುನಕ್ಲೆಗ್ ಜೋಕ್ಲೆಗ್ ಪದ ಬರೆಪಾದು ದುಂಬುದ ಪದ ಜೋಕ್ಲೆಗ್ ಸಂಪಲ್ಕೆ ಮಲ್ಪುನಂಚಿನ ಐನ್ ಬೂಕುದ ಹೊರಟು ಡಿಜಿಟಲ್ ಬೂಕುದ ಹೊರಟು ಪ್ರಕಟೆ ಮಲ್ಪುನಂಚಿನ ಒಂಜಿ ಕಜ್ಜ ಸುರು ಮಲ್ತೊಂದುಲ್ಲ ಅಂಚಾದು ಹೆಚ್ಚಿನ ತುಳು ಕವಿತೆಗಳನ್ನು ಉಮೇದದೆ ತಂದು ಜೋಕ್ಲಿನ ಪದಕುಲಿನ ನಿಬಂಧನೆ ಪ್ರಕಾರ ಬರೆದು ಅತ್ತಂದೆ ಸಂಪಲ್ತದ ಕೊರ್ದು ಕಜ್ಜನು ಎಡ್ಡೆ ಮಲ್ತದ ಕೊರಡು ಬಂದು ಭಿನ್ನ ಮಲ್ತೊಂದುಲ್ಲ
ನೆಕ್ಕೊಂಜಾತ್ ಈ ಪದಕ್ಲೆನ್ ನಮ್ಮ ಒಟ್ಟುಗೂಡಿಸೋಣತ್ತು ಐನೊಟ್ಟಿಗೆ ಒಂಜಾತ್ ನಿಬಂಧನೆಗಳನ್ನ ನಮ್ಮ ಮಲ್ಕೊಂಡು ನೋಡಾಪಡು ದಾದ ಬಂದ ಈ ಐಕ್ ಕೆಲವು ದಾಲ ಪ್ರಾಬ್ಲಮ್ ಆಯಾರ ಬಲ್ಲಿ ದಾಲ ತೊಂದರೆ ಆಯಾರ ಬಲ್ಲಿ ನೆಟ್ಟು ಜೋಕ್ಲೆಗಾದ ಪದ ಬರೆಪುನಾಗ ಅಟ್ಟ ನೆಟ್ಟು ಸಂಬಂಧಪಟ್ಟಿನ ಕೆಲವೊಂದು ನಿಬಂಧನೆಗಳನ್ನ ನಿಯಮಗಳನ್ನ ಇಂಚ ಉಂಡವು ಒಂದು ನಮ್ಮ ಈ ಜೋಕ್ಲೆನ ಪದ ಬರೆಪುಣಿ ಪಂಡ ದಾಲ ಪಂತಗಾತಾವಾಡು ನಮ್ಮ ಬರೆಪುಣಿ ಹತ್ತು ಅವನ್ಜಿ ಅಪ್ಪೆ ಭಾಷೆ ಎಡ್ಡೆ ಸಾಹಿತ್ಯ ಜೋಕ್ಲಿ ತಿಕ್ಕೋಡು ಪಂಪಿನ ಉದ್ದೇಶಡು ಈ ಬೇಲೆಗೆ ನಮ್ಮ ಜೈದಿನಿ ನಿನ್ನೆ ನಮ್ಮ ಏಪಲ್ ನೆನಪಲ್ಲಿ ನೋಡಾಪು ಬರೆಪುಣಗಳು ಏತ್ ಪದಕ್ಲೇನು ಬೇಡ ಬರೆಯೋಳಿ ಅಂಚನೆ ಸಂಪಳಿಗೆ ಮಲ್ತು ದಿವೋಳಿ ಕೊರೋಳಿ ಐಕೆ ದಾಲ ಈತೆ ಇಂಚಿನೇ ಕೊರೋಡು ಈತೆ ಕೊರೋಡು ಅಂತ ದಾಲಂಚಿ ಐನು ನಮ್ಮ ಏತ್ ಪದಕ್ಲೇನು ಬೋಡಲ್ಲ ಸಂಪಳಿಗೆ ಮಲ್ತು ಕೊರೋಳಿ ಅಂಚನೆ ಏತ್ ಪದಕ್ಲೇನು ಬೋಡಲ್ಲ ಬರೆಯೋಳಿ ಇಂಚ ಬತ್ತಿನಂಜಿನ ಪದಕ್ಲೇನು ಎಡ್ಡೆ ಪದಕ್ಲೇನು ಅಜಪ್ಪುನಂಚಿನ ಒಂಜಿ ಹಕ್ಕು ಈ ಸಮಿತಿಗುಂಡು ಪಂಡ ತುಳಿಯರ ಚಾವಡದ ಈ ಸೇರಿದ ಈ ಸಮಿತಿ ಐನು ಮಾತೆಲ್ಲ ಅಜಪ್ಪುದು ಏನ ಹಕ್ಕು ಅಂಚಿನ ಒಂಜಿ ಹಕ್ಕನ ಸಮಿತಿಗುಂಡು ಎಂಕ್ಲೆಗೆ ಬತ್ತಿನಂಜನ ರಚನೆ ಐನ ಶಬ್ದ ಅಚ್ಚರ ವಾಕ್ಯ ಸರಿಮಲ್ಪನಂಚಿನ ಅವಕಾಶ ಈ ನಮ್ಮ ಸಮಿತಿಗುಂಡು ನೆಟ್ಟು ಹಿರಿಯಾಕ್ಲು ಕೆಲವರು ಮಾತೆಲ್ಲ ಉಳ್ಳೇರು ಅಕ್ಲು ಮಾತೆಲ್ಲ ಸೇರ್ದು ನಿನ್ನೊಂಜಿ ಆ ರೀತಿ ಮಲ್ಪೋಡು ಪಂಪನಂಜಿನ ನಿರ್ಧಾರನು ಗೆದೊಂಡ್ರಳ್ಳೇರು ಐಕ್ ನಿಕ್ಲು ಮಾತ್ರ ರೆಡಿ ಆಯ್ತು ನಿಕ್ಲಿನ ಪದಕ್ಲೇನು ಎಂಕ್ಲ ಕೊರ್ತಿನಂಚಿನ ಗೂಗಲ್ ಫಾರ್ಮ್ ಪಂಡ ಗೂಗಲ್ ಫಾರ್ಮ್ ನೆಕ್ಕೊಂಜುಂಡು ನಿಕ್ಲ ನಾವು ವಿಡಿಯೋ ನೆಟ್ಟು ತೋಜುಂಡು ಆ ಗೂಗಲ್ ಫಾರ್ಮ್ ಕೇಂದ್ರಿನ ಮಾತ ಕೊಲಬದೊಟ್ಟಿಗೆ ಬರೆದ್ಲ ಪಾಡೋಲಿ ಇಜ್ಜಂಡ ಡಾಕ್ಯುಮೆಂಟ್ ಅಪ್ಲೋಡ್ ಮಾಡ್ಕೊಳ್ಳಿಕ್ಲು ನಿಕ್ಲಿನ ಪದಕ್ಲೇನು ಯೂನಿಕೋಡ್ ಬರೆದ್ಲ ಪಾಡೋಲಿ ಐನ್ ನಮ್ಮ ಗೂಗಲ್ ಫಾರ್ಮ್ ಅಂತ ಕ್ರಿಯೇಟ್ ಮಾಡ್ತಿದ್ದ ಸತ್ಯಶಕ್ ಮಲ್ ಐನ ಆ ಮುಖಾಂತರ ನಿಗ್ಲ ಆ ರೀತಿ ಐನ್ ಅಪ್ಲೋಡ್ ಮಾಡ್ಕೊಳ್ಳಿ ಒಂಜಿ ವಿಷಯಡು ಮಸ್ತ್ ಪದಕುಲು ಬತ್ತಂದಿತ್ತಂದಲ್ಲ ಅವೇನು ಪೂರ ಅಜತ್ತದು ಈ ಜನ ಒಟ್ಟಿಗೆ ಸೇರ್ಸಾದು ನಮ್ಮ ಐನೊಂಜಿ ಒಂಜೇ ಪದ ಈಜಿನಿತ್ತನ ಐನು ಬೇತೆ ಬೇತೆ ರೀತಿ ಮಲ್ಪುಣಂಚಿನ ಒಂಜಿ ಹಕ್ಲ ಈ ನಮ್ಮ ಈ ಸಮಿತಿಗುಂಡು ದಯಪಂಡ ಒಂಜೇ ವಿಷಯ ಬೇತೆ ಬೇತೆ ಪದಕಲು ಒಟ್ಟಿಗೆ ಬರ್ಪಣಂಚಿನ ತಾಯ್ಮಿಡು ನಮ್ಮ ಇನ್ ಪೂರ ಒಂಜಿ ವಿಂಗಡಣೆ ಮಲ್ತು ಎಂಚ ಮಲ್ಪೊಳಿ ಒಂಜಿ ರೀತಿದ ಇನ್ನು ಮಲ್ಪುಗ ಪದಕ್ಲಿನ ಬೂಕ್ ರೂಪಡು ಆಡಿಯೋ ಮ್ಯೂಸಿಕ್ ರೂಪಡು ಪ್ರಕಟ ಮಲ್ಪನಂಚಿನ ಹಕ್ಕು ಸಮಿತಿಗುಂಡು ಈ ಸಮಿತಿ ಏನ ಸಂಗ್ರಹ ಐನಂಚಿನ ಪದಕಲು ಇನ್ನು ಪೂರ ಬೂಕದ ರೂಪಡು ಮತ್ತ ಆಡಿಯೋ ವಿಡಿಯೋ ಮ್ಯೂಸಿಕ್ ಪಾಡ್ದು ಐನೊಂಜಿ ಬೂಕದ ರೂಪಡು ಮಲ್ಪನಂಚಿನ ಒಂದು ಆಲೋಚನೆ ಉಂಡು ಅಂಚೆ ಅದು ನಿಕ್ಲ ಪದಕ್ಲದ ಹಕ್ಕನು ಎಂಕ್ಲೆಗು ಹೊರಡಾಪು ನಿಕ್ಲು ಒಂದು ಜೋಕ್ಲಿನ ಪದ ಐನಡ್ದವರ ಸುಲಭದ ಶಬ್ದಗಳನ್ನು ಗಲಸೋಡು ಐನಾತ್ ಜೋಕ್ಲಿನ ಮನಸ್ಸಿಗೆ ಮುಟ್ಟುನಂಚಿನ ಜೋಕ್ಲಿನ ಅತಿ ಬೇಗ ಆದ ಇನ್ನು ಆಗ್ಲ ಅರ್ಥ ಮಂತುನಂಚಿನ ಪದಕ್ಲೇನು ಹೇಳ್ಬಿಡು ನಮ್ಮ ನಿಚ್ಚ ಪಂಪುನಂಚಿನ ತುಳು ಪದಕ್ಲೇನು ಉಪಯೋಗ ಮಲ್ತನ ಬಾರಿ ಎಡ್ಡೆ ದಯಬಂಡ ಅವು ಜನಕ್ಕೆ ಜೋಕ್ಲಿಗೆ ಬಾರಿ ಬೇಗ ಮುಟ್ಟು ನಮ್ಮ ದಿನ ಪಾತ್ರೆನಂಚಿನ ಪದಕ್ಲೇನು ಆ ಪದಕ್ಲು ಕೇನ್ನಾಗ ಏನ್ చెప్పకుండా ಕೆಬಿಕ್ ಕೇನ್ ಲೆಕ್ಕ ಇಪ್ಪೋಡು ನಲಿಪು ಲೆಕ್ಕ ಇಪ್ಪೋಡು ಉಡಲು ಮುಟ್ಟುನಂಚಿನ ಇಪ್ಪೋಡು ಏಪಲ ಮನಸ್ಸಿಡು ಒರಿಪುನಂಚಿನ ಪದಕ್ಲೇನು ಬಲಸೋಡು ಪಂದು ಎಂಕ್ಲಂಜಿ ಭಿನ್ನ ಅಂಚೆ ಅದು ಬೇತೆ ನೆಕ್ಲಿಗೆ ಸಂಬಂಧಪಟ್ಟನಗ ತುಳುನಾಡದ ಗೊಬ್ಬುಳಿನ ತಿಂಡಿ ತಿನಿಸುಲದ ಪರ್ಬ ಆಚರಣೆಲು ತುಳು ಭಾಷೆ ತುಳುವರನ ಬದುಕದ ಬಗ್ಗೆ ಪೂರ ಇತ್ತಿನ ವಿಷಯಗಳು ನಮ್ಮ ಈ ಪದಕ್ಲೇನು ಬರೆಂಡ ಅವು ಜನಕ್ಲಿಗೆ ಬೇಗ ಮುಟ್ಟು ಬರೊಂದು ಬಾರಿ ಪೊರ್ಲಾದು ಬರುವ ಎಂಕ್ಲಂಜಿ ಅಭಿಪ್ರಾಯ ಪದಕ್ಲೇನು ಪೊರ್ಲುಡು ರಾಗಬದ್ಧವಾದ ಬೆರಕೆ ದಾಂತಿ ಲೆಕ್ಕ ಭಾಷಾ ಸೌದೋಡು ಪಂಪಿ ಲೆಕ್ಕ ಉಪ್ಪೋಡು ಅವೇನು ರಾಗಬದ್ಧವಾದ ಪಂಡದು ಎಂಕ್ಲಿನ ಆಡಿಯೋ ವಿಡಿಯೋ ಕಡಪುಡ್ಲೆ ಬಂದು ಎಂಕ್ಲ ಕೇಳೋಣ ದುಂಬುಗು ನಿಕ್ಲಿನ ಸ್ವಂತ ರಚನೆ ಅತ್ತಂದಿನಂಚಿನ ಪದಕ್ಲೇನು ಬೇತನ ಪ್ರಕಟ ಆದಿತ್ತಂದ್ರ ಐನು ಕಡಪುಂಡ ಒಂಚೂರು ತೂವೊಳ್ಳೆ ದಯಪಂಡ ನಿಕ್ಲಿನ ಸ್ವಂತ ರಚನೆ ನಂತರ ಸ್ವಂತ ರಚನೆ ಪಂಡದು ಐನು ಪಾಡ್ಲೆ ಇಜಿ ನಿತ್ತಿನ ಬೇತೆ ಕಡೆ ಹಿಡಿದು ಒಂದು ಸಂಪಳಿಗೆ ಮಲ್ತಿನಂಚಿನ ಐನ ಸಂಪಳಿಗೆ ಪಂದೆ ಪಾಡ್ದು ಪ್ರಕಟ ಆಪಿನ ಕಡೆ ತೂವೊಳ್ಳೆ ದಯಪಂಡ ನಿತ್ತಿನ ಓವೇ ರೀತಿಯ ತೊಂದರೆ ಯಾರಬಲ್ಲಿ ಬೇತೆಯರನ ಪದಕ್ಲೇನು ನಮ್ಮ ಪುದರ್ ಪಾಡ್ದು ಪಂಪುನಂಚಿನ ಪರಿಸ್ಥಿತಿ ಒಂದು ಅಂಚಿನ ಒಂದು ಬರಬಲ್ಲಿ ಅದಕ್ಕೋಸ್ಕರ ಎಂಕ್ಲೆಗೆ ಬರ್ಪಿನಂಚಿನ ಪದಕ್ಲೇನು ಚಿತ್ರ ರೂಪುಡು ಬೂಕುದ ಹೊರಟು ಆಡಿಯೋ ಸಂಗೀತ ವಿಡಿಯೋ ಎನಿಮಿನೇಷನ್ ಇಂಚ ಬೇತೆ ಬೇತೆ ಮಾಧ್ಯಮ ಪ್ರಕಟ ಮಲ್ಪುನಂಚಿನ ನಿಲುಡು ಉಳ್ಳ ತುಳಿರ ಚಾವಡಿ ಉಂಡು
ಐಕ ಅದು ಮಲ್ಪೆರ ಒಂಜಿ ಅಣು ಮಲ್ತು ಕೊರೋಡು ಪಂದು ಅರ್ಥ ದಾದ ಪಂಡ ಏತ್ ನಮ್ಮ ಸಂಗ್ರಹ ಮಲ್ತ ಅಂಚಿನ ಪದಕ್ಲೇನು ಪೂರ ಈ ವಿಡಿಯೋಡು ಆಡಿಯೋ ರೂಪಡು ಸೋಷಿಯಲ್ ಮೀಡಿಯಾ ಪಾಡ್ನಾಗ ವಿಡಿಯೋ ಆಡಿಯೋ ರೂಪಡು ಪಾಡೊಂದಿಲ್ಲ ಐಕ್ ನಿಗಿಲ್ನ ಇಂದು ಬೋಡಪುಂಡು ಏನು ಪಂಡ ಅಣುಗು ಬೋಡಪುಂಡು ಐಕ್ ಸಂಪಳಿಗೆ ಏರ್ ಮಲ್ತೇರು ಪದಕ್ಲೇನು ಏರು ಬರೆಯರು ಅಗಲ್ನ ಪುದಾರ ಇಟ್ಟು ಪಾಡುವಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಉಂಡು ಬೇತೆಕ್ಲು ಬರೆಯನಂಚಿನ ಸ್ವಂತ ಪದ ಪಂಡದ ಪಾಡ್ರ ಬಲ್ಲಿ ಸಂಪಳಿಗೆ ಮಲ್ಪುಣಗ ಮೂಲ ಸಾಹಿತ್ಯದ ಬದಲು ಮಲ್ಪಂದೆ ಮೂಲ ಸಾಹಿತ್ಯ ಬರೆತಿನ ಪುದರ್ ಅತ್ತಂದೆ ಒಪ್ಪಿಗೆ ಗೆತೊನ್ನಂಚಿನ ಒಂಜಿ ಒಂದು ಬೋಡು ಅಗತ್ಯ ಉಂಡು ಐನ ಇಜ್ಜಿನಿತ್ತಂತ ದಾನೆಲ್ಲ ದುಂಬುಗ ತೊಂದರೆ ಆಯರ ಬಲ್ಲಿ ಮಲ್ಪುಣ ಒಂಜಿ ಉದ್ದೇಶ ನೆನಪಣ್ಣದಿಲ್ಲ ಬದಲಾವಣೆ ಮಲ್ಪುಣ ಅವ ಬರೋಡು ನಿಂತಿನ ಐನ ದಾನೆಲ್ಲ ಬದಲಾವಣೆ ಮಲ್ಪುಣ ನಿಂತಿನ ಚಾವಡಿ ಹಿಡಿತಿನ ಮಾಂತಿರಗ್ಲ ಈ ನೆಟ್ಟಿತ್ತಿನ ಹಿರಿಯಕ್ಲನ ಮಾರ್ಗದರ್ಶನ ಮುಖಾಂತರ ಮಲ್ಪು ಕಾಪಾಡೋದಿಲ್ಲ ನಿಕ್ಲೇನ ಪದಕ್ಲೇನಿ ಗೂಗಲ್ ಫಾರ್ಮ್ ಲಿಂಕ್ ಉಂಡಲ್ ಆ ಲಿಂಕ್ ಮುಖಾಂತರ ನಿಕ್ಲು ಪಾಡೊಲಿ ತುಳುವೆರೆ ಚಾವಡಿ ಬೆಂಗಳೂರು gmail.com ಪನ್ಪುನ ನೆಟ್ ನುಮಲ್ತೊಂದುಲ್ಲ ಜೋತ್ಕುಲೆ ಪದಕ್ಲೆನ ಸಂಗ್ರಹದ ವರ್ಚುವಲ್ ಕೂಪೆ ತುಳುವೆರೆ ಚಾವಡಿ ಅಂಚಾದ್ ತುಳುವೆರೆ ಚಾವಡಿ ಕರಿನ 23 ವರ್ಷದ್ದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದು ಬೆಂಗಳೂರಿನಾಗ ತುಳುತ್ತ ಭಾಷೆದ ಅಪ್ಪೆ ಭಾಷೆನ ಮುಟ್ಟವಣಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ನಿಕ್ಲೆ ಮಾಂತಿರಗ್ಲ ಸೊಲ್ಮೇಲು ಈ ಕಾರ್ಯಕ್ರಮ ಬಾರಿ ಮಲ್ಲ ಮಟ್ಟ ನಡಪಡು ನಿಕ್ಲ ಮಾಂತಿನ ಸಹಕಾರ ಬೋಡುಂದಕ್ಕೆ ಏನೊಂದು ಎನ್ನ ಎರಡು ಪಾತ್ರ ಉಂಟಾರೆ ಉಮೇಶ್ ಪುಂಜೇರು ಬಾರಿ ಪೊರ್ಲಟೆ ನಿಬಂಧನದ ಬಗ್ಗೆ ಪಂಡೇರು ಇದು ಬಾರಿ ಮುಖ್ಯ ದಯವಿಟ್ಟ ಮಲ್ಲ ಒಂಜಿ ಕೆಲಸ ಒಂದು ಕಜ್ಜ ಆಯ್ತಾರಂದು ಮಾಂತರಿಗಳ ತೆರೆದಿಪ್ಪಣೆ ಆತೆ ಮುಖ್ಯ ಒಂದು ಪಂಡ ಉದ್ದೇಶ ಶ್ರೀ ಉಮೇಶ್ ಪುಂಜೇರ ಇನ್ನು ಬಹಳ ಪೊರ್ಲತೆ ವಿವರಣದ ಮೂಲಕ ಪಂಡೇರು ಸೊಲ್ಮೇಲೆ ಪುಂಜೇರೆ ಇತ್ತೆ ನಮ್ಮ ದುಂಬುಕ್ ಹೋಯ್ ಶ್ರೀ ತೀವ್ರಾಜ್ ಉಳ್ಳೆರಂದು ಒಂಜಿಗಳಿಗೆ ಇತ್ತುಂಟ ಉಳ್ಳೆರಂದು ಪನ್ನೋಡೊಂದು ಕೆಣ್ಣೊಂದುಳ್ಳೆ ತೀವ್ರಾಜ್ ಗಾಯಕರು ಇಜ್ಜಿನಂಟ ದುಂಬುಕ್ ಅವೇ ಅವ್ರ ತೋಜುಜೇರೆ ಇರ್ತಾರ ದುಂಪೋಯ್ ಸಮಯ ಒಂಬರ ಗಂಟೆ ಅಂಡ್ ನಾಳ ಸುಮಾರು ಬಿನ್ನೇರ್ ನಟಿ ಉಳ್ಳೇರು ಮಲ್ಲ ಬಿನ್ನೇರ್ ನಟಿ ಉಳ್ಳೇರು ಆಕಲ್ನ ಉಪಸ್ಥಿತಿ ಏತು ಮುಖ್ಯ ಆಕ್ಲೆ ಪಾತೆರಲ್ಲ ಆತೆ ಮುಖ್ಯ ದಯವಿಟ್ಟು ಆಕ್ಲೆ ಪ್ರತಿಯೊಂದು ಪಾತೆರಕ್ಲ ಗೌರವ ಇಟ್ಕೊಂಡು ಗೌರವಂತ ಜಾಗ ದೇಶ ವಿದೇಶದ ಜನಕ್ಕೆ ಊರಲ್ಲಿ ಎತ್ತಂತ ಆಕಲ್ನ ಕಾರ್ಯಕ್ಷೇತ್ರಕ್ಕೆ ಅನುಸಾರ ಆತ ದುಂಬದ ದಿನವತ್ತು ನಾಲ್ಕು ಇಂಜ ಬೇತೆ ಬೇತೆ ಜನಕಲ್ ನಮ್ಮ ಸೇರ್ಸಾವರುಳ್ಳ ಅಂಟ ಇನಿ ಮಲ್ಲ ಬಿನ್ನೇರ್ನಾಕ್ಲಿಟ್ಟು ನಂಗೆ ಸುರು ತೋಜುನೆ ಪಂಟ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ಲ ಅಂದ್ ನಮ್ಮ ವಿದೇಶದ ದೇಶಟ್ಲ ಒವ್ವೇ ಕಾರ್ಯಕ್ರಮ ಆಪುಂಟ 6 ಬಿನ್ನೇರಾತ್ ಇತ್ತೇ ಇಪ್ಪಡು ಪಂಟೊಂಜಿ ಸನ್ನಿವೇಶ ಬೈದಂಡು ಅವು ಆರಿಫ್ನ ಅಬುದಾಬಿ ತಾಂಡ್ಲ ಇಡೀ ವಿಶ್ವದ ತುಳುವೇರ್ನ ಒಂಜಿ ಆರೆಗೆ ನಂಬಿಕೆ ಉಂಡು ಮಾಲ್ತ ಒಟ್ಟುಕೊಳ್ಳೇರು ಆರೆ ಪಾತೆರೋ ಏರ್ಲ ಮೀರುಜೇರು ಪಂಟೊಂಜಿ ನಂಬಿಕೆ ಏನಾರನ್ನ ತೂವಿನ ಮಟ್ಟಿಗೆ ತೆರೆಯುವಂತೇನೆ ಏನು ಪರಿಚಯನೇ ಜಾಸ್ತಿ ಪೊಂದಂಟ ಆಗ್ಲೇ ಮಾಲ್ತಿರಗ್ಲ ಪಾತಿರ ಸಮಯ ಕಮ್ಮಿ ಆವು ಇಪ್ಪುಣ ಅರ್ಧ ಗಂಟೆ ಅಥವಾ 40 ನಿಮಿಷ ಸುಮಾರು ಜನ ಉಳ್ಳೇರು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ನಿಕ್ಕೆಲ್ಲ ಒಂಜಿ ಶುಭಾಶಯ ಕೋರೋಡು ಪಂಟ್ ಎನ್ನಿಕ್ಲೆಟ ನಟ್ಟೊಣ್ವೆ ಸಮಯದ ಮಿತಿ ಕೊರ್ಪುಜಿ ನಿಕ್ಲೆಗೆ ಅಂಟ ಸಮಯ ಏತು ಉಂಡು ನಿಕ್ಲಿ ಇಪ್ಪುಣಾತು ಕೊರ್ತಿಗೆ ಎಂಕ್ಲಿ ನಡಪಡಿರೋ ಸಾಧ್ಯ ಉಂಡು ಅಂಟ ಜಿಂಜ ಸಮಯ ಮುರಿಂಟ ಕಷ್ಟ ಮಾಲ್ತ ಬಿನ್ನೆರೆಗ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಶುಭಾಶಯ ಕೇಳಿರ ಕೋರಿಯರ ಒಂಜಿ ಕೇಳಂತುಳ್ಳೆ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಬಲೆ ನಂಗೆ 4 ಪಾತ್ರೆ 2 ಪಾತ್ರೆ ಪಳ್ಳಿ ಅಂತ ಕೇಳಂತುಳ್ಳೆ ಉಳ್ಳೇರ ಜನ ಗೊತ್ತಾತಿಜ್ಜಿ ಇತ್ತಿಂದ ಕೂಡೋರಲ್ಲಿಪ್ಪೆ ಇತ್ತೆ ಏನು ಪ್ರತಿ ಸರ್ತಿಲಾತೆ ಬತ್ತೆರಂಟ ಪಾತೆರ ಪಾಪ ಇಜ್ಜಿನಂಟ ಕೂಡಲೆಪ್ಪೆ ಆಗನೆ ತುಯ್ಯಾನೆ ಐತರ ಕೂಡ ಜಾಯಿನ್ ಅನ್ನಕ್ಕೆ ಮಾರ್ದ ಸೇರ್ಸಾವಣಕ ಇತ್ತೆ ನನಂಜಿ ನಮ್ಮೊಟ್ಟು ತುಳು ಸಾಹಿತ್ಯ ಅಕಾಡೆಮಿ ಕಾಸರಗೋಡು ಕೇರಳ ಇಂದೇನ ಶ್ರೀ ಉಮೇಶ್ ಎಸ್ ಸಾಲಿಯನ್ ಬತ್ತು ತುಳ್ಳೇರು ಆರ್ಲ ಇತ್ತೆ ರೆಕಾರ್ಡ್ ಆರ್ ಇತ್ತಂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಶುಭಾಶಯ ನೋಡು ತುಳುತ ಬಗ್ಗೆ ಅಪಾರ ಗೌರವ ಇರ್ತದೆ ತುಳು ಸಾಹಿತ್ಯ ಅಕಾಡೆಮಿದ ಆರು ಅಲ್ಪದ ಅಧ್ಯಕ್ಷರಾತುಳ್ಳೇರು ಕೇರಳದ ಆ ರೀತಿ ನಮ್ಮನ್ನು ಉದ್ದೇಶ ಶುಭಾಶಯ ಕೋರೊಂದಿಗೆ ಏನಂತುಳ್ಳೆ ಶ್ರೀ ಉಮೇಶ್ ಎಸ್ ಶಾಲ್ಯಾನ್ ಹರನಲ ಉಳ್ಳೇರ ಇಜ್ಜನ್ನು ಗೊತ್ತಿಜಿ ಇಜ್ಜಂಡ ಕುಡಂಕಿಳ್ಳೆಪ್ಪುವ ಡಾಕ್ಟರ್ ರವಿಶೆಟ್ಟಿ ಮೂಡಂಬೆ ಹತಾರ ಸುಮಾರು ತುಳುತ ಬಗ್ಗೆ ವಿದೇಶೋಡಿತ್ತಿಂದ ಸಮೇತ
ಮುಳ್ಳ ಆರು ಒಂಜಿ ಮನಸ್ಸು ಏಪೋಲ ಊರುಟೆ ಇಟ್ಕೊಂಡು ಬತ್ತು ಪೋದಿಪ್ಪೇರೆ ನಮ್ಮ ಮಾಲ್ತ ಕಾರ್ಯಕ್ರಮಕ್ಲ ಆರು ಒಟ್ಟು ಸೇರುವರು ಡಾಕ್ಟರ್ ರವಿಶೆಟ್ಟಿ ಮೂಡಂಬೇಲ್ ಕತಾರ್ ಆರು ನಮ್ಮನ್ನು ಉದ್ದೇಶಿಸಿ ಪಾತ್ರರೊಂದು ಕೇಳುತ್ತಿಲ್ಲ. ನಮಸ್ಕಾರ. ಖುಷಿಯಾಗಿ ಸರ್ ಈಗ ನಮಸ್ಕಾರ ಬಾರಿ ಕಾರ್ಯಕ್ರಮ ಲೇಸ್ ಅಂಚನೆ ಸುರುತಾದ ಶ್ರೀಯುತ ಪೂಜ್ಯ ಒಡಿಯೂರು ಸ್ವಾಮಿಲಿಗೆ ಭಕ್ತಿಪೂರ್ವಕ ಅನ್ನ ಪ್ರಣಾಮ ಕೊಂದು ಶ್ರೀಯುತ ಅಡಿಗೆರೆ ಶ್ರೀಯುತ ಚೆಂಡ್ಲೆರೆ ಗುರ್ಕರ್ರನ ಆಶಾನಂದರೆ ఒక ಮಾತ ತುಳುವೆರೆ ಚಾವಡಿದ ಸರ್ವ ಸದಸ್ಯರೇ ಸಮಿತಿದ ಸದಸ್ಯರೇ ಊರ್ದ ಪರ ಊರ್ದ ಮಾತ ತುಳುವ ಗಣ್ಯರೇ ಶ್ರೀಯುತ ಡಾಕ್ಟರ್ ಎಕ್ಕಾರ್ ಪನ್ಲೇಖನಿ ಬಾರಿ ಒಂಜಿ ಪವಿತ್ರವಾಯಿನ ಕಜ್ಜ ಬಾರಿ ಪೊರ್ಲುಡೆ ನಡತೊಂದುಂಡು ಮಾತ ವಿದ್ವಾಂಸರು ಅಕ್ಲಿನ ಅನುಭವದ ಪಾತೆರ ಪಂಡೇರು ಸಲಹೆಯ ಸೂಚನೆ ಕೊರಿ ಪಂಡೇರು ಎಂಕುಲು ಬಾರಿ ಪೊರ್ಲುಡೆ ಕೇಂಡ ಅಂಚನೆ ಈರ್ ಪನ್ಲೇಖನಿ ಖಾಲಿ ಇತ್ತವು ಎಂಕಳ ಒರಿದಿನಿ ಖಾಲಿ ಒಂಜಿ ಶುಭ ಹಾರೈಕೆ ಮನ್ಪೇರೆ ಅಂಚನೆ ರಡ್ಡು ನೆಟ್ಟು ಈ ನೆಟ್ಟು ಪೊರ್ಲುದ ರಡ್ಡು ಉದ್ದೇಶ ನೆಟ್ಟು ಸಾಧಿಸರೆ ಸಾಧ್ಯ ಉಂಡು. ಒಂಜಿ ನಮ್ಮ ತುಳುವಪ್ಪೆ ತುಳು ಭಾಷೆದ ಅಭಿವೃದ್ಧಿ ಐತ ಸೇವೆ ಒಟ್ಟಿಗೆ ಜೋಕ್ಲೆಗೆ ಎಲ್ಲೆಡೆ ಸಾಹಿತ್ಯದ ತೆರಿವುನು ಕೊರ್ಪವನ ನೆಟ್ಟು ಯಾನ್ ಈತೆ ಶುಭಾಶಯ ಜೋಕ್ಲೆ ಪನೊಂದುಲ್ಲೆ ಆಯ್ನಾತ್ ಮಸ್ತ್ ಜೋಕ್ಲು ಈ ವೇದಿಕೆಯನ್ನು ಉಪಯೋಗ ಪಡೆಯೊಂದು ಅಕ್ಲ್ನ ಭವಿಷ್ಯ ಉಜ್ವಲವಾಡು ನೆಟ್ಟು ಈ ಪೂರ ಬೆಂತನ ಮಾತ ತುಳುವೆರೆಗ್ಲ ಒಂಜಿ ಕಾರ್ಯಕ್ರಮ ಅನ್ಪೊಡಂದಾಂಡ ಸುಲಭ ಇಜ್ಜಿ ಸುಮಾರು ರಾತ್ರಿ ಪಗೆಲು ಸುಮಾರು ಆಜಿ ಮೀಟಿಂಗ್ ನಿಕ್ಲು ಮಂತಾರು ನೆಟ್ಟು ಪೂರ ರಾತ್ರಿ ಪಗೆಲು ಬೆಂತನ ಮಾತ ತುಳುವೆರೆಗ್ಲ ಯಾನು ಧನ್ಯವಾದವನೊಂದು ಈ ಎಡ್ಡೆ ಉದ್ದೇಶೋಡು ಮಂತನ ಕಾರ್ಯಕ್ರಮಗೂ ದೇವರು ಯಶಸ್ಸು ಕೊರಡೊಂದು ಯಾನು ಶುಭ ಹಾರೈಸ್ತೇವೆ. ಕೊರ್ನ ಅವಕಾಶಕ್ಕೂ ನಮಸ್ಕಾರ. ಸೊಲ್ಮೆ ಇರೆ ಹಾರೈಕೆ ಖಂಡಿತ ಈ ಸಂಸ್ಥೆಗೆ ಬೋರ್ಡ್ ಹಾಕೊಂಡು ಜೋಕ್ಲೆಗೆ ಸಂಬಂಧಪಟ್ಟ ಕಾರ್ಯಕ್ರಮ ಮಾಡ್ಕೊಂಡು ಇರ್ತಾರ ತುಂಬುಗ ಬೋರ್ಡ್ ಹಾಕೊಂಡು ನಿಕ್ಲಿನ ಹುಟ್ಟಿಗೆ ಸೇರಿಸ ಒಂದು ಮುಂದುವರಿಸಾಪೋ ಇತ್ತೆ ಶ್ರೀ ಧರ್ಮಪಾಲ್ ದೇವಾಡಿಗ ಅಧ್ಯಕ್ಷರು ಅಖಿಲ ಭಾರತ ತುಳು ಒಕ್ಕೂಟ ಅರ್ಲ ಇತ್ತೇರು ಇತ್ತೆ ಉಳ್ಳೇರನ್ನು ಗೊತ್ತಿಜಿ ಇತ್ತಿನ ಮತ್ತೆ ದಯಮಾತು ಬರ್ತದೆ ನಂಗೆ ಶುಭ ಹಾರೈಸ ಅವ್ರಿಗೆ ಹೇಳಂತುಳ್ಳ ಅಡಿಗೆರೆ ನಿಕ್ಲಿ ಇರ್ನ ಪೂರ ಅನುಮತಿ ಪಡೆಯೊಂದು ಒಂಜಿ ಚೂರು ಪಿದಾಯಿ ಬೋರ್ಡ್ ಹಾಕೊಂಡು ಕಾರ್ಯಕ್ರಮ ಒಂಜಿ ಸ್ಪಾನ್ಸರ್ ಹೌದು ಸರ್ ಇದು ಹೊರತು ಒಟ್ಟಿಗಿತ್ತಾರೆ ಮಸ್ತ್ ಖುಷಿ ಮಾತಾಡಿಲ್ಲ. ನಮಸ್ಕಾರ. ಹೌದು ಸರ್ ನಮಸ್ತೆ ನಮಸ್ತೆ ಸಮಯ ಸುಮಾರು ಕೊರಿಯರ್ ಎಂಕ್ಲೇರಿ ಧರ್ಮಪಾಲ್ ದೇವಾಡಿಗರ್ ಒಳ್ಳೆರು ಶ್ರೀ ಧರ್ಮಪಾಲ್ ದೇವಾಡಿಗರ್ ಗುರಿಕಾರ ಅಖಿಲ ಭಾರತ ತುಳು ಒಕ್ಕೂಟ 62 ಹಾರೈಕೆ ಮಾಡ್ಕೊಡ್ದು ಕೇಳಂತುಳ್ಳೆ. ಜೆಂಡ ಕೂಡ ಬುಕ್ಕಲ್ಲಿ ಇಪ್ಪುವೇನೆ ಶ್ರೀ ಪ್ರಕಾಶ್ ಆಳ್ವ ಒಳ್ಳೆರು ಧರ್ಮಪಾಲ್ ದೇವಾಡಿಗರ್ ಮಲ್ತದ ಹಿರಿಯರ್ ನಕ್ಲೆ ನಿಕ್ಲು ಬತ್ತೆಂಕ್ಲೆಗೆ ಪಂಡಿತ ಒಂಜಿ ಶುಭಾಶಯ ಪನೋಡೊಂದು ಕೇಳಂತುಳ್ಳೆ ಶ್ರೀ ದೇವಾಡಿಗರಿಗೆ. ನೆಟ್ವರ್ಕ್ ಚೂರು ಡ್ರಾಪ್ ಆತನ ಅಡಿಗೆರೆ ಅಂದ ಏನು ಕೂಡಲಿಪ್ಪುವೆ ಶ್ರೀ ಪ್ರಕಾಶ್ ಆಳ್ವೇರ್ ಸಂಸ್ಥಾಪಕ ಅಧ್ಯಕ್ಷರು ತುಳುವೆರೆ ಚಾವಡಿ 62 ಪಾತೆರೆ ಗಣ್ಯರ ಬೈಕು ಅಂಕ್ಲೆ ಶ್ರೀ ಪ್ರಕಾಶ್ ಆಳ್ವ ಮಾಲ್ತೆರ್ಲ ಇತ್ತೇರೇನು ತೂತೆ ಇತ್ತೆ ಇರುವಂತ ಉಳ್ಳೇರದು ಗೊತ್ತಾವಂತಿಜ್ಜಿ ಪ್ರಕಾಶ್ ಆಳ್ವೇರ್ ಆರು ಇತ್ತಂಡೆ ದುಟ್ಟು ಬಲ್ಲೆ ಈ ಜನ ಶ್ರೀ ಭಾಸ್ಕರ್ ಸೇರಿಗಾರ ಯಾರು ಉಳ್ಳೇರು 6 ಬರ್ತದೆ ಎಂಕ್ಲೆ ಶುಭಾಶಯ ಕೋರೊಂದು ಕೇಳಂತುಳ್ಳೇನೆ ಶ್ರೀ ಭಾಸ್ಕರ್ ಶೇರಿಗಾರ 6 ಉಳ್ಳೇರು ಬಲೆ ಸರ್ ವೇದಿಕೆ ಬಲೆ ವಾಯ್ಸ್ ಮಾತ್ರ ಪಾತ್ರ ಈ ಭಾಸ್ಕರ್ ಶೇರಿಗಾರ ತುಳುಕೋಡತ್ತು ವಿದೇಶಡು ಮಸ್ತ್ ಕೆಲಸ ಮಾಲ್ತಂತುಳ್ಳೇರು ಬತ್ತಿತ್ತೇರೆ ಕಾರ್ಡ್ ಸೊಲ್ಮೇಲು ಲೇಸಿಡ್ ಸೇರಿದಿತ್ತಿನ ಸ್ವಾಮೀಜಿ ನಕಲ್ನ ಪಾದಗು ಉಡ್ಯಾಡೊಂದು ಅಂಚನೆ ಇಪ್ಪುನ ಮಾತ ಗಣ್ಯರು ಬಿನ್ನೆರು ಹಿರಿಯರೆಗ್ ಸೋಲ್ಮೇಲೆ ಸಂದ ಒಂದು ಯಾನ್ ಈ ಲೇಸು ಸುರಾನಗ ಸೇರ್ದಿತ್ತೆ ಇದಮುಟ ದಾಂತೆ ಕೇನೊಂದುಲ್ಲೆ ಈತೊಂಜಿ ಬಾರಿ ಪೊರ್ಲುದ ಒಂಜಿ ಲೇಸು ಇದಮುಟ ಇಂಚ ಆತನ ತೂದಿಜ್ಜೆ ಆನಿಂಚ ನಮ್ಮ ಜೋಕುಲ್ನ ಬಗ್ಗೆ ಈತೊಂಜಿ ನಮ್ಮ ದುಂಬು ಬರ್ಪುನಂಚಿನ ಪೀಳಿಗೆದ ಬಗ್ಗೆ ಈತೊಂಜಿ ಈ ಕಾಳಜಿ ಒಂದು ಮಲ್ಪುನಂಚಿನ ಒಂದು ಕಾರ್ಯಕ್ರಮ ಮಾತ ಗಣ್ಯರು ತುಳಿತ ವಿದ್ವಾಂಸರು ಗಣನಾಥ್ ಬೊಕ್ಕ ನಮ್ಮ ಮನೋಹರ್ ಬೊಕ್ಕ ಮಕ್ಕಳು ಮಾತ ಪಾತೆರೆಯರು ಅಕ್ಲ ಪಾತೆರೆ ಪೂರ ಒಂಜಿ ಕಮೆಂಟ್ ಮಲ್ಪುನಂಚಿ ಒಂಜಿ ಪಾತೆರೆ ಮಲ್ಪನಾತ್ ಹಿರಿಯ ಅನಾತ್ ಅಂಡಲ ಇಂಚಿನ ಕಾರ್ಯಕ್ರಮ ಒಂಜಿ
ನಮ್ಮ ತುಳು ಭಾಷೆಗೆ ನಮ್ಮನ್ನ ತುಳು ಒರಿಪವರ ತುಳು ಜೋಕ್ಲೆ ಕಲ್ಪವರ ಬೋಡೆ ಬೋಡು ಒಂಜಿ ನಿಕ್ಲೆ ಮಾತು ಗೊತ್ತಿಪ್ಪರ ಅವು ನಮ್ಮ ವಿಶ್ವಸಂಸ್ಥೆದ ಒಂಜಿ ಈ ಕಾರ್ಯಕ್ರಮದ ಪ್ರಕಾರ ಅಕ್ಲೊಂಜಿ ಕರೀನ 5 ವರ್ಷದೊಕ್ಕ ಅಕ್ಲು ಈ ಅಪ್ಪೆ ಭಾಷೆ ಕಲ್ಪಾಯಿನ ಜೋಕುಲ್ನ ಅಕ್ಲು ಏತ್ ಕಲ್ಪುವೇರು ಎಂಚಿ ಕಲ್ಪೇರು ಒಂಜಿ ಪ್ರೋಗ್ರಾಮ್ ಉಂಡು 5 ವರ್ಷದ ಐಟ್ ಅಕ್ಲು 5 ವರ್ಷದ ತುಳು ಬತ್ತೇನ ಮಂಡ ಜೋಕ್ಲೆಗ್ ಅಕ್ಲನ ಅಪ್ಪೆ ಭಾಷೆ ಕಲ್ಪಾಯಿನ ಅಪ್ಪೆ ಭಾಷೆ ಕಲ್ತಿನ ಎಡ್ಡೆ ಅಕಲ್ನ ಡೆವಲಪ್ಮೆಂಟ್ ಬೇತೆ ಒಂಜಿ ಭಾಷೆ ಕಲ್ತೆಡ್ಡ ತೋಜಿಜಿ ಅಂಚ ಸೊ ಐಡ್ದ ಹತ್ರ ಮಾತ ಕಡೆಟ್ಲ ಮಾತ ದೇಶದ ಕಲಿತೆ ಅಪ್ಪೆ ಭಾಷೆ ಅಕ್ಲ ಸುರೂತ ಇಂಚಿನ ಕಲ್ಪನಾ ಪೂರ ಅಪ್ಪೆ ಭಾಷೆ ಮಲ್ಪೋಡು ಪಂಡ್ ಮಾತ ಕಡೆಟ್ಲ ಮಾತ ದೇಶದ ಮಲ್ತೊಂದುಲ್ಲೇರು ಅಂಚನೆ ನಮ್ಮ ಭಾರತದ ನಮ್ಮ ದೇಶದ ಅಂಚನೆ ಇತ್ತೆ ಅಪ್ಪೆ ಭಾಷೆ ಕಲ್ಪೋಡು ಪನ್ಪುನ ಒಂದುಲ್ಲ ಆವೊಂದುಂಡು ಸಪೋರ್ಟ್ ಮಲ್ತೊಂದುಂಡು ಅಂಡ್ ನಮ್ಮ ತುಳು ಭಾಷೆಗೆ ಆ ಭಾಗ್ಯ ಹಾಕೊಂಡು ಎದು ಮುಟ್ಟ ಬೈಜಿ ಒಂದು ಆಯ್ನತ್ ಬೇಗ ಅವ್ರು ಬರ್ಪುಣದ ಒಂಜಿ ಆಶಯ ಉಂಡು ಅಂಚನೆ ಈ ಐಟ್ ಕಲ್ಪನೆ ನಮ್ಮ ಬೇತೆ ಭಾಷೆ ಕಲ್ತುಂಡ ನಮ್ಮ ಜನರಲ್ ಅದಿಂಚಿನ ಅವನ ಒಂದು ನೆನಪು ತೀದ್ ಕಲ್ಪೋನು ಅವು ಬಾಯ್ಪಾಠ ಮಲ್ತದ ಅಂಡ ನಮ್ಮ ಭಾಷೆ ಕಲ್ತುಂಡ ಅವು ಕಾಗ್ನೇಟಿವ್ ವೇಟ್ ಕಲ್ತೊಂದಿಪ್ಪು ಅಂಡ ನಮ್ಮ ಅವಕೊಂಜಿ ಪ್ರತಿ ಒಂಜಿ ಪಾತೆರಗ್ ಪ್ರತಿ ಒಂಜಿ ಆಕ್ಷನ್ ನೆನಪು ಒರಿಡು ಅಂಚ ಅವು ಒಂದು ಬಾರಿ ಎಡ್ಡ ಬೆಲೆ ನೆಕ್ ಬೊಡಿತ್ನ ಸಹಾಯ ಎಂಚಿನ ಎಂಕ್ ಮಲ್ಪುವ ಪಂಡಿದು ಏನಾರ ಅಡ್ಡ ಪಾತ್ರ ಬರ್ತಾರೆ ಅಡಿಗೆರ ಸುರೇಶ್ ಪೂಂಜೇರಿಗೆ ಸ್ವಲ್ಪ ಇತ್ತ ಪುಲ್ಯಕಾಲ ಮೂಜಿ ಗಂಟೆ ಇವರ ಪಾತಿರ್ಪಲ್ಲಿ ಶರಿಗಾರಿಗೆ ಥ್ಯಾಂಕ್ಸ್ ಮಾತು ಬರ್ತೀನಿ ಮ್ಯೂಟ್ ಬಂತಲ್ಲ ಅಡಿಗೆರ ಮ್ಯೂಟ್ ಹಾಕಂడి ಅನ್ಮ್ಯೂಟ್ ಮಾಡಿ ಏರಕ್ ಪಂಡರ್ಜಿ ಅಂಡರೆ ಸುರೇಶ್ ಪೂಂಜೇರಿ ಅಲ್ಪ ಪುಲ್ಯಕಾಲ ಮೂಜಿ ಗಂಟೆದ ಜೋಡು ಓಕೆ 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 ಇತ್ತೆ ಪಾತಿರ್ ಪಾಪಾರ್ನ ಭಾಸ್ಕರ್ ಶೇರಿಗಾರಗಳ ಅಂಚನೆ ಟೈಮ್ ಐತೆ ಐತೆ ಅಮೆರಿಕಡು ಒಂದು ಪಗಿಲ್ 12 ಗಂಟೆ ಐತೆ 12 ಗಂಟೆ ಓಕೆ ಓಕೆ ಬೆಟರ್ ಸರಿ ಈ ಟೈಮ್ ಎಂಕ್ಲೆ ಕುರಿಯಾರತ್ತ ಮಸ್ತ್ ಖುಷಿ ಅನ್ಸರಿತ್ತೆ ಇತ್ತೆ ನಮ್ಮ ಊರಿಯವರೆಲ್ಲ ಮಸ್ತ್ ಖುಷಿ ಅನ್ಸರಿಂಚನೆ ಎಪ್ಪಲ ಬರ್ತಂದಿತ್ತೆ ನಮ್ಮ ಮಕ್ಕಳಿಗೆ ಓಕೆ ಥ್ಯಾಂಕ್ ಯು ಅಡಿಗೆರೆ ಸುರೇಶ್ ಪುಂಜೇರಿ ಲೆಪ್ಪರವರ ಅಂತ ಇತ್ತೆ ವಿದೇಶವರ್ದು ಸುರೇಶ್ ಪುಂಜೇರಿ ಎಂಕ್ಲೊಟ್ಟುಗುಳ್ಳೇರೆ ಆರು ಬರ್ತದ ನಂಗೆ ಎರಡು ಶುಭಾಶಯ ಪಂಡೋದಕ್ಕೆ ಎನ್ನೊತ್ತುಲ್ಲೆ ಸರ್ ಬಲೆ ಪಾಪ ರಾತ್ರಿ ಈತು ಬರ್ತದ ಆರ್ನ ಪುರತಕ್ಕೆ ನಮ್ಮ ಮಾಲ್ತ ಮುಲ್ತ ನಿದ್ರೆ ಮಲ್ತಿಪ್ಪೋ ಆರು ಎಚ್ಚರಿಕೆ ನಮ್ಮ ಕಾರ್ಯಕ್ರಮಗಳು ಬರ್ತಿದ್ದಾರೆ ಶ್ರೀ ಸುರೇಶ್ ಪುಂಜೇರಿ ಬಲೆ ಸರ್ ಕಟ್ಟು ಪಾತಿರ್ಲೆ ಹೆಸರು ಮಾತ್ರೆಗ್ಲ ಸೊಲ್ಮೆಲು ಮುಲು ಗಂಟೆ ರಡ್ಡು ಕಾಲಾಂಡೆ ರಾತ್ರದ ಬರ್ಸು ಇಲ್ಲ ತೂತೇನೆ ಏಪೋಲ ಬರ್ಪಾರ ಆ ಟೈಮಿಗೆ ನಮ್ಮೊಟ್ಟಿಗೆ ಇಪ್ಪಾರ ತುಳುತ ಮಿತ್ತದ ಮೋಕೆ ಅಂತ ಮಾಡ್ಪೇನೆ ತುಳುತ ಕಾರ್ಯಕ್ರಮತೆ ಲೇಸುಡುಪ್ಪುನ ಪರಮ ಪೂಜ್ಯ ಒಡಿಯೂರು ಶ್ರೀ ಸ್ವಾಮಿಲೇನ ಅಂಚನೆ ಮಾಣಿಲ ಸ್ವಾಮಿಲೇನ ಕಾರ್ಗಡ್ಡ ಬೂರೊಂದು ಹಿರಿಯಾಕ್ಲೆಗೆ ಕಿರಿಯಾಕ್ಲೆಗೆ ಯಾನ ಸುರೇಶ್ ಪುಂಜೆ ಮೂಡ ಈ ಕಡಲ ಹಿಡಿದು ಮನ್ಪುನ ಸೊಲ್ಮೇಲು ಬಾರಿ ಪೊರ್ಲುದ ಒಂಜಿ ಕಜ್ಜ ತುಳುವೆರ ಚಾವಡಿದ ಮುಖ್ಯನ ಮೂಡ್ದು ಬರೋಂದುಂಡು ಇತ್ತದ ಇಂದು ಬಾರಿ ಒಂಜಿ ಅಗತ್ಯ ಇರ್ತದೆ ಈ ಕಾಲಡ್ ಇತ್ತದ ಪರಂಗಿ ಭಾಷೆದ ಕಾಲಡ್ ಇಂಚಿನ ಕಜ್ಜ ಬಾರಿ ಅಗತ್ಯ ಉಂಡು ಅವಲ ಪರವೂರ್ದಕ್ಲೆನ ಜೋಕ್ಲೆಗೆ ಪನ್ಪುನ ಬೋಡಾಯಿನ ವಿಷಯ ತುಳು ಪದ ಕಲ್ಪನೆ ಹಿಡ್ದು ತುಳು ಪಾತೆರ ಸುರು ಕಲ್ಪೋಡು ಆಕ್ಲು ಊರುಡಾಂಡ ಎಂಚಾಲ ಕಲ್ಪೇರು ಪರವೂರ್ದಕ್ಲೆಗೆ ತುಳು ಪಾತೆರೇರ್ನೇ ಬರ್ಪುಜಿ ಪದ ಬುಕ್ಕದ ಒಂಜಿ ಎಂಕಲ್ನ ಸ್ಟೆಪ್ ಅವು ಸುರುಟು ಪುದ ಅಂಚ ಪರವೂರ್ದಕ್ಲನ ಪಾತೆರ ಎಂಚ ಪಂಡ ಜೋಕ್ಲು ಸುರು ತುಳು ಪಾತೆರು ಜೇರು ಪನ್ಪುನ ಒಂಜಿ ಅಕ್ಲಂದು ಎಂಕ್ಲ ಪಾತೆರು ಎಂಕ್ಲ ಜೋಕ್ಲು ಪಾತೆರು ಜೇರಂದು ಅವು ಒಂಜಿ ಯಾನೈಕ್ ಒತ್ತುಜಿ ದಯಬಂಡ ಪರವೂರುಡು ಜೋಕ್ಲು ಪುಟ್ಟುಂಡಲ ನಮ್ಮ ಇಲ್ಲಡು ತುಳು ಪಾತೆರ್ಂಡ ಜೋಕ್ಲು ಖಂಡಿತ ತುಳು ಭಾಷೆ ಪಾತೆರುವೇರು ಅವು ಎನ್ನ ಸ್ವಂತ ಅನುಭವ ಅಂಚ ಅದೇ ಅಕ್ಕಲ್ನ ತುಳು ನಮ್ಮ ಪಾತೆರ್ಲೆಕ್ಕ ಆತುಪ್ಪುಜಿ ಅಂಡ್ಲ ನಮ್ಮ ಪಾತೆರ್ನ ಅರ್ಥ ಆಪುಂಡು ಅಂಚ ಉಕ್ಕ ಒಂಜಿ ಮಾತೆರೆಗ್ಲ ಕೆಬಿ ಪಾತೆರ ಎಂಚ ಅಂದ ಪಂಡ ಸುರು ಜೋಕ್ಲು ಸುರು ಕಲ್ಪೋಡ್ದಂಡ ಅಕ್ಲು ಇಂಗ್ಲಿಷ್ ಹತ್ತನ ಬೇತೆ ಭಾಷೆ ಪಾತೆರ್ನಾಗ ನಮ್ಮ ಅಂತೆ ಕೆಬಿ ಕೇನಂದ ಲೆಕ್ಕ ಮಂತಂಡ ಅಕ್ಲು ಸರಿ ಪಾತಿರುವೇರು ನಮ್ಮಡ ಅಕ್ಲು ಕೇರ್ನೇಕಿ ನಮ್ಮ ಜವಾಬ್ದಾರಿ ಹಳ್ಳಿ ಬೇತೆ ಭಾಷೆ ಪಾತಿರೇರ್ಲ ಅಕ್ಲು ಸರಿ ಪಾತಿರುವೇರು ಅಂಚೆನೆ ಎಲ್ಲೇ ಜೋಕ್ಲೆಗಿತ್ತೆ ನಮ್ಮ ರೈಮ್ಸ್ ಪೂರ ಕಲ್ಪಬ
ಬೇಗ ಬರಡು ಸುಲಭ ಕಲ್ಪೊಡು ಅಂಡ ABCD ಅವು ನಮ್ಮ ಐನಂಜಿ ಪದತ್ತ ರೂಪಡು ದುಂಬು ಕಲ್ಪಾದ ನಮ್ಮಲ ಒಂದ್ ಅಂಚನೆ ಕಲ್ತದನೆ ಇಲ್ಲಿ ಅಪ್ಪನಾಗ ಅವು ಸುಲಭಡು ಬರ್ಪುಂಡು ಪದತ್ತ ರೂಪ ಮಂತಂಡ ಓಲ ಸುಲಭಡೆ ಬರ್ಪುಂಡು ಉದಾಹರಣೆಗೆ ಅನ್ಪುಣಂಡ ಸಾರತ್ತ 1988 ನಮ್ಮ ತೇಜಬ್ ಪನ್ಪುನ ಒಂಜಿ ಹಿಂದಿ ಸಿನಿಮಾಡು ಪೊರ್ಲುದ ಪೊಂಡು ಮಾದರಿ 4 ಪಜ್ಜ ಪಾಡ್ಯಾಲ್ ಆ ಪದ ಕೇಂದು ಸಾಧಾರಣ ಊರುಡು ಸುಮಾರು ಜನಕ್ಕೆ ಹಿಂದಿಡು ಸಂಖ್ಯೆ ಪನ್ಪುಣ ಬಾರಿ ಸುಲಭಡು ಬರ್ತನು ಸುಮಾರು ಜನ ಸಾಹಿತಿಗಳು ಉಳ್ಳಾರು ಇತ್ತದ ಕಾಲಡು ಹೆಚ್ಚಿನ ಜೋಕ್ಲೆಗೆ ಪಾತೆರದ ಜೋಕುಲು ಇತ್ತದ ಜೋಕುಲು ಪಾತೆರ ಪನ್ನಾಗ ಅಂಕಲಲ್ಲ ಆಂಟಿಲ ಅತ್ತನ ಕಸನ್ ಈ ಮೂಜಿ ಬುಡ್ತು ಬೆತ್ತೆದಾಲ ಪನ್ಪುಜೇರು ಅಪಗಾಂಡ ನಮ್ಮ ಈ ತುಳು ಭಾಷೆಡು ಸಾಧಾರಣ ಒಂಜಿ 30 ಮಿತ್ತು ನಮ್ಮ ಸಂಬಂಧದ ಶಬ್ದ ಎಲ್ಲ ಉಂಡು ಸಂಬಂಧ ಶಬ್ದ ಉಂಡ ಇತ್ತೆ ಅಮ್ಮ ಪಪ್ಪ ಸಿದ್ಯಮ್ಮೇರು ನೇಲೆಮ್ಮೇರು ಮಾಮಿ ಸಮ್ಮಲೆ ತಂಗಡಿ ಪಲಿ ಅಮ್ಮೇರು ಅಜ್ಜೇರು ಇಂಚೆ ಲೆಕ್ಕ ಪಾಡೊಂದು ಪೋಂಡ ಒಂಜಿ 30 ಮಿತ್ತು ಬರ್ಪುಂಡು ಇಂದೇನು ಮಾಂತ ಒಂಜಿ ಪದತ್ತ ರೂಪಡು ಮಂತಂಡ ಏನೊಂಜಿ ಎಲ್ಲ ಬ್ರೀಫ್ ಆದ್ ಪಂಡ್ರೆ ಇಂದೇನು ಪದತ್ತ ರೂಪಡು ಮಂತಂಡ ಬಾರಿ ಒಂಜಿ ಅವೊಂಜಿ ಐನು ಸಾಹಿತ್ಯ ಪೊರ್ಲುಡೆ ಮುಡೆಯೋಡು ಅವೇ ರೀತಿ ನಮ್ಮ ತುಳುತ ತಿಂಗೋಳು ಇತ್ತೆ ಸಾಧಾರಣ ಪೇಂಟೆಡ್ ಹಳ್ಳಿಡಿತ್ತಿನಕ್ಲೆ ಗೊತ್ತು ಪತ್ತಂತೆ ತುಳುತ ತಿಂಗೋಳು ಪರವುಡ್ದು ಇತ್ತಿನಕ್ಲೆಗೆ ಅಂತೆ ಬಂಗ್ಯಾನಿ ಒಂಜಿ 16 ತಿಂಗೋಲ್ನುಲ್ಲ ಸುಲಭಡು ನಂಗೆ ಅರ್ಥ ಆಪುಲೆಕ ಅವು ಅಂಚನೆ ತುಳುಕು ಬೋಡಾಪುನ ನಮ್ಮ ಇತ್ತೆ ಬೆನ್ನಿದ ಒಂಜಿ ವಸ್ತು ಗಲಸುನ ವಸ್ತು ಅವಡು ಇಂದೇನು ಮಾತ ಒಂಜಿ ಪದತ್ತ ರೂಪಡು ಸುಲಭಡು ಬರೆಂಡ ನಮಕ್ ಮಂಡೆಗೆ ಸರಿ ಪೊಗ್ಗುಂಡು ಪನ್ನೀರ್ಲ ಅಂತೆ ಸುಲಭಡೈತೆ ವಸ್ತು ನಮ್ಮ ನೆನಪುಲ ಅಂತೆ ಜಾಸ್ತಿ ವರಿಪುಂಡು ಅಂಚೆ ಅನ್ನೋ ಒಂಜಿ ಭಿನ್ನಪ್ಪು ಮಾತೆರೆಗ್ಲ ಈ ಅವೇ ರೀತಿ ತಿಂಗೋಲು ಅವಡು ಇಂಚಿನ ಕೆಲವು ಮಾತ ಸುಲಭದ ಮತ್ತು ಮಸ್ತ್ ಬಂಗದ ಸಾಹಿತ್ಯ ಬರತ್ತೆ ಸುಲಭದ ಸಾಹಿತ್ಯ ಹಿರಿಯಕ್ಲು ಮದ ಪಂಡೇರು ಐನೇ ಪಿರ ಪನ್ಪುನಾತೆ ಎನ್ನ ರಡ್ಡು ಪಾತೆರೆಗೆ ತುಳು ಚಾವಡಿದ ಈ ಕಜ್ಜಗೆ ರಡ್ಡು ಪಾತೆರೆಗೆ ಅವಕಾಶ ಪೊರ್ತು ಕೊರಿಯರು ಮಾತೆರೆಗ್ಲ ಎನ್ನ ಉಡಲ್ ದಸಲ್ ಮೇಲು ಸರ್ ಪೊರ್ತು ಮೀರ್ತಿ ಇರುವಂತದ್ದು ಕಾತದ್ದು ಪಾತೆರದ್ದು ಉಳ್ಳಾರೆ ತರ ಎಂಕ್ಲೆ ಪೊರ್ತು ಮಲ್ಲೆ ಅತ್ತು ಎಂಕ್ಲೆ ಪಾತೆರಡು ಸುಮಾರು ವಿಷಯ ತಿಕ್ಕಂಡೆ ನಮ್ಮ ಈ ಕಾರ್ಯಕ್ರಮದ ದುಂಬು ಮುಟ್ಲ ಎಂಕ್ಲೊಟ್ಟಿಗೆ ಇಂಚನೆ ಕೊಡು ಸಲಹೆ ಸೂಚನೆ ಕೊರೊಳದು ಕಂಡು ಮಲ್ಲ ಸೊಲ್ಮೆ ಸಂದ ಒಂದು ಸರ್ ಸೊಲ್ಮೆ ಒಂತೆ ವಿದೇಶಗಳಿಗೆ ಇತ್ತ ಎಂಕ್ಲೆ ಫಸ್ಟ್ ಲೆಕ್ಕ ಏನೆ ದಾಯಪಂಟ ಅಕ್ಲಿನ ಟೈಮಿಂಗ್ ಬೇಕೇನೆ ಇಟ್ಕೊಂಡು ಐತರ ಶ್ರೀ ಅವಿಲ್ ಡಿ ಸೋಜಾ US ಇರ್ತು ಬತ್ತು ತುಳ್ಳಿರು ಆರು ಇತ್ತಡೈತೆ ಬತ್ತು ಪಾತೆರಡು ಅಂತ ಕೇಳಂತಲೆ ಶ್ರೀ ಅವಿಲ್ ಡಿ ಸೋಜಾ ಕುವೈಟ್ ತುಳುಕೂಟದ ಸನತ್ರ ಇಲ್ಲೆ ಸನತ್ರಿ ಬತ್ತದ ಪಾತೆರ್ಲೆ ಕೇಳಂತುಳ್ಳೆ ಪರ್ಪರೆ ಬಲ್ಲಿ ಇಂಚಿನ ಶ್ರೀವಳ್ಳಿ ಮಾರ್ಟಿಲ್ ಉಳ್ಳೇರೆ ಓಕೆ ಶ್ರೀವಳ್ಳಿ ಮಾರ್ಟಿಲ್ ಆರಕ್ಕೆ ಸುರು ಕೋರ್ಕೋ ಕೊಂಜ ಅವರೆ ಕೊಂಚ ವಿಶೇಷ ಮಾನ್ಯತೆ ಕೊಡ್ತು ವಿದೇಶದ ಬರ್ತಾರೆ ಆರೆ ಟೈಮಿಂಗ್ ಬಾಳ ಮೀರ್ತುಂಡು ಶ್ರೀವಳ್ಳಿ ಆರು ಬತ್ತದ ಪಾತೆರಡು ಕೇಳಂತುಳ್ಳೆ ನಮಸ್ಕಾರ ನಮಸ್ತೆ ಪೂರ ಸ್ವಾಮೀಜಿನಕ್ ಪಾದದು ಅಡ್ಡ ಪೂರೊಂದು ಬೊಕ ಪೂರ ಗುರು ಹಿರಿಯರ್ನಕಲ್ಲ ಆಶೀರ್ವಾದನು ಕೇನಂದು ಯಾನ್ ರಡ್ಡು ಪಾತೆರ ಅವಕಾಶ ಕೊರ್ನಿಕ್ ಸೊಲ್ಮೇಲೆನ್ ಸಂದವೆ ಇನ್ನಿತ್ತ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಜೋಕುಲ್ನ ಪದಕುಲು ನಮ್ಮ ಜೋಕ್ಲೆಗುಂದಿತ್ತ ಈ ಒಂಜಿ ನೆಟ್ ನಂಕೊಂದು ಮೇನ್ ಆದ್ ನಂಗೆ ಬೋರ್ಡು ಈ ಅವಲ ಎಂಕುಲು ಊರುಡು ಈ ಪರ ಊರುಡು ಉಪ್ಪುನಕ್ಲೆಗಂತೂ ಒಂದು ಮೇನ್ ಬೋರ್ಡು ದಾಯಪಂಡ ಜೋಕ್ಲೆ ತುಳು ಪಾತೆರು ಜರೆ ಎಂದು ಪಂಡದ ಎಂಕ್ಲೆ ಒಂಜಿ ಬಾರಿ ಮಲ್ಲ ಆ ಕೇನುಂಡ ಅತ್ತೆ ಬೊಡ್ಚಿ ರಡ್ಡು ವರ್ಷದ ಬಾಲೆ ಅಲ್ಲಿಗೊಂಜಿ ತುಳು ಕಲ್ಪೌಡು ಪಂಡದು ಐಕ್ ಬೋಡದೆ ಯಾನೊಂಜಿ ಮುಲ್ಪ ಪೂರ ತುಳು ತಕ್ಲೇನ್ ಪೂರ ಒಟ್ಟಿಗೆ ಮಲ್ತದ ಒಂಜಿ ತುಳು ಕಲ್ಪಗ ಪನ್ಪುನ ಒಂಜಿ ಇಂದೆಟ್ ಉಲ್ಲೆ ಇನ್ನಿತ ಇನಿ ಮಸ್ತ್ ಬಾರಿ ಮಸ್ತ್ ನಂಗೆ ಮಸ್ತ್ ವಿಷಯಲು ತಿಕ್ಕಂಡು ನಂಗೆ ಮಸ್ತ್ ಎಡ್ಡೆ ಗಣ್ಯರು ಪುರ ಪಾಚೆರಿಯರು ಅಂಡ್ ಅವೇ ನಮ್ಮ ಎಂಕ್ಲೆ ಇತ್ತ ಹಾಲ ಒಂಜಿ ಬಾಲೆಗೊಂಜಿ ಪೊರ್ಲದ ಒಂಜಿ ತುಳುತ ಪದಕ್ಲೆನ ಅರ್ಥ ಮನ್ಪೋಡು ಬಂಡು ಒಂಜಿ ಎಲ್ಲಿಯ ಕವಿತೆ ಯಾನ್ಲ ಬರತ್ತೆ ಎಂಚಿನ ಬಾಣದ ಬಳ್ಳಿ ಮಿನುಕಲಾವರ ಬಯ್ಯದ ಪೊರ್ತು ಸೂರ್ಯನ ಬೊಲ್ಪು ಮಾಜೊಂದು ಬಂದಾಗ ಪಕ್ಕಿಲು ಗೂಡುಗು ರಾವೊಂದು ಬರ್ಪುನ ಪೊರ್ತಾಂಡು ಪೆತ್ತಲು ಅಂಬಾ ಪಂಡದ ಕಿದೆಕ್ಕು ಕೂಡುನ ಪೊರ್ತಾಂಡು ಒಕ್ಕ ಎಂಚಿನೆ ಬೊಕ್ಕೊಂಜಿ ಸ್ಟಾನ್ಸ ಬರೆಯೆ ಕಡಲದ ಗಾಳಿ
ಸುಯಿ ಸುಯಿ ಪಂಡದ ಬೀಜೊಂದು ಉಂಡು ತಾರೆದ ಮರಕುಲು ಅಂಚೊರ ಇಂಚೊರ ತಾನೆ ಪಾಡುಂಡು ಇಂಚಿನ ನಮ್ಮ ಎಲ್ಲೆಲ್ಲ ವರ್ಡ್ಸ್ ಅಕ್ಲೆಗ್ ಈ ಒಂಜಿ ಪದ್ಯದ ಮೂಲಕ ನಮ್ಮ ಕೊರ್ಪುನ್ ಪಂಡ ಅಕ್ಲೆಗ್ ಆ ಒಂಜಿ ಪದ್ಯನು ಆ ಒಂಜಿ ವರ್ಡ್ಸ್ ಅಕ್ಲೆ ಗ್ರಾಸ್ ಮಲ್ಪರ ಹಾಕುದು ಅಂಚನೆ ಸ್ವಾಮೀಜಿ ಪಂಡೆರ್ಪ ಜೋಕುಲ್ನ ಮನಸ್ಸು ಮಣ್ಣದ ನೆತ್ತಲೆಕ ಐಕ್ ಒಂಜಿ ಚೂರು ದಕ್ಕಂಡ ಯಾವು ತಿಕ್ಕೊಂಡು ಅವು ಅಂದ್ ಇತ್ತೆಲ್ ಎನ್ನ ಮುಲ್ಪ ಎಂಕ್ ಪ್ರಾಬ್ಲಮ್ ಪಂಡ ಎಂಕ್ ಕೇರ್ಲ ಬೇತೆ ತುಳು ಬಾತಿರ್ ನಕ್ಲು ಇಜ್ಜರಿ ಯಾನ್ ಒರ್ಕೆ ಬಾತಿರುಡು ಅಂಚದ್ ಅಲೆಗ ಅರ್ಥ ಆಪುಂಡು ಅಂಚ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಈ ಒಂಜಿ ಕಾರ್ಯಕ್ರಮ ಮಸ್ತ್ ಯಶಸ್ಸ ಅವಡು ಪೂರ ಜೋಕುಲ್ಲ ನಮ್ಮ ಇತ್ತದ ಪ್ರಯತ್ನ ಮಲ್ತಣ ನಮ್ಮ ತುಳುನು ಪೂರ ಜೋಕ್ಲೆಲ್ಲ ಕಲ್ಪಾವಲಿ ಫ್ಯೂಚರ್ಗೆ ಅಂಚದ ಬಾರಿ ಒಂಜಿ ಲಾಯ್ಕದ ಕಾರ್ಯಕ್ರಮ ಮಸ್ತ್ ಎಡ್ಡ ಅವಡಂದು ಹಾರೈಸ ಒಂದಿಲ್ಲ ಅವಡು ಇಂಚನೆ ಒಟ್ಟಿಗೆ ಪ್ಲೇ ಎಂಕ್ಲೆ ಗ್ರೂಪ್ ಇರೆಲ್ಲ ಸೇರ್ಸಾಪೋ ಇರೋಜಿ ಕವಿನಿ ತೋಜಾತ್ ಪೂರ್ಯಾರು ಅಂದೇನೆ ಎಂಕ್ಲೆ ಕಡಪುರ್ತುಕೊಳ್ಳಿ ಆ ಗ್ರೂಪ್ ಪಾಡ್ಲೆ ಇರ್ನ ಸೇರ್ಸಾಪೋ ಎಂಕ್ಲೆ ಯಾನು ಸಾಹಿತ್ಯತ್ ಯಾನೊಂದು ಬಾಲೆಗ್ ಬಡದ್ ಒಂಜೆಲ್ಲ ಬರೈನಾತೆ ಯಾನು ಐಟೆ ಗೊತ್ತಾಂಡೆ ಸಾಹಿತಿನ ಸಾಲುಟ್ ಉಳ್ಳಾರಂದೆ ಕಡಪುಡ್ಲೆ ಆಂಡ ಒಂಜಿ ಪೊಣ್ಣು ಒಂಜಿ ಅಪ್ಪ ಅನಗ ಅಕಲ್ ಆಟೋಮೆಟಿಕಲ್ ಆದ ಸಾಹಿತಿಲು ಆಪೇರಿಂದ ಬನ್ನೊಲ್ಲಿ ಈ ರಾಪರ್ ಪದ್ಯೋಟು ಅರ್ಥ ಆಯ್ತುಂಡೈತೆ ಸಾಹಿತ್ಯ ಸೇವಿಂಚನೆ ಮುರಿಯ ಓಕೆ ಈಗ ಸೊಲ್ಮೆ ಸಂದಾವಂತುಳ್ಳ ಇಂಚನೆ ನಮ್ಮೊಟ್ಟಿಗೆ ಇಟ್ಲೆ ಇತ್ತೆ ವಿದೇಶದಗಳ ಸಮಯ ವಿಶೇಷ ಆಯ್ನಿರ್ತಾರ ಅಲ್ಪ ಇತ್ನಾಗ್ಲ ಅವರೆಲ್ಲ ಪೋಯಿತ್ತೆ ಅಮೆರಿಕಡ್ ಉಳ್ಳಾಗ್ಯರು ಇವ್ರನ್ನ ಈ ಸಮಯಕ್ಕೆ ಕೊನೆಗೆ ಮಲ್ಲ ಸೊಲ್ಮೇಲು ಇತ್ತೆ ನಮ್ಮ ಭಾಸ್ಕರ್ ಶೇರಿಗಾರನೆಲ್ಲ ಪೋಯನೆ ಎಂಕ್ ದಾನದೊಂದು ಇಂಜ ಟೈಮ್ ಕೊಡ್ತು ಅಂಟ ಮಾಲ್ತೆರ್ಲ ಸೇರ್ಸಾವ ಅದಾರ್ ಬಾತೇರಿಯರು ಸನತ್ರ ಇರ್ಲೆ ಸನತ್ರ ಬಲ್ಲೆ ಪಾತೆರ್ಲೆ ಕುವೈಟ್ ತಾರ್ ಬಲ್ಲೆ ನಮಸ್ಕಾರ ಮಾತರಿಗಳ ಸರ್ ನಮಸ್ತೆ ಗುರು ವಿಡಿಯೋ ಮಾಡ್ಲಿ ಸರ್ ಓಕೆ ಓಕೆ ಗುರು ಹಿರಿಯರ್ನ ಚರಣ ಒಂಜಿ ಆಶೀರ್ವಾದ ಬೋರ್ಡು ಅಂಚನೆ ನಿಕ್ಲೆಗ್ ಮಾತ್ರೆಗಳ ಒಂಜಿ ಶುಭಾಶಯಲು ಪ್ರತಿ ಕಜ್ಜೊಲೆಗೆಲ್ಲ ಯಾನ್ ತುಳುವೆರ ಚಾವಡಿ ಬ್ಯಾಂಗ್ಳೂರ್ ದಿಕ್ಕ ಯಾನ್ ಬತ್ತು ಜಾಯಿನ್ ಆದ್ ನಮ್ಮ ಒಂಜಿ ಏತ್ ಸಮಯ ತಿಕ್ಕುಣ ಆ ಸಮಯ ಬತ್ತದು ತೂದು ಪೋಪೆ ಯಾನ್ ಬಾರಿ ಪುರ್ಲದ ಕಜ್ಜೊಲೆನ್ ಮಲ್ತೊಂದಿಲ್ಲರು ಈ ಇಂಚಿನ ಈ ಪುರ್ತುಡು ಜೋಕ್ಲೆಗ್ ಒಂಜಿ ತುಳುನು ಕಲ್ಪಾದ್ ತುಳುನು ಬುಲೆಪವನಂಚಿನ ಒಂಜಿ ಬಾರಿ ಮಲ್ಲ ಕಜ್ಜೋಗು ಕಾರ್ಯ ಕೈಗೊಂದರ್ ನಿಗುಲು ಇಂಚಿನ ಒಂಜಿ ನಮ್ಮ ಬಂಗಾರದ ಪುರ್ಪೋಗು ಕಮ್ಮೆನ ವತ್ತನ ಎಂಚಿನ ಅಂಚನೆ ನಮ್ಮ ಪೂರ ಹಿರಿಯ ಎಡೆಡ್ಡ ಪಾತ್ರದ ಮದಿಪುನು ಕೊರ್ದು ಆಯ್ಕ ಕಮ್ಮೆನ ದಿಂಜಾದರಿ ಕಾರ್ಯಕ್ರಮಗು ಸೊ ನನಾತ ಎಡ್ಡ ಕಾರ್ಯಕ್ರಮ ನಿಕಲ್ನ ನಿರ್ದು ಬರಂದು ಪಡೆ ತುಳುವೆರ ಚಾವಡಿ ತುಳುಕು ಬೋಡ ದೀತು ಪೊಣೆಯೊಂದುಲ್ಲೆರ್ ಪಂಡ್ ಹಿರಿಯ ಕಲ್ನ ಮಾತಿರಲ್ಲ ಪಾತ್ರ ಗೊತ್ತಾಡೆ ಸುರುಡ್ ದಿಂಚಿಲ ಉದಿಪನೂರ್ ದಿಂಚಿ ಯಾನು ತೋಂದಿಲ್ಲ ಕಾರ್ಯಕ್ರಮನು ದೇವರು ಸದಾ ಎಡ್ಡೆ ಮಲ್ಪಡೆ ತುಳುಕು ಬೋಡ ಅದು ಪೊಣೆಯೊಂದುಪ್ಲೆ ದಾಲ ಐಕ್ಯದಾಲ ಅಂಚಿನ ಅಗತ್ಯ ಬತ್ನಾಂಡ ಎಂಕುಲ್ಲ ಪರವರುಡ್ದು ಕೂಯಿಟ್ಟಿಡ್ದು ತುಳುಕೂಟದ ಪರವಾದ ಹೆಂಚಿನ ಸಹಾಯ ಪಡ್ತಾನಲ್ಲ ನಮ್ಮಲ ತಯಾರದಿಲ್ಲ ತುಳುಕು ಬೋಡಾದು ನಿಗ್ಲೆ ಮಾತ್ರೆಗಳ ದೇವರ ಎಡ್ಡೆ ಮಲ್ಪಡು ಸರ್ವೇ ಜನ ಸುಖಿನೋ ಭವಂತು ಎಡ್ಡೆ ಪಾತೆರ ಪಂಡಾರೆ ಕುವೈಟ್ ಇತ್ತು ತುಳಿದ ಬಗ್ಗೆ ಎಡ್ಡೆ ಕೆಲಸ ಮಾಡ್ತಂತುಳ್ಳಾರೆ ಇರ್ನ ಸೇವೆನ ಖಂಡಿತ ಎಂಗ್ಲೆ ಉಪಯೋಗ ಮಲ್ತನ್ಕೊ ಒಂದು ಎಲ್ಲಿ ಕೆಲಸ ಆಯ್ತು ಮಲ್ಲ ಕೆಲಸ ಆ ಸಮಯಟ್ ಕೂಡ ಕೂಡ ನೆನಪೋ ಪ್ರತಿ ಕಾರ್ಯಕ್ರಮಗಳಿಗೆ ನೆಲೆಪೋ ಬರೋದು ನಮ್ಮ ಅಡಿಗೆರ ವಸಂತ್ ಶೆಟ್ರು ಡೆಲ್ಲಿ ಹಿಡ್ದು ಹೇಳಿ ಕನ್ನಡದ ವಸಂತ್ ಶೆಟ್ರು ಬೆಳ್ಳಾರೆ ಓಕೆ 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 ಶ್ರೀ ವಸಂತ್ ಶೆಟ್ರು ನಮ್ಮ ಊರ್ತಾರೆ ಡೆಲ್ಲಿಗೆ ಹೋತು ಕರ್ನಾಟಕ ಭವನ ಒಟ್ಟಿತ್ತು ಅಂತ ಮಲ್ಲ ಕೆಲಸ ಮಲ್ತಂತುಳ್ಳರೆ ನಮ್ಮ ಏಪಲ ಪೆರ್ಮೆತ ಒಂಜಿ ಜನದ ಪಂಟ ವಸಂತ್ ಶೆಟ್ಟಿ ಬೆಳ್ಳಾರೆ ದೆಹಲಿ ಆರಿತ್ತಂತು ಕರ್ನಾಟಕ ಭವನ ಒಟ್ಟು ನಮ್ಮ ಮಕ್ಳಿಗೆ ಮಾತ್ರ ಅತ್ ಇಡೀ ಕರ್ನಾಟಕದ ಜನಕ್ಕೆ ಇಡೀ ಒಲ್ಪದ ಕೋಟ್ಲಾಕ್ಲಿಗೆ ಕೋಡ ಸೌಲಭ್ಯ ಕೊಡ್ಪೇರಂಚಿನ ಮಹಾನ್ ವ್ಯಕ್ತಿ ನಮ್ಮೊಟ್ಟುಗುಳ್ಳೆರೆ ಆರು ಬರ್ತದ ನಂಗೆ ಶುಭ ಹಾರೈಸೋಡು ಅಂತಿಲ್ಲ ಶ್ರೀ ವಸಂತ್ ಶೆಟ್ಟಿ ಬೆಳ್ಳಾರೆ ಸರ್ ಬಲೆ ಮಾತ್ರೆಗಳ ಸೋಲ್ಮೇಲು ಏನು ಕರ್ನಾಟಕ ಭವನೋಡುಲ್ಲ ಏನತ್ತು ಯಾನ ದುಂಬು ಡೆಲ್ಲಿ ಕರ್ನಾಟಕ ಸಂಘದ ಪ್ರೆಸಿಡೆಂಟ್ ಆದಿತ್ತೆ ಇತ್ತೆ ಡೆಲ್ಲಿ ಕನ್ನಡ ಎಜುಕೇಶನ್ ಸೊಸೈಟಿದ ಪ್ರೆಸಿಡೆಂಟ್ ಆದುಲ್ಲೆ ಏನು ಸುರುಡ್ದು ಈತ್ ಪುರ್ತು ಮುಟ್ಟಲ ಕಾರ್ಯಕ್ರಮವನ್ನು ತೂವೊಂದುಲ್ಲೆ ಇಂತ ಬಾರಿ ಖುಷಿ ಅಂದ ಅಂಡ ಇತ್ತೆ ತುಳುತ್ತಮಿತ್ತು ಬಾರಿ ಆಳವಾದ ಕೆಲಸ ಮಲ್ಪುನ ಕೆಲವು ಸಂಘ ಸಂಸ್ಥೆಯಲ್ಲಿ ದುಂಬು ಬರೋದಿಲ್ಲ ಅನ್ಪುನ ಬಾರಿ ಒಂಜಿ ಖುಷಿ ಆನೆ ಒಂಜಿ ಐಲೈಸ ಬಾರಿ ಎಡ್ಡೆ ಕೆಲಸ ಮಲ್ತು ಉಳ್ಳೇರು ಬುಕ್ಕೊಂಜಿ ಇತ್ತೆ ತುಳುವೆರೆ ಚಾವಡಿ ಇನಿ ಮಲ್ತನಂಚಿನ ಕೆಲಸ ದುಂಬು ಮಲ್ಪುನಂಚಿನ ಕೆಲಸದ ಬಗ್ಗೆ ಬಾರಿ ಕ್ಲಿಯರ್ ಅದುಳ್ಳಾರ ನಿಕ್ಲು ನಾನು ಪೂರ ತೂವೊಂದುಲ್ಲೆ ನಿಕ್ಲೊಂಜಿ ಆದಿ ದಿನ ನೆಟ್ಟ ಆದಿ ಮೀಟಿಂಗ್ ಮಲ್ತಾರು
ಐತ ಪಿರ ಒಂಜಿ ರಿಸರ್ಚ್ ಮಲ್ತಾರೆ ದುಂಬು ಎಂಚ ಮಲ್ಪೊಡು ಅನ್ಪುನ ಒಂಜಿ ಕನ್ಸೆಪ್ಟ್ ಬತ್ತೊಂದರು ವಾ ರೀತಿ ತುಳು ಒರಿಪೋಡು ಐನ್ ಎಂಚ ಬುಲೆಪ್ಪೋಡು ಬಟ್ ಬಾರಿ ಕ್ಲಿಯರ್ ಆದುಲ್ಲಾರು. ಬಹುಶಃ ಈ ತುಳುತ ಬಗ್ಗೆ ಗಟ್ಟಿ ಕೆಲಸ ಮಲ್ಪೊಡಂದ ಅವು ಬೆಂಗಳೂರು ಸಾಧ್ಯ, ಅವು ಡೆಲ್ಲಿಡ್ದಲ್ಲ ಆತ್ ನಿಖಲ್ ಬೆಂಗಳೂರು ಇತ್ತನಕ್ಲ ಮಾಂತೆರ್ಲ ಒಟ್ಟು ಸೇರ್ದು ಈ ನೆತ್ತ ಮಿತ್ತು ಕೆಲಸ ಮಲ್ತಾರಂದ ದುಂಬದ ದಿನೊಟ್ಟು ನಮ್ಮ ತುಳುಕ್ಕೆ ಹೆಂಚಿನ ಆವಡು ಒಂದು ಪ್ರಯತ್ನ ಮಲ್ತೊಂದುಲ್ಲತ ಅವು ಖಂಡಿತವಾದಿಪ್ಪುಂಡು. ಐತ ಒಂಜಿ ಸೂತ್ರಧಾರೆ ಅದು ಯಾನು ಪಂಡ ನಿಖಲಿಗೆ ಶುಭಾಶಯ ಆತನ ಆಶೀರ್ವಾದ ಮಲ್ಪನ ಐಕ ಸ್ವಾಮಿನಾಕಲು ಉಳ್ಳೇರು ನಿಖಲ್ನೊಟ್ಟಿಗೆ ಒಂಜಿ ಸೂತ್ರಧಾರೆ ಅದು ನಿಖಲ್ನ ಚಾವಡಿದ ಅವರಿ ಬಿನ್ನೆ ಒರೇ ಸದಸ್ಯ ಅದು ನಿಖಲ್ನೊಟ್ಟಿಗೆ ಯಾನು ಎಪ್ಪಳ ಇಪ್ಪೆ ಮಾತ ಕೆಲಸ ಎಲ್ಲ ಎಡ್ಡೆಡಾವಡು. ಬಹುಶಃ ನಿಖಲ್ ಇನಿ ಮಲ್ಪುನಂಚಿನ ಈ ಕೆಲಸ ತುಳು ಸಾಹಿತ್ಯ ಅಕಾಡೆಮಿ ಎಪ್ಪನೋ ಮಲ್ಪೊಡಿತ್ತುಂಡು ಅವು ನಿಖಿಲ್ ಈ ಸರ್ತಿ ಶುರು ಮಲ್ತಿದಾರು. ಬಾರಿ ಎಡ್ಡೆ ಕೆಲಸ ಎಡ್ಡೆ ಅವಾರ್ಡ್. ಜೈ ತುಳು ಅಪ್ಪ. ಬಾರಿ ಖುಷಾನ್ ಸರ್ ಇವ್ರನ್ನ ಬಗ್ಗೆ ಪರಿಚಯ ಪಣ್ಣುವಂತೆ ತಪ್ಪು ಮಾಡ್ತೇನೆ. ಮಲ್ಲ ತುಳು ಗೊತ್ತು ಮಾಡ್ತಾರೆ ಮಸ್ತ್ ಕ್ಲಿಯರಿಟಿ ಇಜ್ಜಿ ಕರ್ನಾಟಕ ಭವನ ಸರ್ಕಾರದ ಮೂಜಿ ಉಂಡು ಕರ್ನಾಟಕ ಸಂಘ ಮಾಂತೀರ್ನವಲ ಒಂದೇ ಇಪ್ಪುನು ಒಂಜಿ ಡೆಲ್ಲಿ ಕನ್ನಡ ಎಜುಕೇಶನ್ ಸೊಸೈಟಿ ಉಂಡು ಐಟ್ 12th ಮುಟ್ಟಾವು ಶಾಲೆ ಉಂಡು ಸುಮಾರು 1200 ಜೋಕುಲು ಉಲ್ಲ. ಇಂಡಿಯಾ ಗೇಟ್ ದ ಕೈಟ್ ತಲಡ್ 1.5 ಕಿಲೋಮೀಟರ್ ದೂರ ಉಂಡು. ರಾಷ್ಟ್ರಪತಿ ಭವನದ 2 ಕಿಲೋಮೀಟರ್ ಅಂಚಿನ ಒಂದು ಕರ್ನಾಟಕ ಸಂಘಡು ಒಂಜಿ ಜಾಸ್ತಿ ಪಂಡ ಒಂಜಿ 20% ಮುಲ್ಪ ಜನಕ್ಕಲು ಒಟ್ಟು ಕನ್ನಡಿಗರೇ ಒಂಜಿ 10-12 ಸಾವಿರ ಜನ ಉಳ್ಳೈನೆ ಐಟ್ ಒಂಜಿ ಒಟ್ಟು ಸೇರ್ತಾನ ಒಂಜಿ 600-700 ಜನ ಇಪ್ಪೇರು ಒಂಜಿ ತುಳುತಾಗಲ ಐಟ್ ಜಾಸ್ತಿ ಸಾಧ್ಯ ಇಜ್ಜಿ. ಬಹುಶಃ 2013 ಏನು ತುಳು ಸಮಾವೇಶ ಮಲ್ಪನಾಗ ಸುಮಾರು ಒಂಜಿ 2,500 ಜನ ಸೇರ್ತಾರೆ ಐಟ್ ಕನ್ನಡದಕ್ಕೆಲ್ಲ ಉಳ್ಳೇರು. ಕೆಲಸ ಮಾಡ್ತಾರೆ ಈರನೊಂಜಿ ಶಕ್ತಿಯಾತ್ ವ್ಯಕ್ತಿಯಾತ್ ಎಂಕ್ಲಿ ದೆತ್ತನ್ಪೋ ನಮ್ಮೊಟ್ಟಿಗೆ ಇಪ್ಪಲೆ ಬಾರಿ ಎಡ್ಡೆ ಕೆಲಸ ಮಾಡ್ತದಿಲ್ಲ. ಸೊಲ್ಮೆ ಸರ್ ಸೊಲ್ಮೆಲು ಮಸ್ತ್ ಖುಷಿ ಆಗಿ ಪಾತಿರ್ನ. ನಮಸ್ತೆ. ಇತ್ತೆನ್ನ ನೆಕ್ಸ್ಟ್ ನಮ್ಮ ರಮಾನ್ ಶೆಟ್ಟಿ ಓಮನ್ ತಾರ್ ಉಳ್ಳೇರು ಆರ್ನ ಪಾತಿರ್ ಪಾಕಾತ ಶ್ರೀ ರಮಾನ್ ಶೆಟ್ಟಿ ಓಮನ್ ಸರ್ ಬಲ್ಲೆ ಪಾತಿರ್ಲಿ. ರಮನ್ ಶೆಟ್ಟಿ ಓಮನ್ ಆರ್ ಇತ್ತೇರು ಇತ್ತೆ ಇಜ್ಜರ ತೋಜುಂಡು ಇತ್ತನ ಕುಡಲಕ್ಕೇನ ಅಡಿಗೆರೆ ಸಾಯಿಗೀತ ಮೇಡಮ್. ಓಕೆ ಆರು ಈ ಮಹಿಳಾ ವ್ಯಕ್ತಿಯಾದ ಶಕ್ತಿಯಾದ ಉಳ್ಳೇರು ಸಾಯಿಗೀತ ಮೇಡಮ್ ಬತ್ತೊಂಜಿ 2 ಪಾತ್ರಗಳು ಅಂತ ಕೇಳೊಂದುಳ್ಳ ಇವ್ರು ನಮ್ಮೊಟ್ಟಿಗೆ ಪಲ ಪ್ರತಿ ಮೀಟಿಂಗ್ ಲ 2 ಸಲಹೆ ಕೊಡ್ತಾರೆ ಮಲ್ಲ ಕವಿಗಳು ಸಾಹಿತಿಗೆ ಸಾಹಿತ್ಯ ಬಲೆ ಒಂದು 2 ಪಾತ್ರ ಬರ್ತಾರ. ಅರೆ ರಮನ್ ಶೆಟ್ಟಿ ಆರು ತೋಜುಜೀರ ರಮನ್ ಶೆಟ್ಟಿ ಒಮ್ಮನ್ ಉಳ್ಳರ ಇತ್ತಿಂದ ಬಲ್ಲೆ ಅಂತ ಕೇಳೊಂದುಳ್ಳೆ ಬುಕ್ಕ ಶ್ರೀ ರಮೇಶ್ ಕಿದಿಯವರು ಆರ್ಲ ಇತ್ತೀರ ಇತ್ತಿಂದ ಮಲ್ಪಾರೋಡು ಕೇಳೊಂದುಳ್ಳೆನ ಇಜ್ಜಂಡ ಕೂಡಲಕ್ಕೇನು ಬುಕ್ಕ ಉಳ್ಳರ ಇಜ್ಜಿರುತ್ತಾ. ಓಕೆ ಓಕೆ. ಇತ್ತೆ ಶ್ರೀ ದೇವೇಂದ್ರ ತುಳುಕೂಟ ದೇವೇಂದ್ರ ಶೆಟ್ಟಿ ಆರು ಬತ್ತದ 2 ಶುಭಾಶಯ ಪಣೋಡು ಕೇಳೊಂದುಳ್ಳೆ ಶ್ರೀ ದೇವೇಂದ್ರ ಶೆಟ್ಟಿ. ಶ್ರೀ ರಾಮಚಂದ್ರ ಉಪಾಧ್ಯಾಯ ದಕ್ಷಿಣ ಕನ್ನಡ ಸಂಘ ಬೆಂಗಳೂರು ಎಂಗ್ಲೆ ಗೊತ್ತುಂಡು ತಡಾತಂಡು ಅಕ್ಲೆಗೆಲ್ಲ ಒಣಸದ ಪೂರ್ತಿ ಇಪ್ಪುಂಡು ಹಿರಿಯರ್ನ ಕ್ಲಿಪ್ಪೇರು ಎತ್ತು ಪೂರ್ತಿ ಕಷ್ಟ ಅಂಡ್ಲ ಅಂಚಿನ ಹಿರಿಯ ಜೀವಕ್ಲು ಎಂಕ್ಲೊಟ್ಟಿಗೆ ಇಪ್ಪುಣ ಬಹಳ ಮುಖ್ಯ. ಈತ್ ಪೂರ್ತಿ ಇತ್ತೇರು ಅವು ಭಾರಿ ವಿಶೇಷ ದುರ್ತು ದುಂಬು ಸಮಯ ಕುರಿಯಾದಿ ಅಕ್ಲಿಪ್ನ ಸ್ಥಾನಮಾನಕ್ಕೂ ಅಕ್ಲಿ ಹಿರಿಯದಾಗಿಟ್ಟು ಕೊರತೆ ಎತ್ತುತ್ತೋ ಇತ್ತಿಂಟ ದಯಮಲ್ತು ಬತ್ತು ಪಾತ್ರಗಳನ್ನು ಕೇಳಿಕೊಳ್ಳೆ ಶ್ರೀ ರಾಮಚಂದ್ರ ಉಪಾಧ್ಯಾಯ ದಕ್ಷಿಣ ಕನ್ನಡ ಸಂಘದ ಅಧ್ಯಕ್ಷರು ಅರ್ಲ ತೋಜುತ್ತಿದ್ದೀರಿ. ಶ್ರೀ ವೈ ಜಯಂತರಾವ್ ಅಧ್ಯಕ್ಷರು ತುಳುವೆರೆಂಕ್ಲು ಬ್ಯಾಂಗ್ಳೂರ್ ಬತ್ತದ 2 ಪಾತ್ರಗಳು ಎಂದು ಕೇಳೊಂದುಳ್ಳೆ ಶ್ರೀ ವೈ ಜಯಂತರಾವ್. ಹಲೋ ಹಲೋ ಹಾ ಪಾತ್ರ ಇಲ್ಲ ಜಯಂತ್ರ ಯಾರು ನಮಸ್ತೆ. ಬಾರಿ ಪೊರ್ಲ ಒಂದೊಂದು ಕಾರ್ಯಕ್ರಮ ತುಳ್ಳೆಗಾಂಡಲ ಪರಾಜಿ ಕುದೊಂದು ತಗೊಂದುಲ್ಲ ಮತ್ತೆ ಸೇರ್ತೆ ಅಂದೆ ಎಂಕ್ಲು ಏಪಲು ಉಲ್ಲತ್ತ ಇರೋ ನಮ್ಮೊಟ್ಟಿಗೆ ಏಪಲು ಉಪ್ಪು ಒಟ್ಟಿಗೆ ಮಲ್ಪುಗ ಮಾತಲ್ಲ ನಮ್ಮ ಮಾತ ಒಟ್ಟಿಗೆ ಪೋವ ಸರ್ ಮಾತಲ್ಲ ಒಟ್ಟಿಗೆ ಪೋ ಎಂಕ್ಲು ಮಾತ ಓಕೆ ಓಕೆ ಮೇರೆ ಕೇಂಡೆ ಬಂಡೆ
ಮಾತಾರೇನ ಅಧ್ಯಕ್ಷರಿಗೆ ಮತ ಶುಭಾಶಯ ನಮ್ಮ ಸೊಲ್ಮೇಲು ಬಾರಿ ಕೊರ್ನೇಕೆ ಅಡಿಗೆರೆ ಲಿಸ್ಟ್ ಪದರ್ನು ಕಂಪ್ಲೀಟ್ ಅನ್ಮ್ಯೂಟ್ ಮಾಡ್ಲಿ ಅಡಿಗೆರೆ. ಹಲೋ ಸೊಲ್ಮೇಲು ಜಯಂತ್ರರೇ ಈ ಎಪ್ಪಲ ಕೊಡೋ ತುಳುವೇರೆ ಎಂಕುಲು ಬ್ಯಾಂಗ್ಳೂರು ನಮ್ಮ ವಾಲ್ತ ಸಂಘಟನೆಗೆ ಒಟ್ಟಿಗೆ ಸುರಿತು ಎಡೆ ಕೆಲಸ ಮತ್ತೊಂದು ಪೋಯಿ ಇಂಚನೆ ಸೊಲ್ಮೇಲು ಅಂಚೆನೆ ನಮ್ಮ ಅಕ್ಲಾಬ ಅರ್ಧ ತುಳು ಒಕ್ಕೂಡಿದ ಶೆಟ್ರು ಕಾರ್ಯಂತರ ಉಳ್ಳೇರು ಅರ್ಲ ಬತ್ತು ಪಾತೆರೊಂದು ಕೆಣ್ಣಂತುಳ್ಳೆ. ಕೇನುಂಡೆ ಕೇನುಂಡು ಸರ್ ಪಾತಿರಲ್ಲ ಸರ್ ಮಾತೆರೆಗಳ ಒಂದನೆಲು ಸುರುಟದ ಎಂಕಲ ಸ್ವಾಮಿಲೇಗ ಒಂಜಿ ಅಡ್ಡಪುರೊಂದು ಎನ್ನ ಪಾತ್ರ ಶುರು ಮಲ್ಪುವೆ ದಾನ ಪನ್ನಾಗ ನಿಗುಲಿ ತುಳುವೆರೆ ಚಾವಡಿದ ಈ ಕಾರ್ಯಕ್ರಮ ಡಿಜಿಟಲ್ ಕಾರ್ಯಕ್ರಮ ಒಂದು ಇತ್ತದ ತಂತ್ರಜ್ಞಾನ ಹೊಸ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಅವು ಅವೇ ನನ್ನ ದುಂಬುಗು ಬೋಡಾಯಿನಿ ನನ್ನ ಊಲ ದುಂಬುದ ಊಲ ನಡಪು ಜೋಕ್ಲೆಗ್ ಬೋಡಾಯಿನ ಕಾರ್ಯಕ್ರಮನೇ ಅವು ಅಂಚಾದ ಐಕಸ್ವಾದ ಯಾನ ನಿಗಲೆಗ್ ಬಾರಿ ಒಂಜಿ ಖುಷಿ ಅಂಡ್ ಬೊಕ ಇನ್ನಿತ್ತ ಕಾರ್ಯಕ್ರಮ ಎಲ್ಲ ಬಾರಿ ಎಡ್ಡೆ ಅಂಡ್ ಪನ್ನಾಗ ಯಾನಿತ್ತ ಈತ ಲೇಟ್ ಅಂಡಲ ಯಾನು ತೂವೊಂದುಲ್ಲೆ ಬೊಕ್ಕ ಬಾರಿ ಮನಸ್ಸುಗಳ ಒಂಜಿ ಸಿಸ್ಟಮ್ಯಾಟಿಕ್ ಆದ ನಿಗುಲು ಕಾರ್ಯಕ್ರಮ ಮಲ್ತಾರೆ ಉನೇನು ಕಂಟಿನ್ಯೂ ಮಲ್ಪಲೆ ಬೊಕ್ಕ ಒಂಜಿ ಪೂಂಜೇರು ಒಂದು ಇತ್ತ ಯಾರದು ಆಸ್ಟ್ರೇಲಿಯಾದವ್ರಿ ಪಾತೇರಿಯರು ಆರಿಗೆ ಯಾನ ಆರ್ನ ಕಲ ಜೋಕುಲ್ನ ವಿಷಯ ಪನ್ನೆ ಯಾನ್ ಇನಿ ಎನ್ನ ಮಗ ಆಸ್ಟ್ರೇಲಿಯಾಡ್ ಎನ್ನ ಪುಲ್ಲಿಲ ಉಲ್ಲಿ ಆಯಡ ಎನ್ನ ಮಗಲ ವಕ್ರ ತುಂದ ಮಾಕಾಯ ಅಂಜನ ಕಲ ಪೂರ ಪಂಡು ಕೊರ್ತುಲ್ಲ ಆಂಡ ಸರಿ ಪಂಜೇಡಲ್ಲ ಅಗುಲು ಮಲ್ತೊಂದುಲ್ಲೇರು ಅಗುಲು ತುಳು ಬಾರಿ ಇಂಟ್ರೆಸ್ಟೆಡ್ ಉಲ್ಲೇರು ಅಂಚನೆ ಉಮೇಶರ ಮೇರೆ ಪೂಂಜರ ಇರೆಗ್ ನನವರ ತಿಕ್ಕುವೆ ವಿಷಯ ಪಾತೆರ್ಗ ನಮ್ಮಲ್ಲ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಒತ್ತಿಡ್ದು ದಾಗನ ಆಯ್ತ ಸದಸ್ಯಾದಿ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡೊಂದುಲ್ಲೆ ಜೂಮುಡು ನೆಕ್ಸ್ಟ್ ವೀಕ್ ಮಲ್ತೊಂದುಲ್ಲ ಐಕ್ಲ ನಿಗಲ್ನ ಪೂರ ಸ್ವಾಗತ ಕೋರೊಂದುಲ್ಲೆ ಕುಡರ ತುಳುವೆರೆ ಚಾವಡಿದಾಗಲೆಗ್ ಈ ಕಾರ್ಯಕ್ರಮಗೂ ಎಸ್ಪೆಷಲಿ ಆಶಾನಂದ್ ಪುರುಷೋತ್ತಮ್ ಚೇಂಡ್ಲೇರ್ ಸತೀಶ್ ಅಕ್ಬಲ್ ಮಗಲೇ ಪೂರ ಎನ್ನ ಉಡಲ ದಿಂಜಿ ಸೊಲ್ಮೇಲೆ ಸಂದ ಒಂದು ಎನ್ನ ರೆಂಟು ಪಾತಿರ ಅಂತ ಒಂದುಲ್ಲೆ ಸೊಲ್ಮೇಲ್ ಶೆಟ್ರೆ ಬಾರಿ ಪೊರ್ಲು ಪಾತಿರಿ ಅದು ಇಂಚನೆ ನಮ್ಮೊಟ್ಟಿಗೆ ಎಪ್ಪಲ ಇಪ್ಪಲನಿಗೆ ಏನಂತುಲ್ಲೇನೆ ಇತ್ತೆ ನಮ್ಮ ನಾರಾಯಣರಿ ಕುಕ್ಕೊಳ್ಳಿ ಉಳ್ಳೇರಿ 6 ನಂಕದಾಲ ಈ ಕಾರ್ಯಕ್ರಮಕ್ಕೆ ಶುಭಾಶಯ ಕೊಡೋದಕ್ಕೆ ಏನಂತುಳ್ಳೆ ಶ್ರೀ ನಾರಾಯಣರಿ ಕುಕ್ಕೊಳ್ಳಿ ಕುಕ್ಕೊಳ್ಳಿ ಅವರು ತೋಜು ಜೇರ್ದರು ಮುದ್ದು ಮೂಡು ಬೆಳ್ಳೆ 6 ಉಳ್ಳೇರು 6 ಪಾತಿರೊಂದಿಗೆ ಏನಂತುಳ್ಳೇನೆ ಶ್ರೀ ದೀಪಕ್ ಜೈನ್ ಉಳ್ಳೇರು 6 ನಮ್ಮ ಉದ್ದೇಶ ಪಾತಿರೊಂದಿಗೆ ಏನಂತುಳ್ಳೆ ದೀಪಕ್ ಜೈನ್ ಶ್ರೀ ಶೋಭರಾವ್ ಕಾವೂರು ತೋಜಂತಿದ್ದೇರೆ ಒಳ್ಳೆ ಮಾತ ಇತ್ತೇರಿ ಬಟ್ ಒರಿಯರೆ ಮಾತ ರಾತ್ರಿ ಅಂತ ಬಿದರ್ ಪೋಯರ ಅಂದೋಜಿನಿ ಅಂದಂದು ಒಣಸತಾಯಿ ಮತ್ತ ಮಾಲ್ತಾರೆಗ್ಲ ಸೀನಿಯರ್ ದೀಪಕ್ ಜೈನ್ ಉಳ್ಳೇರು ದೀಪಕ್ ಜೈನ್ 10 ಪಾತಿರ್ಲೆಂದು ಕೇಳಂತುಳ್ಳೆ ಮೂಡು ಬೆಳ್ಳೆಲ್ಲ ಉಳ್ಳೇರು ಲೆತ್ತೇನಾರ್ನು ಬರಡು 10 ಪಾತಿರ್ಲೆ ಮುದ್ದು ಮೂಡು ಬೆಳ್ಳೆ ಇರ್ನ ಒಂಜಿ ಹಾರೈಕೆ ಪೋಡೆಂಕ್ಲೆಗೆ ಬಲ್ಲೆ ನಮ್ಮದು ಮುಗುರದ್ದು ಪಾತಿರ್ಲೆ ದೀಪಕ್ ಜೈನ್ ದೀಪಕ್ ಜೈನ್ ಲೆತ್ತೇನಾರ್ನೆ ದೀಪಕ್ ಜೈನ್ ಬಲ್ಲೆ ನಮ್ಮ ಪಾತಿರ್ಲೆ ವೇದಿಕೆ ಕಡಿಪುನ ಮಾತ ಸ್ವಾಮಿಲೆಲ್ಲ ಆಶೀರ್ವಾದ ದೆತ್ತೊಂದು ಬೊಕ್ಕ ಮಾತ ಗಣ್ಯರೆಗ್ಲ ಸೊಲ್ಮೆಲ್ಲು ತುಳುವೆರೆ ಚಾವಡಿದ ಪ್ರೋಗ್ರಾಮ್ ಕೇಂದ್ರ ಮಸ್ತ್ ಖುಷಿ ಅಂಡ್ ಎಂಕ್ಲೆಗ್ ಮುಲ್ಪ ಸತೀಶ್ ಅಕ್ಪಾಲೇರ್ ಎಂಕ್ಲೆಗ್ ತುಳು ಅಕ್ಷರ ಬರೆಪುನ ಪೂರ ಕಲ್ಪಯರ್ ಫಸ್ಟ್ ತುಳು ಲಿಪಿ ಐಟ್ ಬೊಕ್ಕ ಗುರುಪ್ರಸಾದರ ತುಳು ಕೀಬೋರ್ಡ್ ಕಡಪೊಡ್ದು ಎಂಕ್ಲೆ ಟೈಪ್ಲ ಮಲ್ಪಲೆಕ ಮಲ್ತದೇರು ಇತ್ತೆ ತುಳುವೆರೆ ಚಾವಡಿದಾಗ್ಲ ಒಂದು ಸ್ಟೆಪ್ ದುಂಪೋದು ನಮ್ಮ ಊರ್ದ ಸಾಹಿತ್ಯ ಸಂಸ್ಕೃತಿನ ಒಂಜಿತ್ತ ಜೋಕ್ಲೆರ್ದು ಪತ್ತದ ಮಾತಾಡ್ಲ ಮುಟ್ಟಾವನ ಚಿತ್ನ ಇತ್ತ ಊರುಡೆ ಇತ್ತ ಸೋಬಾನ ಬೊಕ್ಕ ಪಾಡ್ದನ ಗಾದೆಲು ಇಂಚ ಮಸ್ತ್ ಉಂಡು ಆಂಡ ಒಂದು ಬಾಯಿಗೆ ಪೋಂದುಂಡು ಆಂಡ ಒಂದಿತ್ತೊಂಜಿ ಸಾಹಿತ್ಯ ರೂಪಡು ಲಿಖಿತವಾದ ಬತ್ತುಂಡ ಆ ಒಂಜಿ ಪರ್ಮನೆಂಟ್ ಆದ ಉರಿ ಉಂಡು ಬೊಕ್ಕ ಜೋಕ್ ಲೈನ್ ಓದುದರ ಕಲ್ತದ ಒಂಜಿ ಕರಗತ ಮಲ್ತೊಂದು ಬೊಕ್ಕ ಏಪಗ್ಲ ಪರ್ಮನೆಂಟ್ ಆದ ಉರಿ ನಂಚಿತ್ತ ಒಂದೊಂಜಿ ಪ್ಲಾಟ್ಫಾರ್ಮ್ ಒದಗಿಸೋದು ಕೊರೊಂದುಲ್ಲೇರು ಕೆಂದು ಮಸ್ತ್ ಖುಷಿ ಅಂಡ್ ಎಂಕ್ಲ ಫುಲ್ ಸಹಕಾರ ಉಂಡು ತುಳು ಸಾಹಿತ್ಯ ಸಂಸ್ಕೃತಿ ಬೆಳೆಸವರ ಅವಕಾಶ ಕೊರ್ನೈಕ್ ಧನ್ಯವಾದ ಥ್ಯಾಂಕ್ ಯು ಸೊಲ್ಮೇರಿ ಈರಂಚಿನಗಳು ನಮ್ಮೊಟ್ಟಿಗೆ ಬೋರ್ಡು ಪ್ರತಿ ಸರ್ತಿಲೇ ಪೋಯಿಂಚಿನ ಜೊತೆ ಅವಳೋದಕ್ಕೆ ಏನಂತ ನಮ್ಮ ಒಟ್ಟಿಗೆ ಸಹಕಾರ ಕೊರಂತ ಈ ಕಾರ್ಯಕ್ರಮ ಮುಂದುವರ್ಸ್ಕೊಂಡ್ ಪೋಯಿ ಸೊಲ್ಮೇಲೆ ಖಂಡಿತ ಸೊಲ್ಮೇಲೆ ಓಕೆ ಡಾಕ್ಟರ್ ಉದಯ ಧರ್ಮಸ್ಥಳ ಚಿಂತಕರು ಸಾಹಿತಿಗಳೇ ಹಿರಿಯರು ನಮ್ಮೊಟ್ಟು ಪಿಳ್ಳೇರು
ಆರು ರಡ್ಡು ಪಾತೆರಡು ಕೇಳೊಂದುಲ್ಲೇನ. ಶ್ರೀ ಉದಯ ಧರ್ಮಸ್ಥಳ. ನಮಸ್ಕಾರ. ಏನಿ ಗಡ್ಡೆ ಲೇಸ್ ಅಂದೇ ಬನೊಳ್ಳಿ ಉದಿಪನದ ಲೇಸ್ ಈ ಲೇಸಿನ ಉಂಡು ಮಲ್ತಿನ ತುಳುವೆರೆ ಚಾವಡಿದ ಮಾತ್ರೆಲ್ಲ ಬೊಕ್ಕ ಶುರುಕು ಬರ್ತದೆ ಇಂಕ್ಲಿಗೆ ಆಶೀರ್ವಚನ ಮಲ್ತದೆ ಉದಿಪನ ಮಲ್ತ್ಕೊರ್ನ 2 ಜನ ಸ್ವಾಮಿನ ಪಾದಲಿಗೆ ಪುಡ್ಯನ ಮಲ್ತೊಂದು ಬೊಕ್ಕ ಒಂದು ಪ್ರಸ್ತಾಪ ಮಲ್ಪನಾಗ ಕೆಲವು ಸಂಗತಿಗಳನ್ನು ಪುರ ಮಲ್ತು ಪಾತೆರ್ದು ಐತ ಬಗ್ಗೆ ಎಡ್ಡೆ ಒಂದು ನದಿಪನ್ನ ಎನ್ನ ಆತ್ಮೀಯರ ಡಾಕ್ಟರ್ ಗಂಗನಾಥ್ ಇರ್ತಾರೆ. ಆಕ್ಚುಲಿ ಸ್ಪೀಕಿಂಗ್ ಎಂಕ್ಲು ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡಿದು ಎಂಕ್ಲನ ದುಂಬುದ ಟರ್ಮುಡ್ ಆರಿತ್ತೇವೆ ಅವಾಗ ಸೀತಾರಾಮ್ ಕುಲಾಲ್ರು ಇತ್ತೇವೆ 6 ತುಳುಕು ಜಾಗ ಮಲ್ತ್ಕೊರ್ನಾರು ಬೊಕ್ಕ ತುಳು ಪಠ್ಯ ಆವುಡೊಂದು ಪಣದು ಪುಣೆ ಪಾಟಿಗೆ ಶುರು ಮಲ್ತನಕ್ಲಕ್ಲು ಐತೆ ಶುರುತ ಪಠ್ಯ ಪುಸ್ತಕನ ತಯಾರು ಮಲ್ತದು ಸರ್ಕಾರ DSCRT ಕೊರ್ನಾರು ನಮ್ಮ ಗಣನಾಥ್ ಎಕ್ಕಾರು ಒಂಜಿ ರೀತಿ ಆರು ಎನ್ನ ಪ್ರಾಯ ಬೇತೆ ರೀತಿ ತುದು ಅವ್ರ ಮಾರ್ಗದರ್ಶಕ ಬಂದಿರ್ತಾರೆ. ಬಟ್ ಅಕ್ಲೋ ಮಾತ ಎಂಕ್ಲಿಗೆ ಮಾರ್ಗದರ್ಶಕ ತಾಜಿ ಪಾತ್ಕೊರ್ನಾರು ಅಂಚ ಈ ಕಜ್ಜೊಲ್ಲಿಡಿ ಇತ್ತ ಮಾತ ಮಲ್ಲ ಜನಕ್ಕೆಲ್ಲ ಬರೋಂದುಲ್ಲೇರಿ ನಾರಾಯಣ ಉಳ್ಳೇರಿ ಭಾಸ್ಕರ ಉಳ್ಳೇರಿ ಇಂಚ ಎಡ್ಡೆ ರೀತಿ ಒಂದು ಕೂಡಿ ಎತ್ತುಂಡು ಎಡ್ಡೆ ರೀತಿ ಒಂದು ಮುಟ್ಟುಂಡು ಪನೊಂದು ಎನ್ನ ವಾರೀತಿದ ಸಹಕಾರ ಸಾಧ್ಯ ಹಾಕೊಂಡು ಅವನ್ ಮಾತ ನಿಟ್ಟು ಕೊರಪೆ ದಯಾನಂದ್ ಕತ್ತಲ್ ಸರ್ಲ ಅನ್ನತ್ತ ಬಗ್ಗೆ ಉತ್ಸಾಹ ಉಳ್ಳೇರಿ ಅರ್ಡಲ ಪಾತೆರ್ದು ಅರ್ಲ ಬಂಡಿ ರೈತ ಪ್ರಕಟಣದ ಸಂದರ್ಭದಲ್ಲಿ ಬೇತೆ ಸಂದರ್ಭದಲ್ಲಿ ಯಾನೊಟ್ಟು ಗುಳ್ಳ ಬುಡಿತಿನ ಮಲ್ಪರ ಪಂಪಿನ ಪಾತೆರೆಲ್ಲ ಆರಡ್ದು ಸಿಕ್ಕದಿಂದು ಕೋಡದ ದಿನೆಲ್ಲ ಒಂದು ಲೇಸ್ ಆಂಡ್ ಅವು ಇಡೀ ಪ್ರಪಂಚಗಳ ಒಂದು ರೀತಿ ತೋಜಾದು ಬರ್ತದೆ ಬೊಕ್ಕ ಐತೊಟ್ಟು ತುಳುಪ ಒಂಜಿ ದಾದ ಉಂಡು ಅವು ಮೈ ಕೊಡರ್ದು ಲಕ್ಕದುಂಟು ನಾನು ಪಂಪ ಅಂಚಿನ ಒಂಜಿ ಸಂದರ್ಭ ಇತ್ತು ತುಳುಕು ಬರೋದುಂಡು ಒಂದು ಸಂತಸದ ಸಂಗತಿ. ಬೇತೆ ಪ್ಲಾಟ್ಫಾರ್ಮ್ ಲೆಡ ಬೇತೆ ರೀತಿಯ ಚರ್ಚೆಲ್ಲ ಅಂಡಲ್ಲ ಐತೊಟ್ಟಿಗೂ ತುಳುವೆರು ಲಕ್ಕದರಿಂದ ಪಂಪನ ಇತ್ತೆ ಕರ್ನಾಟಕಗಳ ಗೊತ್ತಾತುಂಡು ದೇಶಗಳ ಗೊತ್ತಾವೊಂದುಂಡು ವಿಶ್ವಗಳ ಗೊತ್ತಾವೊಂದುಂಡು ಅಂಚಿತ್ತಿನ ಎಡ್ಡೆ ಕಜ್ಜನು ಕೈಪಾಡ್ದು ఒక ಬೋಡಿತ್ತಿನ ಮಲ್ತೊಂದಿಪ್ಪೇರು ತುಳುತಗ್ಲು ಐಟ್ಲ ಆಶಾನಂದರ್ಲ ಎನ್ನ ಮೌಖಿಕ ಪುರುಷೋತ್ತಮ ಒಂದೆರಡು ಜನ ಕಣ್ಣುಗಲ್ಲೆಕ್ಕ ಕೆಲವು ಸಂದರ್ಭದಲ್ಲಿ ಅಂಚಕ್ಲು ಪಾಡ್ದಿನ ಸಾಧ್ಯತೆ ಎನ್ನ ಎಂಕ್ ಎಬಲ ಮಾರ್ಗದರ್ಶನ ಮಲ್ಪನ ಅಡಿಗೇರಿ ಇಂಚ ಮಾತ ಒಂಜಿ ಧೀಶಕ್ತಿ ಇತ್ತು ನಂಚಿನ ವ್ಯಕ್ತಿಗಳು ನೆತ್ತೊಟ್ಟು ಗುಳ್ಳೆಗಳು ಪಂಪಿನ ಪಾತ್ರ ಪನೊಂದು ಪಾತ್ರ ಅವಕಾಶ ಮಾಡ್ತಿದ್ದು 4 ಜನಕ್ಕೆ ಒಂಜಿ ವಿಚಾರ ತಿರುಪಾರ ಅವಕಾಶ ಮಾಡ್ತು ಕೊಡ್ತಾನೆ ಸೋಲೈತು ಸೊಲ್ಮನ್ ಸಂದಾಗ. ನಮಸ್ಕಾರ. ಸೊಲ್ಮೇರೆ ಉದೇರೆ ಈರು ಪಂಟೆ ಎಂಕ್ಲೆಗೆ ಒಂಜಿ ಇಲ್ಲದ ಜನತ ಲೆಕ್ಕ ಈ ಒಂಜಿ ನಮ್ಮ ಕಜ್ಜೋಗು ಈಡಿನ ಉಪಸ್ಥಿತಿ ಮಲ್ಲೆ ಸಲಹೆ ಮಾಲ್ಸಲ ಬೋರ್ಡ್ ನಾವು ಏಪೋಲು ನಿಗ್ಲೆಡೆ ಇನ್ನೊಂದು ತಿಪ್ಪು ನಿಕ್ಲೆ ಸಲಹೆ ಸೂಚನೆ ಏಪೋಕ್ಲ ಬೋರ್ಡು ಕುಡ ಪಂಡ್ಪೇರ ರಾಜಧಾನಿತ ತುಳುವಿರೆ ಭೀಷ್ಮ ಇರುದು ಪಂಡದು ಕುಡರ ಪಾತ್ರೆ ಪಂಡ್ಪೇರೆಗೆ ಮಾಲ್ತು ಸಾಕಾರ್ಲ ಈರುಡೆ ಕೇಳೊಂದುಲ್ಲು ಇತ್ತೆ HK ನಾಯಿನಾಡು ಬರ್ತದಿತ್ತೇರೆ ಆ ರೀತಿಯ ಪಾತ್ರೆಡು ಕೇಳೊಂದುಲ್ಲೆ ಅಂಚನೆ ಗಣೇಶ್ ಮಾನಿಲ ಕುಲಾಲ್ ಆರ್ಲ ಬೋರ್ಡು ಗಣೇಶ್ ಮಾನಿಲ ತೂಯನಾರು ಒಳ್ಳೆ ಪಾತೆರ್ಲೆ ಜವಣರೆ ನಂಗೆ ಎಪ್ಪಲ ಒಟ್ಟಿಗೆ ಇಪ್ಪನಾರೆ ಗಣೇಶ್ ಮಾನಿಲ ದಯಮಲ್ತು ಬರ್ತದೆ ನಮ್ಮನ್ನ ಕುರಿತು ಪಾತೆರಡು ಕೇಳೊಂದುಲ್ಲೆ ಶ್ರೀ ಗಣೇಶ್ ಮಾನಿಲ ಬೇರೆ ನಡು ಜಾಯ್ನ್ ಆಗ್ತೀರಾ ಬೇರೆ ನಡು ಜಾಯ್ನ್ ಆಗ್ತೀನಿ ಯಾರು ಅಂದಂದು ಬಾರಿ ದೂರದ ಬಾರಿ ರೀತಿ ಜಾಯ್ನ್ ಆಗ್ತಾರೆ ನಂಗೆ ಏಪಲ ಪೆರ್ಮೆತ ಎಡ್ಡೆ ಪಾತೆರ ಬಂಟ್ನಾರ ಅನ್ಮ್ಯೂಟ್ ಮಾಡ್ಬೇಕು ಗಣೇಶಣ್ಣ. ಸೊಲ್ಮೇಲು ಅಡಿಗೆ ಸರ್ ಮಸ್ತ್ ಖುಷಿ ಮಾತೆರೆಗಳ ಹಿರಿಯಕ್ಲೆಗೆ ಅಂಚನೆ ವಿದ್ವಾಂಸರಿಗೆ ಅಂಚನೆ ಸ್ವಾಮಿಲೆಗೆ ಮಾತೆರೆಗಳ ತರತಕ್ಕ ಒಂದು ಅಪ್ಪೆ ಭಾಷೆ ತುಳು ಭಾಷೆನ ಒರಿಯೋಡಂಡ ನಮ್ಮ ಇತ್ತೇನೆ ಐನ್ ಎಲ್ಲೆಡ್ ದುಪ್ಪನಗನೆ ಐನ್ ಬುಲೆಪಾವಡಿಗೆ ಅಂಚೆ ದುಪ್ಪನಗ ಜೋಕುಲ್ನ ಬಾಲ ಸಾಹಿತ್ಯದ ಮೂಲಕ ಈ ಒಂಜಿ ಎಲ್ಯ ಪಂಡ ನಮ್ಮ ಬುಲೆಪಾವನಂಚಿನ ಮಲ್ಲ ಮಟ್ಟಿಗೆ ನಾವು ಪೋವಂದಿಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ತಂತ್ರಜ್ಞಾನದ ಮೂಲಕ ಜೋಕ್ಲೆಗೆ ನಮ್ಮ ಮಾತ నేను ಕೊರಳಿ ಪನ್ಪಿನಂಚಿನ ನಿಕ್ಲಿ ತೋಜಾ ಒಂದುಲ್ಲಾರು ತುಳುವೆರೆ ಚಾವಡಿದ ಮಾತೆರೆಗಳ ಅಂತರದಾಗ ಒಂದು ತೊಲ್ಮೇಲೆ ಸಂದ ಒಂದುಲೆ ತೊಲ್ಮೇಲೆ ಇರಿಂದ ಸಾಕಾರ ಇಂಚನೆ ಇಪ್ಪಡಿ ಎಪ್ಪಲ ಮಸ್ತ್ ಖುಷಿ ಹಾಕೊಂಡಿರ ಪಾತೆರೆ ಗಣಿಯರ ಗಣೇಶನ್ ಪುಟ್ಟು ಬರ್ಬೋದಾ ಸೊಲ್ಮೇಲು ಥ್ಯಾಂಕ್ ಯು ಸರ್ ಸೊಲ್ಮೇಲೆ ಓಕೆ ಪುಟ್ಟು ಬರ್ಬೋದ ಶುಭಾಶಯಗಳು ಮಾಲ್ತೆರೆ ಪರವಾಗಿ ಇರೇಕ್ ಪಣ್ಣೊಂದುಲ್ಲೆ ಎಡ್ಡ ದಿನ ಇಂಚನೆ ಎಡ್ಡ ದಿನಕ್ಲೆ ಎಪ್ಪಲ ಬತ್ತೊಂದು ಇಪ್ಪಡಿ ಇರೇಕೆ ಬರ್ತಿ ವರ್ಷ ಕೂಡ ಎಂಕ್ಲಿ ಇರೇಕೆ ಸೊಲ್ಮೆ ತಂದ ಹೊತ್ತಿಲ್ಲ ಸೊಲ್ಮೇಲೆ ಈ ಸುಧಾಕರ್ ಬಂದಂಜೆ ತೋಜುಜೇರು ಆ ರೀತಿ ಆರ್ಲ ಲೆಪ್ಪೊಡದಿತ್ತೆ ಶೋಭರಾಜ್ ಪಾವರು ಆರ್ಲ ಶೂಟಿಂಗ್ ಉಂಡು ಪಂಡಿತೇರು ತೋಜುಜೇರು ರಮೇಶ್ ಕಿಜಿಯೂರು ಇತ್ತಿಂದ ಬತ್ತು ಪಾತೆರಡು ಕೊಡೋರಕ್ಕೆ ಒಂದು ಇಪ್ಪೇನೆ ಆರ್ಲ ಉಳ್ಳೇರ ಅಡಿಗೆ ಸರ್ ಧರ್ಮಪಾಲ್ ಸರ್ ಪಾತೆರಿಪ್ಪಾರ
ಧರ್ಮಪಾಲ್ ದೇವಾಡಿಗೆ ಸರ್. ಆರು ಲೆತ್ತೆ ಆರು ಉಳ್ಳೇರು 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 ನಾರಾಯಣ ರೈ ಕುಕ್ಕೊಳ್ಳಿ ಓಕೆ. ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು ಧರ್ಮಪಾಲ್ ದೇವಾಡಿಗೆರೆ ಖಂಡಿತ ಬರೋಡು ಇರು ತುಳುತ ವಿಷಯ ಮಲ್ಲ ವ್ಯಕ್ತಿ ಎಂಕ್ಲೆಗೆ ಬಲ್ಲೆ ನಮ್ಮಂತ ಪಾತೆರ್ ಪಾವಡೋದಕ್ಕೆ ನಂತುಳ್ಳೇನೆ ನೆಟ್ವರ್ಕ್ ಇಶ್ಯೂ ಉಂಡು ಅಲ್ಪ ಉಳ್ಳೇರಿ ಬಟ್ ನೆಟ್ವರ್ಕ್ ಕನೆಕ್ಟ್ ಆಗ್ತದೆ ಎತ್ತೊಂದು ಲೆತ್ತೇನೆ ಕೆಡಾರ್ನೆ ಧರ್ಮಪಾಲ್ ಅಡಿಗೆ ದೇವಾಡಿಗೆ ಉಳ್ಳೇರಿ ಬಟ್ ನೆಟ್ವರ್ಕ್ ಕನೆಕ್ಟ್ ಅಂದ ಅಂಚೆನೆ ಪ್ರಾಬ್ಲಮ್ ಬನ್ನಿ. ಶ್ರೀ ನಾರಾಯಣ ರೈ ಕುಕ್ಕೊಳ್ಳಿ ಆರು ಉಳ್ಳೇರ ಜಾಬ್ ಬರ್ಪೇರ ಪಾತೆರ್ಲೆ ಲೆತ್ತೆ ಆರೆಗ್ಲದಲ್ಲ ಸಮಸ್ಯೆ ನೆಟ್ವರ್ಕ್ ಉಂಟು ಗೊತ್ತಿಜ್ಜಿ. ಉಮೇಶ್ ಸಾಲಿಯನ್ರಿಗೆ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿಗೆ ಶುಭ ಹಾರೈಕೆ ಪಂಡಿರಿ ಕೇರಳ ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು. ಹಾ ಗೊತ್ತಾಂಡ್ ಅಂಚನೆ ಮೋಹನ್ ದಾಸ್ ಪರಮಹಂಸ ಇಸ್ಕಾನ್ ತಾರ್ ಬತ್ತಿತ್ತೇರೆ ಆರ್ಲ ಇತ್ತಿಂಡ ಪಾತೆರೊಳಂದು ಕೇಳಂತುಲ್ಲೆ ಕುಡಾಕ ಎನ್ಪೇರೋ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಇತ್ತೇರೆ ಬಹುಶಃ ಆರು ಇಜ್ಜಿಯರು ಆರ್ನ ಉಪಸ್ಥಿತಿಯ ನಂಕೊಂಜಿ ಮಲ್ಲ ಗೌರವದಿಂದೇನೆ ಅಂಚನೆ ಉಮೇಶ್ ಸಾಲಿಯನ್ರು ತೊಂದರೆ ನಿತ್ಯ ತೆರಿಪಾಯರು ರವಿಶೆಟ್ಟಿ ಪಾಡ್ತಿರಿಯರು ಧರ್ಮಪಾಲ್ ದೇವಾಡಿಗರಿಗೆ ತನಕ ತೊಂದರೆ ಕೊಡು ಭಾಸ್ಕರ್ ಶೇರಿಗಾರ್ ಅರ್ಲ ಪಾತೆರಿಯರು ಅವಿಲ್ ಡಿ ಸೋಜಾ ಆರ್ಲ ಇತ್ತೇರು ಇತ್ತೆ ತೋಜಿಜ್ಜೇರು ರಮಾನ್ ಶೆಟ್ಟಿ ಒಮನ್ ಆರು ಇತ್ತೇರು ಇತ್ತೆ ಉಳ್ಳೇರು ಇತ್ತಿಂದ ಮತ್ತು ಪಾತೆರ್ಲಿಂದ ಏನಂತುಳ್ಳೇನೆ ಬುಕ್ಕ ರಮೇಶ್ ಕೆಜಿಯವರು ಆರ್ಲ ತೋಜೊಂದಿಜ್ಜೇರು ನಿಟ್ಟ ಶಶಿಧರ್ ಕೊಟ್ಟಿದ್ದೀರಿ ಅರಡ ಪಾತಿರ್ಪಾಲಿ ಅಖಿಲ ನಿಟ್ಟ ಪಾತೆರಿಯರು ಸರಿ ಸರಿ ಮುಕ್ಕ ಎಚ್ ಕೆ ನಾಯನಾಡು ಆರಲ್ಲತ್ತೆ ಅಶೋಕ್ ಕಡೇಶ್ವಾಲ ಇತ್ತಿಂದ ಆರ್ಲ ಬರುವುದು ವಿಜಯ್ ಉರಿಮಜಲ್ ಪಂದುಲ್ಲೇರು ಸರ್ ಕುವೈತರ್ ದುಲ್ಲೇರ್ತಲೆ ವಿಜಯ್ ಉರಿಮಜಲ್ ಪಂದು ಅಂಚೆ ಇತ್ತಿಂದ ಆರ್ಲ ಪಳ್ಳೆ ಎಂಕ್ಲೆಗೆ ವಿಜಯ್ ಉರಿಮಜಲ್ ಪುತ್ತೂರ್ತಾರ ಉರಿಮಜಲ್ ಓಕೆ ವಿಜಯ್ ಬಲ್ಲೆ ಎಂಕ್ಲೆ ಖುಷಿ ಅಂಡ್ ಇರೋರು ಸ್ವಲ್ಪ ಪತ್ತು ತುಳ್ಳರ್ ನಮ್ಮ ಒಟ್ಟಕಂಡೆ ತಂದೆ ಪಾತೆರ ಬಲ್ಲೆ ರಾಜರಾಮಣ್ಣ ಒಳ್ಳೆಯರು. ಓಕೆ ನಮ್ಮ ವಿಜಯ್ ಕುಮಾರ್ ಕುಲಶೇಖರ್ ಉಪಾಧ್ಯಕ್ಷರು ಅಖಿಲ ಭಾರತ ತುಳು ಒಕ್ಕೂಟದ. ಓಕೆ ಫಸ್ಟ್ ಗೆ ಬಿನ್ನರ್ ನಕಲ ಪಾಡ್ನಲ್ಲಿ ಪುಗ ನಮ್ಮ ಉಳ್ಳೇರ ಬರ್ತಿದ್ದೀರಾರೆ ಖ್ಯಾತ ಗಾಯಕ ರಮೇಶ್ ಚಂದ್ರನ್ ಒಳ್ಳೆಯರು. ಓಕೆ ಗಾಯಕ ರಮೇಶ್ ಚಂದ್ರ ಉಳ್ಳೇರು ಆರೋಗ್ಯ ಪದ್ಯ ಪಂಕರಣೆ ಕೇಳಿಯರ್ ತಯಾರುಳ್ಳ ರಮೇಶ್ ಚಂದ್ರ ಉಳ್ಳೇರು ಅಲ್ಪ ಒಂಜಿ ಪದ್ಯ ನಿರೀಕ್ಷೆ ಮಲ್ಪೋಲಿ ಹೇಳಿದೆ. ನಮಸ್ಕಾರ ಸರ್ ರಮೇಶ್ ಚಂದ್ರ ಈರ್ ತುಳುವೆರೆ ಚಾವಡಿದ್ದು ಸನ್ಮಾನ ಸ್ವೀಕಾರ ಮಂತ್ರ ನೆನಪುಂಡಿರಿಗೆ ಎಂಕ್ಲ ನೆನಪು ದೀತ ಈರ್ ಸಾಧ್ಯ ಪದ್ಯ ಪಂಡನ ಇಂಕ್ಲಿಗೆ ಬಾರಿ ಸಂತೋಷ. ಆಕ್ಚುಲಿ ಯಾನೀತು ಐತೆ ಜಸ್ಟ್ ಅವರ ಪೋಯರ್ ಪಿದಾಡ್ ಜ್ಞಾನ ಐತೆ ಎಂಕ ಐತೆ ರೆಡಿ ಮಲ್ಪೇರ ಒಂಚೂರು ಟೈಮ್ ಬೋಡು ಮಲ್ಲೆ ಜೀವ ಎರಡು ಪಾತೆರ ಪಲ್ಲೆ ಈ ನಮ್ಮ ಈ ಪದ ಜೋಕ್ಲಿಗೆ ಪದ ಕೂತದ ಮನ್ಪು ಕಾಣುದು ಮಲ್ಪಗ ಅಂದು ಒಂದು ಯಾನಂಜಿ ಎಲ್ಲಿಯ ಸಿಂಗರ್ ಆದ ಎನ್ನ ಮನಸ್ಸಲ್ಲಿ ಇತ್ತಿನೊಂಜಿ ವಿಷಯ ಎಲ್ಲ ಕೂಡ ಅವು ತುಳುವೆರೆ ಚಾವಡಿದ ಮುಖಾಂತರ ಎಡ್ಡೇಡ್ ಅವಾರ್ಡ್ ಎನ್ನಡದ ಅಪಿನ ಸಹಕಾರ ಇಂಚಿನ ಕೂಡ ಮಲ್ಪೆ ಅವಕಾಶಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಮಾತಾಡಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲೆ ರಮೇಶ್ ಚಂದ್ರ ಇದೆ ಪಾತಿರಕೋ ಥ್ಯಾಂಕ್ ಯು. ಓಕೆ ರಾಜಾರಾಮ್ ಶೆಟ್ರೆ ತುಳುಕು ಬಾರಿ ಮಲ್ಲ ಬೇರೆ ಬೆನ್ಪುನಾರು 61 ಪಾತೆರೊಂದು ಕೇಳಂತುಳ್ಳೇನೆ. ರಾಜಾರಾಮಣ್ಯ ಪಂಡ ತುಳುತ್ತೈತೆ ಮಲ್ಲ ಸಂಪತ್ತು ಸಂಘಟನೆ ತಾರೆ ತುಳು ಹಕ್ಕು ಕಥೆ ಪೋಲ ಹೋರ ತೋರುದು ಮಣ್ಣದು ಪಂಪುಲೆಕ್ಕನೆ ಗಿಡವಾಗಿ ಮಗ್ಗದ್ದು ಮರವಾಗಿ ಬಗ್ಗೀತೆ ನಮ್ಮ ಹಿರಿಯಕ್ಕಳು ತುಳುವೆರೆ ಚಾವಡಿದಕ್ಕಳು ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಜೋಕ್ಲೆಡ್ ಶುರು ಮಲ್ಪಡುವ ಅನ್ಪುಣ ವಿಷಯ ನಮ್ಮ ಇನಿ ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ರಾಷ್ಟ್ರ ಭಾಷೆ ಅವಡು ಮಣ್ಣದು ನಮ್ಮ ಭಯಂಕರ ಪುಣೆ ಒಂದಿಲ್ಲ ಮಾತೆರೆಗಳ ಪ್ರೆಷರ್ ಪಾಡೊಂದಿಲ್ಲ ಒಂದೊಂದು ಇರಿಟೇಟ್ ಮಲ್ತೊಂದಿಲ್ಲ ತಿಕ್ಕಿನಲ್ಪ ಮಲ್ಲ ಕುತ್ತೊಂದಿಲ್ಲ ತರಕ್ಕೆ ಕುಟ್ಟಿ ಪಾಡೊಂದಿಲ್ಲ ಬೆರಿಕ್ ಬೊಟ್ಟೊಂದಿಲ್ಲ ಎಲ್ಲೇ ಬಡು ತಿಕ್ಕಿನ ಇಟ್ಟು ಮಾತೆರೆಗಳು ಏರ್ಯಾರು ತಿಕ್ಕುವೇರು ಆಫೀಸರ್ ನಕ್ಲು ಕ್ಯಾಬಿನೆಟ್ ಸೆಕ್ರೆಟರಿ ಆವಡು ಮಿನಿಸ್ಟರ್ ಆವಡು MLA ಆವಡು ಮಾತೆರೆಗಳ ಬೊಟ್ಟೊಂದಿಲ್ಲ ಬೇರೆ ಬೇರೆಕ್ಕೆ ಆ ಸಮಯಡು ಯಾನ 2-3 ಸರಿ ಕಾರ್ಯಕ್ರಮ ಪಂತೇನೆ ಮಾತಾ ಸಂಘಟನೆ ಮಾತಾ ವಯಸ್ಸಿಡ್ಲ
ಮಲ್ಲ ವಯಸ್ಸಕ್ಲಿ ಎಲ್ಲಿ ವಯಸ್ಸಕ್ಲಿ ಜೋಕ್ಲು ಜವಣಿರು ಅಕ್ಲಕ್ಲೆ ಕ್ಷೇತ್ರೋಡು ಅಕ್ಲಕ್ಲೆ ಏರಿಯಾಡು ತುಳುಕು ಕೆಲಸ ಮಲ್ಪಡು ಐಕ ಅಡ್ಡಜ್ಜಿ ಏರು ಒಂಜಿ ಕಡೆ ಬೋರ್ಡ್ ಬರೆಪೇರು ಒಂಜಿ ಕಡೆ ಟ್ವೀಟ್ ಮಲ್ಪೇರು ಒಂಜಿ ಕಡೆ ಭಾಷಣ ಕೊರ್ಪೇರು ಒಂಜಿ ಕಡೆ ಸಾಹಿತ್ಯೋಡು ಕೆಲಸ ಮಲ್ಪೇರು ಒಂಜಿ ಕಡೆ ನಮ್ಮ ಸಾಂಸ್ಕೃತಿಕ ಕೆಲಸ ಮಲ್ಪೇರು ಒಂಜಿ ಕಡೆ ಯಕ್ಷಗಾನ ಭೂತಾರಾಧನೆ ತಿಳಿನಲಿಕೆ ಐಕಾತ್ರ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಬೇತೆ ಬೇತೆ ದೇಹದಿ ಒಂದು ಮಲ್ತನಲ್ಲೇರು ಇನಿ ತುಳು ಚಾವಡಿ ಮಲ್ತನಂಚಿನ ಒಂದು ಕಾರ್ಯಕ್ರಮ ಇನಿ ಉದ್ದೀಪನದ ಲೇಸು ಜೋಕುಲು ಹಿಡಿದೇ ಶುರು ಮಲ್ಪಡು ಅಕಲ್ನ ಸಂಗೀತ ಪದ ಕಲಿಕೆ ನೆಟ್ 2-3 ಜನ ಬಾರಿ ಎಡ್ಡೆ ಕೆಲಸ ಮಲ್ತನಕ್ಲು ಸತೀಶ್ ಅಗ್ಪಲೇರು ಬೊಕ್ಕ ಯಾದವೇರು ತೋಜುಂದಿಲ್ಲೇರು ನಿಕ್ಲು ಮಾತ ಬಾರಿ ಶೋಕಡೆ ಕೆಲಸ ಮಲ್ತನಲ್ಲರು ಜೋಕ್ಲೆಗ್ ಸುರುಡ್ದೆ ಶುರು ಮಲ್ತೊಂದು ತುಳು ಎಂಚ ಕಲ್ಪಡು ತುಳುನು ವಾರಿ ತಿಳಿ ತುಳುನು ಬೆಳವಣಿಗೆ ಮಲ್ಪಡು ಹೆಚ್ಚಲ ಮಲ್ಪಡು ಅಂಚಿ ಉದ್ದೇಶ ಮಲ್ತನಂಚಿನ ಕಾರ್ಯಕ್ರಮ ಯಶೋಗಾತಿಯಡು ದುಂಬುಗು ಎಡ್ಡಾದು 1000 ಗಟ್ಲೆ ಲಕ್ಷ ಗಟ್ಲೆ ಜೋಕುಲು ತುಳು ಕಲ್ಪು ಲೆಕ್ಕ ತುಳುಕು ಅಕಲ್ನ ಒಂಜಿ ಎಡ್ಡೆ ಒಂಜಿ ಬುನಾದಿ ಪಾಡು ಲೆಕ್ಕ ಈ ಕವಿ ಕವಯಿತ್ರಿಯಲು ಲೇಖಕಿಲು ಡ್ಯಾನ್ಸ್ ಮಲ್ಪಾವನಕ್ಲು ಜೋಕ್ಲೆ ಕಲ್ಪಾವಡು ತುಳು ಚಾವಡಿದ ಈ ಉದ್ದೇಶ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ತುಳು ಯಶಸ್ವಿ ಜಗತ್ತಿಗೆ ಎಡ್ಡೆ ಒಂಜಿ ಮಾದರಿ ಆವಡು ಬಂಡದು ಚೇಂಡ್ಲೆರೆಗೆ ನಿದ್ರಾರೊಂದುಂಡ ಚೇಂಡ್ಲೆರೆ ಜತ್ತ ಕಾರ್ಯಕ್ರಮ ಶುರು ಆಂಡ್ಲ ಭಾಷಣ ಉಲ್ಲ ನಮ್ಮ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಶುರು ಮಾಡ್ತಾರೆ ಅಡಿಗೆರು ಬಾರಿ ಶೋಕಡೆ ಕಂಪೇರ್ ಮಾಡ್ಕೊಂಡಿದ್ದೇರು ಅಡ್ದಕ್ಕೆ ಅಕ್ಪಲ್ರೊಳ್ಳೇರು ಆಶಾನಂದಲ ತೋಜೊಂದಿಲ್ಲೇರು ಬಾರಿ ಶೋಕಡೆ ಕಾರ್ಯಕ್ರಮವನ್ನು ಕೊಡೊಂದಿಲ್ಲಾರು ನಾನು ನೆಕ್ಸ್ಟ್ ಜೋಕುಲ ಕಾರ್ಯಕ್ರಮ ಇನಿ ಆಫೀಸ್ ಗೊತ್ತು ಯಾನೇನೊಂದಿತ್ತೆ ಜೋಕುಲ ಡ್ಯಾನ್ಸ್ ಮಾತ ನಿಕ್ಲು ಆ ನೆಟ್ಟು ತೋಜಾರಿ ಇನಿ ಶುರು ಆಪಣ ಅಂದ್ ಎನ್ನಿ ಶುರು ಆಪುಜಿ ಇನಿ ಕತ್ತಲ್ಯಾಂಡ್ ಐದವರ ನಿಖಿಲ್ನ ಈ ಕಾರ್ಯಕ್ರಮ ಯಶಸ್ಸಾವಡು ಏಪ ಬೋರ್ಡು ಎನ್ನ ಸಹಾಯ ಬೋರ್ಡು ವಾರಿತ್ರಿ ಬೋರ್ಡು ಎನ್ನಡಕ್ಕೇನೆ ನಿಖಿಲಿಗೆ ಮಾತ್ರ ಶುಭ ಹಾರೈಸುವುದಿಲ್ಲ ಸೋಲ್ಮೇರು ಗೊತ್ತುಂಟು ಇರು ಏಪಲ್ ಎಂಕ್ಲೊಟ್ಟು ಗುಳ್ಳಾರಿಂದ ಯಾರಿತಾರೆ ಏಪಲ್ ಒಟ್ಟಿಗೆ ಎತ್ತಂದು ಹೋಗಿರಿ ಸಹಕಾರ ಇಂಚನೆ ಇಪ್ಪಡಿದು ಪಂತಿಕೆಂಡದ್ದು 10 ಗಂಟೆ ಸಮಯ ಅಂಡೆ ನಾರಾಯಣ ರೈ ಕೊಕ್ಕೊಳ್ಳಿ ಉಳ್ಳೇರು ತುಲೆ ಲೆತ್ತೆ 2-3 ಸರ್ತಿ ಆ ರೀತಿ ದಯಮಾಡಿ ತುಂಬುವತ್ತದು ಬಲ್ಲೆ ಪಾತೆರೆ ಕಾತು ಅಂತಲ್ಲ ನಮ್ಮ ಸರ್ ನಾರಾಯಣ ರೈ ಕೊಕ್ಕೊಳ್ಳಿ ಸರ್ ತಲೆ ಇಡೀ ಜಗತ್ತು ನಮ್ಮ ಅಪ್ಪೆ ಭಾಷೆನಿ ಅಭಿಪ್ರಾಯ ತುಳಗ ಈ ಬಾರಿ ಸಂತೋಷವನ್ನು ಮಸ್ತ್ ನಮ್ಮ ವಿದೇಶದ ಪ್ರಾಬ್ಲಮ್ ಸರಿ ನಾ ವಿಡಿಯೋ ಆಫ್ பண்ண போறேன் அந்த ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಕೊಡಿಕೆ ನಿಮಿಷ ಡ್ರಾಪ್ ಆಯಿರು ಅಂಜಜ್ಜದ ಉದಿಪನದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತ್ತುಂಡು ಎಂಕ್ ಒಂಜಿ ತೋಜುಂಡು ನಂಕ್ ಸಾರತ್ತ 2017 ಮೂಲು ಬ್ಯಾಂಗ್ಳೂರು ಪ್ರಥಮವಾದ ನಮ್ಮ ತುಳು ಲಿಪಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೀನಿ ತುಳುವೆರೆ ಚಾವಡಿ ಇಟ್ಟೆ ಸತೀಶ್ ಅಕ್ಪೆಲರ್ನ ಇನ್ಸ್ಪಿರೇಷನ್ ಅಪಗಲ ಅವೊಂಜಿ ಮಲ್ಲ ರೀತಿದ ಕಾರ್ಯಕ್ರಮ ಆಂಡಪಗ ಆಂಡ ಅವು ಈತ್ ಜೋರುಡು ಇಡೀ ತುಳುನಾಡ್ದು ಪ್ರಚಾರ ಆಪುಂಡು ನಂಕ್ಲ ಕನ್ನೊಟ್ಟು ಇಜ್ಜಾಂಡು ಇತ್ತೆ ನಮ್ಮ ಕತ್ತಲ್ ಸಾರ್ ಪಾತೆರ್ಲಕ 1500 ಜನ ಟೀಚರ್ಸ್ ನಕ್ಲುಲ್ಲೇರಿಗೆ ತುಳು ಲಿಪಿ ಕಲ್ಪವನ ಇಡೀ ತುಳುನಾಡು ಅಂಚ ಒಂಜಿ ಮಲ್ಲ ಅಚೀವ್ಮೆಂಟ್ ಆತಂದು ಲಾಸ್ಟ್ ಟೈಮ್ ತುಳು ಚಾವಡಿ ದಕ್ಲು ಸತೀಶ್ ಅಕ್ಪೆಲ್ಲರ್ ನೊಟ್ಟು ನಮ್ಮ ಪುರುಷೋತ್ತಮ ಚಂದ್ರನ ಹತ್ರ ತೊಡ ಶುರುವಾಯಿನ ತುಳು ಲಿಪಿ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತ್ತನೆಂಕ್ ಇತ್ತೆದಾಯ್ತ ರಿಸಲ್ಟ್ ತುನಗ ಯಾನ್ ಇತ್ತಕೆಂಡೆ ಕತ್ತಲ್ ಸಾರ್ ಪಂಡೇರು 1500 ಟೀಚರ್ಸ್ ನಕ್ಲು ಉಳ್ಳೇರ್ತೆ ಅವಾಗ ಸಾಧಾರಣ 8 ಜನ ತುಳು ಲಿಪಿ ಕಲ್ತದು ಒಂಜಿ ಅಂದಾಜು ಮಲ್ಪ ರಟ್ಟು ಮುಟ್ಟ 2-3 ಲಕ್ಷ ಜನ ತುಳು ಲಿಪಿ ಕಲ್ದೆ ಅಂಚೆನೆ ಇನಿ ಎಂಕ್ ತೋಜುಂಡು ಈ ನಮ್ಮ ಅಕ್ಪಲೇರ್ನ ಮಲ್ಲ ದೂರದೃಷ್ಟಿದ ಒಂದು ಅಭಿಪ್ರಾಯಲ ಅರ್ನ ಯೋಚನೆಲ ಪಂಡ ನಮ್ಮ ಏತ್ ತುಳುತ್ತ ಬತ್ತೆ ತುಳಿಪು ಮಾಲ್ತಲ್ಲ ನಮ್ಮ ಪೂರ ಮಿಡ್ಲ್ ಏಜ್ ದಾಂಟ್ 60+ ತಗಲೇ ಮೆಜಾರಿಟಿ ಈ ಎಲ್ಲೇ ಜವಣಿಯರ ನಮ್ಮ ಒಟ್ಟಿಗೆ ಇತ್ತಿನ ಈ ಚಳವಳಿ ಈ ನಮ್ಮ ಮೂವ್ಮೆಂಟ್ ಈ ನಮ್ಮ ಪುಣೆಚಿಲೆ ವಿಲ್ ನಾಟ್ ರೀಚ್ ದಿ ಎಂಡ್ ಸೊ ಆ ಮಲ್ಲ ದೂರದೃಷ್ಟಿದ ಪ್ಲಾನ್ ನಮ್ಮ ಸತೀಶ್ ಅಕ್ಪೆಲ್ಲರ್ನ ಐಕ್ ನಮ್ಮ ಪುರುಷೋತ್ತಮ ಚಂದ್ರಲ್ ಆಶಾನಂದ ಕುಲಶೇಖರ್ ಬೊಕ್ಕ ಮಾತ ಚಾವಡಿದ ನಾಯಕರ್ನಕ್ಲು ಮಾತ ಬೆರಿ ಸಹಾಯ ಕೊಡ್ತೇರು ಅಚ್ಯುತ ಕಲಾಪೇರು ಮಾತೆರ್ಲ ಅಂಚ ಒಂಜಿ ಮಲ್ಲ ಪೊರ್ಲದ ಕಾರ್ಯಕ್ರಮ ನಡತೊಂದುಂಡು
ಬೇರೆ ಪಣ್ಲೆಕ್ಕ ನಮ್ಮ ಉಪ್ಪಳದಾರ ಪಣ್ಲೆಕ್ಕ ತುಳು ಮೂವ್ಮೆಂಟ್ ನಮ್ಮ ರೀಚ್ ಆವಟ ಟು ರೀಚ್ ಇಟ್ಸ್ ಗೋಲ್ ನಮ್ಮ ಜವನಿಯರ್ ಬೋರ್ಡ್ ಒಟ್ಟಿಗೆ ನಮ್ಮ ಜೋಕುಲ್ ಬೋರ್ಡು ಆ ಜೋಕುಲೆಗೆ ನಮ್ಮ ತುಳು ಕಲ್ಪ ಗಿಡ ಅವು ನಮ್ಮ ಕೊಡಿ ಎತ್ತುಚಿ ದಟ್ ಈಸ್ ಅ ರೈಟ್ ದಿಸ್ ಥಿಂಗ್ ತೀರ್ಮಾನ ಆಯ್ತ ಪ್ರಕಾರನೆಂದು ಪೋಂದುಂಡು ಅಂಚಂದು ರೈಟ್ ಡಿಸಿಷನ್ ಅಟ್ ರೈಟ್ ಟೈಮ್ ನಮ್ಮ ಉಪ್ಪಳದಾರ್ನ ಕ್ರಾಂತಿ ಚಳವಳಿ ಅವಾರ್ಡ್ ಬೇತೆಕ್ಲ ಮೂವ್ಮೆಂಟ್ ಅವಾರ್ಡ್ ತುಳುಕು 8th ಶೆಡ್ಯೂಲ್ ಅವಾರ್ಡ್ ತುಳು ರಾಜ್ಯ ಭಾಷಾ ಅವಾರ್ಡ್ ಎಂಚಿನ ಆಂಡಲಾನಗ ನಮ್ಮ ಬತ್ತದ ಮೂಲ ಅಂತದ್ದು ಒಂದು 5 ವರ್ಷ 10 ವರ್ಷ ಬಾತೇರು 5 ಪಕ್ಕ ನಮ್ಮ ಮನಿ ಪಂದೆ ಅಪ್ಪ ನಮ್ಮ ಪೆರಿ ಬತ್ತದಿತ್ತೆ ನಮ್ಮ ಈತ ಸಂಘಲೆನ್ ತೂಪ ಏತ್ ಜನ 20 ವರ್ಷದ ಕಮ್ಮಿ ಜವನಿಯರ್ ಮೆಂಬರ್ಸ್ ಆದುಲ್ಲೇರು ಈತ ನಮ್ಮ ಪಾತಿನ ಆಕಲೇನ್ ನಮ್ಮ ಕ್ಯಾಚ್ ಮಲ್ಲೇರ ಆತಜಿ ಆ ಕ್ಯಾಚ್ ಮಲ್ಪೊಡ್ಡ ಆಪುಂಡ ಒಂಜೇ ಉಪ್ಪುನು ಪ್ಲಾನ್ ನಮ್ಮ ಸತೀಶ್ ಅಕ್ಬರ್ ಪಾಡ್ದನ ಎಲ್ಲಿಯ ಜೋಕ್ಲೆನೆ ಪತ್ತದು ಆ ಜೋಕ್ಲೆಗೆ ತುಳು ಕಲ್ಪಾದು ಆ ತುಳು ಕಲ್ಪವನ್ನ ಕರೆಕ್ಟ್ ಮೆಥಡ್ ಲ ಪಂಡಿರ ತುಳು ಪದಕ್ಕುಲ ಮುಖಾಂತರ ಆ ತುಳು ಭಾಷೆಯನ್ನು ಅಕ್ಲೆಗೆ ಬಾಯ್ಡ್ ಬರ್ಪಲೆಗ ಮಲ್ತದು ಅಕ್ಲೊಟ್ಟಿಗೆ ಆ ತುಳು ಪ್ರೀತಿನ ಕಾಣುತ್ತದೆ ತುಳು ಪ್ರೀತಿದೊಟ್ಟಿಗೆ ತುಳು ಭಾಷೆಗೆ ಉದ್ಧಾರ ಆಪುನ ಕಾರ್ಯಕ್ರಮ ಪಾಡೊಡ್ಡ ದಿಸ್ ಈಸ್ ದ ರೈಟ್ ಮೆಥಡ್ ಸೊ ಇಂಕ್ ಭಾರಿ ಸಂತೋಷ ಅಂಡ್ ಅಕಾಡಿಂಚ ತುಳು ತೂವೊಂದುಲೆ ಗೋಡೆದ ಉಪ್ಪಳದಾರ್ನ ಕಾರ್ಯಕ್ರಮ ಮಸ್ತುನಾಗ ನಾಯಕರ ಪಾತ್ರನ ಅಭಿಪ್ರಾಯ ಎಂಚಿನ ಬರ್ತಂಡಲ್ಲ ನಮ್ಮ ಜೋಕುಲ ಬಣ್ಣ ಇದ ಇಂಗ್ಲಿಷ್ ಪಾತಿರೋ ಇದೇ ಮಮ್ಮಿ ಡಾಡಿ ಪಾತಿರೋ ನೆರಿಯರೇ ಯಾವ ಆಣ ಅಕ್ಲೇನ್ ಇಂಗ್ಲಿಷ್ ಶಾಲೆ ಕಡಬಿಟ್ಟಾಗ್ಲೇ ನಮ್ಮನೆ ತುಳು ಟಗ್ಲೆ ಕಲ್ಪವಡ ತುಳು ಪದ ಕಲ್ಪಾಲೆ ತುಳು ABCD ಬರಡ್ ಅಲ್ಪರ್ದೆ ತುಳುತ ಪ್ರೀತಿ ಬರ್ಕೊಂಡು ಅಪ್ಪೆ ಭಾಷೆದೊಟ್ಟಿಗೆ ಅಪ್ಪನ ಪ್ರೀತಿ ಅಮ್ಮೆರ ಪ್ರೀತಿ ಒಟ್ಟಿಗೆ ಅಪ್ಪೆ ಭಾಷೆದ ಪ್ರೀತಿ ಎಲ್ಲ ಬರ್ಕೊಂಡು ಒಂದೇ ಕಾರ್ಯಕ್ರಮ ಸರಿಯಾವು ಗ್ರೇಟೆಸ್ಟ್ ಅಚೀವ್ಮೆಂಟ್ ನಂಕ್ ನಾನ 5 ವರ್ಷ ರಿಸಲ್ಟ್ ಗೊತ್ತಾಗ್ಕೊಂಡು ಇಂಚಿನ ಕಾರ್ಯಕ್ರಮ ಇಡೀ ತುಳುನಾಡು ಇಡೀ ತುಳು ಪ್ರದೇಶ ನಮ್ಮ 2 ಕೋಟಿ ಜನ ತುಳುವೇರು ಪಣ್ತಾರೆ ಆಕ್ಲಿನ ಜೋಕುಲು ಮಾತ ತುಳು ಪಾತೇರು ತುಳು ಪದ ಕಲ್ಪೇರು ಅಂಚಿನ ಒಂದು ಕಾರ್ಯಕ್ರಮ ನಾವು ಮಲ್ತದ ಇಸ್ ವೆರಿ ಗ್ರೇಟ್ ಐಕ್ ಮುಂದುವರಿಗ ಅಂಚಿನ ಸಹಕಾರ ಜೊತೆಗ ಇತ್ತೆ ಬಕ್ಕೊಂದು ಇಂಚಿನ ಕಾರ್ಯಕ್ರಮ ಮಲ್ತದ ಸಹಕಾರ ಮಲ್ಪಡೆ ಸಹಸ್ರ ಥೌಸಂಡ್ಸ್ ನಮ್ಮೊಟ್ಟಿಗೆ ಉಲ್ಲೇ ಬರ್ಪೆ ಅಂಚಿನ ಕಾರ್ಯಕ್ರಮ ಪಾಡಾಗ ನಮ್ಮ ಸಂಸ್ಕೃತಿ ನಮ್ಮ ಕಲೆ ನಮ್ಮ ಭಾಷೆ ನಮ್ಮ ಯಕ್ಷಗಾನ ನಮ್ಮ ತುಳು ನಾಟಕ ಮಾತಲ ಐತೊಟ್ಟಿಗೆ ಬರ್ಕೊಂಡು ತುಳು ನಾಟಕ ಒಂದು ಏತ್ ಮಲ್ಲ ಕೆಲಸ ಮಾಡ್ಕೊಂಡು ತುಳು ನಾಟಕ ಹೊಡೆದಿತ್ತೆ ತುಳು ಕಾರ್ಯಕ್ರಮಲು ತುಳು ಕ್ರಾಂತಿಲು ಪೂರ ಒಂದುಂಡು ಬೊಕ್ಕ ನಮ್ಮನೆ ಒಂಜಿ ಮಿಸ್ಟೇಕ್ ಉಂಡು ನಮ್ಮ ಏನ್ ಬಂಡಿನಿ ನಮ್ಮ ಬಂಡ ನಮ್ಮ ತುಳುನಾಡು ನಮ್ಮ ರಾಜ್ಯ ಭಾಷೆ ಮಲ್ಪುಲೆ ಕೇಂದಿನಿ ಸಾಧಾರಣ 5 ವರ್ಷದ್ದು ಇಂಚ 5 ತುಂಬು ರಾಜ್ಯ ಭಾಷೆ ಕೇನೊಂಜಾಂಡ್ 8th ಶೆಡ್ಯೂಲ್ ಕೇನಂತ 8th ಶೆಡ್ಯೂಲ್ ದ ಕಾರ್ಯಕ್ರಮ ಬಾರಿ ಕ್ಲೋಸ್ ಆಂಡ್ ಪಾರ್ಲಿಮೆಂಟ್ ಹೋಂಡು ಧನಂಜಯ್ ಕುಮಾರ್ ಜಾರ್ಜ್ ಫರ್ನಾಂಡಿಸ್ ಬೊಕ್ಕ ನಮ್ಮ ಬೇರ್ ಉಡುಪಿದ ಪಾರ್ಲಿಮೆಂಟ್ ಸದಸ್ಯರು 3 ಜನ ಪಾರ್ಲಿಮೆಂಟ್ ವಿಜಯಕುಮಾರ್ ಈ ವಿಷಯ ಇಂಥ ಚಿಂತನೆಲ್ಲ ನಮ್ಮ ಸತೀಶ್ ಅಕ್ಬರ್ನ ಕೆಲಸ ಕಲ್ಪನೆ ಅವಿದ್ಯ ಮುಂದೆ ನಾಲ್ಕು ಜನದ ಪಾತ್ರ ದೂರಾಲೋಚನೆ ಆರ್ಮಲ್ತಿನ ಕಾರ್ಯಕ್ರಮ ಇದು ನನ್ನ ಅಚೀವ್ಮೆಂಟ್ ಗ್ರೇಟ್ ಆಪುಂಡು ತುಳುಕು ಒಂಜಿ ಪ್ರಶಸ್ತಿ ಪ್ರದಾನ ಐಕೆ ಶಾಸ್ತ್ರೀಯ ಸ್ಥಾನಮಾನ ಭಾಷೆಗೆ ರೆಕಗ್ನಿಷನ್ ಮಾತಾಳೆ ತಿಕ್ಕುಲಾಗ ಹಾಕೊಂಡು ಇಂಚಿನ ಕಾರ್ಯಕ್ರಮ ಪಾಡ್ದಾರು ಬಾರಿ ಎಡ್ಡಾಂಡ್ ನನ್ನಲಂದು ಪೊರ್ಲುಡು ನಡಪಾಡು ಮಸ್ತ್ ಸಹಕಾರ ಇಂಕಲ ಒಂದೊಂದು ಪಂಡದು ಯಾನೆಲ್ಲ ರೆಡ್ಡ ಪಾತ್ರ ಮುಗಿಪಾರೆ ಇಂಕ ಅವಕಾಶ ಕೊರ್ಲೆ ಈ ಒಂಜಿ ಅವಕಾಶ ಕೊರ್ನೆಕ್ ತುಳು ಚಾವಡಿಗೆ ಮಾತಾ ಗಣ್ಯರೆಗೆ ಅಡಿಗೆರೆಗೆ ಚೇಂಡ್ಲೆರೆಗೆ ಆಶಾನಂದ ಕುಲಶೇಖರ್ ಮಾತೆರೆಗ್ಲ ಎನ್ನ ದಿಂಗಿ ಉಡಲ್ದ ಸೊಲ್ಲು ಅಡಿಗೆರೆ ಅವರು US ಉಮೇಶ್ ಅವರು ವಿಜಯ್ ಊರಿ ಮಜಲ್ ಒಳ್ಳೆರು ತುಲೆ ಪಾತೆರ್ಲ ತುಳ್ಳೇರೇಟ 2-3 ಸತಿ ಎತ್ತಿವ ದಾನ ತೊಂದರೆ ಆತಿಪ್ಪೋಡು ಅಂಚನೆ ಬುಕ್ಕ ಇಟ್ಬುಕ್ಕ ಉರಿ ಮಜಲ್ ಆರ್ಲ ಪಾತೆರೊಂದು ಕೇಣ ತುಳ್ಳೆ ಅಡಿಗೆರೆ ಒಳ್ಳೆರು ಒಳ್ಳೆ ಕವಿತಾ ಅಡೂರು ಬತ್ತ ಉಳ್ಳೇರ ವಿಜಯ್ ಊರಿ ಮಜಲ್ ಉಳ್ಳೇರು ವಿಜಯ ಊರಿ ಮಜಲ್ ಬತ್ತದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆ ಪಾತೆರ ಬಂದೊಂದು ಕೇಣ ತುಳ್ಳೆ ಬಲ್ಲೆ ಮೈಕ್ ಉಳ್ಳೇರ ಅಲ್ಪ ಬಲ್ಲೆ ಪಾತೆರ್ಲಿ ವಿಜಯ್ ಪಾತೆರ್ಲಿ ವಿಜಯ್ ಊರಿ ಮಜಲ್ ವಿದೇಶವರದ್ದು ನಮ್ಮೊಟ್ಟಿಗೆ ಭಾಗ್ಯವಂತ ದಯಮಾಡ್ತಾ ಬರ್ತಾರೆ ಪಾತೆರ್ಲಿ ಮೈಕ್ ಅನ್ಮ್ಯೂಟ್ ಮಾಡ್ಕೊಡು ವಿಜಯ್ ಊರಿ ಮಜಲ್ ಮೈಕ್ ಅನ್ಮ್ಯೂಟ್ ಮಂತ್ ಪಾತೆರ್ಲಿ ಎಜ್ಜಿಡ ಅವರು ಉಮೇಶ್ ಉಳ್ಳೇರ ಗಣೇಶ್ ಶೆಟ್ಟಿ ಏನ್ ಪಾತಾರ ಬಲ್ಲ ಯಾರು ಸುರೂಕು ಬೈದೇರು ಅವ್ರು ಬಾರಿ ನೆಟ್ಟು ಕಾತೊಂದಲ್ಲೇರು ಉಮೇಶ್ ಬಲ್ಲೆ ಗಣೇಶ್ ಬಲ್ಲೆ ಪಾತೆರ ನಮ್ಮಕ ಉಮೇಶ್ ಉಳ್ಳರೆ
ಉಳ್ಳೇರು ಉಮೇಶ್ ಇರ್ಲ ಉಮೇಶ್ ಬಂಗೇರಲ್ಲಿ ಉಳ್ಳೇರ್ತುಲೆ ಮತ್ತೆ ಗಣೇಶ್ ಶೆಟ್ರು ಉಳ್ಳೇರು. ನಮ್ಮ ಒಟ್ಟಿಗೆ ಈ ಮಾಲ್ತ ಕೆಲಸಗಳ ನಮ್ಮ ಒಟ್ಟು ಸೇರ್ನಾಗ್ಲೆ ಒಂದು ಟೀಮ್ ಒಂದುಂಡು. ಅವೇ ಆಶಾನಂದ್, ಪುರುಷೋತ್ತಮ್, ಸತೀಶ್ ಪ್ರಸಾದ್, ರಮೇಶ್ ಶೆಟ್ಟಿಗಾರ್, ಸುಕೇಶ್ ಯಾದವ್ ಕಲ್ಲಾಪ್, ಗಣೇಶ್ ಕುಲಾಲ್, ಕನ್ನು ತೀರ್ಥ, ಪ್ರದ್ಯುಕ್ತ ಹೆಗಡೆ, ರಾಜಶ್ರೀ ರೈ ಮುಖಲ ಮಾಲ್ತ ಸಹಕಾರ ನಮ್ಮ ಈ ಸಾದಿಗೆ ಬರಿಯಾರ ಅಂಡ್ ಅಂಚನೆ ನಂಗೆ ಮಾಲ್ತ ಸಹಕಾರ ಕೊಡ್ನಾಗ್ಲೆ ಚಂದ್ರಾಂಬ ಉಳ್ಳೇರೆ, ಗಣೇಶ್ ಉಳ್ಳೇರೆ, ಗಣೇಶ್ ಕುಲಾಲ್ ಉಳ್ಳೇರೆ, HK ನಾಯ್ನಾಡ್ ಉಳ್ಳೇರೆ, ಅಲೋಕ್ ಕಡೆ ಶಿವಾಲಯ, ಕಿರಣ್ ನಿರಂಜನ್, ರವಿ ಇಡುಕಿ, ಸಾಯಿ ಗೀತಾ, ವಿಶ್ವನಾಥ್, ಕವಿತಾ ಅಡೂರ್ ಮುಕ್ಲು ಮಾಲ್ತ ಮಸ್ತ್ ಸಹಕಾರ ಕೊಡ್ತಾರೆ. ಕಣ್ವ ತೀರ್ಥ, ಮಹೇಂದ್ರನಾಥ್ ಸಾಲತ್ತೂರ್, ಮನೋಹರ್ ವಿ, ಮುರಳೀಕೃಷ್ಣ ಬೇಲಾಲ್ ಮುಕಲೊಂಜಿ 8 ನಿಮಿಷ, ನವೀನ್ ಅಮ್ಮೆಂಬಗಳ, ಪ್ರದ್ಯೋತ್ ಹೆಗಡೆ, ಉದಯ ಧರ್ಮಸ್ಥಳ್, ವಿಜಯಲಕ್ಷ್ಮಿ ಕಟೀಲ್, ಯಶೋಧ ಮೇನನ್, ನಾಗೇಶ್ ಮುಕ್ಲು ಮಾಲ್ತ ಈ ಒಂಜಿ ಕಜ್ಜೋಕು ಮಸ್ತ್ ಕೆಲಸ ಮಲ್ಪೇರೆ. ಇತ್ತೆ ನಾಳ ಒಂಜಿ ರಡ್ಡು ಮೂಜಿ ಏನನ್ ಲೆತ್ತದ ಪಾತೇರ ಪಾಪ ಆ ವಾಂಟ ದುಂಬುತ ಕೆಲಸ ದುಂಬು ಪಾಪ ಇತ್ತೆ ಏರ್ ಬರ್ಪಾರೆ ನಮ್ಮ ಲೆತ್ತೋ ಕೆಲವು ಉಮೇಶ್ ದಯಮಾಲ್ತದ ಬಲ್ಲೆ ಮುಜ್ನಾರ್ ಸರ್ದಿ ಲೆತ್ತೋ ಈರ್ನ ಪಾತೆರೆ ಕೈನರ ಕಾತೊಂದುಳ್ಳ ಉಮೇಶರೇ ಬಲ್ಲೆ ವೇದಿಕೆ ಬತ್ತದ ರಡ್ಡೆ ಪಾತೆರ್ಲೆ ಕೇರಳ ಬರೋಡು ಪತ್ತಿಜಿನ ದುಂಬುತ ಕಜ್ಜೋಕು ಕೇನುಂಡು ಪಾತೆರ್ಲೆ ಸರ್ ಪಾತೆರ್ಲೆ ಉಮೇಶ್ ಪಾತೆರ್ಲೆ ಕೇನುಂಡು ಪ್ರೋಗ್ರಾಮ್ ಮಾಡಿ ಹಲೋ ಕೇನುಂಡು ಪಳ್ಳೆ ನಾನು ಪ್ರಾಬ್ಲಮ್ ಉಂಡು ಪ್ರೋಗ್ರಾಮ್ ವಿಡಿಯೋ ಕ್ಲೋಸ್ ಆನ್ ಮಾಡಿ ಪ್ರೋಗ್ರಾಮು ಹಲೋ ಮಾಂತ್ರಿಗಳ ಥ್ಯಾಂಕ್ಸ್ ಮಾಡೋಡಾತಿ ಬುಕ್ಕದಲ್ಲಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಮಾಡಿ ಓಕೆ ಹೌದು ಅವೆ ಎಡ್ಡೆ ಪಾತೆರ ಗಣ್ಯರ್ನೆ ಕಾತಿನಿ ಬರ್ತಾರೆ ಖುಷಿ ಅಂಡೆ ನನಗೆಲ್ಲ ಇತ್ತಿಂದ ಒಂಜಿ 2 ಜನ ಪಾತೆರುಳ್ಳಿ ಹಲೋ ವಿಜಯ್ ಉರಿಮಜಲ್ ಹಲೋ ಯಾನು ವಿಜಯ್ ಉರಿಮಜಲ್ ಪಾತೆರ್ನು ಹಲೋ ಪಾತೆರ್ಲೆ ಸರ್ ಪಾತೆರ್ಲೆ ಮಸ್ಕತ್ತರದ್ದು ಪಾತೆರೊಂದುಳ್ಳೆ ಓ ಬಾರಿ ದೂರ ನಮ್ಮ ಬಾರಿ ದೂರದಲ್ಲೇ ಅವೇ ಜೋಕ್ಲೆ ಪದಕುಲೆ ಕಜ್ಜದ ಓದಿಪನ ಬನ್ಪನ ಈ ಕಾರ್ಯಕ್ರಮ ರಿಯಲಿ ಅದು ಬಾರಿ ಸೋಕಡೆ ನಡತೊಂದುಂಡು ಇಂಚಿನ ಕಾರ್ಯಕ್ರಮ ಎಲ್ಲಿಯ ಜೋಕ್ಲೆಗೆ ಪದಕ್ಲೇನು ಬರೆಪುನ ಅಂಚನೆ ಸಾಧಿ ತೋಜವನಂಚಿನ ಕಾರ್ಯಕ್ರಮ ಆದುಂಡೊಂದು ಅಂಚನೆ ಮಾತ ಬಾರಿ ಸೋಕಡೆ ಮಾತ ಬಿನ್ನೆರ್ಲ ಪಂಡೇರಿ ಇಂಚಿನ ಕಾರ್ಯಕ್ರಮ ನನದುಂಬಗಳ ನಡಪದು ಎನ್ನಲ ಸಹಕಾರ ನಿಕ್ಲಿಗೆ ಒಟ್ಟಿಗೆ ಕೊರ್ಕ ಏನನು ಈ ಕಾರ್ಯಕ್ರಮಕ್ಕೆ ಇನ್ವೈಟ್ ಮಂತನೆ ಗಣೇಶ್ ಮಾನಿಲ ಉರಿಮಜಲ್ ನಿಜವಾದಲೇ ಯಾನು ಹೊವೆ ಒಂಜಿ ಸಂಘಟನೆ ಇಜ್ಜಂದೆ ಯಾನು ಸೈಲೆಂಟ್ ಆದಿತ್ತನಂಚಿನ ಜನ ರಿಯಲಿ ಅದು ಅಂಚದೆ ಈ ಸಂಘಟನೆದ ಬಗ್ಗೆ ಉತ್ಸಾಹ ಕೊರಿಯರ ಕಾರಣ ಇಂಕ ಗಣೇಶ್ ಮಾನಿಲ ಈ ತುಳುತ್ತ ಬಗ್ಗೆ ಅಂಚನೆ ಎಡೆಡ್ಡೆ ಕಾರ್ಯಕ್ರಮ ಪೂರ ನಡೀತೆ ಗಣೇಶ್ ಮಾನಿಲ ಬೇರೆ ಇನ್ವೈಟ್ ಮಾಡ್ತದ್ದು ಇತ್ತ ಎಂಕಲ ಇತ್ತು ಎಡ್ಡೆ ಉಮೇದ್ ಬರ್ಪನಲಕ ಮಂತದೇರು ಇಂಚಿನ ಕಾರ್ಯಕ್ರಮ ಏಪ ಇತ್ತನಲ್ಲ ಎನ್ನ ಸಹಕಾರ ನಿಕ್ಲೆಗೆ ಏಪಲ ಉಂಡು ಅಡಿಗೆರೆ ಅನ್ಮ್ಯೂಟ್ ಓಕೆ ಅದ್ ಗಣೇಶ್ ಮಾನಿಲ ನಮ್ಮೊಟ್ಟಿಗೆ ಟೀಮ್ ಉಳ್ಳೇರೆ ನಿಕ್ಲಂಚಿನಲ್ಲಿ ಎತ್ತೊಂದು ಬರ್ಪೆ ಪಂಡ್ತಾರೆ ಈರ್ ಬರ್ತಾರೆ ಮಸ್ತ್ ಖುಷಿ ಅಂಡೆ ಇಂಚನೆ ಈರ್ನ ಸಹಕಾರ ಏಪಗ್ಲಿಕ್ ಪಡೆದಿಗೆ ಎಣ್ಣಂತ ನನ್ನ ದುಂಬುಗೆ ಉಳ್ಳೇರೆ ಗಣೇಶ್ ಶೆಟ್ರು ಉಳ್ಳೇರ್ತುಲೆ ಗಣೇಶ್ ಶೆಟ್ರೆ ಈರೆ ಕಾತೊಂದುಳ್ಳು ಬಲ್ಲೆ 2 ಪಾತೆರ್ಲೆ ನಾಗರಾಜ್ ಉಪಾಧ್ಯಾಯರ್ಲು ಉಳ್ಳೇರೆ ಗಣೇಶ್ ಶೆಟ್ರ ಪಾತೆರ್ಲೆ ಸುರುಕು ವೈದರ್ ನಾಗೇಶ್ ಕುಲಾಲ್ ಮಿತ್ತೂರ್ ಉಳ್ಳೇರೆ ಸಾಹಿತಿ ಚಂದ್ರಾಸ್ ಉಳ್ಳೇರ ತುಲೆ ಚಂದ್ರಾಸ್ ಇತ್ತೆಜಿ ಉದಯ ಅಂದು ಗಣೇಶ್ ಶೆಟ್ರ ಎಂಕ ಅಂದು ಇರೆಗೆ ಪಾತೆರ್ಲೆ ಸರ್ ಇರೆಗೆ ಕಾತೊಂದುಳ್ಳ ಹಿರಿಯಕ್ಲೆಗ್ ಮಡಿಯೋದು ಸ್ವಾಮೀಜಿ ಮಂತ್ರಿಗಳ ನಮಸ್ಕಾರ ಯಾನ್ ಪತ್ತಿರದಲ್ಲ ಜನ ಪಾತ್ರನೆಲ್ಲ ಏನು ಒಂಜಿ ಅಭಿಪ್ರಾಯ ಪಂಡ ನಮ್ಮ ವಸಂತ ಶೆಟ್ಟಿ ಬೆಳ್ಳಾರೆ ಎನ್ನ ಬಾವಿಯಲ್ಲಿರೋನು ಅರ ಡೆಲ್ಲಿಡ್ ನಮ್ಮ ತುಳುನು 8ನೇ ಪರಿಚಯ ಬಾರಿ
ಸಾಹಸ ಮಲ್ತೊಂದುಲ್ಲೇರು ನಮ್ಮ ಮಲ್ಲ ಮಲ್ಲಕ್ಲು ಪುರ ನಮ್ಮ ಈಟು ಮುಡುಲ್ಲ ತುಳುಕೂಟ ತುಳುವೆರ ಚಾವಡಿ ಮಂತೆರ್ಲ ಹಿರಿಯಕ್ಲು ಸೇರ್ನ ಮಲ್ಲ ಅಂದು ಅವನೊಂದು ಒಂದು ಕುಂಜಿ ಏನೊಂಜಿ ಅಭಿಪ್ರಾಯ ಮಾಂತೆರ್ಲ ನಮ್ಮ ಸಹಕಾರ ಕೊರ್ಕಾಯ್ಕ. ಓಕೆ ಬೊಕ್ಕ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಮಲ್ಲ ಒಂದು ಜಾಣದ ಎಂಕ್ಲ ಮೆಸೇಜ್ ಬರ್ತೀನಿ ಬೇರೆ ದಿನ ಬಾಡ್ದೆ ಬರ್ತೀನಿ ವಾಟ್ಸಪ್ ಗ್ರೂಪ್ ಇತ್ತನ ಅಂಚ ಒಂಜಿ ಪಬ್ಲಿಸಿಟಿ ಜಾಣದ ಅವನು ಇತ್ತನ ಇಂಕ ಓಕೆ ಮಾಂತರಗಳ ಮೇಲೆ ಕಾರ್ಯಕ್ರಮ ಅಡ್ಡ ಆದಿತ್ತಂದು ಕರಿವಾರ ನಮ್ಮ ತುಳುರಂಕ್ಲು ಬೆಂಗಳೂರು ತುಳುಕೂಟದ ಕಾರ್ಯಕ್ರಮ ಇತ್ತು ಎರನ ಇತ್ತಾರ ನಲ್ಲ ಜಾಸ್ತಿ ಜಾಸ್ತಿ ಕಾರ್ಯಕ್ರಮ ಮಲ್ಪ್ಲೆ ಹೆಂಚನೆ ನಮ್ಮಲ್ಲ ಸೇರುವ ನಮ್ಮದ ಹೆಂಚಿನ ದೌಡ್ ಪಂಡ ಪನ್ಲೆ ಬೆಂಗಳೂರು ನಮ್ಮಲ್ಲ ಸಪೋರ್ಟ್ ಮಲ್ಪುವ ಪಾತ್ರ ಪಂಡರೆ ಈರೆ ಬಾಯಿತ ಪೊಲೀಸ್ ಗಂಟ್ಲೆ ಎಂಕ್ಲೆ ತಿಂಗಳ ಕೊಂಜಿ ಕಾರ್ಯಕ್ರಮ ಮಲ್ಪುವ ರಾಜ್ಯದಲ್ಲಿ ಏತ ಸಂಘ ಸಂಸ್ಥೆ ಐತಿಲ್ಲ ಮಾಲ್ತ ಒಂಜಾತ ಉಂತೈತೆ ತುಳುಕೂಡತ್ತೆ ಅಂದಂದು ನಮ್ಮ ಹೌದು ನಂದು ಗಣೇಶರು ಓಲುಪ್ಪುನಿ ಬೆಂಗಳೂರು ಯಶವಂತಪುರ ಯಶವಂತಪುರ ಟಚ್ ಟಿಪ್ಲೆ ಹಲೋ ಗಣೇಶನ ಉಮೇಶ್ ಪುಂಜೆ ಬಂದು ವಸಂತ್ ಶೆಟ್ಟರ್ನ ಅಣ್ಣನ ಮಗೆಯಾನು ಗೊತ್ತುಂಟು ಗೊತ್ತುಂಟು ವಾಟ್ಸಪ್ ಮೆಸೇಜ್ ಮಾಡ್ತದಲ್ಲ ಇದು ಅಡಿಗೆರೆ 10 ಮುಕ್ಕಾಲ ಅವನು ಬರ್ತಂಡು ಮೊಕ್ಕಲಾಂಡ್ ಉಪಾಧ್ಯಾಯರುಲ್ಲೇರು ಅಡಪೇರುಲ್ಲೇರು ಬೊಕ್ಕ ನಮ್ಮ ಚೆಂಡ್ಲೆರೆ ಬಾರಿ ಪ್ರೀತಿಯ ಏನು ಬೈಯಗ ಸಪರೇಟ್ ಆದ ಕೂಡ ಫೋನ್ ಮಾಡ್ತದೆ ಇನ್ವೈಟ್ ಮಾಡ್ತಾರೆ ಈರೆಗ ಉಡಿಯನ್ನ ಉಡಲ್ ತಿಂಜಿ ಸೋಲ್ಮೇಲು ಬೊಕ್ಕ ಇನಿತ ಲೇಸ್ ಬಾರಿ ಪೊರ್ಲಾಂಡ್ ಇಂಚಿತ್ತಿನ ಒಂಜಿ ಲೇಸ ಯಾವಡಿ ಏಪಳ ಯಾವಡ್ತನ ಬಂದು ಇತ್ತೆ ಈ ಒಂಜಿ ಎಡ್ಡ ರೀಟೆಡ್ ಆಯ್ನ ಈ ಕಾರ್ಯಕ್ರಮ ನಿಜವಾದ ಮಿತ್ತಗ ಜೋಕಲ್ನ ಒಂಜಿ ತುಳು ಜೋಕಲ್ನ ಭವಿಷ್ಯ ಎಡ್ಡ ಆಪುಂಡು ಎಡ್ಡ ಮಾತಿರಲ್ಲ ಈ ವಿಚಾರ ಮಿತ್ತು ಗೋಪೇರು ಬಂದು ಅನ್ನೋ ಒಂಜಿ ತಿರೊಂದುಳ್ಳೆ ಮಾತಿರಗಳ ಏಕೆ ಏರೇರ್ ಮಾತ ಕೈ ಕೊಡ್ತೇರ ಏರ್ ಮಾತ ಸಹಾಯ ಮಾಡ್ತೇರ ಅಕ್ಲೆ ಮಾತಿರಗಳನ್ನ ಉಡಲ್ ದಿಂಬಿ ಸೋಲ್ಮೇಲ್ ಬಡಂದುಳ್ಳೆ ಮಾತಿರಗಳ ಶುಭಾಶಯಗಳು ಮಾತ ಎಡ್ಡೆ ಆವಡು ಗಣೇಶ್ ಉಪಾಧ್ಯಾಯರೇ ಈ ಪಾತ್ರ ಈ ಸಮಯ ಎಂಕ್ಲೆ ಸ್ಫೂರ್ತಿ ಕೊಡ್ತಿಂಡೆ ಖಂಡಿತ ಒಟ್ಟಿಗೆ ಸೇರಿದ ಕೆಲಸ ಮಾಡ್ಬೇಕು ಒಟ್ಟಿಗೆ ಇಪ್ಲೆ ಬೊಕ್ಕ ವಸಂತ್ ಶೆಟ್ಟರ್ ಬೆಳ್ಳಾರೆ ಬೊಕ್ಕ ವಿಜಯಕುಮಾರ್ ಕುಲಶೇಖರ್ ಮೇಯರ್ನ ಪಾತಿರಲ್ಲ ಬಾರಿಲ ಎಡ್ಡ ಸ್ಫೂರ್ತಿ ಆದಿತ್ತಂದು ಇಂಚಿತ್ತಿನ ಪಾತಿರ ಪಂಡ ಅಕ್ಕಳು ಪಂಡ್ಲಕ್ಕನೆ ಮಿತ್ತಗೆ ಎಡ್ಡ ರೀತಿಯ ಪೋಯರ ಸಾಧ್ಯ ಉಂಟು ಆನಂತರ ಅವರು ಕುಡರಿಯಾನು ಈ ಬಗ್ಗೆ ಒಂಜಿ ವಿಶೇಷವಾದ ಶುಭಾಶಯ ಕೋರೊಂದುಲ್ಲೆ ಮಾತಿರಗಳ ಎಡ್ಡಾವಡು ಸ್ಪೆಷಲ್ ಆದ ಚೆಂಡ್ಲರೆಗ್ ಆಶಾನಂದರೆಗ್ ಸತೀಶ್ ಅಕ್ಪಾಲರ್ ಆರು ಸೈಲೆಂಟ್ ಆದಿತ್ತ ಕೆಲಸ ಲಾಯ್ಕ್ ಮಲ್ತೊಂದುಲ್ಲೇರು ಅಂಚಿತ್ತ ಸತೀಶ್ ಅಕ್ಬಾರ್ಗೆ ಒಂದು ವಿಶೇಷವಾಣಿ ಅನ್ನೋ ಒಂಜಿ ಉಡಲ್ ದಿಂಜಿ ಸೊಲ್ಮೇಲೆ ಕೊಡೊಂದುಲ್ಲೆ ನಮಸ್ಕಾರ ಚಿನ್ನಪ್ಪೇರು ನಾಗರಾಜ್ ನಟರಾಜರುಲ್ಲೇರು ಉಮೇಶ್ ಬಂಗೇರುಲ್ಲೇರು ಅಡಪೇರು ಬಾತೆರಡು ನಾಗರಾಜ್ ನಟರಾಜರುಲ್ಲೇರು ಆರು ನಮ್ಮ ಮಾತಾ ಪ್ರೋಗ್ರಾಮ್ ಉಪ್ಪೇರು ತುಳುತ್ತ ಅಂಚಾದ್ ಅನ್ಮ್ಯೂಟ್ ಮಾಡ್ಬಿಡಿ ಅಡಪೇರ. ಹಲೋ ನಮಸ್ತೆ ಮಾತಾರೆಗಲ ನಮಸ್ತೆ ಗುಡ್ಡಾಡುಂಡ ಮಂಜನಣ್ಣ ನಮಸ್ಕಾರ. ಹಲೋ ಬೇಗ ಪಾತಿರ್ಲಿ ಕೆಲವು ಹೊಸತನಗ ಕೈಪಾಡ್ನ ಬೆಂಗಳೂರದ ಒಂಜಿ ಸಂಸ್ಥೆ ಬಂಡ ತುಳುವೆರ ಚಾವಡಿ ಅವ ಇನಿ ಒಂಜಿ ಹೊಸತ ವಿಷಯ ಕೈಪಾಡ್ದಾರ ನಿಕ್ಲೆಗೆ ಯಶಸ್ಸು ಆಡು ಆತ ಎಂಕ್ಲ ಇತ್ತ ನಮ್ಮ ಕುಡ್ಲಾಡುಲ್ಲ ನಮ್ಮಲ ಅಂಚಿ ಬರ್ಪುನ ಚಾನ್ಸ್ ಕಡಿಮೆ ಅನ್ನದಾಲ ನಿಕ್ಲ ಕಾರ್ಯಕ್ರಮ ಇತ್ತನ ಹೋರಾಟ ಇತ್ತನ ಎಂಚಿನ ಇತ್ತನ ಪನ್ಲೆ ಆನಿ ಬತ್ತದ ನಮ್ಮ ಎಂಚಿನ ನಿಕಲ ಕೊರ್ನ ಬೇಲೆನ್ ಮಂತ್ ಕೊರ್ಪ ಆತೆ ಮಾತಾರೆಗಳ ಎಡ್ಡಾವಡು ಸೊಲ್ಮೇಲ್ ಓಕೆ ಎಡ್ಡೆ ಪಾತಿರಿಯಾರು ಇರ್ನೇಪಲ ನಮ್ಮ ಗುರುತುಪಾಡಜ್ಜುವ ಇರ್ಲ ಎಂಕ್ಲ ಒಟ್ಟಿಗೆ ಪೋ ಎಂಕ್ಲ ನಿಕ್ಲ ಒಟ್ಟಿಗೆ ಪೋ ತುಳು ನಮ್ಮೊಟ್ಟಿಗೆ ಇಪ್ಪುಂಡಿ ಪೋಲ ಪಂತೀರೆ ಸೊಲ್ಮಿ ಸಂದವಂತು ಇತ್ತೆ ಶ್ರೀ ಪುರುಷೋತ್ತಮ ಚೆಂಡ್ಲೆರೆ ನಮ್ಮ ಒಂಜಿ ಅಧಿಕೃತ ಕಾರ್ಯಕ್ರಮ ಮುಗಿಪುಕ ಬುಕ್ಕ ನಮ್ಮ ಕೊರಿಯರನೆ ಇತ್ತಿನಕಲ್ನ ಪಾತಿರ್ಪಾಕ ಗೌರವ ಅಧ್ಯಕ್ಷರನ್ನ ಪಾತೆರ ಪುರುಷೋತ್ತಮ ಚೆಂಡ್ಲೆರೆ ಇತ್ತೆ ಪಾತೆರ್ಲೆ ಪುರುಷೋತ್ತಮ ಚೆಂಡ್ಲೆರೆ ಮಾತೆರಿಲ್ಲ ಗೌರವ ಉಪಸ್ಥಿತಿ ಇರ್ನ ಇತ್ತಿಂದ ಅಲ್ಪ ಆಯ್ತಾರ ಈರೆ ಪಾತೆರತೆ ಮಾಲ್ತೆರೆಗಳು ಒಂಜಿ ಎಡ್ಡೆ ಪಾತೆರೆ ಪನ್ಲೆ ಜೋಕ್ಲೆ ಪದಕುಲೆ ಕಜ್ಜದ ಉದಿಪನ ಇನಿ ಶ್ರೀ ಒಡಿಯೂರು ಸ್ವಾಮಿಲ್ನ ಒಂಜಿ ಶುಭ ಆಶೀರ್ವಾದೋಡು ಶುರುವಾತಂಡು ಬಾರಿ ಪೊರ್ಲುಡು ನಡತ್ತಿಂಡು ಅಂಚನೆ ಮಾಣಿಲ ಶ್ರೀ ಕ್ಷೇತ್ರದ ಪರಮ ಪೂಜ್ಯ ಮೋಹನ್ ದಾಸ್ ಸ್ವಾಮೀಜಿಲ್ನ ನಂಗೆ ಆಶೀರ್ವಾದ ದಿಕ್ಕಂಡು ಅಂಚನೆ ಇನ್ನಿತ
ಮಲ್ಲ ಪಾತೆರ ಶ್ರೀ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ನಂಗೆ ಈ ತುಳು ಪದ ಎಂಚ ಬರೆಪುನಿ ಪಂಪನೇನೆ ದೆತ್ತ ಮುಖ್ಯ ಉದ್ದೇಶದಾದ ಪಂಡ ಕವಿಕ್ಲೇನ್ ನಮ್ಮ ತುಳು ಬರೆಪುನಕ್ಲೇನು ಆಕ್ಲೆ ಪ್ರೋತ್ಸಾಹ ಕೊರ್ಪುನಿ ಇಂಜ ಯುವ ಕವಿಕುಲು ಬತ್ತೇರು ತೆರಿಪಾವನಿನ್ ಮಂಡ ಒಂಜಿ ಸಪರೇಟ್ ಒಂಜಿ ಗ್ರೂಪ್ ಮಂತದ ಐಟೆ ಕವಿಕುಲು ಯಾನ್ ದುಂಬು ಪಂಡದು ಬರೆಪುನಂಚಿನ ಉತ್ಸಾಹಡ್ ಬತ್ತದ ಸೇರೊಂದುಪ್ಪು ನಾವು ನಮ್ಮ ತುಳುಕೊಂಜಿ ಮಲ್ಲ ಪೆರ್ಮ್ಯಾನ್ ಬರಲಿ ಬರೆಪೇರು ಪಂಡಿ ಕೂಡಲೇ ಎರಡು ಪದ್ಯ ಮೂಚಿ ಪದ್ಯ ಬರ್ಪುಂಡ ಇದು ಸತೀಶ್ ಅಕ್ಬಲ್ ಗೂಗಲ್ ಗೆ ಅದನ್ನ ಪಾಡ್ದು ಐದು ಇದು ಪಕ್ಕ ಆಪುನಂಚಿನ ಕಾರ್ಯಾಲ ಹತ್ತುಂದು ಒಂದು ಸಾಧಾರಣ ಒಂಜಿ ಆಜೆಡ್ದು 1 ವರ್ಷದ ಆತಾಗು ಒಂದು ಜೋಕಲ್ನ ಕೈಕ್ ಇತ್ತದ ಅಂತರ್ಜಾಲ ಗೊಟ್ಟು ಜೋಕಲ್ನ ಕೈಕ್ ತಿಕ್ಕುನಂಚಿನ ಕೆಲಸ ಆವಡು ನೇನು ಜೋಕಲಿನ ಪಕ್ಕದ ಓದಾದ ಪನ್ಪುನಂಚಿನ ಕೆಲಸ ಹತ್ತಿ ಇಂಟರ್ನೆಟ್ ಕೈಟ್ ತಿಕ್ಕುನಂಚಿನ ಕೆಲಸ ಆವಡಂಡ ಅದಕ್ಕೆ ಬಾರಿ ಕೆಲಸ ಉಂಡು ಅಂದಿಟ್ಟು ಖಂಡಿತ ನೇನು ಮನ್ಪಡಂಡ ನಮ್ಮ ಕಾಲಿ ತುಳುವೆರೆ ಚಾವಡಿದತ್ತೆ ನಮ್ಮ ಸಮಸ್ತ ತುಳುವೆರು ನೆಟ್ಟು ಸೇರ್ದು ಮಂತಿನ ಫಲ ಕೊರ್ಪುಂಡು ಒಂದು ಸತೀಶ್ ಅಕ್ಬಲ್ರೆ ಒಂಜಿ ಕಲ್ಪವೃಕ್ಷದ ದೈನ್ ನಮ್ಮ ಕೈಟ್ ಕೊರ್ತಿರಿತ್ತೈನ್ ನಮ್ಮ ನಡ್ತ ನನ್ನ ಈಕಿತ್ತೆ ನೀರು ಪಾಡಿನ ಕೆಲಸ ಇನ್ನಿಡ್ ಬಕ್ಕ ಶುರು ಹಾಕೊಂಡು ಇಲ್ಲಿ ಉದಿಪನಾಯಿನ ಕೆಲಸ ಒಂದು ಆರಂಭ ಇದಕ್ಕೆ ಅಂತ್ಯ ಖಂಡಿತ ಹೆಜ್ಜಿ ಒಂದು ದುಂಬದ ಜನಾಂಗಗೂ ನಮ್ಮ ಒಂಜಿ ಕೊರ್ಪುನ ಮಲ್ಲ ಒಂಜಿ ಕಾಣಿಕೆ ಬರಲಿ ನೆಟ್ಟು ತೂಪುನಿ ಕೆಲವು ವರ್ಚುವಲ್ ಮತ್ತ ಎಂಟರ್ಟೈನ್ಮೆಂಟ್ ಮಾತ ಕುಂದಿಟ್ಟು ಎಂಟರ್ಟೈನ್ಮೆಂಟ್ ತಿಕ್ಕುನಂತೆ ಕಮ್ಮಿಂದೆ ಬರಲಿ ದಯಬಂಡ ಅಂದಿಟ್ಟು ಪಾಡ್ನ ಈಟ್ ಎಲ್ಲ ಫಲ ಕೊರ್ಪುಡು ಆ ಜೇಡು ನಮ್ಮ ಅಂದೇನಂಜಿ ಕೈ ಪಾಡ್ದ ಖಂಡಿತ ಅಂದಿಟ್ಟು ಸಫಲತೆ ಆವಡಂಡ ಸಾಧಾರಣದ ಕೆಲಸ ಇಜ್ಜಿಂದಿಟ್ಟು ದಿಂಜ ಕೆಲಸ ಉಂಡು ನಿತ್ಯ ಕೋಪೆಡ್ ಬರ್ಪುನಂಚಿನ ಸಾಹಿತ್ಯಲು ಅಕ್ಲು ಕೊರ್ಪುನಂಚಿನ ಕೆಲವು ಸಲಹೆ ಸೂಚನೆ ಬೊಕ್ಕ ಅಂಚನೆ ಮಾತ ತುಳುಕು ಪಡದ ಬೆನೊಂದುಲೆ ರೈಟ್ ಅದಕ್ಕೆ ಎಂಕ್ಲ ಸಾಹಿತ್ಯ ಹತ್ತನ್ಲ ಒಂದೊಂದು ಜ್ಞಾನ ಇತ್ತಿನದವರ ಅಕ್ಲ ನಮ್ಮಿಟ್ಲ ಎಡ್ಡೆ ತುಳುಟುಲ ಬರಿಪುನಕ್ಲೇರಿ ಆ ಜೋಕ್ಲಿಗೆಲ್ಲ ಎತ್ತವನಂಚಿನ ಕಾರ್ಯನು ಖಂಡಿತ ಬಾರಿ ಪೊರ್ಲುಡು ಎತ್ತಬಿರುವನ್ನ ಧೈರ್ಯಲುಂಡು ಐನ ಗಣನಾಥ್ ಎಕ್ಕರ್ ಬಾರಿ ಪ್ರೊಫೆಸರ್ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಪೊರ್ಲುಡೆ ಪಂಡೇರಿ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ನಮ್ಮ ಗುರಿಕಾರ್ಲು ನಮ್ಮ ಮನ್ಪುನ ಕೆಲ್ಸಕ್ಕೂ ನಮ್ಮ ಬೆರಿಸಾಯ ಕೊರ್ಪನ್ ಪನ್ಪುನ ಮಲ್ಲ ಮನಸ್ಸುಡು ನಂಗೆ ಒಂಜಿ ಅಭಯ ಹಸ್ತಲ ಕೊಡ್ತೀರಿ ಅಂಚನೆ ಶ್ರೀ ಮನೋಹರ್ ಸರ್ ಸಂಗೀತ ಮಾಂತ್ರಿಕೆರು ಆರ್ಲ ಬಾರಿ ಉಲ್ಲಾಸೋಡು ನಮ್ಮೊಟ್ಟಿಗೆ ಬರ್ತದೆ ನೆಕ್ಕೊಂಜಿ ರೂಪ ತಿಕ್ಕುನಂಚಿನ ಕೆಲವು ಟೆಕ್ನಿಕಲ್ ಪರ್ಸನ್ ಬೊಕ್ಕ ಅಂದಿಟ್ಟು ಅಭಿರುಚಿ ಇತ್ತನಕ್ಲೆ ಬೋರ್ಡು ಅಂದಿಟ್ಟು ಬರಂದುಲ್ಲೇರು ಮಾತಿರ್ಲ ಒರಿಯರಂಜಿ ಅಭಿರುಚಿ ಉಂಡು ಒಂದು ಫಲ ತಿಕ್ಕುನ ಒಂತೆ ನಿಧಾನ ಅಂಡಲ ಅವು ಖಂಡಿತ ದುಂಬುದ ಜನಾಂಗಗೊಂಜಿ ಮಲ್ಲ ಒಂಜಿ ಆಯ್ತಾ ಫಲ ತಿಕ್ಕುಂಡು ಪನ್ಪುನ ಧೈರ್ಯ ನಮ್ಮಡ ಉಂಡು ಅಂಚೆನೆ ಇನ್ನಿತ್ತ ಈ ಕಾರ್ಯಕ್ರಮಗೂ ಈ ಒಂಜಿ ಕಜ್ಜಗು ಬಾರಿ ತಾಳ್ಮೆಡು ಬೇತೆ ಬೇತೆ ಊರುಡ್ದು ಬೇತೆ ಬೇತೆ ದೇಶ ಉಡ್ದು ಆಕಲ ಪುದರ್ ಪೂರ 12 ದಿಂಜ ಪೊರ್ತಾಪುಂಡು ಎಂದು ಕೇರ್ನ ಸಮಯಲತ್ತು ನಮ್ಮ ಇತ್ತೆ ಇಂಚಿನ ಈ ಸಮಯಡು ಮಾತಿರ್ಲ ಬರ್ತದೆ ಬಾರಿ ತಾಳ್ಮೆಡು ಅಕ್ಲ ಪನ್ಪುನಂಚಿನ ವಿದ್ವಾಂಸರಾವಡು ಅಕ್ಲ ಪನ್ಪುನ ಪಾತಿರ ನಮ್ಮ ಕೇಂದು ಇದೇನು ನಮ್ಮ ಎಕಡೆ ಪಂಡೇರು ವಿಜಯಕುಮಾರ್ ಪಂಡೇರು ತುಳುಕು ಕೆಲಸ ಮನ್ಪುನಿರ್ದಿಲ್ಲ ನಂಗೆ ಪ್ರೋತ್ಸಾಹ ಕೊರ್ಪುನ ಜನಕ್ಕೆ ದಿಂಜ ಜನ ಉಳ್ಳೇರು ಈ ನಮ್ಮ ಒಂಜಿ ಮಂತ್ರಂಜಿ ಕಜ್ಜ ಕೂಟದ ಒಂಜಿ ಲೇಸಿಂದೆ ಬರಲಿ ಅವು ಖಂಡಿತ ಫಲ ಕೊರೋಡು ಅಂಡ ಮಾತಿರ್ನ ಸಹಕಾರಲ ಬೋರ್ಡ್ ಎಕ್ತನ್ ಪನ್ಪುನ ಒಂಜನ್ನ ಮನಸ್ಸು ಎಂಕ್ ತೋಜೊಂದುಂಡು ಅಂಚೆನೆ ನಮ್ದು ಇಲ್ಲಲ್ದೆ ಶುರು ಆವಡು ಜೋಕ್ಲಿಗೆ ಇಲ್ಲಲೆ ಬಾಲೆ ಸುರುಟ್ ಬಾಲೆನ್ ಪತ್ತುನಿ ಅಮ್ಮನೆ ಅಪ್ಪೆ ಅವೇ ತುಳು ಅಪ್ಪೆ ಆ ತುಳು ಅಪ್ಪೆನ ಕೈಟ್ ಮಡಿಲ್ ಪೂರ್ಣ ಬಾಲೆಗೆ ಇಂಗ್ಲಿಷ್ ಪಾತೆರಪ್ಪವನ ಅಥವಾ ಇಂಗ್ಲಿಷ್ ಪದ್ಯ ಪವೊಂದು ಆ ಬಾಲೆಗೆ ನಮ್ಮ ತಿನ್ಪವನಂಚಿನ ಖಂಡಿತ ಬಲ್ಲಿದ್ ಪನ್ಪುನ ಒಂಜಿ ಮಲ್ಲ ಉದ್ದೇಶ ನಂಗೆ ತಿಕ್ಕದ ನಾವು ಸತೀಶ್ ಅಕ್ಬಲ್ ಒಂಜಿ ಪ್ರೇರಣೆ ಅದು ಕೊರಿಯರ್ ಐದು ನಮ್ಮ ಪಾತೆರ್ದು ತಿಂಕ್ ಪನ್ಪುನಾಗ ಅವು ನಿಜವಾದ ನಮ್ಮ ತುಳುಕು ಒಂಜಿ ಕೊಡುಗೆ ಆದ್ ಬರ್ಪುಂಡು ನೆಕ್ ಸರಕಾರ ಅವಡು ಅಥವಾ ಬೇತೆ ಒವ್ವೇ ಅಕಾಡೆಮಿ ಇಲ್ಲ ನೆಟ್ ನಂಗೆ ಬೋಡೈಲಕ್ಕ ಕೊರಿಯರ್ ಸಾಧ್ಯ ಇಚ್ಚಿ ದಯಪಂಡ ಅಕ್ಲಿಗೆ ಬರ್ಪುರ ಒಂದು ಅನುದಾನ ಬಾರಿ ಕಡಿಮೆ ಉಂಟು ನೆಕ್ ನವನೇ ಸೇರ್ದು ನೆಕ್ ಒಂಜಿ ರೂಪಕನದಿಂದ ದುಂಬದ ದಿನ ಒಂಜಿ ವರ್ಷಲ ಅವಕ್ಕೆ ಖಂಡಿತ ಒಂದು ಫಲ ಕೊರಡು ಪನ್ಪುನ ಉದ್ದೇಶ ಉಂಡು ಅಂಚೆನೆ ಇನ್ನಿತ್ತ ಈ ಲೇಸಿಡ್ ಪಾಲ್ಪಡೆನಂಚಿನ ಬೇತೆ ಬೇತೆ ದೇಶದ ಬಾರಿ ಭಾಸ್ಕರ್ ಶೇರಿಗಾರ ಅಕ್ಲೆ ಮತ್ತಿದ್ದ 1 ಗಂಟೆ ಆಂಡ್ದು ಆಂಡ್ಲ ಒಂಜಿ ಪ್ರೀತಿಡ್ ಗಣೇಶ್ ಮಾಡಿಲ್ಲ ದಿಂಜ ಜನ ಉಳ್ಳೇರು ಬೇತೆ ಬೇತೆ ಕಂಟ್ರಿದಾಗ್ಲೆ ಅಕ್ಲೆ ದಾಯಕ್ ಉಳ್ಳುದೇರು ಬಂಡ ಈ ತುಳುಕು ದಾದನ ಒಂಜಿ ಕೆಲಸ ಮಂತೊಂದುಲ್ಲೇರು ನಮ್ಮಲ್ಲ ಐಟ್ ಒಟ್ಟಿಗೆ ಸೇರ್ಗವಂತ ಒಂಜಿ ಮಲ್ಲ ಒಂಜಿ ಉದ್ದೇಶ ಉಂಡು ಅಕ್ಲೆ ಪಿರೋಡು
ದಿಕ್ ಮಾತ ನೀರ್ ಪಾಡ್ದು ಫಲ ತಿಕ್ಕು ನಡೆಬಿಟ್ಟ ನಮ್ಮ ಪ್ರಯತ್ನ ಮಲ್ಪಗ ಭಕ್ತಿನ ಮಾತ ತುಳುಕೂಟ ತುಳುವೆರೆ ಎಂಕ್ಲು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಗುರಿಕಾರ್ಲು ಬೇತೆ ಬೇತೆ ಸಂಘಟನೆದ ಮುಖ್ಯಸ್ಥರು ದಿಂಜ ಜನ ಮಹಿಳೆಯರು ಪಂಜನಕ್ಲ ಬೈದ್ಯರು ಅಕ್ಕನಕ್ಲ ಬೈದ್ಯರು ಅಕ್ಲಿಗ ಪಾತೇರ ಅವಕಾಶ ತಿಕ್ಕಿಜಿನ್ ತೋಜೋಡು ಅವಲ ನನ್ನ ದುಂಬುದ ಅಂದು ಇಂಚಿನ ನಡತೊಂದುಪ್ಪುಂಡು ಇಕ್ಲಿ ಮಾತೊಂದಿಟ್ಟು ಭಕ್ತದ ಸೂಕ್ತ ಸಲಹೆ ಕೊರುಡು ಪಂಡದು ಎಂಕ್ಲು ನಟ್ಟೊಂದಿಲ್ಲ ಕೋಡೆ ರಾಜರಾಮ್ ಶೆಟ್ಟಿನ ಒಂದು ಕಾರ್ಯಕ್ರಮ ತುಳುತ್ತ ಬಗ್ಗೆ ಭಾರಿ ಚಿಂತನೆ ನಡುತ್ತೇನೆ ಕೋಡೆಲ ಅಂಚನೆ ನಿತ್ಯ ಕಾರ್ಯಕ್ರಮ ಆವಡು ಇನ್ನ ಆತ್ಮೀಯರಾಯನ ಅಂಚನೆ ಮಾರ್ಗದರ್ಶಕರಾಯನ ದಿವಂಗತ DK ಚೌಟಿರಂಜಿ ಪಾತೆರ ಬನ್ನೊಂದಿರಿ ಏರ ಪಂಡಿರಿ ದಾಯ ನಂಗೆ ಈತ ಮಾತ ಸಂಘಟನೆ ಅಂತ ಅವ್ರು ಒಂಜೇ ಪಾತೆರ ಬನ್ನಿ ಸಂಘಟನೆ ಎತ್ತೊಂದು ದೇವಸ್ಥಾನ ದೇವರುಳ್ಳೇರಿ ನಮ್ಮ ತುಳುವಪ್ಪಲ್ಲಿ ಅವ್ರಿಗೆ ನಿತ್ಯ ಪೂಜೆ ಮನ್ಪುಲೆ ನಮ್ಮ ಮನ್ಪುಗ ಅಂಚಿನ ಬೇತೆ ಬೇತೆ ಸಂಘ ಉದಯ ಆವಡು ಅಕ್ಲ ಸೇವೆ ನಮ್ಮ ತುಳುನಾಡಿಗೆ ತಿಕ್ಕಡು ತುಳು ಭಾಷೆಗೆ ತಿಕ್ಕಡು ಇಂದುವೆ ನಂಗೆ ನಮ್ಮ ದುಂಬುದ ತುಳು ಜನಾಂಗಕ್ಕೆ ತಿಕ್ಕನ ಮಲ್ಲ ಕೂಡಿಗೆ ಪಂತನ ಪಾತೆರ ಅವು ನಿಜವಾದ ಸತ್ಯ ಮಾತೇರಿಲ್ಲ ಇನಿ ನಮ್ಮ ಪಾತೇರ್ನ ದಿಂಜ ಮಾತೇರ್ಲ ಉಮೇದಿರಿ ಪಾತೇರಿ ಬೇರೆ ಪ್ರತಿಯೊರಿಲ್ಲ ನಂಗೆ ಪಾತೇರ್ನಂಚಿನ ಮಾತೇರಿಲ್ಲ ಒಂಜಿ ದೇವರ ಶಕ್ತಿ ಕೊಡ್ತೇರಿ ನಮ್ಮ ಇನ್ನು ಕಾರ್ಯರೂಪ ಕನಕ ಪಂಡದ ಶ್ರೀ ಒಡೆಯೂರು ಸ್ವಾಮಿ ಅನುಗ್ರಹ ಮನ ಮಾಡಿಲ ಸ್ವಾಮಿ ಅನುಗ್ರಹ ಅಲ್ಲ ನಮ್ಮ ನಮ್ಮಿನ ದೈವ ದೇವರು ನಮ್ಮ ಈ ಒಂಜಿ ಕಜ್ಜದ ಇತ್ತ ಇನಿ ಆರಂಭ ನಮ್ಮ ಪ್ರಥಮ ಹೆಜ್ಜೆ ದೀತ ಇನಿ ಇಂದು ನನ್ನ ಒಂಜೊಂಜಿ ಹೆಜ್ಜೆ ಬರೋಡು ಪಂಡದು ನಿಕ್ಲ ಮಾತ ಒಂಜಿ ಆಶೀರ್ವಾದದ ರೂಪದ ಒಂಜಿ ಸಹಕಾರಲ ತಿಕ್ಕೊಂಡು ಪಂಡದು ನೆನೆತೊಂದು ಎಂಕ್ ಪಾತೆರ ಅವಕಾಶ ಕಡ ತಿಕ್ಕಡು ಎಂಕ್ ಯಾನ್ ಪಾತೆರ ಇದು ಪಾತೆರ್ಲ ಆಪುಡಿಜಾನೆ ಅಂತ ದಯಪಂಡ ನಮ್ಮ ಟೈಮ್ ಲೇಟ್ ಆಂಡ್ ಅಂಚೆರೆ ಇನ್ನಿತ ಈ ಲೇಸದ ಪೊರ್ಲುಡು ನಂಗೆ ಎಂಕ್ಲೆ ದಾಲ ಒಂಜಿ ಪೋಟಿಗೆ ಅಡಿಗೇರಿ ಇತ್ತಂದ ದಯಪಂಡ ಆರ್ನ ನಿರೂಪಣೆ ಬಂಡ ಅದು ಏರೆಲ್ಲ ಬುಡ್ಕುಜೇರು ಪ್ರತಿಯೊರೆಲ್ಲ ನಮ್ಮ ಕನ್ನಡ ಟಿವಿಡ್ ನಿರೂಪಕರಾದ ಇತ್ತಿನ ಅಂಚಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಅರೆ ಯಕ್ಷಗಾನೋಡುಳ್ಳೇರು ನಾಟಕೋಡುಳ್ಳೇರು ಮಾತಾ ಫೀಲ್ಡ್ ಇತ್ತಿನ ಅಂಚಿನ ಒಂಜಿ ಆದರ್ಶ ವ್ಯಕ್ತಿ ತುಳುಕು ನಂಗೆ ಕೊರ್ಪುನಂಜಿನ ಕೊಡುಗೆ ಮಲ್ಲ ಪನಲ್ಲಿ ಆರ್ನ ನಿರೂಪಣೆ ಇತ್ತಿನ ಈಗಲೇ ದಾಲ ಬೋಡಿಗೆ ಮಾತಿರ್ಲ ಗುರ್ತವತ್ತೇರು ಮಾತಿರ್ಲ ಪಾತಿರ್ತೀರು ಅವಲ ಬೋಡು ಮಾತಿರ್ಲ ಪಾತಿರ್ಪೇರ ಆಯ್ಜಿ ದಯಮನ್ಸದ ಕ್ಷಮೆ ಕೊರ್ಲಿ ನಿಖಿಲ್ನ ಪಾತಿರ ಕೇಂದ್ರ ನಿಖಿಲಿಗೆ ತಾಳ್ಮೆ ಇತ್ತಿನ ಎಂಕ್ಲು ಬೋರ್ಪುಂಡ್ಲ ಗುಲ್ಲೋ ಬಂಡ ಖಂಡಿತ ನಿಖಿಲ್ ದನ ದುಂಬುದ ಮೀಟಿಂಗ್ಲ ನಮ್ಮ ಸಭೆಗೆ ಸೇರ್ಗ ನಿಖಿಲ ಸಹಾಯ ಕೊರ್ಲೆ ಪಂಡದು ಎನ್ನ ರಡ್ಡು ಪಾತಿರ್ಲು ಉಂತವೆ ಮಾತಿರ್ಲ ಶುಭವಾಡು ದೇವರೆಡ್ಡೆ ಮಲ್ಪ ಚೆಂಡೇರೆ ಬಾರಿ ಪೊರ್ಲುದ ಪಾತೆರ ಪಾತಿದ್ದಾರೆ ಏರು ಸಲಹೆ ಕೊರಡು ಹೆಚ್ಚಿನ ಸೂಚನೆ ಕೊರಡು ಅನುಷ್ಠಾನ ಆವಡಂಟ ಒಂಜಿ ಗಟ್ಟಿತ ಜನ ಬೋಡಿಗೆ ಅವೇ ಪುರುಷೋತ್ತಮ ಚೆಂಡ್ಲೆ ದಾಯಿಪಂಡಿ ತೂಪೆಯ ಪೊಲ ಆರಿಂದ ಮಾತೆಲ್ಲ ಒಟ್ಟು ಕೊಂಡಾಪನ ಒಂಜಿ ಕೆಪಾಸಿಟಿ ಇರಟ ಉಂಟು ಈರ ಪಾತೆರ ಮಿರುಣಕ್ಲು ಏರ್ಲ ಇಜ್ಜೇರೆ ಅವು ಕಾರಣ ಈರು ಮಾಲ್ತೆರ ಒಟ್ಟಿಗೆ ಈರುಳ್ಳಾರೆ ಇಂಚಿನ ಒಂಜಿ ವ್ಯಕ್ತಿತ್ವ ಈರಿಗೆ ಇಪ್ಪಡು ನಲ್ಲ ಮಲ್ಲೆ ಆವಡೆ ನಮ್ಮ ಮಲ್ತದ ಪೋಯಿನ ಕಾರ್ಯಕ್ರಮ ಇಂಚಿನ ಯಶಸ್ಸು ಆವಡೆ ಈ ಟೈಮ್ ಒಟ್ಟು ವೆಂಕಟರಾಜ ಕುಂಚಾರದ ಎಣ್ಣಿನ ದಾಯಿ ಪಂಟ ಆರೆ ಪುಲ್ಲಿ ಅರ್ಪಿತ ಈತು ಕೊರ್ತು ಮುಟ್ಟ ಇರ್ತೀರಿ ಇತ್ತೆ ಗುಡ್ ನೈಟ್ ಪಾಡಿರು ಆ ರೋಡ್ ಒಂಜಿ ಪಾತೆರ ಪಾತೆರಡೆ ಮಹಿಳೆಯರ್ನಕ್ಲೆ ಪಾತೆರ ಕೊಡ್ತಿಜಿ ಬಂಡಾರೆ